ಪತ್ತಿತ್ತಿಂಡ ಮುತ್ತು ಪಾವಿತ್ತಿಂಡ ಪನವು 10 ಮಂದಿ ಒಟ್ಟಾಯಿನಲ್ಪ ಮುತ್ತು ಉಂಡಾಪುಂಡು ತನ್ಮುಖೇನ ಆ ಶಕ್ತಿ ಬಾರಿ ವಿಶೇಷವಾದ ಮುತ್ತುದೋಪಾದಿയുടെ ನೆಗತ್ತು ಬತ್ತದು ಜನಮಾನಿ ಬಂದೆಲೇನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಮೂವದ ಜಕ್ಕೆಲ್ಡುಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರದು ಕಾಪುದೀದು ಕಾತೊಂದು ಬರ್ಕೊಂಡು ಅಂಚಿತ್ತಿನ ಧರ್ಮದೈವಳೇನ ನಮ್ಮ ತುಳುವನಾಡಾದ್ಯಂತ ಬಾರಿ ವಿಶೇಷವಾದ ಅಂಕ ಆಯನ ನೇಮ ನಡಾವಳಿ ತಂಬಳ ಪರ್ಬ ಇಂಚ ಬೆತೆ ಬೇತೆ ಹೊರಟು ಸತ್ಯೊಳಗೆ ಸೇವೆ ಸಮರ್ಪಣೆ ಮಲ್ಪನ ಮುಖೇನ ಆತ್ಮಸಂತೃಪ್ತಿ ನಮ ಪಡೆಪ ತನ್ಮುಖೇನ ನಂಗೆ ಕಬ್ಬಿನಂಚಿತ್ತಿನ ಸರ್ವ ವಿಧತ ವ್ಯಾಧಿಲೇನು ಆಧಿಲೇನು ದೂರ ಮಲ್ತದು ನಮ್ಮ ಸಂತೃಪ್ತಿದ ಜೀವನ ಸಾಗಿಸವ ಅಂಚಂದು ದೈವಳು ಎಂಚಿನ ಬಯಕುವ ನುಡಿಕಟ್ಟುಂಡು ಅಡ್ಕದ ಪೂ ತೋಟದ ಪಾಲೆ ತೋಡ ನೀರು ಕಾಡ ಪುರ್ಪ ಅಲವುದ ಕರ್ಸಲೆ ಅಕ್ಲಿಗೆ ಭಾರಿ ಪ್ರಾಮುಖ್ಯ ಆಪನೆ ಉಡಲೊರ್ಮೆ ಪ್ರೀತಿದ ಭಕ್ತಿ ಅವಳು 12 ಪೂತಡೆ ಪೂತ ಎಸಳು ಸಂದೈತ ಮನ್ಪುವಾನ್ ಅಂಚಾದು ಅಂಚಿತ್ತಿನ ಧರ್ಮದೈವಳಿಗೆ ಬೋಡಾಪುನೆ ಆಡಂಬರ ಸಿರಿಸಿಂಗಾರದ ಮೆಚ್ಚಿಂದಾಣ್ಲ ಆಡಂಬರದ ಸೇವೆ ಮುಖ್ಯತ್ತು ಆ ಮನುಷ್ಯನ ಭಕ್ತಿದ ಆಡಂಬರ ಭಾರಿ ಪ್ರಾಮುಖ್ಯವಾದ ಆ ದೈವ ಬಯಕೊಂಡು ಅಂಚಿತ್ತಿನ ದೈವಾರಾಧನೆ ಒಂಜಿ ಸಂದರ್ಭಡು ಪಣವುದ ಕೊರತೆಡು ಸೊರಗುನಂಚಿತ್ತನ ಕಾಲ ಇತ್ತಂಡು ಕಟ್ಟಿನಂಚಿತ್ತಿನ ಸಾನಗುಂಡಲು ಜರಿವುನಂಚಿತ್ತನ ಸ್ಥಿತಿ ಅತ್ತಂಡ ಪಾಡಿನಂಚಿತ್ತನ ಕಲ್ಲುಲು ಮನ್ನೆಮದಾಪನಂಚಿತ್ತನ ಕಾಲ ಆ ಸಂದರ್ಭಡು ತುಳುವ ನೆಲರ್ದು ಪೋದು ದಂಡದ ರಾಜ್ಯಡ ಅತ್ತಂಡ 7 ಕಡಲ ಆಯರೆಗ ಪೋದು ಬೆಂದಿನಂಚಿತ್ತಿನ ತುಳುವಪ್ಪೆನ ಬಾಲೆಲು ತುಳುವ ನೆಲತ ಸತ್ಯುಳೆನು ತನುಕುಲೆಂಚ ಮೆರೆದ ಬತ್ತನ ಎಂಕುಲೆಂಚ ಮೆರೆಪಾಯರ ಅಂಚೆನೆ ತುಳುವ ನೆಲದ ಸತ್ಯುಳೆನು ಎಂಕುಲು ಮೆರೆಪು ನಡೆ ಎಂಕಲ್ನ ಬೆಗರ್ದ ಪಡಿ ಪಾಡುಡು ಪಣದು ಅಕುಲು ಮಲ್ತಿನ ತ್ಯಾಗ ಇನಿಯತ್ತು ಎಲ್ಲೆತ್ತು ಸೂರ್ಯಚಂದ್ರಾದಿ ಕಾಲವರೆ ಮಟ್ಟಗಲ ಮದಪುನವತ್ತು ಅಂಚ 7 ಕಡಲದ ಆಯರೆಗಲ ದಂಡದ ರಾಜ್ಯಡು ಗುಂಡುದ ಪೆಟ್ಟು ನಾಟಂದಿನಲ್ಕ ಕಾಪುನಂಚಿತ್ತನ ಧರ್ಮದೈವಳಿಗೆ ಕೊರ್ಪುನಂಚಿತ್ತನ ಉತ್ಸವದ ಕಲನೆ ಆ ದೈವದ ಕಲ ಆ ದೈವದ ಕಲಟಿತ್ತಿನಂಚಿತ್ತನ ಜನಮಾನಿ ಮಂದಿಲೇನು ಬಾರಿ ವಿಶೇಷವಾದ ನಮ್ಮ ಕಲಕಲೆ ತೊಂದು ಬರ್ತದೆ ಅಕಲ್ನ ಮಸ್ತಕದ ಜ್ಞಾನನು ಒಂಜಾತ ಜನಕಲೆಗೆ ಸಿಂಚನ ಮಾಡ್ತದೆ ಕೊರೋನಾ ಸಂಕಷ್ಟದ ಸಂದರ್ಭಗಳು ಖಾಲಿ ಇಲ್ಲಲು ಕೊಡ್ದು ಪೊಕ್ಕಡೆ ಪೊರ್ತು ಕಲೆಪನ ಬೊಡ್ಚಿ ತನ್ಮುಖೇನ ಒಂಜಾತ ದೈವದ ಕಲತ ಬಗ್ಗೆಟ್ಟು ಒಂಜಾತ ಜ್ಞಾನ ಪಟೋನುಗ ಪಣಪನ ನಿಲೆಟ್ಟು ನಮ್ಮ ಟಿವಿ ಕಠಿಣಂಚೆತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲಾ ಕಾರ್ಯಕ್ರಮ ವೀಕ್ಷಕ ಬಂಧುಳೆ ಇನಿತ ದಿನ ದೈವದ ಕಲಾ ಕಾರ್ಯಕ್ರಮಡ್ ನಮ್ಮ ಬಾರಿ ವಿಶೇಷವಾದ ದಂಡದ ರಾಜ್ಯಡು ಉದ್ಯಮಿಯಾದಿತ್ತೊಂದು ಆತ ಮಾತ್ರ ತಂದೆ ತುಳುವ ನೆಲಟ್ಟು ಬೋಡು ಬೋಡಾಪಿನ ದೇವ ದೈವಸ್ಥಾನಗಳಿಗೆ ತನ್ನರ್ದ ಶಕ್ತಿ ಮೀರಿದ ವಿಶೇಷವಾದ ಕಾಣಿಕೆಯನ್ನು ಸಂದೈತ ಮಲ್ತೊಂದು ಆ ಸತ್ಯುಳ್ನ ಸೇವೆ ಪುರ್ಲುಡು ನಡಪುನಲ್ಕ ನಡಪ ಒಂದು ಬರ್ಪುನಲ್ಪ ಸಹಕಾರ ಕೊರ್ಪಿನಿ ಮಾತ್ರ ತಂದೆ ಕಲಾವಿದರ ನಮಿತ್ತ ಅತಿ ಪ್ರೀತಿದಿಡ್ಡೊಂದು ಅಕಲ್ನ ಸಂಕಷ್ಟಗೂ ಸ್ಪಂದಿಸವನಂಚಿತ್ತಿನ ಕೆಲವು ಜನಕಲೆಡೆ ಒರಿ ಗೌರವಾನ್ವಿತ ದಿನೇಶ್ ಶೆಟ್ಟಿ ಕಾಪು ಕಲ್ಯ ಆರು ಇನಿತ ದೈವದ ಕಲಾ ಕಾರ್ಯಕ್ರಮಕ್ಕೆ ಭಿನ್ನರಾದ ಬೈದರೆ ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ದಿನೇಶನ್ನ ಸೊಲ್ಮೇಲು ಅಂಚನೆ ಕಿಶೋರ್ ಶೆಟ್ಟಿ ದೆಪ್ಪುನಿ ಗೊತ್ತು ಆರ್ನ ಬಗೆಟ್ಟು ನಮ್ಮ ಪನರಜ್ಜಿ ದಾಯಕೆಂಡ ಸೂರ್ಯಗೆ ನಮ್ಮ ಚಿಮಿನಿ ತೊಡಪವನಂಚಿತ್ತನ ಅಗತ್ಯಜ್ಜಿ ತುಳುವನಾಡದ ದೈವದ ಕೊಡಿಯಡಿಟ್ಟು ಬರೀ ವಿಶೇಷವಾಯಿನಂಚಿತ್ತಿನ ಆತ ಮಾತ್ರ ತಂದೆ ಅಪಾರವಾಯಿನಂಚಿತ್ತನ ಜ್ಞಾನ ಇತ್ತಿನಾರು ಇನ್ನೇ ದಿನೇಶ್ ಶೆಟ್ಟಿ ನಮ್ಮ ಈ ಚಾವಡಿಗೆ ಬರೋಡ್ಡ ಕಾರಣ ನಮ್ಮ ದೆಪ್ಪುನಿ ಗೊತ್ತು ಕಿಶೋರ್ ಶೆಟ್ಟಿ ಆರು ತರ್ಪಡಾದೀನಿ ನಮ್ಮ ಈ ಜಿಡ್ಡೆಡೆ ಕುಲ್ಲಾದಿರೆ ಅಂಚಾದ ಗೌರವಾನ್ವಿತ ಕಿಶೋರ್ ಶೆಟ್ಟಿ ದೆಪ್ಪುನಿ ಗೊತ್ತು ಇರೇನ್ಲಿ ಲೇಸಿಗೆ ಮೋಕೆಡಿ ಎದ್ಕೊನೋದಲ್ಲ ವಿಶ್ವ ತುಳು ಸಮ್ಮೇಳನಡು ಮದಿಪುದ ಸುರುತ್ತ ಇನಾಮು ಪಡೆಯಿನಾರು ಬಂದುಳೆ ನಿಕಲು ಮಾತಿರಲು ಲೆಪ್ಪು ಕೊರ್ಲೆ ಆಜಿ ಮೂಜಿ ಆಜಿ ರಡ್ಡೆ ಮೂಜಿ ವರ್ಂಬ 4010 ನಿಖಿಲ್ನ ಟಿವಿದ ಸೊಡ್ಡುಡು ತೀರ್ಥಮಾರ್ಗಿಲ್ಡು ಬರಿದುಂಡು ಲೆಪ್ಪು ಕೊರ್ಲೆ ಪಾತಿರ್ಲೆ ಒಂಜಾತು ಪರ ಊರುಡ್ದು ಕಂತಿನಂಚಿತ್ತಿನ ಬೆಗರ್ ಜಪಡದ ಕಂತಿನಂಚಿತ್ತನ ಪಣವು ದೈವದ ಕೊಡಿಯಟ ಸದ್ವಿನಿಯೋಗ ಆಪುಂಡ ಅತ್ತಂಡ ಅವು ದುರ್ವಿನಿಯೋಗ ಆಪುಂಡ ಅತ್ತಂಡ ಆ ಪನವುಡ್ದ ಹತ್ರ ದೈವಾರಾಧನೆ ಅಜತತ್ತೊಂದುಂಡ ಅತ್ತಂಡ ದೈವಾರಾಧನೆಗೆ ನಿಜ ಬಣ್ಣ ಬೈದುಂಡ ಈ ಬಗೆಟ್ ಒಂಜಾತ ಪಾತೆರಗತ ಮಲ್ಪಲೆ ದಿನೇಶಣ್ಣ ಸೊಲ್ಮೇಲಿರೆಗೆ ದಾಯೊಂದಕ್ಕೆಂಡ ಒಂಜಿ ವ್ಯಕ್ತಿಡ ಪಣವು ಪದ್ದೆಯಿ ಬದುಕು ಭಾಗ್ಯ ಒಂದು ಬರಡೊಂದಂಡ ಆಯನ ಪೂರ್ವಾರ್ಜಿತದ ಕರ್ಮಫಲ ಮಾತೆರೆಗಲ ಪಣವು ಪದ್ದೆಯಿ ಬರ್ಪುಚಿ ಒಂಜಿ ಎಂಚಂದಕ್ಕೆಂಡ ಭಾರಿ ಪೊರ್ಲದೊಂಜಿ ಪಾತೆರಂಡು ಚಿತ್ತ ಇತ್ತಿನಾಯಡ ವಿತ್ತ ಇಪ್ಪುಜಿ ವಿತ್ತ ಬಂಡ ಕಾಸು ಚಿತ್ತ ಇತ್ತಿನಾಯಡ ವಿತ್ತ ಇಪ್ಪುಜಿ ಬುದ್ಧಿ ಇತ್ತಿನಾಯಡ ಎಡ್ಡೆ ಬುದ್ಧಿ ಶೂಗ್ರ ಇತ್ತಿನಾಯಡ ವಿತ್ತ ಇಪ್ಪುಜಿ ವಿತ್ತ ಇತ್ತಿನಾಯಡ ಸ್ವಾಸ್ಥ್ಯ ಪೂಜೆ ಆರೋಗ್ಯ ಪೂಜೆ
ಅಡ ಬೋರ್ತಿನಾಥ ಕಾಸಿಪ್ಪುಂಡು ಆಗ ಆರೋಗ್ಯ ಪೂಜೆ ಚಿತ್ತ ವಿತ್ತ ಸ್ವಾಸ್ಥ್ಯ ಈ ಮೂಜಿಲ ಬರಡುಂದಂಡ ಆಯನ ಹಿರಿಯಾಕಲ್ನ ಧರ್ಮಫಲ ಆಯನ ವಿಶೇಷವಾಯಿನಂಚಿತ್ತಿನ ಸಾಧನೆ ಆತ ಮಾತ್ರ ತಂದೆ ಸತ್ಯ ನ್ಯಾಯ ನೀತಿ ಧರ್ಮದ ಬದುಕಿನಂಚಿತ್ತಿನ ಆಯನ ಗುಣ ಆತ ಮಾತ್ರ ತಂದೆ ತುಳುನಾಡು ಆಯೆ ಸಂದೈತ ಮಲ್ಪನಂಚಿತ್ತನ ತುಂಬಿನ ಭೂಮಿಗಾದಿಪ್ಪು ಪೆದ್ದಿನ ಅಪ್ಪೆಮ್ಮಗಾದಿಪ್ಪು ಸಂಸ್ಕಾರ ಕೊರನಂಚಿತ್ತನ ಗುರುಕಲಿಗೆ ಋಣಿಯಾದ ನಡಪುನಂಚಿತ್ತಿನ ಒಂದು ವಿಶೇಷವಾಯಿನಂಚಿತ್ತನ ಜೀವನ ಮೌಲ್ಯದ ಹತ್ರ ಈ ಒಂದು ಯೋಗ ಭಾಗ್ಯ ತಿಕ್ಕು ನೀನು ದಿನೇಶ್ ಶೆಟ್ರಿಡ ಏರ್ಲ ಕಣನೀರು ದೆತ್ತದು ಇಂಚಿತ್ತಿನ ಕಷ್ಟ ಅಂದ ಬಂಡಿರದ ಮಾತನ್ನ ಕಷ್ಟಕ್ಕೆ ಸ್ಪಂದಿಸಾಯನ ದೈವದ ಕೊಡಿಯೇಟಿಂಗ್ಲು ಇಂಚಿತ್ತನ ವ್ಯವಸ್ಥೆಗೆ ಬಂಗೊಂಡು ದಿನೇಶನ್ನ ಸಹಕಾರ ಮಲ್ಪಲೆ ಬನ್ನಾಗ ಚಲೋ ಏತ್ ಅಂಚ ಆಶೆಯಲ್ಲಿ ಏತ್ ಪನ್ಲೆ ಅಂದು ಕೊರ್ನಗಲ ಕೊರ್ತಿನ ಹೆಚ್ಚಾತನ ಕಮ್ಮಿ ಆತನದಾರೆ ಗೊತ್ತಿಪ್ಪುಂಡು ಆ ಪೊರ್ತುಡು ದಾಯಿ ಹೆಚ್ಚ ಮಲ್ತರಂದು ಕೇನು ಬೇರೆ ಅಂಡ ಪಿರದೆ ತೊನ್ನ ಕ್ರಮಜ್ಜಿ ಆಕಲಿನ ಬೊಟು ತೂಪಿನಂಚಿತ್ತನ ಕ್ರಮಲೊಂದು ಆತ ಮಾತ್ರ ತಂದೆ ಒಂಜಿ ವೇಳೆ ನೀ ತಾಂಡ್ರೆ ಅಂದಂಡ ನಾ ತಾಂಡ್ರೆ ಮನ್ಪುನಂಚಿತ್ತಿನ ಗುಣಲ ನಮ್ಮ ದಿನೇಶ್ ಶೆಟ್ರಡುಂಡು ಎಂಚಕೆಂಡ ತಪ್ಪು ಮಲ್ತಿನ ಎಡ ಅನ್ಯಾಯಗೂ ಅನ್ಯಾಯಲ ನ್ಯಾಯಗೂ ನ್ಯಾಯಲ ಬಣ್ಪುನಂಚಿತ್ತಿನ ಪರಿಸ್ಥಿತಿನ ದಿನೇಶಣ್ಣ ಇರೆಗೂ ಈ ದೈವದ ಒಲವು ಆರಂಭ ಇರೆ ವಾ ಪ್ರಾಯುರ್ದು ಈ ದೈವಾರ ಏನು ಮಸ್ತುತುಯೆ ತುಳುನಾಡದ ಮಸ್ತು ದೈವದ ಕೊಡಿಯಡಿಕಿರು ವಿಶೇಷವಾದ ಪೋಂದಲು ಈ ದೈವದ ಕೊಡಿಯಡಿತ ಒಲವು ಬತ್ತಿನಂಚಿತ್ತಿನ ಪೊರ್ತಿಯ ಪಡ್ತೀನಿ ಹಾಂ ದೇವಸ್ಥಾನ ಅವೇಡು ಪಕ್ಕ ಸುರುಗು ಪೋನಾಗ ದೊಡ್ಡದಲ್ಲ ಬಸವತಿನ ಕಾಲಿ ಒಂಜಿರ ಗಂಧ ಬಸವತಿನ ದೇವರ ಏರ್ನ ಏರ್ನ ವಾ ದೈವದ ಹಿಂಗೆಲ್ಲ ಬರೀತ ಬಬ್ಬು ಸಾಂಗ್ ಅವರಿಗೆ ಜೀರ್ಣೋದ್ಧಾರ ಜೈದ ಹಿಂಗೆಲ್ಲ ಮೇನ್ ಅಧ್ಯಕ್ಷ ಸ್ಥಾನ ಸಂದೀಪ್ ಶೆಟ್ಟರು ಬಂದಿಲ್ಲ ಕಲ್ಯಾದ ಯಾನೈತ ಕಾರ್ಯದರ್ಶಿ ಆದಿಲ್ಲ ಅಂತ ಗಂಧ ಬಸವಬಹುದು ಯಾನ್ ಸುರೂಟ್ ಬೋದು ದಲ ಹೋಟೆಲ್ ಸೇಟ್ ಆತಿನತ್ತು ಸುರೂಕ್ ಪೋತಿನ ಮೋರಿಗೆ ಗ್ಲಾಸ್ ತೆಗೆದು ಪ್ಲೇಟ್ ತೆಗೆದು ಅಂಚ ಬೋದು ಪೂರ ಹೋಟೆಲ್ ಪಕ್ಕ ಮಾಡ್ತೀನಿ ಸುರೂಟ್ ಯಾನ್ ಪೋದು ಮೋರಿಗೆ ಜಪ್ಪರ್ ಕುಂಪಿಜ್ಜಿ ಪಜಜ್ಜಿ ನೀರುಳಿದ ಗೋಣಿ ಆ ಟೈಮ್ ಉಂಟು ಆ ಗಂದೊಡೆ ಮಿತ್ ಮಿತ್ ಬೋದು ಬೊಕ್ಕ ಬಾಂಬೆದಾಗಲ ಎನ್ನಂದತ್ ಪನ್ಪಿನಿ ಇತ್ತ ಊರ್ದ ಹೂವೇ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರಂದು ಬಿಡ್ಚಿ ಓ ಕೋಲಗುಲ ಬಾಂಬೆದಾಗಲ ಒಂಜಿ ರೂಪಾಯಿ ಬೂರೊಡೆ ಬಾಂಬೆದಾಗಲ ಬೂರ್ಜಂದಂಡ ಅವು ಬಂಗನಿ ಊರು ಬಂಗ ಹಳ್ಳಿ ಹಳ್ಳಿ ಉರಿ ಎರಡು ಎತ್ತು ಒಂಜಿ ಎರಡು ಸರ ಇಂಥರ ಒಂಜಿ ಆತ್ಕ ಇತ್ತೆ ಏತಿ ನಮ್ಮ ಏತ್ ಕಾಸಿತ್ತಲ್ಲ ಬ್ಯಾಂಕ್ ಲೋನ್ ಇಜ್ಜನ್ ಇಲ್ಲಗಟ್ಟೆ ಆ ಬರ್ತೀವಿ ಒಂಜಿ ಕರೆಗೆ ಆತಂದು ನಮಸ್ಕಾರ ಏರು ಬಾತಿರಂದಲ್ಲ ಅಂತರು ಶ್ರೀಕಾಂತ್ ಶೆಟ್ರೆ ಸೊಲ್ಮೆ ಹಿರಿಯಗೂ ಮೂಜ್ಜಲ್ನ ಒಟ್ಟಿಗೆ ಸೊಲ್ಮೆ ಮಲ್ತದ ತುಳುನಾಡದ ಒಂಜಿ ಮಲ್ಲ ದೈವಾರಾಧನದ ಕೊಡಿ ಎಡಿತ ಒಂಜಿ ಯುವ ಜ್ಞಾನದ ತುಡರ್ ಮಾತ ವಿಚಾರ ದೈವದ ಕಲಕ ಬತ್ತಿನ ದೈವಾರಾಧನದ ಕಲತ ಯುವ ಜ್ಞಾನದ ತುಡರ್ ಅಂಚನೆ ರಾಷ್ಟ್ರ ಭಕ್ತಿಡ್ ಆರು ಎಂಕಲೊಂಜಿ ಸಹವರ್ತಿ ಜನಕುಲು ನಮ್ಮಂತೂ ಅರ್ಣನಿಕೆ ನಿರ್ದೇವನ ಆತ್ ಬರಲು ಬಲ್ಲೆ ಬಲ್ಲೆ ಶ್ರೀಕಾಂತ್ ಶೆಟ್ರೆ ಪಾತಿರ್ಲಿ ದಯಾನಂದನ ಈರು ಬೊಕ್ಕ ದಿನೇಶ್ ಅಣ್ಣಾಗಿ ಬೊಕ್ಕ ಕಿಶೋರಣ್ಣೆ ಮುಂಜಾನಲ ಕುಲೊಂದು ಪರವೂರುಡು ಮತ ಕುಲೊಂದು ನಮ್ಮನ ಊರದ ದೈವ ದೇವರಿಗೆ ಮತ ಬೊಡು ಬೋಡಪ್ಪನ ಮತ ಅಗಲು ಉಂಡು ತಿಂದ್ರೆ ವರಿನ ಇಟ್ಟು ನಮ್ಮನ ದೈವ ಕ್ಷೇತ್ರಗಳಿಗೆ ಮತ ಕೊರಂದಿಪ್ಪುನಂಚಿದ್ನ ಆಗ ಆ ಬೊಂಬಾಯಿದ ದಾನಿಲೇನ್ ಮತ ನೆನಪು ಮಲ್ಪ ಕೆಲಸ ಮಲ್ತಂದಿಲ್ಲ ಬಾರಿ ಎತ್ತೆ ಕೆಲಸ ನಮ್ಮ ಟಿವಿದ ಕಾರ್ಯಕ್ರಮ ನಿರಂತರವತ್ತು ಓದಿಲ್ಲ ಅಂಡ ನಮ್ಮ ಬೇತ ಮತ ದೈವದ ವಿಷಯ ನಮ್ಮ ಅಧಿಕಾರಯುತವಾದ ಪಾತ್ರ ನಮಗ್ ಸಾಧ್ಯ ಅಂಡ ಈ ಬಾಂಬೆದ ಮುಂಬೈ ಅದನ್ನ ನಮ್ಮ ದಂಡದ ರಾಜ್ಯ ಅಂತ ಬಂದ್ಪುನು ದಂಡದ ರಾಜ್ಯ ಬಂಡ ಅವಲ ಆಗಲ ಬದುಕೆ ಒಂಜಿ ಸಂಘರ್ಷ ಅಂಚಾದ್ ಆ ಸಂಘರ್ಷದ ಬದುಕಿಡಾಗ್ಲೇ ಒಂಜಿ ಆಸರೆ ಅದು ಆಗ್ಲೇ ಒಂಜಿ ಆತ್ಮವಿಶ್ವಾಸ ಆದಿಪ್ಪು ನಮ್ಮನ ದೈವಾರಾಧನೆ ಅಂಚಾದ್ ನಮ್ಮನ ಮಾತ ದೈವ ಕ್ಷೇತ್ರಗಳಾಗಲ ಮಲ್ಲ ಕೊಡುಗೆ ಉಂಡು ಯಾನ್ ಕಲ್ಯಾಣ ಬೂಡದ ಆ ಜೀರ್ಣೋದ್ಧಾರದ ಕೆಲಸದ ಸಂದರ್ಭಡು ಎಂಕ್ ದಿನೇಶ್ ಅಣ್ಣನಾಗಲ ಒಂಜಿ ಪರಿಚಯ ಆಂಡ್ ಅಗುಲು ಆ ಸಂದರ್ಭಡು ಅವಳು ಬೈದನ ಆರು ಬಂಡರು 45 ಲಕ್ಷ ರೂಪಾಯಿ ಎಂಕುಲು ಒಂಜಿ ಸೀಮಿತ ಅವಧಿ ಒಟ್ಟು ಮಲ್ತದ ಕನತ ಅಂದ್ ಬನ್ನಗ ಆತ್ ನಮ್ಮ ಕುಲು ಒಂಜಿ ದೈವ ದೇವರು ಬನ್ನಗ ಆತ್ ಪ್ರೀತಿ ಬೊಕ್ಕ ನಮ್ಮ ಊರ್ದಾಗಲೇಡ್ದಲ ಜಾಸ್ತಿ ಒಂಜಿ ರೀತಿ ಐತಮಿತ್ ಭಯ ಭಕ್ತಿ ಆ ದಂಡದ ರಾಜ್ಯೋಡು ಆ ಬಾಂಬೆ ಡಿಪ್ಪು ಅಂಚಿತ್ ಆಗ್ಲೇಡ ಉಂಡು ಅಂಚಾದ್ ನಮ್ಮ ಆಗ್ಲೇನು ಗುರುತಿಸವನ ಕೆಲಸ ನನಗೆ ಮಲ್ತಂದುಲ್ಲರ ಒಂಜಿ ಎಡ್ಡೆ ಕೆಲಸ ಐತೊಟ್ಟು ಎನ್ನ ಒಂಜಿ ಎಲ್ಲಿಯ ಒಂಜಿ ಅಭಿಪ್ರಾಯದ ಕೇಂಡ
ಇಂಚಪ್ಪಡು ಬೊಂಬೈಡ್ ಬಾರಿ ಮತ್ತ ಅಲ್ಲೋಲ ಕಲ್ಲೋಲ ಅದು ಅಲ್ಪ ನನ್ನ ಬದುಕರ್ನೆ ಸಾಧ್ಯಜ್ಜಿ ಪನ್ಪುನ ಪರಿಸ್ಥಿತಿ ಮತ್ತ ಊರಿಗೆ ಹೋಯ್ದಿರು ಮಸ್ತ್ ಜನ ಅಗಲ್ನ ಅಲ್ಪದ ಸ್ಥಿತಿ ಬಾಟಿಲ್ಲ ನಾ ಕೊಡೋರ ಸರಿ ಅವಡು ದೈವ ದೇವರ ಅನುಗ್ರಹಡು ಅಂಚೆನೆ ನಮ್ಮ ಕುಲ್ಲ ಅಲ್ಪಡ್ದು ಲಕ್ಷಾಂತರ ರೂಪಾಯಿ ಕನಪ ನಮ್ಮ ಪ್ರತಿ ಒಂಜೊಂಜಿ ರೂಪಾಯಿಗಳ ಜವಾಬ್ದಾರಿ ಉಂಟು ಅಂಚಾದ ಅವೇನು ದುಂದು ವೆಚ್ಚ ಮಲ್ಪಂದ ಐನಾತ್ ಪೊರ್ಲುಡು ನಮ್ಮನೆ ಈ ಧಾರ್ಮಿಕ ಕೆಲಸಗೆ ಗಳಸದು ಜಾಸ್ತಿ ಆಡಂಬರ ಮಿತಿ ಮೀರಿದ ಪೋಂದಲಕ್ಕೆಲ್ಲ ಒಂಜಿ ಜಾಗೃತಿ ಮಲ್ಪನ ಒಂಜಿ ಜವಾಬ್ದಾರಿ ನಮ್ಮನ್ನ ಮಿತ್ತುಂಡು ಒಂದು ಏನೊಂದು ಅಭಿಪ್ರಾಯ ನನ್ನ ಶ್ರೀಕಾಂತಣ್ಣ ಈ ದೈವಾರಾಧನೆದ ಕಲ ನಮ್ಮ ದೈವಾರಾಧನೆದ ಕಲ ಈರ್ಲ ಒಂಜಿ ಮದಿಪುದ ಮಧ್ಯಸ್ಥೆ ಅದು ಇರ್ಪೊಂದುಳ್ಳಾರೆ ಕೆಲವು ಕಡೆ ಇರೆಗೆ ಬಂಡ ಅಗತ್ಯ ಒಂಜಿ ಅನಿವಾರ್ಯ ಬೇತೆ ಅಗತ್ಯ ಬೇತೆ ಇರೊಂಜಿ ಅನಿವಾರ್ಯವಾದ ಒಗ್ಗುದಿತ್ತೆ ಅಗತ್ಯ ಪರಿಸ್ಥಿತಿಗೆ ತುಂತುದಾರೆ ಯಾನ ಮಸ್ತ್ ಕಡೆ ಅಂದ್ ಯಾನ್ ಇರಡ ಕೇನುದಾದ ಕೇಂಡ ಪ್ರಸ್ತುತ ನಮಕ್ ದಂಡದ ರಾಜ್ಯದಾದಿಪ್ಪು 7 ಕಡಲದ ಆಯಿರದಾದಿಪ್ಪು ಪಣವು ನಮ್ಮ ದೈವದ ಕೊಡಿಯಡಿಕೆ ಬರ್ಪುಂಡು ಅವಳು ಮಲ್ಪುನಂಚಿತ್ತನ ವಿನಿಯೋಗ ಈ ಆಲೋಚನೆ ಮಲ್ಪಲೆ ವಿನಿಯೋಗ ಅಗತ್ಯುಡು ವಿನಿಯೋಗ ಆಪುಂಡ ಅಗತ್ಯ ಮೀರ್ದಿ ವಿನಿಯೋಗ ಆಪುಂಡ ಅತ್ತೆ ಯಾನ್ ಇಂಚಪುಡು ತುಯಿಲಕ್ಕುಡು ನಮ್ಮ ಏತ್ ನಮಕೊಂಜಿ ಒಂಜಿ ಲಕ್ಷ್ಮಣ ರೇಖೆದಲಗೆ ನಮ್ಮ ಪಾಡೋನೋಡ ಆಪುಂಡು ದಯಕೆಂಡ ಆ ಪ್ರತಿ ದುಡ್ಡದ ಬಿರಾವಡು ಬೆಗರ್ ಸಿಂಟದ ಬೆನ್ನೆ ಗುಲ್ಪಿರು ಅಂಚಾದು ಅಗ್ಲಿಗೆ ಒಂಜಿರ ಗಂಧ ನಮಕೇನು ಅನಜ ಗೊತ್ತು ಜಾಂಡ ನಮ್ಮ ಅಗತ್ಯ ಪೂರ್ಣ ಗಾಡಿ ಪೋದು ಅಗಲಡ ಅನ್ನ ಅಕ್ಕ ಅಂತ ಪಂದ್ ಮಾತ ದುಡ್ಡು ಬತ್ತೊಂದು ಬರ್ಪ ಅಂಡ ಮೂಲು ಬಳಕೆ ಮಲ್ಪನ ಪುರ್ತರು ನಮ್ಮ ಅವೇನು ಪೂರ ಬಾರಿ ಜಾಗ್ರತೆ ಮಲ್ಪಡ ಹಾಕುದು ಬಾರಿ ಜಾಗೃತಿ ದಾಯ ಬಂದಾಗ ನಮ್ಮ ತೂಪ ಆಯ್ತೆ ಇತ್ತಿನ ಲೈಟಿಂಗ್ ಸಿಪ್ಪು ಅತಂದಂಡ ದುಂದು ವೆಚ್ಚ ಒಂಜಿ ಹೊಸ ವರ್ಷ 31st ರೀತಿರೇ ಏನಿದು ಶಾರ್ಟ್ಸ್ ದಾನೆ ಒಂಜಾತ್ ದುಂದು ವೆಚ್ಚಲ್ ಮಾತ ಆವೊಂದುಲ್ಲ ಐ ಕೊಂಚ ಕಡಿವಾಣ ಪಾಡೋಡು ದಯಪನ್ನಗೆ ಈತ ಕೊರೋನಾದ ಸಂದರ್ಭ ನಮಕೊಂದು ಎಡ್ಡೆ ಆತ್ಮವಿಮರ್ಶೆ ಮಲ್ಪೋಡು ಎತ್ತೇತು ಮಲಮಲ್ಲ ದೇವರನ್ನ ಕೊಡಿಯೇ ಏರ್ದು ಈ ವರ್ಷ ಹಂಚಾದು ಸುನೇನ್ ಮತ್ತೊಂದು ಯೋಚನೆ ಮಲ್ಪೋಡ ಏನೋ ಸ್ಥಿತಿ ಉಂಡು ದಯಾನಂದ ಶ್ರೀಕಾಂತಣ್ಣ ಒಂದು ದುಂದು ವೆಚ್ಚ ಜಾಸ್ತಿ ಆವೊಂದು ಎನ್ನ ಅಭಿಪ್ರಾಯ ಉಂಡು ಶ್ರೀಕಾಂತಣ್ಣ ಎಲ್ಲ ಈರೆಗೆ ಒಂಜಿ ಘಟನೆ ಅನಿರೆಗೆ ಬಂತದ ಯಾಕೆಂಡ ಮಕ್ಕಳು ಇಪ್ಪುನಗನೆ ಬೊಂಬೈ ಹಿಡ್ದು ಇನ್ನ ನಮ್ಮೊಂಜಿ ದೈವಸ್ಥಾನ ರಪ್ಪ ದಿನೇಶ್ ಶೆಟ್ರೆ ಫೋನ್ ಮಲ್ತೆ ಬಂದ್ಬಾರ ದಿನೇಶ್ ಅಣ್ಣ ಪೂರ ಬಾರಿ ಗೌಜ ಆತಂಡು ಈತು ಶೋಕದ ಅಂಗಣಗೊಂಜಿ ಇಂಟರ್ಲಾಕ್ ಬಾಡುಡು ಸಿಮೆಂಟ್ ಬಾಡುಡು ಬಂಡದು ಪಂಡ್ಬಾರ ಎಂಕಲ್ನ ದೈವಗತೆ ಯಾನು ಕೊರ್ಪೆ ಅಂದು ಕೊರ್ಪೇರು ತುಲೆ ಅವಳು ದಾದಾಪುಂಡು ಕೇಂಡ 6 ಕೊರ್ನಂಚಿತ್ತನ ಕಾಸು ದೈವದ ಸಾನ್ನಿಧ್ಯ ಮೌಢ್ಯೋಗ ಕಾರಣ ಆಪುಂಡು ಈ ಆಲೋಚನೆ ದೈವಗ ಅನಗತ್ಯವಾಯಿನಂಚಿತ್ತನ ವಿಚಾರ ದೈವಗ ಬಡ ಮಾಡಿಗೆ ಬಂಗಾರ ಮುಚ್ಚಿಲೆ ನನಂಜಿ ಮಲ್ಪಲೆ ಬಕ್ಕೊಂಜಿ ಮಲ್ಪಲೆ ಅಂಡ ದೈವದ ಕಣ್ಣ ಆಯಿನಂಚಿತ್ತನ ಮಣ್ಣು ಐಕ್ ಕುಂಟು ಕಟ್ಟುನ ಕಜ್ಜೋಗು ಮೊಕುಲ್ಲ ಪಣ ವಿನಿಯೋಗ ಅಂಡ ಏತು ಸರಿಯಾಪುಂಡು ಐತ ಅನುಗ್ರಹಲ ಶಾಪಲ ರಡ್ಡುಂಡತೆ ಅವು ಏರೆಗೆ ಸಂದುಂಡು ಏರೆಗೆ ಸಂದುಂಡು ನೆಕ್ ದಾದ ಬಂಡು ಬರಿ ಅನ್ನ ಛತ್ರ ಇಪ್ಪು ಕಮರ್ಷಿಯಲ್ ಕಾಂಪ್ಲೆಕ್ಸ್ ಮಲ್ಪನವು ಅತ್ತಂದಾಂಡ ಈ ರೀತಿ ನಮ್ಮ ಮೂಲತಃ ಅದು ವ್ಯಾಪಾರನು ಏತು ಸಾಧ್ಯ ಉಂಡು ಆತು ದೈವಾರಾಧನದ ಕೊಡಿಯಡಿ ಹಿಡಿದು ಪಿದಾಯಿ ದೀಪನ ಪ್ರಯತ್ನ ಆವಡ್ಬುಂಡ ನಮ್ಮವೇನು ಬೊಕ್ಕಲಾತು ಜಟಿಲ ಮಲ್ತೊಂದೆ ಪೋಂದುಲ್ಲ ಸಮಿತಿರಿ ಒಂಜಿ 10-15 ಲಕ್ಷ ರೂಪಾಯಿ ಒಲ್ಪಲ ಒರಿನುಂದಾಂಡ ಬರ್ಪೆ ವರ್ಷ ಅಲ್ಪ ಮೆಲ್ಲ ಕಲಂಕಲಕ್ಕೊಂಡ್ ಅಲ್ಪ ಈ ರೀತಿ ಮಾತ್ರ ನಮ್ಮ ತಗೊಂಡಿಲ್ಲ ಅಂಚಾದು ಒಂತೆ ಈ ದುಡ್ಡದ ವ್ಯವಹಾರನು ದೈವಾರಾಧನದ ಕೊಡಿಯಡಿ ಹಿಡಿದಂತೆ ಪಿದಾಯಿದಿಂದಾನೇ ಎಡ್ಡೆ ಅಂದು ಎನ್ನೊಂಜಿ ಅಭಿಪ್ರಾಯ ದಯಾನಂದಣ್ಣ ಅಂದು ಕುಡೊಂಜಿ ಇರಡೊಂಜಿ ಎಲ್ಲ ವಿಷಯಕ್ಕೆ ಏನು ಇತ್ತ ಈರು ಮದಿಪುದ ಕಾಲಕ್ಕೆ ಮದಿಮೆ ಒಡ್ಡ ದುಂಬೆ ಜೈದರ ಮದಿಮೆ ಬೊಕ್ಕನ ಹಲೋ ಮದಿಪುದ ಕಾಲಕ್ಕೆ ಈರು ಮದಿಮೆ ಒಡ್ಡ ದುಂಬೆ ಜೈದರ ಮದಿಮೆ ಬೊಕ್ಕನ ಅవి ಮುರಣಿ ಬಾರಿ ಚರ್ಚೆ ಆವೊಂದುಂಡು ಯಾನ್ ಐಕ್ಯ ಪಂಡೆ ನಮ್ಮ ಏತ್ ಅಧಿಕಾರಯುತವಾದ ಒವೆಲ್ಲ ಪಂಡ ಸಾಧ್ಯ ಇಜ್ಜಿ ಅಂಚಾದ ಮುರಣಿ ಕಿಶೋರ್ ಶೆಟ್ಟರ್ಲ ಒಂಜಿ 2 ಪಂಡೇರು ಅಲ್ಪ ಭಕ್ತಿ ಪ್ರಧಾನವಾದ ಇಪ್ಪುಡು ದಯಕೆಂಡ ದೈವದ ಚಾಕಿರಿ ಎದೋ ಗಡಿಟ್ ಮದ್ಮೆ ಆವದಿನ ಕೊಡ್ತುನೆ ಮದ ಕೈ ಕೊಡ್ತನ ಶ್ರೀಕಾಂತಣ್ಣ ಯಾನೆ 14 ವರ್ಷೋಡು ದೈವಗ ಮದು ಪಂಡ ಶುರು ಮಾಡ್ತಿರ್ತೆ ಆ ಪೊರ್ತುಡು ಯಾನ್ ರಾಜನ್ ದೈವಲೆಗೆ ಮದಿದೆ ಇಂಕ ಉವೇ ಒಂಜಿ ಅನುಭವ ಲಾತಜ್ಜಿ ಈ ಮೀಟ್ ಬರಂದ ಕುಲ್ನ ಆವಡು ಅತ್ತೊಂದು ಬೇತ ತೊಂದರೆ ಎಲ್ಲ ಆವಡು ಇನಿ ಮುಟ್ಟಲಿ ಇಂಕ ಆತಜ್ಜಿ ಎನಡ ಇನ ಎತ್ತನ ಬಂದಾಗ ದೈವದ ಮಿತ್ತು ನಮಕ ಭಕ್ತಿ ಇತ್ತನ ನಾಂಡ ಆ ಶಕ್ತಿ ಖಂಡಿತವಾದ ಒಲಿ ಉಂಡು ಪನ್ಪನ ನಿಟ್ಟಿಡು ಮದು ಪನ ಐಕು ಕುಡಂಜಿ ಸೂಕ್ಷ್ಮ ಕೊರ್ಪಂಡಿತ ನಮನೆ ಪಾತಿರಂತೆ 4 ಜನ ಇಲ್ಲ 6 ಶ್ರೀಕಾಂತನೆಲ್ಲ ಇಡುಳ್ಳಾರೆ ದೈವಾರಾಧನೆಗೆ ಅನುಕೂಲ ಆಪಿನಲ್ಕ ದೇವತಾರಾಧನೆ ತಿಕ್ಕ ಒಂದುಲ್ಲ ಅನುಕೂಲ ಆಪಿನಲ್ಕ ಅತಿಯಾಯ ಬೆಲೆ ಅನುಕೂಲ ಆಪಿಲಕ ಅಪಗ ಒಂಜಿ ಚೂರು ಪುರಾಣದಂಚಿ ತಿರುಗಿ ಅಂದಂಡ ಒಂಜಿ ಧ್ರುವಗಾದಿಪ್ಪು
ಅತ್ತಂಡ ನರಸಿಂಹೇ ಒಲಿನಂಚಿತ್ತಿನ ಪ್ರಹ್ಲಾದ ಗಾದಿಪ್ಪು ಅಕಲ್ನ ಬಾಲ ಭಕ್ತಿಗೆ ಒಲಿನಿ ಪ್ರಬುದ್ಧ ಭಕ್ತಿಗೆ ಒಲಿನತ್ತು ಅತೆ ಧ್ರುವೆ ಲೆಪ್ಪುನಗ ಅವಳು ದಿನೇಶ್ ಅಣ್ಣೆ ಉಳ್ಳೇರು ಕಲ್ಯಾಲ ಚಾವಡಿ ಹಿಡ್ದ ಕಡೆ ಇಟ್ಲ ಎಂಕಲ್ನ ಪಲ್ಲಿ ಪಲಿ ಪಲಿ ಜಾಕ ಮೆಗ್ದಿ ಪದ್ಮಿನ ಮದ್ಮೆ ವಲ್ತ ಕೊರ್ಪುನ ಪೊಡ್ತುಡ್ಲ ಎಂಕಲ್ನ ಬಾಲೆ ಒಂದು ತಿಪ್ಪಿಡು ಅಟಿಲು ನುಪ್ಪುದ ಗೊಬ್ಬುನ ಪೊರ್ತು ಐಕ್ ಮಾತಿನ ಕುಂಟು ತುತುದು ಗೊತ್ತುಜ್ಜಿ ಒಂದು ಬಿಚಾಯಿನ ಕುದಿಯಲ್ಲ ಕಟದು ಗೊತ್ತುಜ್ಜಿ ಸೂಡಿ ಕಟದು ಗೊತ್ತುಜ್ಜಿ ಅಂಚಿತನ ಪೊರ್ತರು ಆ ಬಾಲೆ ನಿಂಕುಲು ಬೇತ ಒಂಜಿ ಕೈದೆರ್ತು ಕೊರೊಂದುಲ್ಲ ಈ ಕೊಂಚ ತಮ್ಮಲಾದ ಪೋಡು ಬಂದಾಗ ದೈವ ಪೋಪೆ ಆ ಬಾಲದ ಬೆತ್ತ ಡಂಚ ಆ ಎಲ್ಲ ಪ್ರಾಯೋಡ್ಲ ಒಂಜಿ ನಿಷ್ಕಲ್ಮಶమైన ಭಕ್ತಿ ತಿನ್ನಂಡ ಖಂಡಿತವಾದಲ ದೈವಲ್ನ ಅನುಗ್ರಹ ಆತಿನ ಉಂಡು ಕುಡಂಜಿತುಲೇದೆ ಇರೆಗ್ ಕುಡಂಜಿ ಉದಾಹರಣೆ ತುಳುನಾಡು ಬಂಟೆರಡು ದೆರ್ತು ತೋಜುನಂಚಿತ್ತಿನ ಶಕ್ತಿಯಿಂದ ಇತ್ತಂಡ ನಮ್ಮ ದೇವು ಪೂಂಜೆ 7 ವರ್ಷ ಪ್ರಾಯದ ಬಾಲ್ಯದೇವು ಪೂಂಜಾಗ ದಂಡಗ ದಳುಂತು ನಂಚಿತ್ತನ ಕಾಲ ಬರ್ಪುಂಡು ಅಪಗ ದೇವು ಪುಂಜಾಗ ಮದಿಮೆ ಆತನ ಗಡಿ ಬತ್ತನಾಗ ದೇವು ಪುಂಜನ ಚರಿತ್ರೆ ತೂಲೆ ನಂಕ ಆಯೆ ಪನಡ್ಡ ಜೆತ್ತಿನಂಚಿತ್ತಿನ ಕತ್ತಲೆ ಪನಡ್ಡ ಜೆತ್ತಿನಂಚಿತ್ತನ ಅಪ್ಪೇರಿನ ತರ್ಕದ ಜಕ್ಕೆಳ್ಳಬಾರ್ದು ಬನ್ಪೆ ದಾಯಗ ಅಪ್ಪೇರಿ ಕನ್ನಡ ಕಡದುಕ್ಕ ಬಿಡ್ಪಾರೆ ದಾದ ಮಲ್ಪುನವಾಗ ನಿನ್ನ ಅಮ್ಮೇರಿನ ಅಜ್ಜೇರಿನ ಪೊತ್ತಾಯಿನ ಸುಡಲದ ಕಂಡ ಬೊಕ್ಕರಿನ ಕೈವಶ ಹಾಪುಂಡು ನಿನ್ನ ಅಮ್ಮೇರಿಗೆ ಅಜ್ಜೇರಿಗೆ ದೀನಂಚಿತ್ತಿನ ಕೈತ ಕೋರಬಲೆ ನನವರಿನ ಪಾಲ ಹಾಪುಂಡು ಒಂದು ಬುಳಿಪುನಗ ಯಾನುಲ್ಲೆ ತಪ್ಪೇರೆ ಎಂದು ಬಣ್ಣಗ ಆಯ ದಳುಂತುನ ಕಾಲ ಬರ್ಪುಜ ಅವೇ ಒಂಜಿ ಸಾಕ್ಷಿ ಅವಜ ದೈವದ ಕೊಡಿಯಾಡಿಟ್ಟು ದಾನಂದ ಬೊಕ್ಕೊಂಜಿ ವಿಚಾರದ ಬಣ್ಣಗ ಅಲ್ಪ ಮದಿಮೆ ಆಯಿನಗುಲೇ ಬೋಡು ಬನ್ಪುನ ವಿಚಾರದ ಹೇಗೆ ಒಂಜಿ ಸಂಸಾರದ ಆ ಸಾಂಸಾರಿಕ ಸೂಕ್ಷ್ಮತೆಲು ಬೊಕ್ಕ ಸಂಸಾರವನ್ನು ನಡಪಾಯಿನ ಅನುಭವ ಆಗ್ಲಿಕ್ಕೆ ಅನುಭವ ಬೊಕ್ಕ ಸಂಸಾರದ ಬೇನೆ ಬೇಸರ ಗೊತ್ತಿಪ್ಪು ಬೇನೆ ಬೇಸರ ಗೊತ್ತಿಪ್ಪು ಜವಾಬ್ದಾರಿ ಬೇನೆ ಗೊತ್ತುಬೋಡು ಜವಾಬ್ದಾರಿ ಗೊತ್ತುಬೋಡು ಐದು ಬೊಕ್ಕ ಯಜ್ಞಕುಲು ನಾಂಡಲ ಐದು ಸಹಧರ್ಮಿನಿಂದ ಅಲೆಗಳೊಂಜಿ ಮದ್ಮೆ ಆವಂದನಾಗಿ ಯಜ್ಞಕುಲ್ಲರ ಅಧಿಕಾರಜ್ಜಿ ಪನ್ಪುನೊಂಜಿ ಮತ ಈ ವೈದಿಕೋಡು ತುಳುಂಡು ನಾಂಡಲ ಅಲ್ಪ ದಾಯಿಗೆ ಏನಂದ ಆಯ್ಕೆ ಆ ಒಂಜಿ ಪುಣ್ಯದ ಪಾಲಡ ಅಲೆನಲ್ಲ ಒಂಜಿ ಪಾತ್ರ ಉಂಡು ಪನ್ಪುನಂಚಿತ್ನ ಲೆಕ್ಕಾಚಾರ ಮತ ಉಲ್ಲ ದೈವದ ಕೊಡಿಯಿಟ್ಟು ನಮ್ಮ ತುಳುಂಡು ಏತೋ ಕಡೆಟ್ ಇಲ್ಲದ ದೈವದ ಆ ಚಾಕರಿಗೆ ಎಲ್ಲೇ ಪ್ರಾಯಡೆ ಬಟ್ಟಲ ಗಂಧದ ಬಟ್ಟಲ ಕೈಗೊರಿನ ಏತೋ ಉದಾಹರಣೆ ಉಲ್ಲ ಖಂಡಿತ ಕಾಂತಿರುಜು ಮಾದಿ ಶೇಖರ್ ಶೆಟ್ಟರ್ ದಿವಂಗತರಾಯನ ಅರೆಗೆ ಎಡ್ಮ ವರ್ಷ ಎಡ್ಮನೆ ಒಂದೇಟು ಪುನಾಗ ಎಣ್ಣೆ ಆತನ ಪನ್ಪನ ವಿಚಾರಣೆ ಆರ್ ಏತು ಜೀವನದ ಕಲೆಕ್ಷನ್ ಅವರ ಒಂಜಿ ನೆಸ್ಟೆಡ್ ಅಂದೆ ಸೊಲ್ಮೇಲು ಶ್ರೀಕಾಂತ್ ಅಣ್ಣದಾಲ ಪಂಡ್ರೆಂಡ ಬೇತೆದಲ್ಲ ಹೆಜ್ಜೆ ಸೊಲ್ಮೇಲು ಬಾರಿ ಪೊರ್ಲು ಕಾರ್ಯಕ್ರಮ ನಡತೊಂದು ನನಾತ್ ಕಲಾವಿದ ನಮ್ಮ ದೈವದ ಕೊರಿಯಟ್ಟಿ ಕೆಲಸ ಮಲ್ಪನಂಚಿನ ಚಾಕಿರದಾಗಲೇನು ಪರಿಚಯ ಮಲ್ಪನ ಕೆಲಸ ಆಗನ ಅನುಭವವನ್ನು ಪಿದೈದೆ ಪುನಂಚಿನ ಕೆಲಸ ಈರ್ನವಂತ ಅನುಭವದ ಅಗತ್ಯ ಉಂಟು ಅಂತ ಶ್ರೀಕಾಂತಣ್ಣ ಈರ್ನವಂತ ಅನುಭವದ ಅಗತ್ಯ ಉಂಟು ಖಂಡಿತ ಕಿಶೋರಣ್ಣ ಶ್ರೀಕಾಂತ್ ಅಣ್ಣ ಯಾನ ಅಕೇರಿ ಗಿರಿಡ ಪನ್ಪುನೈತೆ ದುಂಬುದ ದಿನೊಕ್ಕುಲೆಡು ಈರ್ನಂಚಿತ್ತಿನ ಯುವ ವಿದ್ವಾಂಸರು ಒಂಜಾತು ಹಿರಿಯ ಗುತ್ತುಬರಿಕೆದ ಪ್ರಮುಖರು ಒಟ್ಟಾದ ದೈವದ ಕೊಡಿಯೆಡಿತ ಕೆಲವು ಕಟ್ಟು ಕ್ರಮಕ್ಕುಲೆಗೆ ಇದಮಿತ್ತ ಮುಂದೆ ಬಂಡದು ಸರ್ವೇರು ಒಪ್ಪಿನಂಚಿತ್ತಿನ ಸರ್ವಮಾನ್ಯ ಆಪನಂಚಿತ್ತಿನ ಒಂಜಾತು ದಾಖಲೆಗೆ ತಯಾರು ಮಲ್ಪೋಡು ನಾನು ಎರ್ದುಂಬಲ ಬಂಡದಿತ್ತೆ ಒಂಜೀರು ಮನಸ್ಸು ಮಲ್ಪೋಡು ಐಕೆ ಎಂದು ಯಾನೆರಡ ವಿನಂತಿ ಮಲ್ತೊಂಡ್ಬೆ ದಾನಂದ ನೈಟ್ ವಿಚಾರದಾದಕ್ಕೆ ಒಂಜಿ ಕ್ಷೇತ್ರ ಪರಂಪರೆಲೇನೆ ಆ ದಾಖಲೀಕರಣ ಮಲ್ಪುಲಿ ಬುಡ್ಡ ಇಡೀ ತುಳುನಾಡಿಗೆ ನಮ್ಮ ಒಂದೇ ಶಾಸನ ಅಂದ ಸಂವಿಧಾನ ಮಲ್ಪರ ಮಲ್ಪೆರೆ ಬಲ್ಲಿ ಪ್ರಾದೇಶಿಕ ಭಿನ್ನತೆಯನ್ನು ಗಮನಿಸದೆ ಮಲ್ಪೋಡು ಆಯಾಯ ಕ್ಷೇತ್ರದ ಒಂದು ನಡವಳಿಕೆ ಅಂದೇನ್ ಮಲ್ಪುಲಿ ಅಂದ್ ಪ್ರಾದೇಶಿಕ ಭಿನ್ನತೆಯನ್ನು ಗುರುತಿಸದೆ ಮಲ್ಪೋಡು ಅಂಡ ಕೆಲವು ಸರ್ವೇ ಸಾಮಾನ್ಯ ವಿಷಯ ಒಂಜಿ ಗಡಿ ಬತ್ತಿನಾಯನ ಗಡಿ ಕೊರ್ಪುನ ಕ್ರಮ ಬೊಕ್ಕ ಮುದ್ರೆ ದೆಪ್ಪುನ ಕ್ರಮ ಎಣ್ಣೆ ಕೊರ್ಪಿನ ಈ ಕ್ರಮಕ್ಕೂ ಹೆಚ್ಚಿನ ಸರ್ವೇ ಸಾಮಾನ್ಯ ಮಲ್ತಂಡ ನಮಕ ಈ ಎಂಜಿನ ಸಂಶಯಗಳು ಪುರ ತಪ್ಪುಂಡು ಆಯ್ನಾತು ಹೊಂದಾಣಿಕೆ ಮಲ್ತು ಅಂದ್ ನೆಕ್ಕೊಂಚೂರು ಮನಸ್ಸು ಮಲ್ಪುಲೆ ಸೊಲ್ಮೇಲೆ ಸೊಲ್ಮೇಲೆ ದಿನೇಶ್ ಅಣ್ಣ ಎಂಕುಲೊಂದು ಏಪಲ ಪಂಡ್ರೆಂಡು ಎಂಕಲ್ನ ಒಂಜಿ ಕೊಟ್ಟಾರ್ಲು ಭಾಷಣ ಮಲ್ತೇರಡ ಆರು ಏಪಲ ಬಂಡ್ರೆಂಡು ದಂಡದ ರಾಜ್ಯಕ್ಕೆ ಪೋಯಿನಂಚಿತ್ತನ ದುಂಬುದಕಲು ಒಂಜಿರೆ ಗಂಧ ಬತ್ತೊಂದು ಬೋದು ರೈಲು ಕುಲ್ನಾಗ ಅಪ್ಪೆ ಪಾರ್ವತಿ ಗಂಧ ಬತ್ತೊಂದ ನಮಗ ಅಂತ ಕೇಳ್ದು ಪೋತಿನಂಚಿತ್ತನ ಈ ರೀತಿ ಸ್ಪಷ್ಟ ನಿದರ್ಶನ ಶ್ರೀಕಾಂತನೇ ಬಂದಿರತ್ತೆ ಪನ್ನ ಬೊಂಬೆದ ಕೊಡ್ತಿನಗಲಿ ಒಂಚೂರು ಮರ್ಯಾದೆ ಕೊಡು ಕೆಲವು ಸಲ ಬರ್ಪೇರು ಪ್ರಸಾದ ತೊಟ್ಟು ಒಂಜಗಲಿ ಶಾಲ್ ಬಣ್ಣ
ಜೀರ್ಣೋದ್ಧಾರ ಪೂರ ದುಡ್ಡು ಕೊಡ್ತಾರೆ ಅದೇ ಅವೇನು ಪೂರ ಕ್ರಮ ದಯಾನಂದಣ್ಣ ತುಳುನಾಡು ಹಿಡಿದು ನಮ್ಮ ಒವೇ ಒಂಜಿ ಜಾತಿ ದಾಕುಲ್ಲ ಈ ದಂಡದ ರಾಜ್ಯಕ್ಕೆ ಪೋನಾಗ ಆ ಕಷ್ಟ ಕಾಲುಡಕಲೆಗೆ ಕಾಸು ಸಮೇತ ಕೊರ್ರೈತೆ ಜಿಲ್ಲಾ ದಾಖಲ ಅದಾಗ ಈನ ಮಲ್ದಿರ ಪಣ್ಣ ದೈವ ಸಾನ್ನಿಧ್ಯ ದಾಖಲೆ ನಡ್ತಿನ ಜುಮ್ಮಾದಿಪ್ಪು ಪಂಜೂರ್ಲಿಪ್ಪು ಅಂತ ಬಾಕಿಲಿನ ದೆತ್ತದಿದೆ ಉಂಜಿರ ಗಂಧನ ಕೊಡ್ದು ಈ ಎಡ್ಡಾದ ಬಲ ಮಗ ಬಂದ ಕಡಪ್ರಿಯದು ಅಂಚ ಪೋಯಿನಕ್ಲು ದಂಡದ ರಾಜ್ಯಡು ಕಷ್ಟ ಬತ್ತಿದೆ ಧನುಷನ ಪಂಡೇರಿ ವಾ ಕಷ್ಟ ಹೊಡಿತಪ್ಪ ಅಂತ ಅಂಚ ಬೆನೆದು ಆ ಉತ್ಪತ್ತಿದ ತಾದಿ ಬಣ್ಣಾಗ ಉಂದಿ ಅಂಕಲ್ನ ಕುಟುಂಬಗೂ ಉಂದಿ ಅಂಕಲ್ನ ದೈವಗೂ ಉಂದಿಯನ್ನ ಅಪ್ಪೆಗೆ ಪಲ್ಲಿಗೆ ಮೆಗ್ದಿಗೆ ಪಂದೆ ಇಡೀ ಊರ್ದ ತೂದು ಊರ್ದ ದೈವಸ್ಥಾನಪ್ಪು ದೇವಸ್ಥಾನಪ್ಪು ಅಥವಾ ಬೇತೆ ಬೇತೆ ದೈವಸ್ಥಾನಲೊಪ್ಪು ಬೋಡ್ತಿನಾಥ ಕಾಸನ ಊರುಗೂ ವಿನಿಯೋಗ ಮಲ್ತದ್ಲ ಇತ್ತೆ ಕೆಲವರಿಗೆ ಒಂಜಿ ಅಸಮಾಧಾನ ಐಟೆ ಪೋಣ ಎಂಕಲೆಗೆ ಒಂಚೂರ್ಲ ಗೌರವ ತಿಕ್ಕೋಜಿ ಇಂಚಿತ್ತಿನ ಪೂರ ಅಸಮಾಧಾನಗಳು ಉಂಡು ನಿಜವಾದ್ಲ ನಮ್ಮ ಅಕ್ಕಲಿನ ಗೌರವಿಸೋಡ ನಮ್ಮ ಕರ್ತವ್ಯ ದಯಪನ್ನಾಗ ಒಂಜಿ ಸ್ವಲ್ಪ ಪಾಲು ಗೌರವಿಸೋಡ ಪನ್ಪಾರೆ ಈರೊಂಜಿ ದೈವದ ಕಲತಾರ ಮೇರಿತ ದಂಡದ ರಾಜ್ಯದ ಯಾರೊಂಜಿ ದೈವದ ಕೆಲಸ ಅನ್ಕೊಂಡ ಇತ ಗೌರವ ಕೊರಡು ನಂಡ ವಾ ರೀತಿ ಕೊರಡು ತುಕ ಬಂದ ದೈವದ ಈ ದೈವದ ಕಟ್ಟುಪಾಡಿಕೊಂಡು ದೈವದ ಕೊಡಿ ಹಿಡಿ ಪದ್ನಾಜಿ ಕಟ್ಲೆಡೆ ಅತ್ತಂಡ ದೈವದ ಕೊಡಿ ಹಿಡಿತ ಒಂಜಿ ಕಟ್ಟು ಕ್ರಮಗಳು ಗುತ್ತು ಬರಿಕೆದ ಕ್ರಮಕ್ಕಲಿಕ್ಕೊಂಡು ಒಂಜಿ ಕೊರಡು ನಂಡ ವಾ ರೀತಿ ಕೆಲವು ದೈವ ಸಾನ್ನಿಧ್ಯೋಡು ಈ ಗ್ರಾಮದ ದೈವಲೆಡ್ ಮಸ್ತ್ ಕಟ್ಟುಪಾಡ್ಲೆಪ್ಪುಂಡು ಆ ಜಾಗದ ಕಲೆನ ಬುಡ್ದು ಬೇತಕಲೆಗೆ ಜೀಟಿಗೆ ದೀಪಿನ ಕ್ರಮ ಇಜ್ಜಿ ಇಲ್ಲೆಲ್ಲ ಪತ್ತು ನೊಂಚತನ ಕ್ರಮ ಇಜ್ಜಿ ಅಥವಾ ಒಂದು ಗಗ್ಗರ್ ದೀಪಿನ ಕ್ರಮ ಇಜ್ಜಿ ಅವೇನು ಮಲ್ಪಲೇಂದ ನಮ್ಮ ಪನ್ಪಿನತ್ತ ಅಕುಲ್ ಬರ್ಪುಂಚತ್ತನ ಪೊಡ್ತುಡು ಅಕಲ್ನ ಲೆತ್ತಂಪೋದು ಕೊಡಿಯಟಿಟ್ಟು ಉಂತಾದ ಒಂಜಿ ಇರೇಟೆ ಒಂಜಿ ಬೊಂಡ ಒಂಜಿ ಗಂಧ ಪುರ್ಪಾದ ಒಂಜಿ ದೈವಡ ಕೈ ಮುಗಿದೆ ಪ್ರಾರ್ಥನೆ ಮಲ್ತು ಕೊರ್ಪಿನಕ್ಕೆ ದಾಲ ಒಂದೊಜ್ಜಿದೆ ಅವು ಜವಾಬ್ದಾರಿ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರ ಆಪುಂಡು ಪಣದು ಈರ್ನೊಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಮಲ್ಪನ ಕಿಶೋರ್ ಶೆಟ್ಟರು ದಿನೇಶ್ ಶೆಟ್ಟರಿಗೆ ಕರೆ ಮನ್ಪರು ಒಂತೆ ಚೊರೆ ಮಲ್ಪರು ಆರೊಂಚೂರು ಕುರೆಗಟ್ಟಂದಿರಿಗೆ ಕರ್ಪೇರು ಅವ್ಲು ಮಾತಾಡೋದೆತ್ತೊಂದು ಕಣತೆತ್ತವೆ ಅಪಗ ಎಂಚ ಅಪಗ ಮನ್ಪರ ಅಂಚೆನೆ ಅಕ್ಲಿನ ಲೆಪುಡಾದ ದೈವದ ಎದುರು ಉಂಟು ಆರ್ನ ವಾ ಬಂಗದ ಕಾಸು ಅವೇನು ದೈವದ ಎದುರು ಅರಿಕೆ ಮಲ್ತ ಬನೋಡು ನಾವು ಏನಾತನ್ ಗೊತ್ತುಂಡೆ ಆನಿ ಕೊರ್ಪೇರು ಜೀರ್ಣೋದ್ಧಾರದ ಪೊಡ್ತೋಡು ಬಾರಿ ಪುರ್ಲೋಡು ಸನ್ಮಾನ ಮಲ್ಪೇರು ವೇದಿಕೆ ಕುಲ್ಲವೇರು ಶಾಲು ಪಡುವೇರು ಪೂರ ಮಲ್ಪೇರು ಕುಡುಂಜಿ ಸರ್ತಿದ ಆಯ್ ನೇಮೋಗ ಬಣ್ಣಾಗ ಅದಾಗ ಆಯನ ಗುರ್ತೊಪ್ಪಚ್ಚು ಅವು ಬೇಜಾರೆ ಇತ್ತೆ ಆಯನ ಗುರ್ತ ಶಾಶ್ವತವಾದ ಒರಿಯೋಡು ಏತ ಸಮಯ ಬರ್ಪೇನ ಇತ್ತೆ ಅವಳು ಇತ್ತಿನ ಕಲೆ ಗೊತ್ತುಂಡುದೆ ಮೇರೆ ಎಂಕಲೆ ಕೊಡ್ತೇರಿ ಎಂಕಲೆಗೆ ಉಪಕಾರ ಮಲ್ತದೇರಿ ಮೇರೆ ಕೊಂಚ ಗಂಧಾಂಡಲ ಕೊರ್ಕ ಬೊಣ್ಣಾಂಡಲ ಕೊರ್ಕ ಬಂದ ಐದು ಬೊಕ್ಕ ಕ್ರಿಯೆಲು ನಡಪುಜಿ ಅವು ಅಡೆಗೆ ಉಂಟು ಜೀರ್ಣೋದ್ಧಾರ ಬತ್ತೇರು ಬ್ರಹ್ಮಕಲಶೆ ಬತ್ತೇರು ಕೊರಿಯರು ಮುಗಿಂಡಡೆಗೆ ಐಟೊಂಜಿ ಅಭ್ಯುಪಗಮವಾದ ಅನ್ನುಂಡು ಈರ್ನ ಸರಿಂದೇ ಒತ್ತೊಂದು ಬಣ್ಪನಂಚೆತ್ತನ ರೀತಿ ಇತ್ತೆ ಬಣ್ಪುನೆ ಅಕುಲು ಬತ್ತೇರ ಆ ಪೊರ್ತುಗು ಕೋರುಂಡು ಪೋಂಡು ಬೊಕ್ಕೊರ ಬನ್ನಗಲ ಅಕಲಿಗೆ ಪ್ರತಿ ಸಾರಿಲ ಅಕಲಿನ ಗೌರವ ಕೊರಡು ಲೆಪ್ಪೊಡು ಕೊರಡು ಅಕಲೆ ಕೊರಡು ಈರ್ ಬಣ್ಪ ಇತ್ತೆ ಒಂಜಿ ಬಣ್ಪನೆ ಎಂಚಗೆಂಡ ಶಾಸ್ತ್ರೋಡುಂಡು ನಮ್ಮ ಬಲತ ಕೈಟು ಕೊರ್ನ ದತ್ತ ಕೈಕು ಗೊತ್ತಾಯಿರಬಲ್ಲಿ ಕೊರ್ನಂಚಿತ್ತಿನ ಪಣವು ಆಯ ಕೊರ್ಪುನಿ ದೈವಗೂ ಪ್ರೀತ್ಯರ್ಥವಾದ ಕೊರ್ಪುನಿ ಸಂದೈತ ಮನ್ಸತ್ಯ ಅವಳು ಎಂಚಿನಾಯಿಗೆ ಪ್ರಸಾದ ಕೇಂಡ ಮೂಲಕೊರ್ನ ಪ್ರಸಾದದ ಮುಖ್ಯವಾದ ಆ ದೈವಾನುಗ್ರಹ ಪಣಪನ ಬೇತನೆಪ್ಪುಂಡು ದೈವಾನುಗ್ರಹ ಪಣಪನವು ಇನೇ ಆಯನು ಓಡೆ ವಾ ಸಂಕಷ್ಟದ ಸಂದರ್ಭಡ್ಲ ಕನ್ನಡ ಬೋಪನನ್ನು ಕನ್ನಡ ಅರುಟಿ ಬೋಪ ಉಂಡು ಇಂಚಿತ್ತಿನ ಊಂದಲು ಒಂಜಿ ನುಡಿಗಟ್ಟುಂಡು ಇಂಚಿತ್ತಿನ ನುಡಿಗಟ್ಟುಪ್ಪುನಾಗ ಎಲ್ಲದ ದಿನ ಆರು ಬಯಕೆ ಇರಂದಾಪುಂಡು ಇದನ್ನು ಕೊರ್ಪಿನಾಯೇ ಬಯಕೆಂದ ಆಪುಂಡು ಇತ್ತೆ ಆರು ಬಯಕುನ ವಿಚಾರ ಬೇತೆ ಆರು ನಮ್ಮ ಕರ್ತವ್ಯ ಏತುಂಡು ಇತ್ತೆ ಯಾನ ದಿನೇಶ್ ಶೆಟ್ಟರ್ ಆವಡ ಅತಂದೆ ಬೊಂಬೆಡ್ ಮಸ್ತ್ ಜನ ಕುಲ್ಲೇರು ಎತ್ತೋ ಒಂಜಿ ಫೋನ್ ಕರಡಿ ಇಂಚಿನ ಆವುಡು ಪನ್ನಾಂಡ ಐಕೆ ವ್ಯವಸ್ಥೆ ಮಲ್ತು ಕೊಡ್ತೀನಿ ಅಕುಲುಲ್ಲೇರು ಅಕುಲು ಬಯಕುವೇರು ಪನ್ಪಿನ ಬೇತ ವಿಷಯ ಅಂಡ್ ಅಕುಲ್ಡ ನಮ್ಮ ಆ ದೈವಸ್ಥಾನೋಗ ತಂದೆ ದೇವಸ್ಥಾನೋಗು ನಾಗಾರಾಧನೆಗೆ ಅಕಲ್ಡ ವಿನಿಯೋಗ ದೆತೊಂದ ಪನ್ಪಿನ ವಿಚಾರ ನಮಕ್ ಗೊತ್ತುಪ್ಪುಂಡು ಆ ಊರ್ದ ಕಲೆಗೆ ಆಡಳಿತದ ಕಲೆಗೆ ಎರೆಗಂಡಲ ಗೊತ್ತುಪ್ಪುಂಡು ಅಕುಲು ಬರ್ಪಿನ ಪೊಡ್ತುಡು ಅಕುಲು ಬಯಕೊಡು ಪಂದಿಜ್ಜಿ ಮುಕುಲಾದಲ್ಲಿ ಎತ್ತದ ಒಂಜಿ ಕೊಡಿ ರೇಟ್ ಒಂಜಿ ಅಕುಲು ಎಲ್ಲೆ ಬಯಕು ಲೆಕ್ಕ ಜನಕ್ಕೆ ಲೆಕ್ಕ ತಪ್ಪು ಕಲ್ಪನೆ ಬರಂದಿನ ಮುಕುಲು ಗೌರವಿಸ ಆಡಳಿತ ಅವನ ಏರು ದೆತ್ತೊಂದಿರ ಜವಾಬ್ದಾರಿಯುತ ಸ್ಥಾನ ಮಾಡೋದು ಗೌರವಿಸ ಅಕುಲು ಗುರುತಿಸ ಅವನ ಚಿತ್ರ ಗೌರವ ಒಂದು ಯಾನ ಬಣ್ಣ ಈ ರೇಕಡ್ ಪನ್ನೆಲ್ ಕನೆ ಒಂಜಿ ಕರೆ ನಮಸ್ಕಾರ ನಮಸ್ತೆ ನಮಸ್ಕಾರ ಸಂದೀಪ್ ಪಲ್ಲೆ ಸಂದೀಪ್ ರೇ ನಮಸ್ತೆ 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 ಕಿಶೋರಣ್ಣ ನಮಸ್ತೆ ನಮಸ್ತೆ ಪಲ್ಲೆ ಪಲ್ಲೆ ಮೂಕಿದ ಅಣ್ಣೆ ಬೆಳ್ಳಿರ್ಕು ದಿನೇಶ್ ಹಾ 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 ಸಂದೀಪ್ ಸಂದೀಪ್ ಅಣ್ಣ ಪಲ್ಲೆ ಈರೊಂಚೂರು ಕಾರ್ಡ್ ಬೋಂದಿಲ್ಲ ನಾನು ಬರೀ ತುಂತಲೆಗೆ ಸೈಟ್ ಉಂಟಲ್ಲ ಸೈಟ್ ಉಂಟಲ್ಲ ಬರ್ಪಿಂದ ಅದು ಹಲೋ ಪಾತಿರ್ಲೆ
ಎಂಕಲೆ ನಂಗೆ ದೈವ ಕ್ಷೇತ್ರ ಸಂಪೋದಿಸಿ ಆ ದೈವ ಇಡೀ 4 ಜನ ಕೈ ಮುಟ್ಟಿಕೊಂಡ ಎಂಕಲ ಮಟ್ಟ ದಿನಸಂತೆ ಮಾತ್ರ ಟಿವಿ ಬೈದ್ರೆ ಬಾಕಿ ಖುಷಿ ಅಂತೆ ಕಾರ್ಯಕ್ರಮ. ಸಂದೀಪಣ್ಣ ನಮಸ್ತೆ ದಿನೇಶಣ್ಣ. ದಿನೇಶ್ ಅಣ್ಣದಾಲ ಪಂಡ್ರೆಂಡಿರೆಗೆ ಅಂದು ಯಾರು ಪಂಡ ಇಂಜ ನನಲ ದಾಲ ದೈವ ಪ್ರಾರ್ಥನೆ ಶಿಸ್ತು ಕೊಡ್ತೇವೆ. ಧರ್ಮ ನೇಮ ಓ ನೇಮ ಓ ದೇವಸ್ಥಾನ ಪರವಾಗಿದ್ದು ಆತರ ಭಾರಿ ಖುಷಿಗಳಿಗೆ ಸೊಲ್ಮೇಲೆ ಸಂದೀಪಣ್ಣ ಎಡ್ಡ ಇರಂಜಿ ದಿನೇಶ್ ಅಣ್ಣನ ಮಿತ್ತ ಅಭಿಮಾನ ದೇವನ್ನ ಯಾನ್ ಒಡೆ ಪೋಪೆನ್ನ ಕ್ಷೇತ್ರ ಒಟ್ಟು ಬರ್ಪಿರಗಳು ಒಟ್ಟಿಗೆ ಓಲ್ದ ನೇಮ ಅಂಡಲ್ಲ ಈನ ಜಿಜ್ಜಿ ಬನ್ಪಿಯನಾಗಲಿ ನಮ್ಮನೆ ದೋಸ್ತ ಒಟ್ಟಿಗೆ ಲೆತ್ತೊಂಬೋದು ಈರು ದೈವ ದೇವರನ ಅನುಗ್ರಹದ ದರ್ಶನ ಪಡಪಿನಿ ಮಾತ್ರ ತಂದೆ ಈರ್ನ ಮಾತ ದಿನೇಶ್ ಅಣ್ಣಗ ಒಂಜಿ ಅಭ್ಯಾಸ ಉಂಟು ತಾನ ಒಂಜಿ ಕ್ಷೇತ್ರಕ್ಕೆ ಪೋಯಡ ಅರೆಗ ಅವಳು ಎಡ್ಡೆ ಅಂದು ತೋಜಿಂದಾಂಡ ಆರ್ನ ಇತ್ತಿನ ಒಂಜಿ ಫ್ರೆಂಡ್ ಸರ್ಕಲ್ ಲೆತ್ತೊಂಬೋದು ಅದೇ ಕ್ಷೇತ್ರಕ್ಕೆ ಈನ ಆವೋಡು ಅಭಿವೃದ್ಧಿದ ಕೆಲಸ ಅವೇನು ಪೂರ ಮಲ್ಪ ಚಿತ್ರ ಒಂಜಿ ಎಡ್ಡೆ ಮನಸ್ಸುಂಡು ಬೊಕ್ಕ ಆರು ಲೆತ್ತೊಂಬತ್ತಿನ ಕಲೆಗೆ ಆರೆ ಉಂಟುದು ಮರ್ಯಾದೆ ಕೊರ್ಪೇರ ಅವಳು ಬೇಲೆದಲ್ಕ ಕೆಲಸ ಮಲ್ಪರಲ್ಲ ಅರ್ಥ ಇರಲಿ ಕೊಡಿಯಾಡಿಟ್ಟು ಆರೆ ಹಿರಿಯದೆತ್ತದ ಬೊಂಡದೆತ್ತದ ಆ ಕಲೆಗೆ ಇನ್ನು ವ್ಯವಸ್ಥೆ ಮೊರಣಿ ಕುಪ್ಪಿಟ್ಟು ಬಂಜಿರಿನ ಕೋಲಾನ್ ಕಿನ್ನಿಗೋಲಿಡು ಎಂಕಿ ಏರೇರು ಹೆಲ್ಪ್ ಮಲ್ದಿರಾಗಲಿ ಪ್ರತಿ ವರೆಗೂ ಕೊಡಿಯಿರಿಟ್ಟು ನಮ್ಮ ಬೊಂಡಲ ಏರೆಗ್ಲ ಪನ್ನ ಬರ್ಪಿ ವರ್ಷ ಅವೇ ಕ್ರಮ ಮಲ್ಪ ನಾನು ಬರ್ಪಿ ವರ್ಷ ಕೊಡ್ಜಿಲ್ಲ ಮಲ್ಲ ಜೀ ವರ್ಷ ಕೊಡ್ತೆ ಅವು ವರ್ಷ ಮಲ್ಪೊಡೆ ಇಂಕ್ ಅಣ್ಣ ಪಂಜಿರ್ಲ ಅಣ್ಣಂಗಲ್ಲ ಕಲ್ಲೆದ ಮಲ್ಲ ಬಜೆಟ್ ಅವು ಕ್ಷೇತ್ರ ಇಂಗ್ಲು ಬಾಂಬೆ ಪೋಯ ಬಾಂಬೆ ಒಂಜಿ 9 ದಿನ ಎಡ್ಡೆ ಕಲೆಕ್ಷನ್ ಆತನು ಅವು ಬಾಂಬೆ ಊರುಡಾಪು ಜಾತ್ ಅಂಚಾದುಪ್ಪನ ಕೆಲವರೇ ಬಾಂಬೆದಾಗಲಿ ಇತ್ತೆ ಕೊರ್ಪಿನ ಪರಿಸ್ಥಿತಿ ಇತ್ತೆ ಬೊಂಬೆದ ಪರಿಸ್ಥಿತಿ ಎಂಚಾದ್ರೆ ಆಂಡ ಬಾಂಬೆದಾಗಲು ಪೋಯಿಸ್ತಾರೆ ಬಂದಾಗ ಒಂಜಿ ನೂದು ಬರ್ಲಂಗೆ ಬಲ್ತೊಂದು ಇತ್ತೀರು ಊರ್ದಾಗಲು ಅದಾಗ ಮಸ್ತ್ ಬೇಜಾರತ್ನಾಗಲಿ ಎಂಕುಲು ಬೊಂಬೆಡ್ ದುಮ್ಮು ಬನ್ನಾಗ ಎದ್ದ ಬತ್ತೀರ ಅರಂಡು ಬತ್ತ ಹೊತ್ತೀರು ಇತ್ತೆ ಒಂಜಿ ಬರ್ಲಂಗೆ ದೂರ ಬಲ್ಪೇರು ನನ್ನ ಎಂಕುಲು ಈ ಒಂಜಿ ಊರುದಲ್ಲದು ಕೊರುಳ್ಯಾ ಪನ್ಪಿನ ಆಗಲ್ಲ ಮಂಡಿಡ ಕುಲ್ದು ಹೋದ್ರು ಬಾಂಬೆದಾಗಲ್ಲ ಸೇಟ್ನಾಗಲ್ಲ ಅಂಚಾರೆ ಬಲ್ಲಿ ನನ್ನ ಅಂದ ಕಿಶೋರಣ್ಣ ಎಡ್ಡೆ ವಿಷಯ ಪಂಡೇರು ದಿನೇಶ್ ಅಣ್ಣನಂಜಿ ಅಭಿಪ್ರಾಯದ ಕೆಂಡ ತುಳುನಾಡದ ದೈವದೇವರನ್ನ ಕೊಡಿಯಡಿಗೆ ಕೊರ್ಪುನಿ ಬನ್ನಾಗ ತುಳುನಾಡದ ಜನಕ್ಕಳಿಗೆ ನಮ್ಮ ಸಹಕಾರ ಮಲ್ಪುನು ತನ್ನ ತಗೆ ತಂಗಡಿಗೆ ಮೆಗಿಬಲಿಗೆ ಅತೆ ಆ ಸಂಬಂಧಡು ಸಹಕಾರ ಮಲ್ಪುನು ಅಂಚಿತ್ತ ನಡೆ ಸಂಕಷ್ಟಡು ಊರಿಗೆ ಬನ್ನಾಗ ಬೊಂಬೈದಕ್ಲೆಂತುದು ದೂರ ಬಲಿಪುನು ಒಂದು ಏತು ಸರಿ ಪನ್ಪನ್ ಅಂಚಿತ್ತಿನ ಒಂಜಿ ಬೇನೆನ ಮಸ್ತ್ ಬೇನೆ ಆಯ್ತು ಪ್ರಕಟ ಮಲ್ತೊಂದಲ್ಲ ಬೊಕೊಂಜಿ ಯಾನು ದೈವದಂದತ್ತು ಎಂಗೆಲ್ಲ ಉಡುಪಿಡ ಒಂಜಿ ಟೀಮ್ ಮಲ್ದ ಬಿಗ್ ಬಾಸ್ ಬ್ರದರ್ ಬಂದು ಐಟ್ ಒಂಜಿ ಎಂಗಲು 200-300 ಜನ ಅಲ್ಲ ಏರಿಯಾಗೆ ಕಾರ್ ಇಜ್ಜಿ ಅಗಲೇ ವೀಲ್ ಚೇರ್ ಕೊರಂದಿಲ್ಲ ಬೊಕ ಏರಿಯಾ ಸಂಕಷ್ಟ ಎಂಗೆಲ್ಲ ಒಂಜಿ ಗ್ರೂಪ್ ಉಂಡು ಎಂಗಳು ಸಾಧಾರಣ ಮಟ್ಟಿಗೆ ಒಂಜಿ 2-3 ವೀಲ್ ಚೇರ್ ಮಾಡಿ ಕೊರಿಯ ಇತ್ತೆ ಆರು ಪನ್ನೆಕ್ಕ ಆ ಫಸ್ಟ್ ಈ ಕೊರೋನಾ ಪನ್ಪಿನ ಚಿತ್ರ ಒಂಜಿ ಇನ್ನ ಸೀಕ್ ಬತ್ತಡ ಅದಾಗ ಊರುಡು ಬಾರಿ ಪೋಡಿಗೆ ಎತ್ತನ್ ಜನಕ್ಕಲೆಗೆ ಈ ಅಲ್ಲಿ ಅವಳು ಅಲ್ಲಿ ದಾಖಲೆಗೆ ಮಸ್ತ್ ಪೋಡಿಗೆ ಎತ್ತನ್ ತಿರಿದಿನ ಕಲೆ ಪೋಡಿಗೆ ಎತ್ತಚ್ಚಿ ಬೊಂಬೈದಕ್ಕಲು ಬಂದಾಗ ಸ್ವಾಭಾವಿಕವಾದ ಮಸ್ತ್ ಜನ ಮಲ್ದಿರಂದು ಏನಾವಿನ ಪನ ಅಂಡ ಕೆಲವೊಂದು ಜನಕ್ಕಲೆ ಇರೋದು ಬೇಜಾರಾತಿನ ಅಂದೆ ಅವು ತಪ್ಪುಂದೆ ಪನ್ಪಿಂದ ಹೇಗೆ ಬಂದಾಗ ಸೀಕಿನ ಬೋಡೊಂದು ಒಯ್ತು ಅನ್ನತ್ತೆ ಹಾಗೆ ಬತ್ತಿನ ಸಾಂಕ್ರಾಮಿಕ ರೋಗ ಮಾತ್ರ ಬರ್ಪುಂಡು ಯಾನ ಬೊಂಬೈದಕ್ಕಲ್ದ ಒಂಜಿ ವಿನಮ್ರವಾದ ವಿನಂತಿ ಅಂಚಿನದಾಲ ತುಳುನಾಡ್ದಕ್ಕಲ್ಲ ಮಿತ್ತೆ ಬೇಜಾರಿತ್ತಂಡ ಆ ಬೇಜಾರಿನಕಲು ಬುಡೋಡು ಹೇಗೆ ಪನ್ನಾಗ ಊರ್ದ ಜನಕ್ಲಿಗೆ ಅಲ್ಲಿದ ಜನಕ್ಲಿಗೆ ಪೋಡಿಗೆ ಒಂದು ಬತ್ತದ ಇಂಕುಲ್ ಸೈಪನ ಬಂದ ಮೋಕೆದ ಅಂತ ಪೋಡಿಗೆಡು ದೂರ ಆವಿರು ಹೊರತು ಮೋಕೆದ ವಿಷಯದಕ್ಕಲೆ ಖಂಡಿತವಾದ್ಲ ಬೊಂಬೈದಕ್ಕಲ್ಲ ಮಿತ್ತೆ ಮೋಕೆ ಖಂಡಿತ. ನಮಸ್ಕಾರ ಏರು ಪಾತ್ರಂದೆಲ್ಲ ಹೇಳ್ತಿರೋದು. ನಮಸ್ಕಾರ ಸುರೇಶ್ ಕಿಟ್ಟಿ ಬಂದ್ ಕದ್ರಿ ಸುರೇಶ್ ಅಣ್ಣ ಪಲ್ಲೆ ಕಿಶೋರಣ್ಣ ನಮಸ್ಕಾರ. ದಿನೇಶಣ್ಣ ನಮಸ್ಕಾರ. ಕಿಶೋರಣ್ಣ ಅಂತೂ ನಂದು ಬಾರಿ ಖುಷಿ ನರೇಂದ್ರ ತುಳುನಾಡದ ಮಾಣಿಕ್ಯ ಅಂದ್ರೆ ಬರೋನಿ ಕಿಶೋರಣ್ಣೆ ಎಂಕುಲ ಆತ ಕಲ್ದ ಎಂಕಲ್ದ ಅನುಭವ ಮಾತ್ರ ಯಾನಿ ಸರಿ ಅಪ್ಪ ಅಡವುದೀಪ ಮಾಣಿಕ್ಯನು ಖರ್ಚಿಗೆ ಆಸಿಜ್ಜೆ ಅದು ಆಲ್ರೆಡಿ ಅರವಿಂದ್ ಬೋಲರ್ ಉಳ್ಳೆ ತುಳುನಾಡ ಮಾಣಿಕ್ಯ ಅಂದ್ರೆ ನಾಟಕ ನಿಮ್ಮ ದೈವ ಕ್ಷೇತ್ರ ಸರಿ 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 ಕರೆಕ್ಟ್ ದಾಯ ಬಂದಾಗ ಮೇಲೊಂದು ಇಷ್ಟ ಮಧ್ಯಸ್ಥಾನ ಮಸ್ತು ಉಳ್ಳೆ ಆನ ಮೇಲೊಂಜಿ ತೂನ ಕೊಂಚ ಒಂಜಿ ಗೌರವ ಮೇಲೊಂಜಿ ಸಪೋಸ್ ವ್ಯಕ್ತಿಗತ ಮೇಲೊಂಜಿ ತೂನ ರೆಸ್ಪೆಕ್ಟ್ ಕೊಡ್ತಾನ ಜಾಬನ ಮೇಲ ನಿಷ್ಠೆ ಉಂಟು ಗೊತ್ತಾನೆ ಮತ್ತೆ ಯಾನ ದಂಡದ ರಜೆ ಉಪ್ಪು ನೀ ದುಬೈಗೆ ಮತ್ತೆ ಊರು ಬೈದೆ ಇದು ಕೊರೋನಾದ ಊರು ಬೈದೆ ಎಂಕಲು ಮುತ್ತುರ್ದು ಪೋನಕನ್ನೇ ಒಂಜಿ ಕಟ್ಟಿಯುದ ಒಂಜಿ ಕಲ್ಲುಟ್ಟಿನ ಒಂಜಿ ಕೊರಗಜ್ಜನ ಗಂಧ ಪ್ರಸಾದ ಪಟ್ಟೊಂದೆ ಹೋಗು ನೀವು ಪೋನಕ ದಾದಾ ನಲ್ಪ ಇತ್ತಿನ ಸ್ವಾಮಿ ಕೊರಗಜ್ಜ ಪೋನ ನಮ್ಮ ಹೂ ಬೇರೆ ಲಾಭ ನಲ್ಪ ಆಯ್ತು ಊರು ಹೊರ ದುಬೈಗೆ ಹೋಯಾಂಡ ಸುರೇಶ್ ಅಣ್ಣ ಯಾನು ಇರಡ ಒಂಜಿ ವಿನಂತಿದಾದ ಮಲ್ಪನ ಕೇಂಡ ಎಡ್ಡೆ ಇರು ವಿಷಯ ಪಂಡರು ದಂಡದ ರಾಜ್ಯಗ ಅತ್ತಂಡ ಇನ್ನ ಪಿದಯೂರಿಗೆ ಪೋನಾಗ ಇರು ಕಟೀಲ್ ದಪ್ಪೆ ಉಳ್ಳಾಲ್ತಿನ ಅತ್ತಂಡ ಕೊರಗ ತನಿಯ ಸ್ವಾಮಿನ ಪ್ರಸಾದ ಬತ್ತಂ ಪೋಪರಿ ಪೋವಡೆ ಆಂಡ
ಪ್ರತಿವರೆಗಳ ಆಕಲ್ನ ಕುಟುಂಬದ ಅಪ್ಪೆ ಪಣದಿಪ್ಪುಂಡು ಅದು ಕುಟುಂಬದ ಆ ಕುಟುಂಬದ ಧರ್ಮದೈವದ ಪಂಡ ಪಂಜುರ್ಲಿನ ಕಲ್ಲುರ್ಟಿನ ಕಲ್ಲುಟ್ಟಿನ ಕುಟುಂಬದ ನಮ್ಮ ನಾಗದೇವರ್ನ ಯಾನೊಂದು ಆಯ್ ಪನ್ಪಿನಿಗೆಂಡ ಪ್ರತಿವರಿಲ ಇನ್ನು ಕೆಲವು ಕಡೆ ದೈವದ ಕಲಟಿತೆ ಕಿಶೋರಣ್ಣ ಗೊತ್ತುಂಡು ನಮಕ್ ಏತೆ ಕಾಶಿದ ಮರ್ದನ್ನ ಸ್ಥಳತ ನೀರು ಮಲ್ಲ ಎಂದು ನುಡಿ ಕಟ್ಟುಂಡು ಕಾಶಿದ ಮರ್ದನ್ನ ಸ್ಥಳತ ನೀರು ಮಲ್ಲ ಕುಟುಂಬದ ದೈವದೇವರು ಕುಟುಂಬದ ನಾಗದೇವರು ಕುಟುಂಬದ ಮುಡಿಪು ಒಂದೇನ ಆಯೆ ಮೂಲತವಾದ ಆಯೆ ಸುರು ಸ್ಮರಿಸವಳು ಇತ್ತೆ ನಿಕುಲು ಊರಿಗಿಡಿ ಏತೆ ದಾನ ಮಲ್ಪುಲೆ ಅಕ್ಲಿನ ಕಷ್ಟೊಡಿತ್ತಿನಕ್ಲಿಗೆ ಸ್ಪಂದಿಸಲೆ ತನ್ನ ಇಲ್ಲದಕ್ಕಲು ಬರೆಯಲ್ದು ಪೆರೆಬಲ್ಲಿ ತನ್ನ ಇಲ್ಲದಕ್ಕಲು ಬಂಜಿ ಗಟ್ಟಿ ಇತ್ತದು ಊರ್ದಕ್ಕಲಿಗೆ ತಮ್ಮನ ಬಾಡ್ಲೆ ಅತ್ತಂಡ ಬಂಗಾರದ ಮುಚ್ಚಲೆ ಅವು ಬಾರಿ ವಿಶೇಷ ಆಪು ಅವು ಕೆಲವುದಾದ ಕೆಂಡ ನಮ್ಮ ಇಲ್ಲದಕ್ಕಲಿಗೆ ಗಂಗಾಗತಿ ಇಪ್ಪುಜಿ ಬಾಕಿ ದೇವಸ್ಥಾನಗೂ ದೈವಸ್ಥಾನಗೂ ಅಡಿಡೆ ಮಸ್ತ್ ಕೊರ್ಪುನ ವ್ಯವಸ್ಥೆ ಇಪ್ಪುಂಡು ತನ್ನ ಕುಟುಂಬಡು ಉದೇನು ಬಲಿಷ್ಠ ಮಲ್ಪುನ ಯಾನೊಂದು ದಾಯ ಪನ್ಪೆಗೆಂಡ ಮನುಷ್ಯಗ ಮೂಲ ಪಂಚಾಂಗನೇ ఆయన ಕುಟುಂಬದ ದೈವ ದೇವರು ಆ ಕುಟುಂಬದ ಉಂದೇನೊಂಜಿ ಏಪಲ ಯಾನ ದಾಯ ಪನ್ಪಿನಿಗೆಂಡ ಒಂದೊಂಜಿ ಏಪಲ ನೆನಪಪ್ಪಡು ಅಂದ అయితే ఇంగన కుటుంబದ ದೇವರ ವರ್ಷಲ ಕೋಲಾವಂದು ಇಂಗನಿಗೆ ಎಟ್ಟ ಭಕ್ತಿನ ಮಂತೊಂದಿಲ್ಲ ಈ ವರ್ಷಲ ಸುರೇಶಣ್ಣ ಇರಡ ಒಂಜಿ ವಿನಂತಿ ದಾದಕೆಂಡ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭ ಈರ್ನವಲು ವರ್ಷ ನೇಮಕೋಲ ಆಪುಂಡು ಈರ್ನವಲು ಕೆಲಸ ಮಲ್ಪುನಂಚಿತ್ತನ ಕಲಾವಿದರಿಗೆ ಈ ಸಂದರ್ಭಗಳು ಒಂಜಾತ ಸಹಕಾರ ಮಲ್ಪುಲೆ ಒಂಜಾತ ಸಹಕಾರ ಮಲ್ಪುಲೆ ನನ್ನ ದುಂಬುಗುಲ ಮಲ್ಪುಲೆ ಒಂಜಂಚ ರಡ್ಡನೆದಾದ ಈರ್ನವಲು ವರ್ಷ ನೇಮಾಪಿನಿಂದ ಅನ್ನಂಡ ಆ ಕಲಾವಿದರ್ನ ಪುದರ್ಡ್ ಒಂಜಿ ಇನ್ಶೂರೆನ್ಸ್ ಮಲ್ಪಲೆ ಆಕಲ್ನ ಶಾರೀರಿಕ ಭದ್ರತೆ ಆಕಲೆಗೆ ಒಂಜಿ ಮಲ್ಪಲೆ ಒಂದೇ ಅಂಡ ವಿನಂತಿ ದಾಯಕೆಂಡ ಇತ್ತಿನ ಅಕಲ್ಡ ಎಂಕುಲೊಂಜಿ ಪಂಡ್ಪನೆ ಆಕಲೆಗೆ ಒಂಜಿ ಇನ್ಶೂರೆನ್ಸ್ ಮಲ್ಪಲೆ ಆಕಲೆಗೆ ದುಂಬದ ನೀರು ಕಾಸು ಬೊಡ್ಡ 100 ಕೊರ್ಪಿನಡೆ 90 ರೂಪಾಯಿ ಕೊರ್ಲಿ ಆಯನ ಐಟ್ ಒಂಜಿ ಪಡಿ ಇಂದ ನಿಕ್ಕೊಂಜಿ ಇನ್ಶೂರೆನ್ಸ್ ನನ್ನ ನಿಕ್ಕ ದಾದ ಹೆಚ್ಚಿಯ ಮೇಲೆ ದಾಲ ಭದ್ರತೆ ಪೋಡಿಯರಿಜ್ಜಿ ಪರ್ಬಿನ ಪರಿಸ್ಥಿತಿಗೆ ಇರು ಉಂತ ಎರಡು ಆಯನ ಇರೊಂಜಿ ಸ್ವಂತ ಒಂಜಿ ಮೆಗ್ಗ್ಯ ಲೆಕ್ಕ ತೂಯಿನಂಚಿತ್ತಿನ ಗುಣವರು ನನ್ನೊಂದಿನ ಮಾತೇಳಿ ನಮಕೇನ ಖಂಡಿತ ಖಂಡಿತ ಇನಿ ಒಂಜಿ ನಲಿಕೆದರಿಗೆ ಅನ್ನು ಫೋನ್ ಮಲ್ತೆ ಅಣ್ಣ ಒಂಜಿ ಬಾರಿ ಪುದರ್ ಬೈ ನಲಿಕೆದ ಫೋನ್ ಮಲ್ತದು ಎಂಕುಲ ಅಕಲ್ನ ಎಂಟ್ರ್ ಮಲ್ತೊಂದಿಲ್ಲ ಅರ್ಜಿ ಮಾಡೋದಿಲ್ಲ ಪಾಪ ಅಕಲಿಗೆ OTP ಬಂಡದಾದ OTP ಬಂಡದಾದ ಐದೊಕ್ಕ ಮಗಳನ ಬುಡಿದಿನ ಕೊಡ್ದು ಅಕಲು ಮಲ್ಪನ್ ಪಂಡ ಈ ಪರಿಸ್ಥಿತಿ ಉಂಡು ಅಕಲು ನೇಮೋಡು ಬತ್ತದು ಇರಗು ಸತ್ಯದ ನುಡಿ ಸಾಯದ ಗಂಧ ಪೂರ ಕೊರ್ಪೇರು ಅಂಡ ಈ ಸಂಕಷ್ಟದ ಸಂದರ್ಭಡು ಅಕಲಿಗೆ ಸೇವಾ ಸಿಂಧುಡು ಅರ್ಜಿ ಪಾಡುಗೆ ಎಂಚ ಅರ್ಜಿ ಪಾಡು ಎಲ್ಲ ಪನ್ನೆ ಲಾಯಕಂಡೆ ಗೊತ್ತುಂಡೆ ಯಾನ ತೂಯಿನ ಮಟ್ಟೆಡೆ ಈ ಪಂಬದೆರಪ್ಪು ನಲಿಕೆ ಸಮುದಾಯಪ್ಪು ಅಥವಾ ಪರವೆರಪ್ಪು ಅಕಲಿಗೆ ಎತ್ತೇ ಕಷ್ಟ ಅಂಡಲ ಅಕಲ್ನ ಚಾಕಿರಿ ಮಲ್ತಿನೇರ್ದ ಬೊಕ್ಕ ಒವೇ ಕಷ್ಟೋಡು ಪಡಕಲು ಮರ್ಯಾದಸ್ಥ ನೇಮ ಕಟ್ಟು ನಕಲು ಬೊಕ್ಕ ಒಂದು ಸತ್ಯ ಮರ್ಯಾದಸ್ಥ ನೇಮ ಕಟ್ಟು ವ್ಯವಸ್ಥೆ ಮಲ್ಪುಣ ಅಗತ್ಯ ನಮಕುಂಡು ನಮ್ಮ ಅವಿನ ಏನ್ ನೋಡಿತ್ತೆ ಆಯ್ಕೆಯಿಂದ ಜಯಾಂದೆ ಹಾಕಲು ಅಕುಲ್ ಕೇನ್ನ ಕ್ರಮಣ ಇಜ್ಜಾಕಲ್ ಅಕುಲ್ ಬಂಜೀತಿನ ಅಂಡಲ ಕುಲ್ಲೇರ ಅಕುಲ್ ಕುಡೋರು ಎಡಪೋತು ಕೈ ನಿಟ್ಟವಜೇರು ಕೇಂದೇಡ ನೇಮಾನಗ ವರ ಒಂಜಿ ಬಟ್ಟಲ ಅವೇನ್ ಬುಡ್ದು ಕೇನು ಕಟ್ಲೆಗೆ ಬೋಡಾದೆ ಬೊಕ್ಕ ಕೇಂಡೆಡಲ ತಪ್ಪು ಎಂಗ್ಲೆಟ್ಟೆ ಎಂಜುಂಡು ಏರ್ಲಕೇನು ಜೇರಿ ಅತ್ತು ಎಂಚಗೆಂಡ ಕೇಂಡೆಡಲ ಅವು ತಪ್ಪುಂದಾಕೊಂಡು ಯಾನ ತೂಯಿನ ಮಟ್ಟೆಡೆ ನೇಮ ಕಟ್ಟಂದಿನ ಕುಲೆ ಉಳ್ಳೇರು ಪಂಬದೇರ್ನ ಜನಾಂಗೋಡ ಅವಡ ನಲಿಕೆ ಸಮಾಜ ಅವಡ ಪರವೇರ್ ನೆಟ್ಟೆ ನೇಮದ ಕಸುಬೆ ಗೊತ್ತಾಂತಿನ ಕುಲು ಆಂಡಲ ಅಕುಲ್ ಕೈ ನಿಟ್ಟರೆ ಉಪ್ಪು ಜರಿ ಎಂಕಲೆ ಕುರ್ಲೆ ಬಂಗೋಡುಲ್ಲ ಪಂಪಿನ ವಿಚಾರಣೆ ಇಜ್ಜಾಕಲ್ಡ ಅಂಚಿನ ನಿಷ್ಠೆ ಡುಪ್ಪುನ ಕಲೆಗೆ ನಮ್ಮ ಸಹಾಯ ಮಲ್ಪನ ಅಗತ್ಯ ಉಡೊಂಜಿ ಸಂಗತಿ ದಿನೇಶಣ್ಣ ಎಂದು ಒಂಜಿ ಬ್ರಾಹ್ಮಣ್ಯ ಪಡೆಯಿನಾಯ್ ದ್ವಿಜತ್ವ ಪಡೆಯಿನಾಯ್ ಆಯೊಂಜಿ ಪೂಪೂಜನೆಗೆ ಪೋಯಿನಂಡ ಅಯ್ಯೋಲಿ ಎನ್ನ ಈತೊಂದು ಪಂಡ್ರೆಚ್ಚಿ ಅಸಂತೃಪ್ತಿ ಮಲ್ಪೆರೆಚ್ಚಿ ಒಂಜಿ ಶುದ್ಧ ಯಾನು ಯಥೋ ಜನ ಅಂಚಿತ್ತಿನ ಪೂಜ್ಯನೀಯ ಜನಕುಲು ಶಾಸ್ತ್ರನೇ ಬಂದ್ಪನ ಅಸಂತುಷ್ಟು ದ್ವಿಜಯ ನಷ್ಟ ಹಾನ್ ಆಗ ಅಸಂತೃಪ್ತಿ ಅಂಡ ఆయన ದ್ವಿಜತ್ವ ನಷ್ಟ ಎಂಕ್ಲೆಗಲ ಐತೆ ನೇಮ ಕಟ್ಟುನಕ್ಲೆಲ್ಲ ಚಾಕಿರದಕ್ಲೆಗಲ ದೈವಾನುಗ್ರಹ ದೈವದ ಕಟ್ಟುನವರು ಅಡ್ಡನೇ ಜನ್ಮ ಆ ಎಣ್ಣೆ ಬತ್ತನೇ ಎನ್ನ
సావు బతుకు నిన్న కైతుంది మాన ప్రాణ నిన్న కైతుంది అప్పగా ఆ ದ್ವಿಜತ್ವ ಆಯ ಒಂಜಿ ವೇಳೆ ಆಯ್ಕೆ ಮಲ್ತೇಡ ಆಯನ ದ್ವಿಜತ್ವ ನಷ್ಟಾವ ಬೊಕ್ಕ ಎಂಚಾವನು ಬೊಕ್ಕದನ ಆಯ ಬಾರಿ ಬೊರ್ಲದ ನೇಮ అంటే ఎంచిన ఏపతుల నట్టుని అంతే అప్పని పేరు ఆయన గౌరవ ఆయన మౌల్య పూర కమ్యాం ఆయన పూర కమ్యాం ಅಂಚ ಯಾನೆ ಬಂದ್ಬನ್ ನಿಷ್ಠಾವಂತ ನೇಮ ಕಟ್ಟು ಅಂಚಿತ್ತಿನಕ್ಕೆ ಪೋಪು ನಿಷ್ಠಾವಂತ ನಮಸ್ಕಾರ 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 ರಡ್ಡು ಜನ ಬಿನ್ನಿರೇಗ್ಲ ಸರ್ ಇರೇಗ್ಲ ನಮಸ್ಕಾರ ಜಯಪ್ರಕಾಶ್ ಎಕ್ಕೂರು ಬಣ್ಣದ ಪಾತ್ಯರ್ನು ಪನ್ಲೆ ಜಯಪ್ರಕಾಶ್ ಅಣ್ಣ ಅವೇ ಆಡಂಬರದ ಬಗ್ಗೆ ಪಾತ್ಯರೊಂದಿರ್ತಾರೆ ಪನ್ಲೆ ಪನ್ಲೆ ಇನಿ ಕೋಡೆಡ್ ಕುಟುಂಬದ ಇಲ್ಲಡ್ ತರಕೀತ್ ಕೊರ್ಲೆ ಪಂಡದು ಕುಟುಂಬ ಒಂಜಿ ತರದ್ ಕಡಪ ಕಾಸಕೇನೊಂದುಲ್ಲೇರೆ ಲಕ್ಷ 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 ಅಂಚಿನ ಉಂಡು ಇದು ಉದಯ ಒಂದುಂಡು ಇದೇ ಉದಯ ಒಂದು ಕುಟುಂಬದ ಹಳ್ಳಿಗೆ ಅಂಚಾದ್ ಜನಕ್ಕುಲು ಪೂರ ನಮ್ಮ ದೈವದ ಕಲರ್ದು ಬೆರಿಪಾಡ್ನ ತೊಂದರೆ ಆವಂದೆ ಈ ಬಗ್ಗೆ ದಾದ ಪನ್ಪರ್ ಪ್ರಶ್ನೆ ಬಾರಿ ಎಡ್ಡೆ ಪ್ರಶ್ನೆ ದಾದ ಪನ್ಪರ್ ಶೆಟ್ರೆ ನೆಕ್ ಈರ್ದಾದ ಅನ್ಪಾರ ಹಿಡಿದು ಈರ್ ಪನೋಡು ಈರೆ ದಯಾನಂದಣ್ಣ ನಮ್ಮ ದೈವಾಲಯದ ಕಲಟು ಬೇಲ ಅಂತ ನಾಕು ಈ ತರೆವಂತಿಗೆ ಪನ್ಪಂಚುತ್ತನ ವ್ಯಕ್ತಿಲೇನು ತೂದು ಪಾಡ್ನ ಉಂಟು ಕೆಲವು ಕುಟುಂಬೋಡು ಕೆಲವು ಕುಟುಂಬೋಡು ಈ ಖುಷಿ ಬತ್ತಿನ ಕೊರ್ಲ ಇತ್ತಿನಕುಲು ಪಾಡುವಿರು ಪಂಪಿನಲು ಅಂಡ ಶ್ರೀಕಾಂತ್ ಶೆಟ್ಟಿ ಪನ್ನೆ ಅಲ್ಕನೆ ಆಡಂಬರದ ಖರ್ಚಿಲೇನ ಕಮ್ಮಿ ಮಲ್ತಂಡ ಇತ್ತೆ ನಮ್ಮ ತೂಪ ನೇಮ ಕಟ್ಟು ನಾಕಲು ಒಂಜಿ ಎಂಗಳಿಗೆ 20,000 ಕೊರ್ಲೆ ಪಂಡ ಜನಕುಲು ಕೊರ್ಪುಜೇರು ಪಟಾಕಿ ಗುಂಜಿ ಲಕ್ಷ ಖರ್ಚು ಮಲ್ತೆ ಪಟಾಕಿ ಬಿಡ್ಪೇರು ಪಟಾಕಿದ ಅಗತ್ಯ ಎತ್ತಂಡ ಶಾಸ್ತ್ರ ಪ್ರಕಾರವಾದ 4 ಕದೋನಿ ಬಿಡ್ದು ಶಾಸ್ತ್ರ 4 ಕದೋನಿ ಬಿಡ್ಪೇನೆ ಶಾಸ್ತ್ರ 1 ಲಕ್ಷ 2 ಲಕ್ಷದ ಪಟಾಕಿ ಬಿಡ್ಪೇರಿ 20 ಲಕ್ಷ ಗಟ್ಲೆದ ಪೂ ಪಾಡುವೇರಿ ಸತ್ಯ ಪನ್ನಿ ದೈವಾಲಯದ ಕೊಡಿಯಡಿಟಿ ಏರಿ ಚಾಕಿರಿ ಮಲ್ಪೋರ ನೆಸ್ಟೇಡೆ ಆಯೆ ನಮ್ಮ ತೂಪ ಕಾಂಡೆ ಬತ್ತದ ಉಪವಾಸ ಕುಲ್ದು ಮಧ್ಯಾಹ್ನದ ಒಂಜಿ ವನಸೆಡ್ ಆ ದೈವದ ಚಾಕಿರಿ ಮಲ್ಪರ ಏತ್ ಬಂಗೋಡಿ ಪೂಜಾರ್ಲುಪ್ಪು ಅತ್ತ ಮಡಿವಾಲ ನಕಲು ಪತ್ತು ಬೆತೆ ಬೆತೆ ಈ 14 ವರ್ಗದ ಕುಲ್ಲ ಮಸ್ತ್ ಬಂಗೋಡಿ ಚಾಕಿರಿ ಮಲ್ತ ಲಾಸ್ಟ್ಗೆ ಸಂಬಳಗೂ ಪೋನಾಗ ಎತೋ ಕಡೆ ಕಿರಿಕಿರಿ ಆಪಿನ ಉಂಟು ಮಸ್ತ್ ಕಡೆ ಇಡ್ತೂತೆ ಎಂಕಲ್ಲ ಅನುಭವ ಒಂದು ಈ ಪೊಯ್ಸರ್ತೀನಿ ಕೀತೆ ಕೊಡ್ತೀನಿ ಆತೆ ಕೊರ್ಪಿನಿ 5 ಜಾಸ್ತಿ ಕೊರ್ಪುಜಿ ಅಂಡ್ ಲಕ್ಷ ಗಟ್ಲೆ ಬೇತ ದುಂದು ವೆಚ್ಚಲೇನು ಮಲ್ಪುಣೇನ ಕಮ್ಮಿ ಮಲ್ತದೆ ಅಕಲೆಗೆ ಬೇಜಾರಾವನಿ ನಲ್ಕ ಚಾಕಿರಿ ಮಣ್ಣ ಅಕಲೆಗೆ ವ್ಯವಸ್ಥೆ ಮಲ್ತದೆ ಈ ಕುಟುಂಬದ ಪುದೇನೆ ಕಮ್ಮಿ ಮಲ್ತೆರಡ ಎಡ್ಡೆ ಒಂದು ನಿಜವಾದ್ಲ ಅಗತ್ಯ ಇಜ್ಜಿ ಇತ್ತೆ ಕೊರೋನಾ ಬರ್ತದೆ ಏತು ಪೊರ್ಲಾತನು ದಿನೇಶ್ ಅಣ್ಣಿದಾದ ಅನ್ಪರ್ನಿ ಕಾರಣ ಪ್ರಶ್ನೆ ಪನ್ನೆ ಸರಿ ಅತಿತ್ತೆ ಕುಟುಂಬದ ಕಾಸಿಡು ತರೆವಂತಿಗೆ ಕೊರ್ಪು ನಾವು ನೂದೆತ್ತಡೆ ಸಾರಾತನು ಸಾರದಲ್ಲಿ ಲಕ್ಷ ಹಾಕಿ ನನ್ನ ಕುಟುಂಬದ ವಿಮುಖೇರ ಆಪಿರ ಪಣಪನ ಪ್ರಶ್ನೆ ಜಯಪ್ರಕಾಶ್ ಎಕ್ಕೂರು ಪನೊಂದುಲೆ ಇಂಚಾಂಡ ಎಂಕುಲಿತೆ ಈ ರೀತಿ ಯಾನಿತೆ ಯಜಮಾನೆ ನಿಗುಲಿತೆ ಕುಟುಂಬದಕ್ಲಂದಂಡ 1 ಲಕ್ಷ ತರವಂತಿಗೆ ಕೊರಡು ಲಕ್ಷ ಕೊರಡು ಆಪುನಂದೆ ಬರಂದಗುಲ್ವೆ ಕೊಂಚ ವಿಚಾರ ಏನಾಪುನ್ ಗೊತ್ತುಂಡೆ ಕುಟುಂಬುಡಿಂಜಿ ಬಲಿಷ್ಠವಾಯಿನ ಯಜಮಾನ ಎತ್ತಡ ಆ ಕುಟುಂಬುಡಿಂಜಿ 4 ಕವರ್ ಪಂದುಪ್ಪುಂಡು ಇತ್ತೆ ಒಂಜಿ ಕವರ್ ದಕ್ಕಲು ಬಜಿ ಪಾಪದಕುಲು ಈ ಯಜಮಾನ ಸ್ಥಾನ ತಿನ್ನಕಲು ಇನ್ನ ಮಲ್ಪಿರು ಬಣ್ಣಾಗ ನಿಕುಲು 2 ಲಕ್ಷ ಪಾಡೋಡು ಆಡ ಕಾಸಜ್ಜಿ ಅಡೆಗೆ ಗಲಾಟೆ ವೈಮನಸ್ಸು ಬೇಜಾರು ಆಕುಲು ಪಾಡ್ಜೇಡ ಕವರ್ ದಕುಲು ಬೇತ ಕವರ್ ದಕುಲು ಪಾಡ್ನು 1-2 ಕವರ್ ದಕುಲು ಪಾಡಂದೆಕುಲ್ನು ಐಟು ವಾದ ನಡಪುನು ವಿವಾದ ನಡಪುನು ಬೊಕ್ಕ ಆರು ಪಣ್ಣೆ ಅಲ್ಕನೆ ಬುಡ್ದು ಪೋಪಿನ ಕವರೇ ಇಲ್ಲಿ ಬೊರ್ಚಪ್ಪ ಇಂಕುಲು ಇಲ್ಲಡೆ ಕೈ ಮುಗಿಯೋ ಬಂದು ಎಂಕಲೆಟ್ ಅಂಚನಿತ್ತಡ ಯಾನೊಂದು ಉದಾಹರಣೆ ಬಂದಾದ ಈ ಬಗೆಟ್ ನಮ್ಮ ಉತ್ತರದಾದ ಗಂಡ ಕುಟುಂಬಗೂ ತರೆವಂತಿಗೆ ಆನವಂತಿಗೆ ಬೇತೆ ಪೊಣ್ಣವಂತಿಗೆ ಬೇತೆ ಕುಟುಂಬದ ಪದ್ಧತಿ ಒಂಜಿ ಕ್ರಮ ಉಂಟು ಆಂಡ ಎಂಕ್ಲೆಟ್ ಎಂಚ ಬಣ್ಪನೆ ಗಂಡ ಮಾತೆರಲ ಬಣ್ಣ ಎಂಗ್ಲ ದೈವನೇ ಬಣ್ಪನೆ ನಿನ್ನ ಪನವು ಎಂಕ ಬಡ್ಚಿ ಸತ್ಯ ಈ ಭಕ್ತಿಡು ಬಲ ಎನ್ನ ಚಾಕಿರಿ ಮಲ್ಪುಲ ಕಜವಾಡಿಪುಲ ಅಟ್ಟಿಲ ಅರಗಣೆ ಮಲ್ಪುಲ ಮೂಲು ಸಾನ್ನಿಧ್ಯದ ಕೆಲಸ ಮಲ್ಪುಲ ನಿಂಡ ಏತುಂಡ ಆತು ಕೊರ್ಲ ಖಂಡಿತ ಕುಟುಂಬದ ಬಾಕಿದಗಳ ಬನ್ಬನೆ ಆಲು ಕೊರ್ನೆಂದೆತ್ತೊನ್ಲ ವಂತಿಗೆಂದುಪ್ಪುಂಡು ಅಪ್ಪಗ ದಾದಾಲ್ ಬೇರೆ ಎಂಕ್ಲೆಟ್ ಇತ್ತಿನಕುಲು ಮೂಲ್ನೆಲ್ ಕೊರ್ಪೇರು ಸತ್ಯ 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 ದಾಂತಿನಾಲ್ನೇನ ಇತ್ತಿನಕುಲು ಕೊರ್ ಇತ್ತೆ ಒಂದು ಎಂಕಲ್ನ ಕುಟುಂಬ ನಡಪುನು ಇತ್ತೆ ಎಂಕಲ್ ಒಂದು ಎಡ್ಡೆ ಗುರ್ಕಾರ ಎಂಕಲ್ನ ಎಂಕಲಿಗೆ ಒಂದು ಎಡ್ಡೆ ಗುರ್ಕಾರ ಇರ್ಕಂಡ ಎಂಕಲ್ ಉಮೇಶ್ ಪಂಬದೇರು ಆರು ಯಜಮಾನ ಎಂಕಲ್ನ ಎಕ್ಕಾರ್ಡ್ ಬರ ನೇಮಗಟ್ನ ಗೊತ್ತಾಂಡೆ ಆರು ಎಂಕಲ್ ಎಂಚಿನ ಮಂಡಲ ಎಂಕಲ್ ಇಡೀ ಕುಟುಂಬಡು ಬಾಕಿ ಎಂಕಲ್ನ ಮುಕ್ಕಲ್ಪುರ ಉಳ್ಳೇರು ದುಂಬು ಲೋಕ ಎನ್ನಿಂದ ಎಂಕಲಿಗೆ 5 ದೈವ ಅಂಚೆನೆ ಬನ್ನಿ 2 ಉಂಡು ಅಕುಲು ಕೊರ್ಲೆ ದಾಂತಿನಕುಲು ಒತ್ತಾಯ ಬಾಡ್ರೆಚ್ ನಿಕುಲು
ಅಪ್ಪಗ ಆಕುಲ್ ಬಾಪ ಸಂತೋಷುಡು ಬರ್ಪೇರು ಚಾಕಿರಿ ಮಲ್ಪೇರು ದೈವದ ಕೆಲಸ ಮಲ್ಪೇರು ಕೃತಾರ್ಥತೆ ಕಾಸು ಕೊರ್ನ ಮಾತ್ರ ಯಾವಚಿ ಚಾಕಿರಿ ಮಲ್ಪನಕಲ್ ಬೋಡ ಚಾಕಿರಿ ಮಲ್ಪನಲ್ಲ ಬಾರಿ ಪ್ರಾಮುಖ್ಯ ಕಾಸು ದಿನೇಶನ ಮೇರು ಬಂಡಲ್ ಜಯಪ್ರಕಾಶ್ ಅಣ್ಣನ ಪಾತ್ರೆ ಕೊಂಚ ಉತ್ತರದಾದ ಕೆಂಡ ಯಾನ ಮಾತ ಕುಟುಂಬದ ಕಳ್ಳ ಈ ವೇದಿಕೆದ ಮುಖೇನ ವಿಜ್ಞಾಪನೆ ಮಲ್ಪನು ಏರೆಗಲ ಪನವುದ ಒತ್ತಡ ಪಾಡದೆ ಇತ್ತಿನ ಕಳ್ಳ ದೆತ್ತೊನ್ಲೆ ದಾಂತಿನ ಕಲೇನು ಸುಧಾರ್ತೊಂದು ಆ ಕುಟುಂಬಗ ಶ್ರದ್ಧಾ ಭಕ್ತಿದ ಬರ್ಪುನಲ್ಕ ಬೊಕ ಆ ಮೂಜಿ ಕಟ್ಲೆಗೆ ತಪ್ಪಂದಿಲ್ಲ ಹೋಗು ಮುಡಿಪು ಕಟ್ಟುನೆಕ್ ನಾಗ ತನುಮೈಪುನೆಕ್ ಕುಟುಂಬದ ಎಡೆಬಲಸುನೆಕ್ ನೆಕ್ ತಪ್ಪಂದಿಲ್ಲಕ ವ್ಯವಸ್ಥೆ ಮಲ್ಪಲೆ ಅಂದ ನಮಸ್ಕಾರ ನಮಸ್ಕಾರ ಹಲೋ ಸೊಲ್ಮೇಲು ಗಂಗಾಧರ್ ಶೆಟ್ರು ಬಜಿಪ ಗಂಗಾಧರಣ್ಣ ಬಲ್ಲೆ ನಾನು ಆಣಿದರಕ ಪಜ್ಜಿ ಕಿಶೋರ್ ನಮಸ್ಕಾರ ಅಂತೀನಿ ದಿನೇಶ್ ಶೆಟ್ರಿ ಕಾಪು ನಮಸ್ತೆ ದಿನೇಶ್ ಶೆಟ್ರಿಗ್ಲ ಸೊಲ್ಮೇಲು ನಮಸ್ತೆ ಬಲ್ಲೆ ಗಂಗಾಧರಣ್ಣ ಬಾರಿ ಲಾಕ್ದ ಇಂದು ಅವನು ನಿಕ್ಕಿಲ್ನ ಭೂತ ದೈವದ ಕಲಟು ಏನಾಡು ಎಂಕೊಂಜಿ ನಿಕ್ಕಿನ ಕೇನೀರ್ ಇರ್ತಾನೆ ದೇವಣ್ಣಗ ದೈವತ್ತ ಒಂಜಿ ಇಲ್ಲಲೆ ಅತನ ಒಂಜಿ ಗ್ರಾಮೋಡು ಒಂಜಿ ನೆಟ್ ದೈವ ಉಂಡು ಬಣ್ಣಗ ಜುಮಾದಿ ಬಂಟೆ ಅತನ ಲೆಕ್ಕೇರ್ಸಿ ಮೈಸನ್ ದೈ ಪೂರಪ್ಪು ಅವು ಬಾರಿ ಸಮಯದಿಂಚ ಮತ್ತೊಂದು ಅವು ಎಂಚಿನ ಅಷ್ಟಮಂಗಳೋಡು ಕೇಳಿದು ಅವು ಮಲ್ಪವನೆ ದೈವದ ಕೆಲಸ ಮಲ್ಪುಣೆ ಅಷ್ಟಮಂಗಳೋಡು ಎಂಚ ಆ ರೀತಿ ಬರ್ತದೆ ಆ ರೀತಿ ಐನೆ ಮಲ್ಪುಣೆ ಮಲ್ತದ ಐನೆ ರೊಕ್ಕ ಕೂಡ ಒಂಜಿ ಸರ್ತಿ ದೈವದ ಕಲಕ್ಕೂ ಬರ್ಪೇರು ದೇವಣ್ಣಗ ಹೊಸಪ್ಪ ಬೈದಾಲು ಅತನ ಕಲ್ಲುಟ್ಟಿ ಬೈದಾಲು ಅತನ ಬೇತ ದೈವ ಬೈದನ ಪಂಪೇರು ಅಪ್ಪಕಂಡ ಈ ಜುಮಾದಿ ಬಂಟೆ ಅವನು ಎಂಕುಲು ಆರಾಧನೆ ಮಾಡ್ತಂದು ಜುಮಾದಿ ಬಂಟೆ ಉಂಡು ಮೈಸಂದೈ ಉಂಡು ಈ ಮಾತ ದೈವಲ್ಲಿ ಉಪ್ಪುನಗ ಕುಡೊಂಜಿ ಬುಟ್ಟ ಇಲ್ಲದೆ ಎಂಚ ಬರ್ಪುಡು ಎಡ್ಡೆ ಪ್ರಶ್ನೆ ಗಂಗಾಧರಣ್ಣ ಕುಡೊಂಜಿ ಇತ್ತ ಅಪ್ಪಣ್ಣ ಎಂಕುಲೆಂಚಿನ ಹಲೋ ಪಲ್ಲೆ ಎಂಕುಲೆಂಚಿನೊನ್ನಗ ಎಂಕುಲೊಂಜಿ ಜುಮಾದಿ ಬಂಟೆ ಎಂಗ್ಲಿಗೆ ರಕ್ಷಣೆಗುಳ್ಳಿ ಏನ್ ಬಂದ್ಬಿಡ ದೈವೋಡು ಆ ಭಕ್ತಿಡು ಐನ್ ನಂಬುಡಿ ಅಪ್ಪಕಂಡ ಆ ಇಲ್ಲದೆ ಕುಡೊಂಜಿ ಪೊಸಪ್ಪೆ ಬೈದಾಲು ಅದನ್ನ ಕಲ್ಲುಟ್ಟಿ ಬೈದಳು ಆಯ್ತನ ಬೊಕ್ಕೊಂಜಿ ಬುತ್ತ ಬರ್ತನ ನಾವು ಎಂತ ಬರ್ಬೋದು ಅಪ್ಪಗ ಈರು ಜುಮಾದಿನ ಗಂಗಾಧರಣ್ಣ ಅಂದ್ರೆ ಎನ್ನ ಒಂಜಿ ಅನುಭವ ನೀರಿಗೆ ಅನ್ಕೊರ್ಪೆ ಒಂಜಿ ದೈವದ ನಡಿಟ್ ನಡೆದಿನ ಅನುಭವನು ಸತ್ಯ ಯಾನೊಂಜಿ ಮದುಕು ಪೋದಿತ್ತೆ ಅವಳು ಸತ್ಯದೇವತೆ ದರ್ಶನ ಹೊಂದಿತ್ತನು ದರ್ಶನ ಆದ ಇಲ್ಲದಕ್ಕೂ ಮಸ್ತ್ ಬಾಧ ಕೊಡುತ್ತೀರ ವಿಚಾರ ವಿಮರ್ಶವನ್ನು ಪೋನಾಗ ಈ ಮಣ್ಣಗೆ ಕುಡೊಂಜಿ ದೈವ ಪ್ರವೇಶ ಆತನ ಅಲ್ಲಿ ನಂಬೋಡು ನಮ್ಮನ್ನ ಬುಡ್ಪು ಜೋಲು ಅಂತ ಬಂಡ್ಯಾರ ಯಾನ ಇಲ್ಲದ ಕಡೆ ಕೇನ್ನ ಕರ್ತವ್ಯ ಈಜಿಂದ ಅಣ್ಣಾರ ಮಧುತಾರ ಬಂಡೇರಿ ನಂಬೊಚ್ಚು ಬಂಡೇರಿ ಇಂಕು ಆಕಲೆ ಯಾನ ಕಡೆ ಕೇಂಡೆ ನಿಕ್ಕಲಿಗೆ ಆತ್ಮವಿಶ್ವಾಸ ಉಂಡ ಧೈರ್ಯ ಉಂಡ ನೋಡು ಆಯ್ಕುಲ್ ಬಂಡಿರಿ ಎಂಕಲಿಗೆ ಈ ನೆತ್ತನೆಲ್ಲ ಸತ್ಯದೇವತೆನೆ ಅಲ್ಲಿರ್ದು ಮಿತ್ತ ಎಂಕಲೆ ದಾಲಜ್ಜಿ ದೆಪ್ಪೋಳ್ಡ ದೆಪ್ಪಾಡು ದೀಪೋಳ್ಡ ದೀವಾಡು ಬಂಡೇರು ಯಾನ ದಯ ದರ್ಶನದ ಕೊಡ್ತುಡು ಪಂಡೆ ತುಲ ಇಂಚೆಂಚಾಕು ಪನೊಂದುಲೇರಪ್ಪೆ ನಿನ್ನರ್ದು ಮಿತ್ತಾಕಲೆ ದಾಲಜ್ಜಿ ಇಜ್ಜಿ ಅಲೆ ನಂಬುಜೇರಂದ ಅಂಡೆ ಈ ಕುಟುಂಬಡು ಜೀವ ಪೋ ಬಂಡೆ ಯಾನ ಏಕ ಪಂಡೆ ಒಂಜಿ ಕೆಲಸ ಮಲ್ಪಗಪ್ಪೆ ನಿನ್ನನ್ನು ನಂಬುದು ಮುಕುಲ್ದಲ್ಲ ಎಡ್ಡೆ ಆತಜಿ ರಿತ್ತಿನಾತಿ ಉಳ್ಳೇರು ನಿನ್ನ ಎದುರುಡು ಒಂಜಿ ಕುಟುಂಬದ ಕುಡೊಂಜಿ ಜೀವ ನಾ ಬೇತ ಶಕ್ತಿ ದೆಪ್ಪುಣುಂದಾಂಡ ಈ ಮಂಚ ಬಿಡ್ದು ಪೋಲ ಇದೇ ಮಂಚ ಉಡಾಲೆ ನಮ್ಮುನು ಇನ್ನಿಡ್ದು ಬೊಕ್ಕಲೆಗೆ ಆರಾಧನೆ ನಿನ್ನಂಚಿನ ಶಕ್ತಿಯಿಂದ ನಂಬೋಡು ಅಂಡೆ ದೆತ್ತೆ ಪುರ್ಪ ಕೊರಿಯರು ಪುರ್ಪ ಎಡ್ಡೆ ಬತ್ತಂಡು ಯಾನ ಶಕ್ತಿನ ಪಿರ ಕಡಪ್ರಿಯ ನಿಕುಲು ಭಯ ಮಲ್ಪನ್ ಕೊಡ್ಚಿ ಬಂಡ್ಯಾರ ಹಂಚೆ ನಮ್ಮಡ ಆತ್ಮವಿಶ್ವಾಸ ಉಂಡ ನಮ್ಮ ನಂಬಿನ ದೈವದ ಮಿತ್ತು ಬೇತೆ ವಾ ಶಕ್ತಿ ಇಲ್ಲ ಬತ್ತನ ಪನ್ಪಿನಕ್ಕೆ ಕಿಬಿ ಕೊರ್ಪಿನ ಅಗತ್ಯ ಇಜ್ಜಿ ಪಂದೆ ಅನ್ನೋ ಜಾನಿ ಸಿಕ್ಕಂಡು ಆತಿನ ಪಲ್ಲೆ ಅಂದು ದಾಯ ಬಂಡೆ ಮನಗೆ ಯಾಕೆ ಕೇಂದ್ರ ಪಂಡಕ ನೀನನ್ನು ನಮ್ಮದು ಆರಾಧನೆ ಮಾಡ್ಕೊಂಡು ಎಂಕಲ್ಲ ಇಲ್ಲೇ ಕುಟುಂಬ ಎಂಗ್ಲೆ ಭಕ್ತಿ ಭೂತರು ನಮ್ಮ ನನ್ನ ಹಿಂಗೇನ್ ಬೇಕಿದ ಈಗ ಅಗತ್ಯ ನಿನ್ನ ಮಂಚ ಬಿಡದೀಕ ಅಲೆಂಕುಲ್ಲ ಗಂಗಂಡ ಸರಿಯಾಯಿನ ಪಾತೆರ ಅವು ಸರಿಯಾಯಿನ ಪಾತೆರ ಯಾನ್ ಬನ್ಪನೆ ಆ ದೈವ ಈ ದೈವ ಅಂದತ್ತು ಕುಟುಂಬದ ಹಿರಿಯಾಗ್ಲು ಪರಂಪರಾಗತವಾದ ಆರಾಧನೆ ಮಲ್ತಿನ ದೈವಲು ಇಪ್ಪುನಾಗ ಆ ಕುಟುಂಬಗೂ ಶ್ರದ್ಧಾಭಕ್ತಿರಗ್ಲು ಸೇವೆ ಸಂದೈತ ಮಲ್ತೊಂದು ಇಪ್ಪುನಾಗ ಆಕಲ್ನ ತಪ್ಪುನು ಬನೋಡು ದೈವ ಸತ್ಯ ತಪ್ಪುನು ಬಂಡದು ಅವೇನು ಪರಿಹಾರ ಬನೋಡತ್ತಂದೆ ನಿಕ್ಕು ಕುಡೊಂಜಿ ಬೈದುಂಡು ಆತ ಮಾತ್ರ ಅಡ್ಡೆಂದೆಪ್ಪೆ ಮೂಜೆಂದೆಪ್ಪೆ ಐಕ ಅರ್ಥನಿಜ್ಜಿ ಐಕ ಅಪ್ಪಗ ನಿಕುಲ್ ರಡ್ ಜನ ಕೋರ್ನ ಉತ್ತರ ಸರಿ ಶೆಟ್ರೆ ಗಂಗಾಧರ ಶೆಟ್ರೆ ಮಧು ಪಂಪಿನ ಒಂಜಿ ಮದುವೆ ಒಂಜಿ ಗೃಹಸ್ಥ ಜೀವನದ ಬತ್ತಿನ ಮಧು ಪನದು
కొంచెం దగ్గర కలత ఉంటుంది గృహస్థ జీవన భక్తుని మధ్యాది కూడా అంచనా మధుపనుడు మదిని 15 వచ్చి 14 వచ్చిన ಈರು ಗಂಗಾಧರಣ್ಣ ನೆಟ್ಟು ಒಂಜಿ ಸಂಗತಿ ಮಲ್ಪೊಲಿ ದಾದಕೆಂಡ ಮದಿಮೆ ಆವಂದಿನಾಯ ಮಧು ಬಂಡ್ರೆ ಬಲ್ಲಿ ಪಂಡ ಈತು ವರ್ಷ ತಿಬಾರ ಗುತ್ತಿನಾರ ಅವಳು ಮಲ್ತಿನ ಮಧುನು ತಪ್ಪುಂದು ಬನುಡು ಅವು ನಮ್ಮ ಸತ್ಯ ಐಡ್ದು ಪ್ರಾಯ ಬಲತಿನಾಯೆ ಪ್ರಾಯ ಪ್ರಬುದ್ಧ ಆಯಿನಾಯೆ ಆಯೆ ಪಣೋಳಿಂದ ಬಂಡ ಸರಿಯಾವು ದಾಯಿಗೆಂಡ ಎಲ್ಲದ ದಿನ ಬಾಲಿಶ ಹಾಕೊಂಡು ಪನ್ಪನ ರೀತಿ ಮನ್ ಪನೋಲಿ ಎತ್ತಂದೆ ಅವು ಸಮಂಜಸ 15 ವರ್ಷ 14 ವರ್ಷ 17 ವರ್ಷದ ಅನುಭವದ ಕೊರತೆ ಒಂಜಿ ಎಲ್ಲಿಯ ಬಾಲೆ ಮುರಣಂಜಿ ತೂಪುನೆ ತುಯ್ಯರ ಖುಷಿ ಆಪುಂಡು ಅವು ಸ್ಟೇಜ್ ಇಟ್ಟು ನಮ್ಮ ಪ್ರೆಸೆಂಟೇಷನ್ ಮಲ್ತಿಲಾಕ ಹಾಕೊಂಡು ಹೊರತಾದ ದೈವದ ಭಾವುಕ ಭಕ್ತಿಪ್ಪು ಪ್ರಬುದ್ಧತೆ ಜನಕ್ಕಲ್ನ ಭಾವನೆಗೆ ಅವು ಎತ್ತುಜಿ ಇದು ತಿಬರ ಗುತ್ತಿನಾರು 8 ವರ್ಷದ ಮಿತ್ತ ಬದುಕೇರು ನಿಷ್ಠೆ ದೇವರ ಲೆಕ್ಕಂತೆ ಅರೇನು ಕೊಡಮಂದ ಎಂದೇ ಪಣೊಂದಿತ್ತು ಮಾತಿರ್ಲಾರಿಗೆ ಕೊಡಮಂದ ಬಂದೆ ಸನ್ಯಾಸಿ ಜೀವನ ಏತು ಪುರ್ಲದ ಜೀವನ ಪಣ್ಪುನೆ ಅಬಂಡ ಅವಿನ ದಾದಂದ ಬಣಪನೆ ಅತೆ ಅವಾಗ ಬೊಡ್ಚಿ ಎಂಕಲ ಮುತ್ತೂರ ಕಟ್ಟೆದ ಉಗ್ಗ ಕೊಟ್ಟರಿವಲ್ಲ ಬಣ್ಣದ ಅರೆ ಸನ್ಯಾಸಿ ಮುತ್ತೂರು ಕಟ್ಟೆದ ಉಗ್ಗ ಕೊಟ್ಲೆ ಅವಶ್ಯ ಎಂಕಲ ದೇವಾನುಬಂಬದ ದಿನ ಮೂಲ ಸಂದಿಡು ಬರ್ಪುಂಡು ಅಕುಲು ಪೂರ ಜೀವನದ ಎತ್ತಿನ ಅಕುಲತ್ತೆ ಬೊಡ್ಚಿ ತುರಿಂಜ ಕ್ಯಾಂಪು ಶೆಟ್ಟಿ ಬರ ಆರ್ನಲ ಇತಿಹಾಸ ಇಜ್ಜಿ ಲಗ್ನಾತಿನ ಇತಿಹಾಸ ಇಜ್ಜಿ ಇಂಚ ಪೂರ ಕೆಲವು ಕಥೆಗಳಿಡ ಬಂದಾಗ ಅವೇನು ಪೂರ 5 ಒಂಜಿ ಪನೋಲಿದಾದ ಕೆಂಡ ಜೋಕುಲ್ ಬೋದುಂತುದು ಪ್ರಾರ್ಥನೆ ಮಲ್ಪನತ್ತೆ ಐಕೊಂಜಿ ರಾಜ್ಯ ಕೂಡಿ ಕಲಕೊಂತೆ ಪ್ರಬುದ್ಧೇರಬಹುದು ಅಂತುಂಡ ಒಂತೆ ಬಾಲಿಶತೆ ಇರ್ದು ಅಂತೆ ಮಿತ್ತವತೆ ಅಂತ ಬಾಕಿದ ಮರ ನೀರ್ದಿಂಚಿಲ್ಲ ಬಾರಿ ಚರ್ಚೆಗೆ ತಿಕ್ಕೊಂಡು ವಿಚಾರ ಅಂದ ಈ ಮಧು ಪನ್ಪಿನ ಸೊಲ್ಮೇಲು ಗಂಗಾಧರಣ್ಣಗೆ ಗಂಗಾಧರಣ್ಣ ಮುರಣಂಜಿ ಮಾಹಿತಿ ಕೊಡ್ತಿತ್ತೇರಿ ಐದೊಕ್ಕ ಕೆಲವು ಕರೆ ಬತ್ತಿನಂಗ್ಲಿ ಒಂಜಿ ಗಡಿ ಬತ್ತಿನ ಪಜ್ಜಿ ಮಠಲ್ ರಿಜೆಪುಡ ಅವನೊಂದು ಅವು ಒಂಜಿ ತಪ್ಪು ಸಂದೇಶ ಪಜ್ಜಿ ಮಠಲ್ ರಿಜೆಪುಡದು ಇಂದು ಮಲ್ಪನೊಂದು ಐದೊಕ್ಕ ಆರ್ನ ಊರ್ದಾರೆ ಬತ್ತಿತ್ತೇರಿ ಅಂಚಿತ್ತಿನ ಕ್ರಮ ಮೂಲ ಇಜ್ಜಿ ಬಣ್ಣದು ಅದು ನಮ್ಮ ಪನುಡ ಆಪುಂಡು ಬತ್ತಿನ ವಿಚಾರ ಕೆಲವು ವಿಚಾರలు ಅಂಚನೆ ಆಪುಂಡ ಕೆಲವು ವೇದಿಕೆಡೆ ಐತೆ ಇಂಕೊಂಜಿ ಮರ ಕೆಲವು ಕೊರೆ ಬರ್ಪುಂಡು ಈ ಸತ್ಯ ದೇವತೆಲ್ಲ ಕಲ್ಲುಟ್ಟಿ ತೂಕತ್ತಿರಿ ಪುರ ಉಂಜೆ ಎಂದು ಪನ್ಪೇರು ಅಂದ ಬಂದ ಇಂಗ್ನ ಅನುಭವಡು ಇಜ್ಜಿ ಇಂಕು ಗೊತ್ತುಜಿ ಸತ್ಯ ದೇವತೆ ಬಂದ್ಪುಂಡು ಒಂಜಿ ರಾಜ್ಯ ದೈವ ಐತ ಪಾರ್ದನ ಸಂಧಿ ಬೇತೆ ಕಲ್ಲುಟ್ಟಿ ವರ್ತನ ಪಾರ್ದನ ಸಂಧಿಲೆ ಬೇತೆ ಅವೇನು ಉಂಜೆ ಎಂದು ಪಂಡ್ರೆ ಆಪುಜಿ ಅಂಡ ಕೆಲವೇರು ಪನ್ಪೇರು ಸತ್ಯಡುಂತು ಸತ್ಯ ದೇವತೆ ಒರ್ತೊಂಡ ವರ್ತೇಶ್ವರಿ ಪೊರ್ಲಾಂಡ ಪೊಸಪ್ಪೆ ತೂಪತಂಡ ತೂಕತ್ತೇರಿ ಕಪಟುಡು ಕಲ್ಲಿಯ ಕಲ್ಲುಟ್ಟಿ ಮಂತ್ರ ಹುಡ್ಕೊಂಡ ಮಂತ್ರಮೂರ್ತಿ ಜಾಲ್ಡು ಕೊರ್ನ ಜಾಲ ಕೊರತೆ ಮೈಂದಿತೆ ತೊಂಬತ್ತಂಡ ಮೈಂದಾಲ್ ಅಂದೆಲ್ಲ ಪನ್ಪೇರು ಖಾಲಿ ಒಕ್ಕಣೆಗೆ ಪನೋಳಿ ಸಾಹಿತ್ಯವು ಸಂದೈತಾಪಿನತ್ತ ಅವು ದೈವ ಸಾನ್ನಿಧ್ಯಗಳ ಸಂದೈತಾಪಿನತ್ತ ನಮ್ಮ ಒಕ್ಕಣೆಗೆ ಪಣಂ ಪೋಲಿ ಅವನಿಗೆ ಪೊರ್ಲಾಪುಣು ಮದ್ದು ಒಂದು ಪಣಂ ಪೋಲಿ ನಮಸ್ಕಾರ ನಮಸ್ಕಾರ ಪಲ್ಲೆ ನಮಸ್ಕಾರ ಸೊಲ್ಮೇಲು ಅಭಿಲಾಷ್ ಚೌಕೇರ್ ಬರ್ತೇನೆ ಪಾತಿರ್ಲೆ ದಿನೇಶ್ ಅಣ್ಣಾಗ ಬೊಕ್ಕ ಕಿಶೋರ್ ಅಣ್ಣಾಗ ಬೊಕ್ಕ ದಯಾನಂದರೇ ಪಲ್ಲೆ ನಮಸ್ತೆ ಚೌಟರೆ ಎನ್ನೊಂಜಿ ಜಿಜ್ಞಾಸ ಅದಕ್ಕೆ ನಮ್ಮ నుంచి ಮಸ್ತ್ ಚರ್ಚೆ ಅವನುಂಡು ಮದ್ದುಮೆ ಒಂದೇ ದೈವದ ಚಾಕರಿ ಮಾಡ್ಕೊಂಡು ಯಾರು ನಿಕ್ಕ ಮಲ್ಲ ಉದಾಹರಣೆಗೆ ಯಾನೆ ಆತೆ ಅಂದ ಅತ್ತ ಯಾನ ಇರೆಡ್ದಲ ಕೊರ್ಪುನಿ ತಿಬರ ಗುತ್ತಿನಾರೇನು ದಾಯಗಂಡ ಈರು ಎಲ್ಲೇ ಜಾವನೆ ಜೀವಂತ ಉದಾಹರಣೆ ಅಭಿಲಾಷ್ ಚೌಟೇರ್ ಆಗ್ತಾರೆ ಪ್ರತಿ ಒಂಜಿ ವೇದಿಕೆ ಆರ್ನ ನಿಪುದಾರು ಅಂದ್ ಯಾರು ಕೇಳು ಯಾರು ಹೊಸ ಸಂಪ್ರದಾಯ ಕ್ರಿಯೇಟ್ ಮಾಡ್ತಿದ್ದೀವಿ ದುಮ್ಮುದ ಸಂಪ್ರದಾಯ ಆತಿನ ಹಿರಿಯ ಕೇಳಿ ತೂತೆ ಅಂದ್ ಶೇಖರ್ ಶೆಟ್ಟಿ ಆದಕ್ಕೂ ಹೆಂಗೊಟ್ಟಿಗೆ ಸೇವೆ ಮಾಡ್ಲಿಕ್ಕೆ ಕೆಲವು ವೈದ್ಯರ್ಲೆಲ್ಲ ಪಾತ್ರನಾಕ ಆದಕ್ಕೂ ಅಟ್ಲೆ ಮದ್ಮೆ ದುಂಬು ದೈವದ ಎಣ್ಣೆ ಆಗ್ತದೆ ಮದ್ಮೆದು ದುಂಬು ದೈವದ ಕಥೆ ತುಂಬ ಮಾಡಲ್ಲ ಕುಮಾರೇ ತೊಟ್ಟಿಲ್ದ ಬಾಲ ಗೀತ ಮಾಡೋ ಶಕ್ತಿ ಆಯ್ ಅಂದ್ರೆ ಖಂಡಿತ ದೇವು ಪುಂಜೆ ನಮ್ಮ ಗಡಿ ಬಣ್ಣ ಪುಂಜೆ ಅರ್ಥ ಅಂತ ನೋಡು ಇತ್ತ ದೈವದ ಗಡಿ ದುಂಬವು ದಂಡದ ಗಡಿ ಸಾರ ಬೀರು ನೂರ್ಪಾಲು ನೂದ್ದಾಲು ರಾಜ್ಯ ಅದು ನೂದ್ದಾಲು ಸಾರ ಬೀರು ಗಡಿತ ಅಧಿಕಾರ ದುಂಬು ಐಟ್ ಲೆಕ್ಕಾಚಾರ ಉಂಟು ಕೊಡಲ ಓ ಲೆಕ್ಕಾಚಾರ ಗೊತ್ತುಂಡೆ ಐಸ್ರ ಆಲಬಟ್ಟ ಸಾರ ಆಲಬಟ್ಟ ನೂರ್ದ ಆಲಬಟ್ಟ ಐಂದ ಆಲಬಟ್ಟ ಇಂಚ ಆ ಆಳುದ ಲೆಕ್ಕಾಚಾರಡು ದಂಡದ ಗಡಿ ಐಕ್ ದಂಡದ ಮುಪೆ ಐತ ಕೈದದ ಇಡುಪಾಡು ಗೊತ್ತಿತ್ತಿನಾಯೆ ಕಲ್ಪವುನಾಯೆ ಆಯ್ನ ಪ್ರತ್ಯೇಕ ದೀಪನ ಚಿತ್ತನ
ಇತ್ತ ನಮ್ಮ ದೇವ ಪೂಜೆ ಅಂತ ಅದು ಎಲ್ಲ ಪಾಲೆ ಆರು ದುಗ್ಗನ ಕೊಂಡೆ ದಂಡದ ದಳವಾಯ ಅದು ಪೋಯದು ಅಂದು ಅಪಗ ಕಾಂತಿರ್ಜಿ ಮಾದಿ ಒಲಿದೆ ಹಾಗೆ ಒಲಿದೆ ಇದನ್ನ ದುಗ್ಗನ ಕೊಂಡೆ ಸೈಪೇನ ಇವಾಗ ಮುಕ್ಕೊಂದಿನ ಪ್ರಶ್ನೆ ಕಟ್ಟಾಳ್ತಾರೆ ಮದುವೆ ಅಂದು ಪಂಚಿನ ದೈವಗ ಹತ್ತು ಕಟ್ಟು ಮಂತಿನ ಕ್ಲೇಗ ಎಡ್ಡೆ ಪ್ರಶ್ನೆ ಮಾತ್ರ ಅಂದ ಮದುವೆ ಭೂತ ಧರಿಪುಡು ದೈವ ಧರಿಪುಡು ದೈವಾಕರ್ಷಣೆ ಹಾಕುದು ಬೊಕ್ಕ ಮದುವೆ ಅನ್ನುವಂತ ನಿಯಮ ಅನ್ನುವಂಥದ್ದು ಅಂದ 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 ದೈವಗೂ ಮದುವೆದ ರೇಖೆ ಇದ್ದೆ ಅಂತ ಅಂದ್ ಅಂದ್ ಇತ್ತೆ ಕಲ್ಲುರುಟ್ಟಿಗೆ ಮದ್ಮೆ ಆತಿನ ಕಾಳಮ್ಮಗೆ ಮದ್ಮೆ ಆತಿನ ಗೊತ್ತುಂಡ ಇರಿಗೆ ಕಲ್ಕುಡಗೆ ಮದ್ಮೆ ಆತಿನ ಗೊತ್ತುಂಡ ಬಬ್ಬು ಸ್ವಾಮಿಗೆ ಮದ್ಮೆ ಆತಿನ ಗೊತ್ತುಂಡ ಒಂಜಿ ಕೇಳ ಕುಡಂಗಿದುಲೆ ನಮ್ಮ ಕೊರಗತನಿಯಾಗಿ ಮದ್ಮೆ ಆತಿನ ಗೊತ್ತುಂಡ ಬಾಕಿದಕ್ಕೆ ಮೂರ್ಕೇರಿ ಬಂದ್ಬೇರೆ ಅರೆಗೆ ಏಳು ಬುಡದಲ್ಲಿನ ಕಟ್ಟದಿನ ಮೂರ್ಕೇರಿ ಉಳ್ಳೇರಿಗೆ ಸತ್ಯ ದೇವತೆಗೆ ಬೈದೇರ್ಲು ಇರುತ್ತೆ ಏನ್ ಮಾಡಿ ಬನ್ನಿ ಮದುವೆ ಬಂತಿನ ಆಯಾ ಪ್ರದೇಶದ ಕಟ್ಟು ನಿಯಮ ಬತ್ತುತ್ತೇ ವಿನಃ ಅವನು ಇಡೀ ತುಳುನಾಡದ ಕಟ್ಟಪ್ಪಣೆ ಅಂತರಿದ್ದೇವೆ ಅಂದ್ ಸರಿಯಾದ ಅವು ಸರಿಯೇ ನಮ್ಮ ಮೇಲೆ ನಮ್ಮ ದೆಪ್ಪುಲಿ ಗೊತ್ತಿನಾರದಕ್ಕೂ ಆ రెండు ತಲೆ ಇರ್ತೀವಕ್ಕ ಇತ ಏತ ಮದಿಪುರ ತಲೆ ಕೆಲವು ಕಣಪಾಯ ಅದಕ್ಕೆ ಶರಣ ಅಪರಾಧ ಇನಿ ಮುಟ್ಟ ಭೋಜನ ಕೊಡಿಯಲಿತ್ತು ಆ ಸಂಸಾರದ ನ್ಯಾಯನ ಪಾತಿರ್ನಾಗ ಎಂಕಡ ಪ್ರಭುತ್ವತೆ ಉಂದು ಬಂದತೆ ಕಡಪ ಅವನು ಸತ್ಯ ಸತ್ಯ ಬಕಾರಿಗೆ ಅರಸು ಪಟ್ಟದ ಬಕ್ಕೊಂಜ ಅರಸು ಪಟ್ಟದ ಎಣ್ಣೆ ಒಕ್ಕ ಎಂಚಕೆಂಡ 10 ಕೋಟಿ ಕಲಕಿತ್ತಿನಂಚಿತ್ತಿನ ಮರ್ಯಾದೆ ಪಂಡ ರಾಜ್ಯ ಸೇರ್ದು ಕೊರ್ಪುನಂಚಿತ್ತಿನ ಗಡಿಮುದ್ರೆ ಅವು ಎಣ್ಣೆ ಆದಿಪ್ಪು ಗಡಿಮುದ್ರೆ ಆದಿಪ್ಪು ಅತೆ ಇತೆ ಒಂಜಿ ರಾಜ್ಯ ಸೇರ್ದು ಕೊರ್ಪಿನ ಬೊಕ್ಕಡೆ ಕೊರ್ಪೇರ ಅರಸುಲು ಎಣ್ಣೆ ಕೊರ್ಪುನು ಚೌಟಿರೆಗೆ ಐತ ಇನ್ನಲೆ ಏತುಪ್ಪು ಅದು ತಿರಿಯಂದೇರ್ಲ ಕೊರ್ಪೇರ ಇತ ಪೋಯಿನ ಕಲೆ ಪುರ ಎಣ್ಣೆ ಕೊರ್ರೆ ಆಪುಂಡ ಅರಸು ಪಟ್ಟಿ ಇಂದು ಪುದಾರ ಅರಸು ಪಟ್ಟಿ ಆವಡುಂದಾಂಡ ಏತು ಇನ್ನಲೆ ಪೋಯಿಟ್ ಏತು ಒಂದು ಭಕ್ತಿ ಇಪ್ಪು ಏತು ಶಕ್ತಿ ಉಂಡು ಬಂದ ಅಕಲೆಗೆ ಮಾತ್ರ ಗೊತ್ತಾವು ಇತ ಇರ ಅಪಂಡ ಇರ ಮದುವೆ ಆಪುಜಾರ ಅದತ್ತ ಬೊಕ್ಕೊಂಜಿ ಧ್ಯಾನದನ್ನ ಇತ್ತೆ ಅವಳು ಅರಸು ಪಟ್ಟೆ ಆವಡ್ ದುಂಬು ಚೌಟರಿಗೆ ಮದ್ಮೆ ಆವಡು 5 ಬೊಕ್ಕ ಅರಸು ಪಟ್ಟೆ ಆತನ ಅದಗ ನಾತುವಿರಾರು ಆತರನ ವೈದ್ಯತ ದಾನಿ ಪೊರ್ಲುಲ್ಲೇರು ಉದ್ಯೋಗ ಉಂಡು ನಿಷ್ಠೆದು ನಿಯತ್ತದು ಸಂಸ್ಥಾನದ ಗಣತಿಗೆ ಕುಂಜಲು ಬರಂದಿರತ್ತ ಕಾಸುದ ಅಪೇಕ್ಷೆ ಮನ್ಪಂಡ ಸತ್ಯ ದೈವದ ಚಕ್ರಿ ಮನ್ಪಂಡ ಅಂದ ಈತ ಬಂತೀನಿ ಅಂದ ಇತ್ತ ಈರು ಮಾತ್ರ ಸದ್ಯೋಗ ಅವರ್ಚಿ ಮದ್ಮೆ ಅಂದ ಎಂಗ್ಲಿ ಅಂಕತ್ತ ಐಕತ್ತು ಐಕತ್ತು ಬರಿಯರ ಬಂಗಾವು ಪನ್ಲೆ ಇರ್ನ ಒಂಜಿ ಅಭಿಪ್ರಾಯಕ್ಕೆ ಸಮ್ಮತ ಒಂಜಿ ನಿಯಮ ಬರೋದು ಅಂದಂದ್ ನಿಯಮ ಬರೋಡೆ ಅವು ಹೆಂಗ್ ಈರಡ ಪಂಡದ ಬೊಡಿದ್ರಿ ಇರ್ತ ಟಿವಿಡ್ ಮಾತ್ರ ಕಲಾಪುರದ ಬಂಡಿ ಬರತ್ತನು ಗೊತ್ತಾಂಡೆ ಒಂದು ಕಲಾಪುರದ ಬಂಡಿ ಬರತ್ತದ ಅಂದೆ ಅಂದೆ ಕತ್ತಲ ಬರ್ಗಿದೆ ನೆನಪೊಪ್ಪು ಎನ್ನ ಗುರುಕೇವರ ಹುಷರಿದ್ದಲ್ಲ ಸಮಯ ಒಕ್ಕೋಡಿಗೆ ದೈವ ದರ್ಶನ ಬಂದಾಗ ಅಂದ ಅಂದ ಈರು ಕೊರಮಂಡಲ ಸೇವೆಗಿತ್ತ ಅಪ್ಪ ಈರೇ ಧೈರ್ಯ ಮಾಡಿದ ಚಾಕ್ರಿ ಮನ್ಪಾದಿ ಸ್ವಲ್ಪ ಅಪ್ಪ ಎಂಕೆಮ್ಮೇನ 1 ವರ್ಷ ಅಂದೆ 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 ಆ ಕ್ಷೇತ್ರದ ಕಟ್ಟದ ಅಂತರ ಬೈಜತೆ ಎಂಕಲ್ನ ವರ್ಮ ಮಗನೆಡ್ ಪುತ್ತೂರು ಬಾವ ಪನ್ಪೇಟ ಬಾರಿ ಮಲ್ಲ ಮನೆತನ ಅವ್ರು 16 ವರ್ಷಗರ ಧರ್ಮ ನೇಮ ನಡಪ ಅವ್ರು ಕೊಡಮಂದಾಗಿ ಚೌಟೆರೆ ಬಂತುತ್ತೆ ಬಾರಿ ಮಲ್ಲ ಮನೆತನ ಅಂದ್ ಬಕ್ಕ ಆಪಲ್ಲೆ ಎನ್ನ ಕರೆಕ್ಟ್ ಮಾತಾಡೋದು ಅದೇ ದೈವ ಕ್ಷೇತ್ರದಲ್ಲಿ ಒಂಜಿ ನಿಯಮ ಆಚರಣೆ ಬಾಡಿ ಪಂಪಿಲಾಗ ಒಂದು ದುಮ್ಮದ ಪಿರಾಗುಡ್ದು ಚೌಟೆರೆ ಕತ್ತಾಲ್ ಸರ್ ಐತ ಮೆತ್ತು ಬಾರಿ ಪ್ರಯತ್ನ ಮಲ್ತದೇರಿ ಇಂಕೊಪ್ಪರ್ಯಾವ ಹಿರೇಗಾದುಪ್ಪರ್ಯಾವ ಶ್ರೀಕಾಂತ್ ಶೆಟ್ರೆಗಾದುಪ್ಪರ್ಯಾವ ಅದು ಏರು ಪೂರ ಈ ದೈವ ಬೇಲೆ ಅಲ್ಪರ ಅಕಲೆ ಮಾತೆರೆಲ್ಲ ತೆರಿಪಾದಿರಿ ಮಲ್ಪೋಡು ಬಂದು ಅವು ನಮ್ಮರ್ದ ಹತ್ರನೇ ಪಿರ ಪೋಯಿನ ಬರತ್ತು ಕತ್ತಲ್ ಸರ್ ಸತ್ಯ ಒಂದೊಂಜಿ ಮಲ್ಪೊಡು ಬೇಗ ಇರ ಆಸಕ್ತಿರ ದಿಪ್ಪುಲೆ ಆವಡ್ ಈರು ಧರ್ಮದೈವ ಕೊಡಮ್ಮಂತಾಯನ ಚಾಕಿರಿ ಮಲ್ತೊಂದಿಪ್ಪುಲೆ ಸೊಲ್ಮೇಲೆ ತುಲೆ ಬಾರಿ ಒಂಜಿ ಪಾತೆರ್ ನೆಟ್
ಕೆಲವೊಂದು ಒಳ ವಿಷಯలుಳ್ಳ ಬರ್ಪುಂಡು ಕೆಲವೊಂಜಿ ಕಡೆದ ನುಡಿಕಟ್ಟುಲು ಕೆಲವೊಂಜಿ ಕಡೆದ ನುಡಿಕಟ್ಟಿಗೆ ವ್ಯತ್ಯಾಸರು ಗೋಡೆಯರ ಆಪುಜಿಂದು ಇರೆಗೆ ಅರ್ಥ ಅಂಡೆ ಕೆಲವು ಗುరించి ಬಾರೆನ್ ಕರ್ತದು ಕುರ್ಲೆಗು ಕೊಡಿ ಕಟ್ಟಿ ಅನ್ನೋ ನುಡಿ ಕಟ್ಟುಂಡು ಉಂಡು ಆಯ್ತು ಅರ್ಥ ಇಂಚಿನ ಪ್ರಾಯದಕ್ಕಲೇನು ಬಿಟ್ಟು ಇಲ್ಲಿ ಜೋಕುಲೆಗ್ ಸ್ಥಾನ ಕೊರಿಯಂದೆ ಅತ್ತ ಬಾರೆನ್ ಕರ್ತದು ಕುರ್ಲೆಗ್ ನುಡಿ ಕಟ್ಟಿ ಕೊಡಿ ಕಟ್ಟಿ ಅಂತ ಅವೇ ಕುಡಂಜಿ ನುಡಿ ಕಟ್ಟಿಪ್ಪುಂಡು ತರೆಕ್ ಮುಂಡಾ ಸತ್ತಂದೆ ಕಾರಕ್ಕೆ ಮುಂಡಾ ಸಾ ಮುಂಡಾಸ ಇದೆಲ್ಲ ನುಡಿಕಟ್ಟು ಅಪ್ಪಂಡ ಒಯ್ಕು ಒಯ್ಕು ಟ್ಯಾಲಿ ಮಲ್ಪುನ್ನಮ್ಮ ನುಡಿಕಟ್ಲೇನ ಬತ್ತೊಂದು ಆ ನುಡಿಕಟ್ಟದ ಮಿತ್ತೆ ಕೆಲವೊಂದು ನುಡಿಕಟ್ಟದ ಮಿತ್ತೆ ಅವೇನೇ ಇದ ಮಿತ್ತ ಒಂದು ಪ್ರತಿಪಾದನೆ ಮಲ್ಪೆರೆ ಆಪುಜಿ ತರೆಕ ಮುಂಡ ಸತ್ತಂದೆ ಕಾರಕ ಮುಂಡ ಸಂದಕೆಂಡ ಅಪ್ಪಂಡ ದೇವು ಗುಂಜೇರಿಗೆ ದಂಡದ ದಳುಗೊಡ್ತೀನಿ ತಪ್ಪುಂದ ಅತ್ತಂಡ ಬೊಕ್ಕೊರೆಗೆ ಎಲ್ಲೇ ಪ್ರಾಯದಾಗಲೇ ಗಡುಗೊಡ್ತೀನಿ ತಪ್ಪುಂದ ಆಪುಂಡು ಅರ್ಥ ಆಪುಜಿ ಇಂಚ ಪೂರ ಇಂಚ ಮಸ್ತ್ ವಿಚಾರ ಕೆಲವು ಜನ ದಾದ ಮಲ್ಪೇರಿ ಈ ನುಡಿಕಟ್ಟನ ಬತ್ತೊಂದು ಕೆಲವೊಂದು ಪ್ರಸ್ತುತ ಇಪ್ಪುನಂಚಿತ್ತನ ಪುರ್ಲುಡು ಬೋಪಿನ ವಿಚಾರಗಳೇನು ಕಲಂಕಾಯರೆ ಬೋಪನಂಚಿತ್ತನ ಸಿತ್ತು ತುಪ್ಪ ಅಂಚಾದು ಮದಿಮೆ ಪಣಪುನ ವಿಷಯ ಇನಿಯೇ ಚುಕ್ಕಿದೀವಳು ಓವು ಮುಗಿತಲ್ಲದ ಚುಕ್ಕಿ ದಾಯಿಗೆಂಡ ಪ್ರಬುದ್ಧತೆ ಪಣಪುನಕ್ಕೆ ಮುಂಡದ ಬೊಟ್ಟುದಿ ಓಡು ಸತ್ಯ ಪ್ರಬುದ್ಧತೆಗೆ ಸತ್ಯ ಆಯ ಪ್ರಾಯ ಪ್ರಬುದ್ಧೆ ಅದು ಪ್ರಬುದ್ಧಿ ಪ್ರಾಯ ಪ್ರಬುದ್ಧೆ ಆವಡು ಆತ ಮಾತ್ರ ತಂದ ಆಯಡ ನೈತಿಕ ಮೌಲ್ಯ ಬೋಡು ನೈತಿಕ ಮೌಲ್ಯ ಬೋಡು ಎಂಜಗೆಂಡ ಯಾನಿರೇಗೆ ಬಣಪುನಿ ಶೆಟ್ರೆ ಎಂಜ ಇರ ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಡ್ಚಿ ಕುಟುಂಬದೊಟ್ಟಿಗೆ ಪುರುಡಿಪ್ಪುಲ ಯಾನ್ ಮಲ್ಪುನಿ ಬಡ್ಚಂದ ಯಾನ್ ನೇಮ ಕಟ್ಟದ ಗಿತ್ತದ ಬೋದ ಇವಕ್ಕ ಯಾನ್ ಮಲ್ಪುನೇ ಬಡ್ಚಂದ ಅರ್ಥ ಅಂಡೆ ಯಾನ್ ಮಲ್ಪುನೇ ಬಡ್ಚಂದ ಸಮಾಜಕ್ಕೆ ಯಾನು ನೂದು ಪಾಠ ಮನ್ಪಿನ ಕಟ್ಟದು ಕುಲ್ದು ಎಂಚ ಮಲ್ಪುಲ ಇಂಚ ಮಲ್ಪುಲ ಅಂಚೆಪ್ಪೆರೆ ಬಲ್ಲಿ ಮೆಗ್ಗಿ ಬಲೆ ಕಂಟೊನ್ನೆ ಯಾನ್ ಮೆಗ್ಗಿ ಬಲ್ಲೆಡೆ ಕಂಟೊನ್ನೆಪ್ಪು ಯಾನ್ ಮೆಗ್ಗಿ ಬಲ್ಲೆಡೆ ಕಂಟೊನ್ನೆಪ್ಪುನು ಸ್ವಂತ ಅಮ್ಮೆರಿಗೆ ಬಿಲೆ ಕೊರ್ಪುನ ತಿದ್ದಮ್ಮೆರಿಗೆ ಬಿಲೆ ಕೊರ್ಪುನ ಕುಟುಂಬಕ್ಕೆ ಬಿಲೆ ಕೊರ್ಪುನ ಗುಣ ನಮ್ಮಡೆ ಬೊಕ್ಕ ಹಿರಿಯಗೆ ಬಣಪನೆ ಹಿರಿಯನ್ ನೀನು ಓದೇವರೆ ಈ ಸಾರ್ವಜನಿಕರು ಈ ದೈವನ್ನ ಮರ್ಯಾದೆತ್ತೆ ಪನ್ಪುನಿ ಹೊರವರ ಹಿರಿಯಗೆ ಆಪುಂಡು ಕೆಲವು ಜನಕಲಿಗೆ ಆಪುಂಡು ಆಪುಜೆ ದಿನೇಶ ಮಸ್ತ್ ಪರಿಸ್ಥಿತಿ ಉಂಟು ಈ ಸಂದರ್ಭಡು ಯಾನು ಪಣಪನಿ ದೈವದ ಕಲಟ್ಟು ನೈತಿಕ ಮೌಲ್ಯ ಮೇಳೈಸವಡು ಪ್ರಬುದ್ಧತೆ ಮೇಳೈಸವಡು ದಿನೇಶ್ ಅಣ್ಣನು ನಮ್ಮ ಮನ್ಪಂದ ಕುಲ್ಲ ಲೆಕ್ಕ ಆಪುಂಡು ನಮ್ಮನೆ ಪಾತ್ರೆ ಲೆಕ್ಕ ದಿನೇಶ್ ಅಣ್ಣ ದಂಡದ ರಾಜ್ಯದ ಪಣವು ಬರ್ಪುಂಡು ನಮಕ್ ದಂಡದ ರಾಜ್ಯ ಪಣವು ತುಳುವನ ಲೆಕ್ಕ ಬರ್ಪುಂಡು ಪ್ರಸ್ತುತ ಕೆಲವೊಂಜಿ ಕಡೆಟ್ ಆಪುನಂಚಿತ್ತಿನ ಕ್ರಮಕ್ಲೆಂತುವುದು ನಿಕ್ಲೆ ಮಸ್ತ್ ಬೇಜಾರದ ಬಗ್ಗೆ ಬಂಡಾರ ಎಂಚಕೆಂಡ ಒಂಜೇ ಎಂಕುಲು ಇತ್ತು ಕೊರ್ದ ಗೌರವದ ಕೊರತೆ ಆಪುಂಡು ಅತ್ತನಂಡ ಅವು ಕೊರನಂಚಿತ್ತಿನ ಪಣವು ದುರ್ವಿನಿಯೋಗ ಆಪುಂಡು ನೆಕ್ಕೊಂಜಿ ದಾದ ಸಾಧಿ ಮಲ್ಪೋಲಿ ನಮ್ಮ ವಾ ಸಾಧಿ ಮಲ್ಪೋಲಿ ಬತ್ತಿನಗಲೆ ಒಂಜಿ ವರ್ಷ ಇತ್ತು ದೇವಸ್ಥಾನದ ಜೀರ್ಣೋದ್ಧಾರ ಆಪುಂಡು ನೇಮದ ಪಡಲ್ಪ ತಮ್ಮ ದೇವಸ್ಥಾನ ಜೀರ್ಣೋದ್ಧಾರ ಅನಾಗ ಅಗಲು ವರ್ಷ ಬ್ರಹ್ಮಕಲಶು ಈತಂದು ಕೊರ್ಪೇರೆ ಅಗಲು ನಮ್ಮ ಊರ್ದಗಳು ಇತ್ತೆ ಕಾಪುದ ಕ್ಷೇತ್ರ ಅಗಲು ಮುಲ್ಕಿದಗಳು ಕೊರ್ಪೇರೆ ಎಂಕಲೆ ಕುಡ್ಲದಗಳು ಕೊರ್ಪೇರೆ ಅಗಲು ನಮ್ಮ ಊರ್ದಗುಲೆ ಎತ್ತು ಅಗಲಿಗೆ ಪ್ರತಿ ವರ್ಷ ಬನ್ನ ಇತ್ತೆ ಕೊರೋನಾ ಅತ್ತೆ ಬಿಡ್ಲಿ ಪ್ರತಿ ವರ್ಷ ಬನ್ನಾಗ ಅಗಲಿಂದ ಸ್ವಲ್ಪ ಮರ್ಯಾದೆ ಕೊಡು ಅವೇ ವರ್ಷ ಬರ್ಪೇರೆ ಅಗಲು ಕೈ ಮುಗ್ಯಾರೆ ಅದಕ್ಕೆ ಅಗಲಿಗೆ ಒಂಜಿ ಜಾಸ್ತಿ ಆಗಲಿದಲ್ಲ ಅಂಚದಲ್ಲ ಕೊರಡಂದಿಜ್ಜಿ ಒಂಜಿ ಅಲ್ಪ ಪ್ರಸಾದನ ಒಂಜಿ ಶಾಲ ಕೊರ್ನ ಒಂಜಿ ಲಕ್ಷ ಕೊಡ್ತೀನಾಗಲಿ ಒಂಜಿ ಶಾಲ ಒಂಜಿ ಪ್ರಸಾದಲ್ಲ ಕೊರ್ನ ಭಾರಿ ಖುಷಿ ದೈವದ ಎದುರು ಬತ್ತಂಡ ದೇವರಿನ ಎದುರು ಬನ್ನಾಗ ಅಕ್ಕಲಿಗೆ ನೆಂಪು ಮಲ್ತು ಗೌರವ ಕೊರಡು ನೆಕ್ಕೊಂದು ಎಡ್ಡೆ ನುಡಿಕಟ್ಟಿ ಆನಿರೆ ಪನ್ಪೆ ಎಡ್ಡೆ ನುಡಿಕಟ್ಟುಂಡು ಇರು ಪನ್ನ ಅವು ಅನುಷ್ಠಾನೋಡು ಇತ್ತಿನ ನುಡಿಕಟ್ಟುಂಡು ಅವು ಇರೆಗೆ ಪನ್ಪೆಗೆನ್ಲೆ ಒಂಜಿ ಕರೆ ಕಾತ ನಮಸ್ಕಾರ ನಮಸ್ಕಾರ ಪನ್ಲೆ ಪನ್ಲೆ ನಾನು ಉಮೇಶ್ ರೈ ಮೂರು ನಮಸ್ಕಾರ ಉಮೇಶ್ ಅಣ್ಣ ಓ ಈರ್ನೊಂಜಿ ನಂಬರ್ ಬನ್ಲೆ ಫೋನ್ ನಂಬರ್ ಬನ್ಲೆ 944 ಹಾಂ 80 ಹಾಂ 12 12 163 163 ಹಾಂ ಪನ್ಲೆ ಉಮೇಶ್ ಅಣ್ಣ ಪನ್ಲೆ ಹಾಗಾಗಿ ಒಂಜಿ ಕಾಲ ಇತ್ತಂದ್ರೆ ಹಾಂ ನಮ್ಮ ಕಾಲಿ ಸಾಗುವಳಿನ 11 ಎತ್ತಿನ ಹಾಕಲು అప్పగా నమ్మ ఏతో దైవస్థానాలు భూతస్థానాలు పడే అత్తండ గుర్తుడ ఇల్లాడు మాట పారుపడ్లు గుర్తిస్తుంది ఇವಾಗ ನಮ್ಮೈತೆ ನಮ್ಮ ದಾದ ಈ ದಂಡದ ರಾಜ್ಯ ಪನ್ಪ ಅಕಲ ಮಲ್ಲ ಒಂಜಿ ಹೃದಯವಂತಿಕೆಡು ಪೂರ ಲಕ್ಕದುಂಟುಂಡು ಸತ್ಯ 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 ಒಕ್ಕ ದಾನೆ ಅಂಡ ಪನ್ನಾಗ ಅಕಲ್ ಕೊರ್ಪೇರು ಬಂದು ನಮ್ಮ ಮುಲ್ತು ಊರದ್ದು ಬಿದಾದ್ನಾಗ ಒಂಜಿ ಬಜೆಟ್ ಮಲ್ತು ಒಂದು ಗೋಪಿನಿ ಒಂಜಿ ತಾಮ್ರ ಮುಚ್ಚಿಗ ಪಿತ್ತಾಳ ಮುಚ್ಚಿಗ ಹಲೋ ತಾಮ್ರ ಮುಚ್ಚಿಗ ಪಿತ್ತಾಳ ಮುಚ್ಚಿಗ ಕಾಂಕ್ರೀಟ್ ಪಾಡ್ಗ ಇಂಟರ್ಲಾಕ್ ಪಾಡ್ಗ ಪಂಡ ಬಜೆಟ್ ಪಾಪ ಅಕಲಿಗೆ ಬೆದ್ದದವ್ರು ಗೊತ್ತಪ್ಪು ಜಕಲು ಒಂಜಿ
புல்லக்கல லக்கொண்டு போயிட அகுல் பார்த்து குடஞ்சி நடிய நட்டா நடியிருக்கு ನಮ್ಮ ಪೋತ ಅಂದ ಅಕುಲ್ ಕೊರ್ಪೇರು ಅಕುಲ್ ಕೊರ್ಪೇರಿಂದ ನಮ್ಮ ಮಲ್ಪಾಯಿನ ಒಟ್ಟಾರೆ ಮಲ್ತೊಂದು ಬೊಕ್ಕ ದಾದ ಅನ್ಕೋತೀನಿ ಅಕೇರಿ ನಮ್ಮ ಅಕಲೇನೆ ದೂರನು ಬೊಂಬೈದಾಗ ಕೊರ್ಪೇರು ಮಾರ್ರ ಬೊಂಬೈದ ಅಕಲ ನೇಮ ಬೊಂಬೈದ ಅಕಲ್ ನಕೋಲ್ಲ ಬೊಂಬೈದ ಅಕಲ್ ಆಟ ಅಕೇರಿ ನಮ್ಮ ದೂರನು ಬೊಕ್ಕ ಮಲ್ತಿ ನಮ್ಮ ಪೋಯಿನ ಅಕಲ ತಪ್ಪು ಅಂಡ್ ಅಕಲೇಗೆ ಬೊಕ್ಕ ರೆಡ್ಡು ಸೆಲ್ಲನತ್ತು ಅಕುಲ್ ಬಂಗೋಡು ಏತು ಬಂಗೋಡು ಕೊರ್ಪೇರ್ನ ನಮ್ಮ ಎನ್ನುಜ ನಮ್ಮ పొడిచాంది ನಮ್ಮ ಪಾಯ್ಕ್ ಈ ರೆಕಾರ್ಡ್ ಪನ್ಲೇಕ ಕೊಡಿಯಾಡಿಕ್ ಆ ಕಾರಣಗಳ ನಮ್ಮ ಕಾಂಕ್ರೀಟ್ ವತ್ತಂಡ ಇರ್ನ ಇಂಟರ್ಲಾಕ್ ಪಾಟೆ ನಮ್ಮ ಮಣ್ಣು ಪಾತೇರು ನಮ್ಮ ಉಂಟು ದಿನವಲ್ಲ ಆ ಮಣ್ಣು ಉಂಟುದು ಪಾತೇರ್ನು ಇರ್ನ ಒಂಜಿಕೊಂಡೆ ಪೇರು ಕೊರ್ನಾಗ ಇಟ್ ನಾಲ್ ಬಟ್ಟ ಎಣ್ಣೆ ಪೇರು ಪಾಡುಂಡ ಮಣ್ಣಿಗೆ ಪಾಡ್ನು ಎಣ್ಣೆಗೆ ತೊಂದಾಗ ಮೂಜಿ ತಕ್ಕನ ಎಣ್ಣೆ ಪಾಡುಂಡ ಮಣ್ಣಿಗೆ ಪಾಡ್ನು ಆ ಪಾದೆಗ ಕಪ್ಪು ಕಲ್ಲಿಗ ಅತ್ತನ ಕಾಂಕ್ರೀಟ್ ಗ ಪಾಂಡ ಈಗ ಪಲಿ ಪೂಜೆವು ಎಡ್ಡೆ ಪಾತೆರ ಅಪಂಡ ಈರ್ ಬಂಡ್ಬಿನಿ ಕಾಂಕ್ರೀಟ್ ಉಪ್ಪೆರೆ ಬಲ್ಲಿ ಕಪ್ಪು ಕಲ್ಲು ಇಪ್ಪೆರೆ ಬಲ್ಲಿ ಇಂಟರ್ಲಾಕ್ ಇಪ್ಪೆರೆ ಬಲ್ಲಿ ಮಣ್ಣೆ ಇಪ್ಪೋಡು ಪಾತೆರ್ನು ಮಣ್ಣೆ ಬಲ್ಲಿ ಎಂಗುಳಿತ್ತ ಈರು ಮರಣ ಬೈದಾರ ಇತ್ತಿದ್ದಾರೆ ಬೈದಾರ ಗೊತ್ತಿಜ್ಜಿ ಏತೋ ಪೊರ್ಲು ಮಾಲ್ತದ ಎಂಕಲ್ ಮಾಲ್ತೀನಿ ಅತಿ ಎಂಕಲ್ ಸತ್ಯವಲ್ಲ ಎಂಕಲ್ ಮಲ್ಪದ ಅಂಡ ಕೊಡಿಯಾಡಿಟ್ಟು ಲೆಕ್ಕ ಪ್ರಕಾರ ಕೆಂಚಿನಾಡು ಅವೇಕ್ರ ಮೊಟ್ಟು ಮಾಲ್ತದ ತೂತೆ ಬೈದೆ ಆತೆರ್ಲ ಮಲ್ತಿಂದ ಆ ಮಣ್ಣು ಪಲಿಪುಂಡು ನಂಗೆ ಆ ಕೊಡಿಯಾಡಿಟ್ಟು ನಮ್ಮ ಮಣ್ಣು ಉಂಟದ ಪಾತೆಂದ ಆ ಈ ಗಟ್ಟೆ ಮಾನಿನಾದುಪ್ಪು ಗುತ್ತಿದಾರನಾದುಪ್ಪು ಅತಂದು ಏರ್ಪಾತುಂಡಲ್ಲ ಅತ ಜೊತೆ ಪ್ರಸಾದ ಆಗಿ ಪಲಿಪುಂಡವು ದುಂಬುದಾಕಲ್ ಪಂತಿನ ಬೊಕ್ಕ ನಮ್ಮ ಈತ ಬೊಂಬಾಯಿದಾಕಲು ಈತ ಕೊರ್ನೆಡ್ ಆದ್ರೆ ನಮ್ಮ ಊರುಡು ಈತ ದೇವಸ್ಥಾನಲು ಅಕಲ್ನ ಗುರ್ತುದಲ್ಲ ಮಾತಲ್ಲ ಕುದುತ್ತುಂಡು ಇನಿ ಅಕ್ಕಲ್ ಪಾಪ ಬಾರಿ ಬಂದ್ಮಾಡುಲ್ಲೇರು ಆ ಅಕಲ್ನ ಬೈದಿನ ಕಷ್ಟ ಪೂರ ಪರಿಹಾರ ಅದು ನಾನಾ ತಕ್ಲೆ ಕೊರ್ಪುನ ಯೋಗ ಭಾಗ್ಯನು ನಮ್ಮ ನಂಬಿಚ್ಚಿನ ಸತ್ಯಲಕ್ಲೆ ಕೊರಡು ಬಂಡದೆ ನಂಜಿ ಪ್ರಾರ್ಥನೆ ಉಮೇಶ್ ರೈಕಲೆ ದುಂಬು ನಮ್ಮ ಸಾನ್ನಿಧ್ಯ ಕುಟುಂಬದಡೆ ಇಲ್ಲದ ಕುಲು ಮಾತೆರ್ಲ ಇಪ್ಪೇರಿಂದ ಬಂಡ್ರೆ ಆಪು ಜತೆ ಆ ಸಂದರ್ಭಡು ಒಂಜಿ ಕುಟುಂಬದಾಯ ಬತ್ತೆಂಡ ಅತ್ತನ ಊರ್ದ ದೈವದ ಭಕ್ತೆ ಬತ್ತೆಡ ಆ ಮಣ್ಣೇ ಗಂಧ ಪ್ರಸಾದ ಆದ ಆಯೆ ಪಾಡೊಂದಿತ್ತೀನಿ ಆ ಮಣ್ಣೇ ಗಂಧ ಪ್ರಸಾದ ಆದ ಪಾಡೊಂದಿತ್ತೇರೆ ಅಂಚ ಹಿಡಿದವರ ನಮ್ಮ ಆ ಮಣ್ಣಿಗೆ ಕೊರ್ಪುನ ಮೌಲ್ಯ ಅತೆ ಅವು ಕೊರಡು ಒಂದು ಇರ್ಬಣಪ ಕುಡಂಜಿ ಈರು ಕಟ್ಮಲ್ ಪೊಡ್ಚಿ ಕೇಳಲೆ ಒಂಜಿ ನಮ್ಮ 4 ಜನದ ಪಾತೆರ್ನು ಅಣ್ಣ ಉಮೇಶ್ ಅಣ್ಣ ದುಮ್ಮುದ ಇತ್ತೆ ಕೆಲವು ಜನ ಪಣಪನಿ ಮಣ್ಣಿಗೆ ಅಣ್ಣೆಲ್ಲಕ್ಕೆ ನೋಡು ದಾದಕ್ಕೆಂಡ ಇತ್ತೆ ನಮ್ಮ ಮಣ್ಣು ಮಲ್ತುಂಡ ಆ ಪಂತಿ ಬುಳೆ ಉಂಡು ಮರ ಬುಳೆ ಉಂಡು ಐಟ್ ಪಂಡ ಕುತ್ತಿ ಹಾಪುಂಡು ಅವಿನ ಏರು ಮಲ್ಪೆರೆ ಜನ ಇಜ್ಜಿ ಅವಿನ ಕೆತ್ತೆರೆ ಜನ ಇಜ್ಜಿ ಸಮತಟ್ಟು ಮಲ್ಪೆರೆ ಜನ ಇಜ್ಜಿ ಏರು ಮಲ್ಪುನು ಪನ್ಪೇರು ದಾದ ಮಲ್ಪುನು ಉಮೇಶ್ ಅಣ್ಣನಕ್ಕೆ ಸಮತಟ್ಟು ಮಲ್ತಿಂದ ಒಂಜಿ ರಡ್ಡು ಐಕಿ ಬೋಡಾಪಿನ ತಂಡಲ ಮಲ್ಪಲ್ ನಂಗೆ ಇಡೀ ಸುತ್ತ ಮೊದಲು ನಮ್ಮ ಮಲ್ಪೋಡು ಪನ್ಪುನತ್ತು ನಮ್ಮ ಕೊಡಿಯಾಡಿಕ್ಕೆ ಏತು ಬೋಡು ಆತೆ ನಂಡಲ ಮಲ್ತು ಬಿಡೋಲ್ಲ ಕೊಡಿಯಾಡಿಕ್ಕೆ ದೈವದ ಕೊಡಿಯಾಡಿ ಪನ್ಪುನ ಒಂಜಿ ಪವಿತ್ರತೆ ಉಂಟು ನಂಗೆ ನಮ್ಮ ತತ್ತು ಪಾತೆರ ಬಲ್ಲಿ ದತ್ತಿದ ಪಾತೆರ ಬಲ್ಲಿ ನುಂತೆರ ಬಲ್ಲಿ ಐಕು ದುಂಬೊಂಜಿ ಸಾದಿತ್ತು ಉಮೇಶ್ ಅಣ್ಣ ಆತ ಜಾಗಂಡಲ ಮಲ್ಪಡ್ತು ಇನ್ನಿತ್ತ ನೆಕ್ ಬೋಡು ಹೊಂದಾಣಿಕೆ ಮಲ್ತದು ನಾನು ಉಮೇಶ್ ಅಣ್ಣ ಈಗ ದುಂಬೊಂಜಿ ಸಾದಿತ್ತಂಡು ಉಮೇಶ್ ಅಣ್ಣ ಒಂದು ಜನಕ್ಲೆ ಗೊತ್ತಾಯ್ರೆ ಬನ್ನ ದುಂಬೊಂಜಿ ಸಾದಿತ್ತಂಡು ಊರುಡು ಬುಟ್ಟಿ ಇಂದು ಅತೆ ಊರುಡು ಬುಟ್ಟಿ ಮಲ್ಪುನು ಒಂದು ಇನಿ ಕಕ್ಕೆಟ್ಟುಡು ಎಂಗ್ಲೆ ಬುಟ್ಟಿ ಮಲ್ಪೆರೆ ಶ್ರಮದಾನ ಊರ್ದಾಕಲು ಪೂರ ಸೇರ್ದು ಪಂತಿ ಕೆತ್ತುನುದಾನೆ ಒತ್ತರೆ ಮಲ್ಪುಂದಾನೆ ಇಂಟರ್ಲಾಕ್ ಏಪ ಪೂರ ಬತ್ತಂಡ ಐಟ್ ಊರ್ದ ಒಗ್ಗಟ್ಟೆ ಪುಡ ದುಂಬ ಅತೆಣ್ಣರೆ ಊರ್ದಾಕಲು ಒಟ್ಟಾದ ಬತ್ತದ ಪಂತಿ ಕೆತ್ತುನುದಾನೆ ಅಂಬಿ ಪೂಜುನುದಾನೆ ಅವು ಆ ಬುಟ್ಟಿ ಮಲ್ಪುನೆ ಆಯ್ತು ಎಲ್ಲಿ ಮಲ್ಲ ಇನ್ನಿ ಕರ್ತಲ್ಲ ಬೋದು ಇನ್ನಿಗೆಲ್ಲ ಬೋದು ಎಂಕಲ್ ಮಲ್ಪ ಇಲ್ಲ ಅವು ಮಾತೆಲ್ಲ ಮಲ್ಪೇರ್ ನಂಗೆ ಪನೇರ್ ಆಪುಜಿ ಎಂಕುಲು ಇನ್ನಿಕಲ್ಲ ಕಂದೆಟ್ಟುಡಾವಡು ಕಕ್ಕೆಟ್ಟುಡಾವಡು ಎಂಕಲ್ಲ ಎಲ್ಲೇ ಕಿನ್ನಿ ಕರ್ತಲ್ಲ ಹಿಡ್ದು ಮಲ್ಲ ಪ್ರಾಯದಾಕಲು ಬೋದು ಕೆತ್ತದು ಪತ್ತದು ಅಂಬಿ ಅರ್ತದೆ ದೊಂಪಬಾರ್ದು ಬರ್ಪ ಇನ್ನಿಕಲ್ಲ ಅತೆ ಮಾತಕಡೆಲ್ಲ ಮಲ್ಪೇರ್ ನಂಗೆ ಐದು ಪನೇರ್ ಆಪುಜಿ ಮಲ್ತಿಂದ ಇದ್ದಾವು ಅಂದೆ ಅವು ಏಪ ಆಪುಂಡು ಗೊತ್ತುಂಡು ಉಮೇಶ್ ಅಣ್ಣ ನಮ್ಮ ಅವಳು ಪರ್ಮನೆಂಟ್ ಮಲ್ತಿ ಬೆಟ್ಟಿಗೆ ದುಂಬು ಮಲ್ತೊಂತಿನಗ್ಲು ದೂರ ಆಪೇರು ಬುಟ್ಟಿ ಮಲ್ಪುನಗ್ಲು ದೂರ ಆಪೇರು ಅವು ಮೇರ್ನ ದೆಪ್ಪುನಿ ಗುತ್ತುನ ನೇಮತ್ತ ಪುರ್ತುಗು ಬೊಂಡಾಂಡು ವನಸ್ತ ಪುರ್ತುಗು ಬೊಂಡಾಂಡು ಗಗ್ಗರ್ದಿನ ಬೊಂಡಾಂಡು ಅವೇ ಅಕುಲು ಬೆಗರ್ಬಾರ್ದಿತ್ತೆರಡ ಒಂಜಿ ಪಂತಿಗೆ ಎತ್ತದಿತ್ತೆರಡ ಕಲ್ಲು ತುಂಬುದಿತ್ತೆರಡ ಪೇಂಟ್ ಹಾಕದಿತ್ತೆರಡ ಅದೇ ಅಕುಲು ಉಂಟುದ ನಮ್ಮ ನೇಮ ಪನ್ಪೇರು ಅಂಚ ಈ ರೀತಿ ಸೊಲ್ಮೇಲು ಅಣ್ಣ ನಮಸ್ಕಾರ ಇರೆಗೆ ನಮಕ್ ಭಾರಿ ಅನುಭವ ಉಮೇಶ್ ಅಣ್ಣ ಒಂಜಿ ಕರೆ ಬಂದಾಗ ನಂಗೆ ಭಾರಿ ಖುಷಿ ಆಪನೆ ಆರು ಪನ್ನ ಸರಿ ಎಂಚ ಗೊತ್ತುಂಡು ಇದು ಬೊಂಬೆದಾಗಲ ಪನ್ಪಿನಿ
ಏರ್ಲೊಂದು ಡೊನೇಷನ್ ಬತ್ತಿರಡ ಅಲ್ದ ಸೇಟ್ ನಗಲು ಅಗಲ ಹೋಟೆಲ್ ಉಂತಾದ್ ಒಂಜಿ ಐಂದಿನ ಅಗಲೊಟ್ಟು ತಿರುಗಿದು ಅಗಲೇ ಕೂಡ ಗಾಡಿ ಮಲ್ತು ಕೊಡ್ದು ಆತ ವ್ಯವಸ್ಥೆ ಮಲ್ಪಿರು ಖಂಡಿತ ಖಂಡಿತ ಅವು ಸಾಧ್ಯನೇ ಅವು 10 ದಿನ ಪೋನಾಗ ಒಂಜಿ ತಿಂಗಳು ಪೋನಾಗ ದೇವ ಟ್ರಾಫಿಕ್ ಬೊಂಬಾಡು ಗೊತ್ತುನದಿ ಅಗಲು ಪೂರ ಬೆಲೆ ಪಡ್ತು ಒಂಜಿ ಅಕಲ್ ಈರೆಗೆಗಳ ನಂಜಿ ನುಡಿಕಟ್ಟೆ ಬಂದ್ಪೇಂಡ ಮದಪ್ಪುಂಡ ಒರಿ ಕೊರ್ನವೇನ ದೈವ ಪಂಡೋನೋ ಡೇ ನುಡಿಗಟ್ಟುಂಡು ಸತ್ಯ ಅತ್ತು ಒಲಿರ್ದು ಸತ್ತು ಒಲಿಯವರೆ ಮುಟ್ಟ ಪಂಡು ಕೊಂಡಾಡಿನಂಚಿತ್ತಿನ ಮಾಯ ದೈವದ ನುಡಿಗಟ್ಟು ಸತ್ಯ ಸತ್ಯ ಆಯ್ ಕೊರ್ನಗ ಎಂಚ ಗುತ್ತಿನಾರೆ ಇಂಚಿನ ನಂಕ್ ಒಲ್ಲಿ ಬಂಗಾರ ಮಲ್ತಿನಾರು ಅತೆ ನಂಕ್ ಬಂಡಿ ಮಲ್ತಿನಾರು ಅತೆ ನಂಕ್ ಕರ್ಸಲೆ ಕೊರ್ನಾರು ಎಂಚೊಲ್ಲರು ಕೂಡ ಕೇಂದ್ರಂಡು ದೈವ ಕೇನೋಡು ಎಂಚೊಂಡು ಇರ್ನ ಸಂಸಾರ ಎಂಚೊಂಡು ಏನರ್ದು ದಾದ ದಾ ಈರೆಗ್ ದಾನೆ ಆವುಡು ಅತೆ ಕೇನ ಬಾರಿ ಪ್ರೀತಿ ಅಪಗ ನಿಗ್ಲೆ ಕೊರ್ನಕ್ಲೆ ಕನ್ನಡ ನೀರು ಬರ್ಪುಂಡು ಮನಸ್ಸಿಡು ಒಂಜಿ ಧೈರ್ಯ ಹೆಚ್ಚಾವಣ ಎಂಕ್ಲೆ ಕೇನುಣ ಎಂಗ್ಲ ಪಾತೆರ್ನ ಅಪ್ಪೆ ಉಲ್ಲಾಲ ಪಂಪನ ಧೈರ್ಯ ವೃದ್ಧಿ ಆಪುಂಡು ಆತ ಪನ್ನಗನೇರ್ನ ಕಣ್ಣು ಮಂಜಾಂಡು ಪನ್ನಾಗ ಬಡಬನೆ ದೈವದ ನುಡಿಕಟ್ಟು ದೈವ ಪಂಡ ಅಪ್ಪೆ ತುಲೆ ಮಲ್ತಿನತ್ತ ನೆನಪುದಿದು ಸೂರ್ಯಚಂದ್ರಾದಿ ಕಾಲ ಬರೆ ಮುಟ್ಟಲ್ಲ ಪಂಡು ಕೊಂಡಾಡು ಬೊಕ್ಕ ನಮ್ಮ ಅಕ್ಕಲ್ನ ಅಕ್ಕಲು ಕೊರನೆ ಕಾಸನ್ನ ಎಕ್ಕಡೆ ಪನ್ನೆ ಅಲ್ಕನೆ ಅಕ್ಕಲಿಗೆ ದೋಷಗೂ ಪಾಡು ತನ್ನ ಕೆಲಸನ ಮಾಡ್ದವರವೆಲ್ಲ ಒಂದು ಸರಿಯಾದ ಗಮನ ಹೋಗಿದೀವಿ ನೋಡಿತ್ತೆ ಬೊಂಬೈ ದಕ್ಕಲು ಕೇನೆ ಬಿಟ್ಟು ಕಾಸು ಕೊರಪೇರು ಏರ್ಲ ಒಂಜಿ ಗುತ್ತಿನಾರ ನಕ್ಲು ಗಡಿಪತಿ ನಕ್ಲು ಅತ್ತೆ ಆ ಯಜಮಾನ ಸ್ಥಾನ ಹೊಡಿತಿ ನಕ್ಲು ಫೋನ್ ಮಾಡ್ತದೆ ಇಂಚೆ ಆವಡು ಕಡಪರ್ಲ ಬಣ್ಣ ಸತ್ತಿಗೆ ದುಮ್ಮು ಪಿರ ತುಪ್ಪುಜೇರಿ ಆಯ್ ಕಷ್ಟಡುಲ್ಲೇನ ಸುಕೊಟುಲ್ಲೇನ ಬಂದು ನಮಗೆ ಗೊತ್ತುಜಿ ನಮ್ಮ ಫೋನ್ ಬಾತಿರ್ನು ಆಯ್ ಗೌರವದ ಪ್ರಶ್ನೆಗೆ ಅತ್ತ ಒಂದು ಎಣ್ಣ ಕೇಂಡೇರು ಯಾನ ಮರ್ಯಾದಿನ ಒಡ್ತು ನೋಡು ಕೇನ್ ಹಾಕೊಳತ್ತು ಕೇಂಡೇರು ಬಂದು ಇಂಚಾಂಡಲ ಮಲ್ತ ಕಷ್ಟೋಡು ಸುಕೊಟ್ಟು ಆ ಕಾಸನ್ನು ಒಟ್ಟು ಮತ್ತೆ ಕಡಪವೇರು ಕೋಟಿಗಟ್ಲೆ ಒಂಜಿ ದೇವಸ್ಥಾನ ಕೊಡ್ತೀನಿ ಹಾಕಲು ಒಲ್ಲೇರು ಬೊಂಬೈ ಲಕ್ಷಗಟ್ಲೆ ಕೊಡ್ತೀನಿ ಹಾಕಲು ಒಲ್ಲೇರು ಅಂಡ್ ಆ ಬತ್ತಿನ ಕಾಸನ್ನೇ ನಮ್ಮ ದೈವಾಲಯದ ಕಟ್ಲೆನೆ ಮೀರ್ದು ಉಪಯೋಗಿಸೋಣ ಅಂಡ ಆ ದೋಷಗಾಯ ಕಾರಣ ಕರ್ತೆ ಇಲ್ಲ ಕಣ ಅಂಚಿನೇಕ ಅವಕಾಶ ಆವರೆ ಬಲ್ಲಿ ಪಂದ ನಮ್ಮ ಒಂಜಿ ವಿನಂತಿ ಮಲ್ಪುನಿ ದೈವ ಸಾನ್ನಿಧ್ಯದ ಅತ್ತೆ ಅವೇನು ವಾ ರೀತಿ ಮಲ್ಪೋಲಿ ಕಿಶೋರಣ್ಣ ಇತ್ತೆ ಪಣ್ಪನಿ ಎಂಚಗೆಂಡ ಇತ್ತ ಮೇರೆ ಪರ ಊರ್ದಾರೆ ಕಾಸು ಕೊರ್ಪನಾರ್ ಈರು ಊರ್ದ ನೇಮ ಮಲ್ಪವನಾರ್ ಅತ್ತ ಪಣ್ಪನೆ ಒಂಜಿ ವಾ ರೀತಿ ವಿನಿಯೋಗ ಬಂಡ ವಾ ರೀತಿ ಮಲ್ಪ ಎನ್ನ ಒಂಜಿ ವೈಯಕ್ತಿಕ ಯಾನ ಒಂಜಿ ಆವುಡೊಂದು ಪನ್ಪಿನತ್ತ ಇತ್ತೆ ನಮ್ಮ ಮಸ್ತ್ ಕ್ಷೇತ್ರಲೇಡು ತುಪ್ಪ ಗ್ರಾಮ ಕ್ಷೇತ್ರಡೆ ಪತ್ತ ಇಲ್ಲದ ಮುಂಚೆ ಗ್ರಾಮ ಕ್ಷೇತ್ರಲೇಡು ನೇಮ ಕಟ್ಟು ನಕಲು ದಿನನಿತ್ಯ ಕಾಂಡೆ ರಾತ್ರಿ ದೈವನ ಆ ಸಾನ್ನಿಧ್ಯನು ದಿಕ್ಕದು ಶುದ್ಧ ಮಲ್ತದು ನಿಯತ್ತಿಡು ಐಕೆ ದೀಪದ ಆರತಿ ದೇರ್ಪು ನಕಲು ದೀಪದೋಡ್ ಪತ್ತು ನಾವು ಆ ತಂಬಡೆ ಬಟ್ಟರೆ ಬರ್ಪಿನಕುಲೇ ದೈವದ ಚಾಕಿರಿ ಮಲ್ಪರೆ ಬರ್ಪಿನಕುಲೇ ಪ್ರತಿ ಸಂಕ್ರಮಲವೇನೆ ಪುರ್ಲು ಮಲ್ತದ ದೈವಸನ ಕ್ಲೀನ್ ಮಲ್ತದ ಬಾರಿ ಪುರ್ಲುಡೈತೆ ಚಾಕಿರಿ ಮಲ್ಪನಕುಲೇ ಅಕ್ಕಲಿಗೆ ಭದ್ರತೆ ಬನ್ಪಿನದ ಆಲೈಜಿ ಎಡ್ಡೆ ಶಬ್ದ ನಾವೇನೇ ನಿರೀಕ್ಷೆ ಅಕ್ಕಲ್ನ ಭದ್ರತೆಗೆ ಈ ಕಾಸು ಒಟ್ಟಾದ ದೀನನ್ನಾಂಡ ಆ ಚಾಕಿರಿ ಮಲ್ಪರೆ ಎಲ್ಲ ಇತ್ತೆ ಇದ ಮುಟ್ಟ ಇನ್ನಾತನ ಪನ್ನಾಗ ದೈವ ಚಾಕಿರಿ ಮಲ್ಪರೆ ಆಸಕ್ತಿ ಭಕ್ತಿ ಶ್ರದ್ಧೆ ಇಂಕುಲ ಕೈಕಾರ ಸರಿದ ಅಂತಿನಕುಲ ಪ್ರಾಯದಕ್ಕುಲ ಬತ್ತ ದೀಪದ ಓಡದಿರ್ಪೇರಿ ಎತೋ ಕ್ಷೇತ್ರ 8 ವರ್ಷ ಸ್ವಲ್ಪ ವರ್ಷದಕ್ಕುಲ ದೀಪದ ಓಡದಿರ್ಪೇರಿ ನೇಮದ ಕಟ್ರೆ ಅಕ್ಕಲ್ನೊಟ್ಟು ಬರ್ಪೇರಿ ಎನ್ನ ಮಗೆ ಕಟ್ಟು ನೆನಂಡಲೆ ಅನ್ನ ಕುಲೊಂದು ತೂಪೆ ಬಂದೆ ಕಾತಾಸೆಗೆ ಬರ್ಪಿನತ್ತೆ ಆ ನಿಷ್ಠೆ ಅಂಡ್ ಅಕಲೇಗೆ ನಮ್ಮ ದಾದ ಮಲ್ತದ ನಮ್ಮ ದಾಲ ಮಲ್ತಜ ಆಯ ಅಂಡಿ ಆಯನ ಮುಗ್ಗಿಂಡಿ ಆಯ ಉಲ್ಲಾಡಿ ಉಲ್ಲೇನ ಹುಷಾರ್ದಂತೆ ಬೂಡ್ದೇನ ಅತ್ತ ದಾದ ಅಂಡಿ ಈತ್ ವರ್ಷ ಬೆಂತಿ ಆಯ್ನ ಇಂಕುಲವರ ಪೋದು ತೂಪ ಪನ್ಪಿಂಚಿತ್ತನಲ್ಲ ಕೆಲವು ಕ್ಷೇತ್ರ ಇಚ್ಚಿ ದಿನೇಶ್ ನಂಗೆ ಎಲ್ಲೇ ಉದಾಹರಣೆ ಪನ್ಪನೆ ಬರೋಡಂಜಿ ಆನ್ಲಾರ್ಲ ಒಂಜಿ ನೇಮದಲ್ಲಿ ಒಟ್ಟಾಯ ಅವಲೊಂಜನ ದಂಡದ ರಾಜ್ಯದ ಒಂಜಿ ಉದ್ಯಮಿ ನೇಮ ಮಲ್ಪ ಎಲೆಕ್ಟೆಡ್ ಅಲ್ತ ಒಂಜಿ ಚಾಕಿರಿದಕ್ಕಲು ಪನ್ಪನೆ ಎಂಕ್ಲೆಗ್ 354 ದಿನ ನುಪ್ಪು ಕೊರ್ಪನಂಚಿತ್ತನ ಅಪ್ಪೆ ಅಂದ್ ಪನ್ಪನೆ ಆ ನೇಮ ಅಲ್ಪ ಜನನಂದ ಶೆಟ್ರು ತಿಂಗೊಲಿಲ್ಲದ ಜನನಂದ ಶೆಟ್ರಿ ಈನ ಪನ್ನಗ ಎನ್ನ ಒಂದು ಕೆಬಿಯಾರಕೆಯನ್ನ ಕಣ್ಣಾರೆ ತುಯಿನ ಇದೆ ಆರು ಪರ್ಯಾವ ಐಟೆ ಒಂಜಿ ಪೂಜಾರಿ ನಮ್ಮ ಅಲ್ತ ಜುಮಾದಿ ಪೂಜಾರಿ ಪನ್ಪನೆ ಯಾರು ಎಂಕ್ಲೆಗ್ ಬತ್ತಂಡ ಎಂಕ್ಲೆಗ್ ರಡ್ಡು ನುಪ್ಪು ಕೊರ್ಪನಾರ್ ಕಂಡ ಎಂಕ್ಲೆಗ್ ಆರ್ನ ಪ್ರತಿ ಸಂಕ್ರಾಂತಿ ಆರು ಬತ್ತಂಡ ಆರೆಂಕಿ ಈತು ಕೊರ್ಪೇರಿ ಈತು ಎಂಕ್ಲೆನ ಎನ್ನ ಸಂಸಾರ ನಡಪೇರೆ ಕಷ್ಟ ಕಾಲಗಳು ಎತ್ತಿ ಬೆಟ್ಟಿ ಕೊರ್ಪೇರಿ ಪನ್ನಗ ಆಕುಲು ಏತು ಭಾವನಾತ್ಮಕ ಅಕುಲೆ ಫೋನ್ ಮಲ್ತಿ ಕೇನ್ವೇರು ಇತ್ತೆ ಎಂಕಲ್ನ ಐಟೆ ವಿಜಿತ್ ಶೆಟ್ರು ಬಂದೊಲ್ಲೇರು ಪುತ್ತೂರು ಬಾಲಿಕೆದಾರೆ ಬಾಬಾರಂಜನ್ ಶೆಟ್ರು ಅಕುಲ್ ಪೂರ ಫೋನ್ ಮಲ್ತದ ಕಷ್ಟ ಕಲೋಡ ಏನಡ ಮರುವಣಿ ಬಂದ್ಪೇರೆ ಬೊಂಬೈಡು ಪೂರ ಹೋಟೆಲ್ ಬಂದಾತನ ಮಾರೆ ಆ ಜನನಂದ ಶೆಟ್ರು ಬಾಬಣ್ಣ ವಿಜಿತನ್ನೇ ಫೋನ್ ಮಲ್ತೆ ಎಂಕಲ್ಡ ಕೇನ್ವೇರು ದಾಲ ಇತ್ತಂಡ ಪನ್ಲೆ ನಿಕುಲು ನಾಚೆ ಒಂದು ಮಲ್ಪೊಚ್ಚು ದಾಕ್ಷಿಣ ಮಲ್ಪೊಚ್ಚು ದಾಲ ಇತ್ತಂಡ ಪನ್ಲೆ ಬಂದು ಅಂಚಿನಕುಲು ಪೋಡು ಅಂಚಿನಕುಲು ಇತ್ತನಂದ ಅಕಲೆ ಗುಂಜಿ ನುಪ್ಪು ಏಪಲ ಅಂಡ ಕೆಲವು ಕಡೆ ನಮ್ಮ ಅಕಲ್ನ ಭದ್ರತೆ ಮಲ್ತಂಡ ಐತೆ ಯಾನೆ ಏರಿತ್ತೆ ಆ ಕಾಲೇಜುಂಡ ಅಕುಲೇ ಮುಂದು ಉಂತುದು ಐಕೊಂಜಿ ವ್ಯವಸ್ಥೆ ಮಲ್ತೆರಡ ಅಕಲಿರ್ದು ಬೊಕ್ಕಲ ನಡತ ಪೋಪುಂಡು ಇತ್ತ ಐಕೊಂಜಿ ಟ್ರಸ್ಟ್ ಮಲ್ತದೆ ಐಟೊಂಜಿ ಕಾಸನದಿ ಇದೆ ನಿರ್ದು ಈತ ಜನಕ್ಕೆ ಪೋಡು ತಿಂಗೋಲು
ಅವು ಏಪಲ ನಿರಂತರವಾದ ನಡಪುಂಡು ಆ ಚಾಕಿರಿಗೆ ಪುಡೋರಿ ಬರ್ಪಿ ಆ ಚಾಕಿರಿ ದಕ್ಕಲಿಗೆ ಐತ ಬಡ್ಡಿಡ್ ಆ ವಿನಿಯೋಗ ನಮ್ಮ ಪೊಕ್ಕಡೆ ಅವಳು ಬಡ್ಚಾಂದಿನಕ್ಕೆ ಖರ್ಚು ಮಲ್ಪುಂಡು ಆ ರೀತಿ ವಿನಿಯೋಗ ಅಂಡ್ ಶಾಶ್ವತ ಅದು ಮಲ್ತಂಡ ಒರಿವು ಪಣಪನ ಬಾರ್ತಾರೆ. ನಮಸ್ಕಾರ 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 ಏರು ಬಾತಿರಂದಲ್ಲ ಈರ್ನ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲೇ ಮಲ್ಪಲಣ್ಣ ಕೇನೊಂತಿಚ್ಚು ಅಣ್ಣ ದಾದ ಗೊತ್ತುಂಡೆ ಈರು ಪನ್ಪಿಲೆಕ್ಕೋಡೆಂಚ ಅಂದಕ್ಕೆ ಅಂಡ ದಿನೇಶ್ ಅಣ್ಣ ನಮಕಿತ್ತೆ ಒಂಜಿ ಕ್ಷೇತ್ರಕ್ಕೆ ಬೋನಾಗ ಆಸೆ ಆಗುಂಡು ಚೆ ನೆಕ್ಕೊಂಜಿ ಬಂಗಾರದ ಮುಗ ಮಲ್ತಂಡಾವು, ಬಂಗಾರದ ಕರ್ಸಲೆ ಮಲ್ತಂಡಾವು, ಬಂಗಾರದ ಜಕ್ಕೆಲಣಿ ಮಲ್ತಂಡಾವು, ಒಳ್ಳೆದ ಅನಿ ಮಲ್ತಂಡಾವು ಇಂಚಿತ್ತಿನ ಪೂರ ನಂಗೆ ಭಾವನೆಲ್ಲ ಬರ್ಪ ಸತ್ಯ ಆಂಡ ಯಾನು ಪಣಪುನೆ ದಾದಂದಕ್ಕೆ ಅಂಡ ಯಾನು ಪಣಪುನೆ ಅವೇನು ನಿಕುಲು ದಾದ ಮಲ್ಪೋಡು ಕೊಡುಗೈ ದಾನಿರುತ್ತೆ ದಂಡದ ರಾಜ್ಯದಕ್ಕಲು ನಿಕುಲು ದಾದ ಮಲ್ಪೋಡೊಂದಕ್ಕೆ ಅಂಡ ಒಂಜಿ ವಿಷಯ ಎಂಕಲ್ನ 374 ದಿನ ಚಾಕಿರಿ ಮಲ್ಪುನಂಚಿತ್ತಿನ ಧೂಪದ ಓಡು ಬತ್ತು ನಂಚಿತ್ತಿನ ಎಂಕಲ ಮುಕ್ಕಲ್ಲೆಲ್ಲನ ಖರ್ಚಿಗೋಸ್ಕರ ಒಂದು ಡೆಪಾಸಿಟ್ ಶಾಶ್ವತ ಪೂಜೆ ಮಾತ ಅಂಜನೆ ಕಟ್ಟು ನಕಲ್ನ ಬಣದ ಅಕಲ್ನ ಬುದರ್ಡತ್ತೆ ಅಜ್ಜಲವ ನೀರು ನೀರ ಮಲ್ದೆ ಬಂಡರೆ ಕಡೆ ಎಂಕೋ ಕರೆಕ್ಟ್ ಗೊತ್ತಾಜ ಐಟ್ ಎಂಕಲ ಗ್ರೂಪ್ ಸೇರೆ ಉಂಡು ಅವೀರಂಜ್ ಬಂಡರೆ ಕಡೆ ಇನ್ನೊಂದು ಗ್ರೂಪ್ ಮಲ್ದಾರ ಕಲಾವಿದರೆ ಪೋಪುನಂದು ಐಟ್ ಎಂಕಲಿ ನ್ಯಾಡ್ ಮಲ್ಪೋಡಿ ದೇವನ ಕಲಾವಿದರಿಗೆ ಯಾನ್ ಭಯಂಕರ ಸಪೋರ್ಟ್ ಯಾನ್ ಶಿವದೂತಗಳಿಗೆ 10 ಸಲ ತುಯ್ಯ ನಾಟಕ ವಿಜಯ ಎಣ್ಣೆ ಎನ್ನ ಮಲ್ಲ ಫ್ಯಾನ್ ದೇವದಾಸ್ ಕಾಪಿ ಕಡೆ ಎನ್ನ ಮಲ್ಲ ಫ್ಯಾನ್ ಪೂರ ಟೀಮನ್ನು ಬಾಂಬೆಗೆ ಯಾನೇ ಸಟ್ ಮಲ್ತು ಓದ್ತೀನಿ ಅವು ತೂಪಿನ ಲೇಲು ಗೊತ್ತನು ಪೂರ ಕಲಾವಿದರನ್ನ ಪೂರ ಯಾನೇ ಉಂತವನ್ಲೆ ತುಂಬೋದು ಪೂರ ಕಲಾವಿದರೆ ಸನ್ಮಾನ ಮಲ್ಪ ಅಂಡ ಕಲಾವಿದರಿಗೆಲ್ಲ ಒಂಜಿ ಅಗಲಿ ಉಂಡಲ್ಲ ಆವಡು ದೇವನ ಇಲ್ಲಡೆ ಕುಲ್ದೇ ಇರುತ್ತೆ ಖಂಡಿತ ಕಲಾವಿದರಿಗೆ ಬೋಡಾಪುನಂಚಿತ್ತಿನ ಪೋಷಕತನ ನೇರ್ ದುಂಬುಲ ಮಲ್ತದಾರೆ ನನಲ ಮಲ್ಪೆ ಸತ್ಯ ಸತ್ಯ ಎಂಕುಲ್ ಬನ್ಪಿನಿ. ನಮಸ್ಕಾರ ನಮಸ್ಕಾರ ಯಾನ್ ಬ್ರಹ್ಮವರ ಉಡುಪಿ ಬ್ರಹ್ಮವರ ಗೋಪಾಲಕೃಷ್ಣನ್ ಪಾತ್ರ ಗೋಪಾಲಕೃಷ್ಣರೇ ಪನ್ಲೆ ನಮಸ್ಕಾರ. ಬಾರಿ ಪೊರ್ಲದ ಕಾರ್ಯಕ್ರಮ ನಮ್ಮ ನಿಪ್ಪುಣಿ ಗೊತ್ತಿದ್ದಾರೆ ಬಾರಿ ವಾಸ್ತವ ಸತ್ಯವಂತರ ಬಾರಿ ಪೊರ್ಲು ಪಣಂದುಲ್ಲೇರು ಖುಷಿ ಒಂದುಂಡು ಇನ್ನೊಂದು ಅನಿಸಿಕೆ ಬಗ್ಗೆ ಅಭಿಪ್ರಾಯ ಏನಿರುತ್ತಂತ ಇರೋಡ ದಯಪಂಡು ನಮ್ಮ ದೈವಸ್ಥಾನದ ಬಗ್ಗೆ ಏನು ಈ ಬಡಕಾಯಿ ಕಟ್ಟು ಬಕ್ಕ ತೆಂಕಾಯಿ ಕಟ್ಟು ಒಂದೊಂದತೆ ಆಯ್ತು. ಈ ದೈವದ ಬಗ್ಗೆ ಕೆಲವು ಪುಸ್ತಕಗಳು ಇತ್ತಿನಿಂದ ನಮ್ಮ ಉಡುಪಿಡು ಅಥವಾ ಬ್ರಹ್ಮರು ಓಲ್ಪಸಿಕೊಂಡಿದ್ವಿ ಒಂಜಿ ಕಟ್ಟು ಕಟ್ಟಡದ ಬಗ್ಗೆ ಒಂಜಿ ಮಾಹಿತಿ ಬೋಡಿತ್ತೇನೆ ಪನ್ನಂಜೆ ಬಾಬು ಅಮೀನ್ರ ಬರೆತಿನ ಪುಸ್ತಕಲು ಮಸ್ತುಂಡು ಎಡ್ಡೆ ಬರವುದಾರೆ ಎಡ್ಡೆ ಸಂಶೋಧನದ ಬರೆತೇನೆ ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕುಮಾರ್ ಬರೆತನಂಚಿತ್ತನ ಪುಸ್ತಕಗಳು ಡಾಕ್ಟರ್ ಗಣೇಶ್ ಅಂಚೆನೆ ತುಳುನಾಡದ ಬಗ್ಗೆ ಬರೆತನಂಚಿತ್ತನ ಮಸ್ತ್ ಸಾಹಿತಿನಗಳು ಬರೆತನಂಚಿತ್ತನ ನಾನು ಬಂಡ ಪ್ರಸ್ತುತ ಸರಳವಾದ ಗೊತ್ತಾಪೇನ ಬನ್ನೆ ಮಸ್ತ್ ಆಳವಾದ ಅಧ್ಯಯನ ಮಲ್ತನಂಚಿತ್ತನ ತುಳುನಾಡದ ಬಗ್ಗೆ ಬರೆತಿನ ಬೋರ್ತಿನಾಥ ಪುಸ್ತಕಗಳು ಇರ ಅಕಾಡೆಮಿಗೆ ಬತ್ತಾರಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಬತ್ತಾರಡ ಎಡ್ಡೆ ವಿಶಿಷ್ಟವಾಯಿನ ಲೈಬ್ರರಿ ಉಂಡು ನಮ್ಮಡ ಲೈಬ್ರರಿ ಉಂಡು ಇರೇಗ ಬೋರ್ತಿನ ಪುಸ್ತಕಲೇನು ತೂವಲಿ ಕ್ರಯೋಗ ದೆಪ್ಪಲಿ ಪತಂಪ ಉಡುಪಿ ಉಡುಪಿ ಉಡುಪಿಡದೆ ಉಡುಪಿ ಅತ್ತ ಕುಡ್ಲಾಡ್ ಉಂಡು ಕುಡ್ಲಾಡ್ ಉಡುಪಿಡಿಜ್ಜದೆ ಉಡುಪಿಡಿಜ್ಜಿ ಉಡುಪಿಡಿಜ್ಜಿ ಉಡುಪಿಡಿರೆಗೋಲ ಪುಸ್ತಕಗಳು ತಿಕ್ಕರ ಸಾಧ್ಯತೆ ಉಂಡು ಅಂಗಡಿ ಪುಸ್ತಕದ ಅಂಗಡಿ ಮಕ್ಕೊಂಜಿ ಪಂಡ ಒಂದು ಈ ಕಲ್ಯಾಣ ಪಂಜುರ್ಲಿ ಪಂಡ ಅವು ಎಂಚ ಆಯ್ತು ಪರಿವಾರದ ಮಿತ್ತದ ಅಥವಾ ಎಂಚ ನಂಜಿ ಕಲ್ಯಾಣ ಪಂಜುರ್ಲಿಂದ ಬೀಡು ಪಂಜುರ್ಲಿ ಕಾಪು ಕಲ್ಯಾಣ ಪಂಜುರ್ಲಿ ಕಾಪು ಕಲ್ಯಾಣ ಪಂಜುರ್ಲಿ ಅವು ಕಲ್ಯಾಣ ಬೂಡುಡ್ಬೋದು ಪಂಜುರ್ಲಿ ಕೊನೆ ಊರಿನೆಟ್ಟ ಹತ್ರ ಬದಿಪುಡು ಕಲೀಲ ಬೀಡು ಅಂತ ಬರ್ಪುಡು ಮದಿಪುಡು ಅಂದ ಕಲೀಲ ಪಂಜುರ್ಲಿ ಅಂಚಾದೆ ಅವಳು ಕಲೀಲ ಪಂಜುರ್ಲಿ ಸೇವೆ ಕಲ್ಲಡುಂತ ಸೇವೆ ಕಲ್ಲ ವಿಶೇಷವಾಯಿನ ಸೇವೆ ನಡಪುಂಡು ಸಾರ ಬೊಂಡ ಸಾರ ಸಿರಿ ಬಂಡಿಡ್ ಬಲಿ ನೇಮ ಕಲ್ಯಾಣ ಪಂಜುರ್ಲಿ ಬೊಕ್ಕ ಬೀರೋಡು ಆವೇಶ ಬೀರೋಡು ಆವೇಶ ಬಾರಿ ವಿಶೇಷವಾಯಿನ ಒಂಜಿ ಶಕ್ತಿ ಅವು ಪಂಜುರ್ಲಿ ಅಕಲೇನೆ ಮೆಗ್ದಿಪಲಿ ಜುಟ್ಟಪಟ್ಟ ಪತ್ತದ ಗಲಟೆ ಗುಂತುಚ್ಚತ್ತನ ಪೊರ್ತುಡು ಅಕಲಿನ ಕಾಯ ಬುಡ್ಪಾದ ಮಾಯ ಸೇರ್ಪದ ಧರ್ಮಸ್ಥಾಪನೆ ಮಲ್ತ ಕಾಪು ಕಲ್ಯಾಣ ಪಂಜುರ್ಲಿಂದ ಪನ್ಪಣ್ ಕಲ್ಯಾಣ ಬುಡುಡು ಕಲ್ಯಾಣ ಪಂಜುರ್ಲಿಂದ ಏನ್ ಪನ್ಪಾಯ ಪಂದ ನುಡಿಗಟ್ಟು ಬರ್ಪುಂಡು ಬೊಂಡ ದಕ್ಕನ 1 ನಿಮಿಷಲಗೆ ಜಾತ ಜನ ಉಂಟು ಎಂಕುಲು ಕುರುಪಿನೇಟ್ ಹಾತ್ ಪಾಸ್ ದಕ್ಕುಂಡು ಬೊಂಡ 1000 ಬೊಂಡ ದಕ್ಕೊಡ್ಪಿದೆ 1000 ಬೊಂಡನೆ ಅವಡೆ 1000 ಬೊಂಡ ದೈವ ದಕ್ಕುನ ನೇಮುಡು ದರ್ಶನಡು 1000 ಬೊಂಡ ದಕ್ಕೊಡ ಇಟ್ಟು ಒಂಜಿ ಕಮ್ಮಿ ಎಲ್ಲಾರ ಬಲ್ಲಿ ಒಂಜಿ ಹೆಚ್ಚಿರ ಬಲ್ಲಿ 1000 ಲೆಕ್ಕ ಮಲ್ತುದು 1000 ಬೊಂಡ ಕೆತ್ತದ ಅವಿನ ಹೊಟ್ಟೆ ಮಲ್ತ ಭೂಮಿಗೆ ಪಾತ ದಕ್ಕ ಸಾರ ಸಿರಿ
ಬಂಡಿಡ ಬಲಿನೇಮ ಸಾವಿರ ಸಿರಿ ಇತ್ತೆಲ್ಲ ಬಂಡಿಡ ಬಂಡಿಡ ಬಲಿನೇಮ ಕೆಲವೊಂಜಿ ಸರ್ತಿ ಸಾವಿರ ಅವಿನೂರ ಪೋಡು ತೂಡು ಆ ಕ್ಷೇತ್ರಗೊರ ಪೋಡು ಅಲ್ಲ ಈ ಪಂಜುರ್ಲಿ ಪಂಡ ಅಣ್ಣರೆ ಇರೆಗೊಂಜಿ ಅರ್ಥ ಆವಡ ಮಾಹಿತಿಗೆ ಪನ್ಪನೆ ಜಗತ್ತಡು ಒಂಜೇ ಪಂಜುರ್ಲಿ ಆಯನೆ ನರಮಾನೆ ಆದ ಬರ್ತದೆ ಧರ್ಮಸ್ಥಾಪನೆಗೆ ಜತ್ತಿ ಬೊಕ್ಕ ಧರ್ಮಶೋಧನೆಗೆ ಜತ್ತಿ ಬೊಕ್ಕ ಅಣ್ಣಪ್ಪೆ ಐದೊಕ್ಕ ಸೇಮೆಗಲ್ಲು ಬಣ್ಣ ಸೇಮೆಕಲ್ಲು ಬಂಜುರ್ಲಿ ಕಟ್ಟಡು ತುಂಡ ಕಟದಲ್ ತಾಯಿ ಮಣಿಪಂದ ಎತ್ತಂಡ ಪೊಟ್ಟೆ ಬಂಜುರ್ಲಿ ದೆಂದೂರ ಬಂಜುರ್ಲಿ ಕಲ್ಯಾಲ ಬಂಜುರ್ಲಿ ಇಂಚ ಜಾಗಿಗೆ ಬೋದು ಆಯನ ಪುದರ ಬದಲಾವಣೆ ಆಪನೆ ಮಾತ್ರ ತಂದೆ ಆಯಿ ಪಂಜುರ್ಲಿ ಒಂಜೆ ಅವೇ ಸೊಲ್ಮೇಲು ಅಂತ ಇತ್ತೆ ಯಾರು ಕೇರ್ನೇಟ್ ಒಂಜಿ ಇಷ್ಟು ದೇವನ ಕಲೀಲ ಬೀಡು ಬನ್ನಾಗ ಎಂಗಲ್ಲ ಜೀರ್ಣೋರದ ಬ್ರಹ್ಮಕಲಶದ ಒಂಜಿ 10 ದಿನ ಹುಡುಕ ಕೊರೋನಾ ಸ್ಟಾರ್ಟ್ ಆಯ್ತು ಆತ ಎಂಗಲ ಮುದ್ದಿಂದಾಗ ಒಂಜಿ ಫಂಕ್ಷನ್ ಮಲ್ತ ಕಿಶೋರಣ್ಣ ಅಲ್ತೊಂಜಿ ಕಲೆದುಲೆ ಒಂಜಿ ವೇಳೆ ಎಂಕುಲು ಅವೇನು ಏಪ್ರಿಲ್ ದೀಪ ನಡೀತ ಅವೇನು ಫೆಬ್ರವರಿ ದೀಪ ಹಿಡ್ದೀವಿ ಒಂಜಿ ವೇಳೆ ಆಪಿನ ನಾನು ಇದು ಮುಟ್ಲ ಬ್ರಹ್ಮಕಲಶ ಮಲ್ಪರ್ನೆ ಆತ ಖರ್ಚು ಮಲ್ತ ಕೋಟಿಗಟ್ಟಲೆ ಬೊಂಬೈದವ್ರು ವಾವಾಗ ಕ್ಷೇತ್ರದಲ್ಲಿ ದುಡ್ಡು ಕೊಡ್ತೀರಿ ಎಂಗಲ ಕಾಪದಗಳು ಕೊಡ್ದು ಬೇತಗಳು ಕೊಡ್ತೀರಿ ದುಡ್ಡು ಆ ಬ್ರಹ್ಮಕಲಶ ಮುದ್ದಿಂದ ಭಾರಿ ಪೊರ್ಲು ಆತನು ಅವೇ ಮೇರೆ ಪನ್ನೆಕ್ಕ 1000 ಬೊಂಡ ಭಾರಿ ಪೊರ್ಲದ ಫಂಕ್ಷನ್ ಆತನ ಕಾಳು ಕಲೆಯಲ್ಲ ಬಿಡ್ತಾ ಚಾವಡಿ ಒಂಜಿ ತೂಪಿನ ನಮ್ಮ ಟಿವಿ ತಯಾರು ದೈವದ ನಡೆ ಕಾರ್ಯಕ್ರಮ ಅಲ್ಪರೆ ಎಂಗುಲ್ ತಯಾರಾದ ಕಾರ್ಯಕ್ರಮ ಚಾವಡಿನ ಅತೇ ಪೊರ್ಲು ಮಲ್ಪರೆ ದುಂಬದ ಸಂಪ್ರದಾಯಗೂ ತಪ್ಪಂದಿನ ದೈವದ ವಿಚಾರಗೂ ಅಣ್ಣರೆ ಈ ದೈವಾರಾಧನದ ಬಗ್ಗೆ ಕಾರ್ಯಕ್ರಮ ಆರಂಭ ನಮ್ಮ ಟಿವಿ ಮಲ್ತಿನೇ ದೈವಳ್ನ ಬಗ್ಗೆ ಒಂಜಿ ರಾಜ್ಯ ಮಾಧ್ಯಮಗಳು ಅವಹೇಳನ ಮಲ್ತಿನಂಚೆತ್ತನ ಸಂದರ್ಭಡು ನಮ್ಮ ಶಿವಶರಣ್ ಶೆಟ್ರು ನಮ್ಮ ಟಿವಿದ ನವೀನ್ ಶೆಟ್ರು ಒಂಜಿ ಪಂಡದು ಆ ಸಂದರ್ಭ ಎಂಕ್ಲು ದೈವ ನಡೆಬೇಕ ಚಾವಡಿ ನಡುಟೋರ ಕಾರ್ಯಕ್ರಮ ಉಂತುನಾಗ ಮಸ್ತ್ ಫೋನ್ ಕಾಲಲ್ಲಿ ಅವೇನು ಚಾಲ್ ಮಲ್ಪಲೆ ಬೋರ್ಡ್ ಎಂಕಲೆಗೆ ಅಗತ್ಯ ಉಂಡು ಎಂಕಲೆಗೆ ಮಾಹಿತಿ ತಿರಿಯೊಂದುಂಡು ಐಕ್ ನಿಜವಾದ್ಲ ನಮ್ಮ ಟಿವಿ ಚಾನಲ್ದ ಓನರ್ಗಳ ಬೊಕ್ಕ ತಂಡದ ಕಲೆಗಳ ಅವು ಆರಂಭ ಮಲ್ತನೇ ನಮ್ಮ ಟಿವಿದ ಕಾರ್ಯಕ್ರಮ ಆ ಕಾರಣವು ಖಂಡಿತವಾದ್ಲ ಕಲ್ಯಾಣ ಬಂಜಿನ ತೂಡು ಇಂಕ್ಲಾಸೆ ಉಂಟು ದಯಗೆಂಡ ನಮ್ಮಲ ಅಪ್ಪೆ ಬಂಜಿರ್ಲಿ ಅವು ತೂಡು ನಮ್ಮ ಆರಾಧನದ ಬಗ್ಗೆ ಅಲ್ತ ಕಟ್ಟಕ್ರಮದ ಬಗ್ಗೆ ತೇರಿ ನೋಡು ದಿನೇಶ್ ಅಣ್ಣ ಇತ್ತೆ ಪಣಪುನಿದ ಹಿರಿಯ ಪಂಡರ್ ಪನವು ಸದ್ವಿನಿಯೋಗ ಆವಡು ಕೆಲವೊಂಜಿ ಕೋಡಂಜಿ ವಿಚಾರ ಬತ್ತಂಡ ಅಂದರೆ ದೈವಗೂ ಪರಕೆ ಬಣ್ಪನೆ ಮತ್ತು ನಿಖಲು ರಪ್ಪ ಮನಸ್ಸು ತೋಚಿದು ಯಾನು ಒಂಜಿ ಕಲ್ಲುಟ್ಟಿಗೆ ಕರಿಯನಿ ಕೊರ್ಪೆ ಅಂತ ಕರಿಯನಿ ಕೊರ್ಪೆ ಅಂತ ನಿಜವಾದ ಒಂಜಿ ದೈವದ ಪಾರ್ಧನದ ಉಳ ಇಲ್ಲ ಕಲ್ಲುಟ್ಟಿ ಕರಿಯನಿ ವಾಡ್ನ ಕ್ರಮ ಸಂಪ್ರದಾಯ ಸತ್ಯದೇವತೆಗಳೆಚ್ಚಿ ವರ್ತೆಗಳೆಚ್ಚಿ ಒಯ್ಕಲೆಜ್ಜಿ ಕಲ್ಲು ಅಪ್ಪಂಡ ಈ ಕರಿಮನಿ ಬಾಡ್ನ ಕೆಲವು ಜನ ಕೊರ್ಪೇರೆ ಕರಿಮನಿ ಬಣ್ಣದ್ದು ನಿಕುಲು ಪರಕೆ ಕೊರ್ನಾಗ ಅವಳು ಅನಿವಾರ್ಯ ಮಲ್ಪುನಾಕ್ಲಿ ದಾದ ಮಲ್ಪುನು ಅಥವಾ ಹೆಚ್ಚಾದ ನಡತೊಂಡು ಇತ್ತೆ ಪೊಣ್ಣುಲೆ ಮದ್ಮೆನಾಗ ಕುಟುಂಬಡು ಒಂಜಿ ಪೊಣ್ಣುಲೆ ಪರಕೆ ಭಾವನೆ ಪನ್ಪೇರಿ ಎಂಕುಲು ಕರಿಮನೆ ಬಾಡುವ ಉನ್ನೆ ದಾಯಿಕೆಂಡ ಈ ಪ್ರಾಕೃತಿಕ ಶಕ್ತಿ ಇಟ್ಟು ದಯಾನಂದನ ಬಾರಿ ಮಲ್ಲ ಒಂಜಿ ವಿಸ್ಮಯ ಪನ್ನಾಗ ಪಾಡ್ರ ಇತ್ತನೆಂದೇ ಪತ್ತೆಗ ಒಂಜಿ ಪೊಣ್ಣಾಗ ಒಂಜಿ ಕರಿಯ ಮಾಡಿ ಕುಟುಂಬ 10-15 ಕರಿಯಮಣಿ ಈ ಕೆಲವು ಇಲ್ಲಡ ಪೋತು ನಗ ವರ್ತನೆಗೆ ಕೇಳಿ 10-15 ಕರಿಯಮಣಿ ಒಂದು ಇಂಚಿನ ಒಕ್ಕೊಂಜಿ ಸಂಗತಿ ದಾದ ಗೊತ್ತಂಡ ಒಂಜಿ ಕುರಂಜಾದ ಗಂಟ ಒಂಜಿ ಕರಿಮನಿ 10-15 ಕರಿಮನಿ ಇರುವಂಟ ಕುಡೊಂಜಿ ಪ್ರಾಕೃತಿಕ ಶಕ್ತಿಯಿಂದ ಅಂಡಿತೆ ಉಲ್ಲಾಲ್ದಿ ಅತೆ ಐಕ್ ಜನ ಜೀವಿತದ ಕತೆ ಒಂಜಿ ವ್ಯಕ್ತಿಬೋಧ ಶಕ್ತಿ ಏನಂತ ಐಕಂಡ ಪರಕೆದ ಲೆಕ್ಕ ಕೊಡ್ಬೇಕು ಕರಿಯನಿ ಬೋಡ ಬಲೆ ಬಾಡ ನಾನೊಂಜಿ ಬಾಡ ಬೊಕ್ಕೊಂಜಿ ಬಾಡ ಪರಕದ ಲೆಕ್ಕ ಐನ್ ಮೇಕ್ ಕರಿಯನ ಆಭರಣದ ಲೆಕ್ಕ ಬಾಡ ವ್ಯಕ್ತಿಬೋಧ ಶಕ್ತಿ ಅನೇಕ ಕೊಂಚ ಚರಿತ್ರೆ ಕಲ್ಲುಟ್ಟಿಗೆ ಒಂಜಿ ಚರಿತ್ರೆ ಕಲ್ಲುಟ್ಟಿಗೆ ಶಂಭುಕಲ್ ಕೂಡನೇ ಮದ್ಮೆ ಮಲ್ದಿಜೆ ಕಾಳಮ್ಮಗೆ ವೀರುಗು ಮದ್ಮೆ ಆತಿಜಿ ಅತೆ ಅಗಳು ಕಲ್ತು ನಮ್ಮ ಐತೆ ಕರಿಯನಿ ಗಟ್ಟಂಡ ಅವಳು ಆ ಕರಿಯನಿಗೆ ಅರ್ಥದಾದ ಪನ್ಪನ ವಿಚಾರ ಬರು ಇತ್ತಾಲಿನ ಶಕ್ತಿದ ಸ್ವರೂಪ ಪಡೆದು ನಮ್ಮ ತೂವಲೆ ಯಾಮ್ ಪನ್ಪನೇಕ್ ಆಕುಲು ಕಾಪಾಡ್ನ ತಪ್ಪುಂದು ಪನ್ಪಿನ್ಲತ್ತು ಕೊರ್ನ ತಪ್ಪುನ್ಲತ್ತು ಕೊರ್ನಗ ನನ್ನ ದುಂಬುಗೊಂಜಿ ದೈವಗು ಪರಕೆ ಕೊರ್ನಗ ಆಲೋಚನೆ ಮಲ್ಪಡು ಕೆಲವು ಮಸ್ತ್ ದಯಾನಂದನ ಈ ಪಟ್ಟೆ ಸೀರಿಯಲ್ ಏನು ಕೊರ್ಪಿನಿ ಅವು ಆಲಾಪಿನ ಇಟ್ಟೇನೆ ಇದೆ ಕೆಲವು ಕುಟುಂಬದ ಪಟ್ಟೆ ಸೀರೆಗಂತ ಕೊರ್ಪೇರೆ ಅವೇನೆ ಆ ಇಲ್ಲದಕ್ಕಲು ವಿನಿಯೋಗ ಮಲ್ಪರೆಲ್ಲ ಕೊರ್ಪುಜೇರೆ ಅವೇನಂಚನೆ ಮಂಚ ಉಡಿ ಜಿಡ ದೇವಸ್ಥಾನದ ಉಲಾಯ್ತಿನ ಕಬಾಟ್ ಹಿಡ್ದು ಇದು ಬಿಡ್ಪಿನಿ
ಅವು ಅಡಿಗೆ ಹಾಲದ ಪೂಪಿ ಪೂಂಕೆ ಬತ್ತು ಅವಿನ ಅಕಲೆ ದಾದ ಮಲ್ಪುಡಂದ್ಲ ಗೊತ್ತುಜಿ ಪಾಪ ಆತ ಭಕ್ತಿ ಎಂಕುಲು ಕೊರ್ನೇನೆ ದೈವಗೋ ದೈವ ಉಂದೇನೋಲ್ಲ ಪಾಂಡೆ ಎಂಕಲೆ ದೋಷ ಬರ್ಪುಂಡ ಅಂಚಿನ ನಂಬಿಕೆ ಪೂರ ಐಡ್ದ ಆಯ್ತ ಕಾಸನ್ನೇ ಆ ದೈವಸ್ಥಾನದ ಬಂಡರೋಗ ಪಾರ್ದೆ ಅವಿನೇ ಒಂಜಿ ಒಟ್ಟು ಮಲ್ತದ ಬ್ಯಾಂಕ್ ಹಿಡ್ದಿಂದ ಐತ ವಿನಿಯೋಗ ಒಂಜಿ ಸಂಗತಿ ಉಂಡು ಕಿಶೋರಣ್ಣ ಒಂಜಿ ದೈವಗೂ ಸೀರೆ ತುತ್ತವ ಏನು ಮಸ್ತ್ ಕಡೆ ತೆಂಗ್ಲ ಬಲಾಂಡಿಗೆ ಸೀರೆ ಕೊರ್ನಾಗ ತುತ್ತು ನಂಚಿತ್ತಿನ ಸೀರೆ ಕೊರ್ಲೆ ಕರೆಕ್ಟ್ ಸತ್ಯ ತುತ್ತು ನಂಚಿತ್ತಿನ ಸೀರೆ ಕೊರ್ಲೆ ಅಪಗದಾನೆ ಹಾಕೊಂಡು ದೈವಗೂ ಸಂದೈತಾದ ಬೊಕ್ಕ ಏಲ ಮಲ್ಪೇರು ಐಟ್ ಬಾಕಿ ಊರ್ದಾಕಲು ತುತ್ತುವೇರೆ ಅದೇ ಐನ್ ತುತ್ತುವೇರು ಭಂಡಾರಗೆ ವಿನಿಯೋಗ ಹಾಕೊಂಡು ಆ ಕಾಸು ದೈವದ ಪ್ರಸಾದ ಇತ್ತೆ ಕಟಿಲ್ಲಪ್ಪೆಗೆ ಉಳ್ಳಾಲಿಗೆ ಸಂದೈತಾನ ಸೀರೆ ವರ್ಷಗೊರ ಅವೇನು ಸಂದೈತ ಹಾಕೊಂಡು ಜನಗಳು ತುತ್ತುವೇರು ಐಕ್ ಬೋಡದು ಕಾತುಗುಲ್ದು ತುತ್ತುವೇರು ಯಾಕಂದ್ರೆ ಒಂಜಿ ತುಂಡು ರಾಕೆದರ್ವೇನಲ್ಲ ಇಂಕಲ್ ಅಪ್ಪೆನ ಪ್ರಸಾದ ಅಂದ್ರೆ ತುತ್ತುವೇರು ಅಂಚಾನಾಗ ತುತ್ತು ನಂಚಿತ್ತಿನ ಕೊರಡು ಇತ್ತೆ ದಿನೇಶಣ್ಣ ಈರು ಪನ್ಲೆಕ್ಕನೆ ಇತ್ತೆ ಇರು ಕಾಸು ನಮ್ಮ ಕೊರ್ಪುನ ಪ್ರಶ್ನೆ ಎತ್ತು 6 ಬಂಡೆ ಇರತ್ತಿತ್ತೆ ಎಂಚಕ್ಕೆ ನಾನು ಡೆಪಾಸಿಟ್ ಮಲ್ಪೊಡು ಅಕಲ ಬುಧಾರೆ ಮಲ್ಪೊಡು ಒಂದು ನಿಖಲಿಗೆ ಸಮಾಧಾನ ಅವ ಈ ರೀತಿ ಮಲ್ತಂದ ಟ್ರಸ್ಟ್ ಮಲ್ಪೊಡು ಅಕಲೆನ ಬೋಡಂಡ ಸೇರ್ಪಾಡೆ ಏರ್ ಕೊಡು ದಾನಿಲು ಲೇರ್ ಅಕಲೆನ ಸೇರ್ಪಾಡೆ ನೇಮದಲ್ಲ ಬಂಡಿರದೆ ನೇಮದಲ್ಲ ಲೈಟಿಂಗ್ ಇಟ್ ಅವ್ರು ಓವರ್ ದುಡ್ಡು ಉರಿ ಉಂಡದೆ ಅದೆಲ್ಲ ಖರ್ಚು ಮಲ್ಪೊಡಂದು ಇಜ್ಜಿ ಪೂಕುಲದು ಡೆಕೋರೇಷನ್ ಬುರ ಪನ್ನೆ ಸರಿ ಕಿಶೋರಣ್ಣಿ ಅವ್ರು ದುಡ್ಡು ಉರಿ ಉಂಡದೆ ಬರ್ಪರ್ಷ ನೇಮೋಗ ಹಾಕೊಂಡದೆ ದುಡ್ಡು ಕೂಡ ಬರ್ಪರ್ಷ ನಮ್ಮ ಕಲೆಕ್ಷನ್ ಹೋಗಿ ನಾಕತ್ತೀನಿ ಅವು ಐಟಿ ವರ್ಪದ ಮಲ್ಪುಲಿ ಅವರು ಮಲ್ಪುಂಡು ನಾನು ಇತ್ತೆ ಯಾಕಡೆ ಫೋನ್ ಮಲ್ತಿರತ್ತೆ ಉಮೇಶ್ ಅಣ್ಣೆ ಅವಳು ಶ್ರೀಮಂತ ದೈವ ದಯಗಂಡ ಆತ ಪಣವ ಆ ದೈವದ ಬುದ್ಧಡಕಲು ದೀತೇರು ವರ್ಷಗೂ ಆ ಪಣವ ಆತ ಬದ ಆಯ್ತ ಬಡ್ಡಿಡುಂಡತ್ತೆ ಅಕಲೆ ಆಂಡಲ ಬಂಡಾರ ಅಕಲು ಪಾಡ್ನ ಪಾಡುವೇರು ಕೆಲವು ಮನೆತನ ಯಾನು ಪೂರ ಕ್ಷೇತ್ರಗಳು ಒಪ್ಪೆ ಕಿಶೋರಣ್ಣ ಗೊತ್ತುಂಡು ಶ್ರೀಮಂತ ರಾಜಗಳಿಗೆ ನಡೆಯಲು ಒಪ್ಪೆ ಸತೀಶ್ ಬಂದಲ್ ನಡೆ ಅವಳು ತಿಂಗಳು ಕೋಲದ ಪಿಂಗಾರ ಏನ ಲೆಕ್ಕೋಡು ಮಸ್ತ್ ವರ್ಷ ಕೊರೊಂದುಲ್ಲೆ ಅಲ್ದ ಜೀರ್ಣೋದ್ಧರೆಲ್ಲ ಕಲೆಕ್ಷನ್ ಮಲ್ತ್ ಕೊರಿಯಾನ್ ಪ್ರತಿ ಕ್ಷೇತ್ರ ಹೆಂಗೆ ಹೋಗಿ ಕ್ಷೇತ್ರ ತೋಜುಂಡು ಅವಳು ಯಾನ ಏನೊಂದು ಎರ್ಮಾಳು ಗಣೇಶ್ ಪಾತ್ರೆ ಅನ್ನೋ ಕ್ಷೇತ್ರ ಉಂಡು ನಮ್ಮ ಪಾತ್ರಿ ಗಣೇಶ್ ಅವಳು ಬರ್ಸಬು ಎಂಕ್ ದೈವದ ಎನಕ್ಕೆ ಬರ್ಸ ನೀರು ಬೂರ ಸುರುವಾಂಡು ಎಂಕ್ ಸಮ ತೋಜಿಯೋ ಯಾಮಂಡೆ ನೆಕ್ ಕೊಂಚ ಮಲ್ಪಂದು ಅವಳ ಶೀಟ್ ಪಾಡ್ಪಾಯ ನಮ್ಮ ಎಂಕಲ ಟೀಮ್ ಯಾ ಉರಿ ಅಂದತ್ತೆ ಎಂಕಲ್ ಪೂರ ಟೀಮ್ ಪೂರ್ ಕೊಡ್ತು ಶೀಟ್ ಪೂರ ಪಾಡ್ಪ ಅವಳ ಲಾಯ್ಕ್ ಮಲ್ಪಾದು ಎಂಟೆ ಕ್ಷೇತ್ರ ಹತ್ತಂಡು ಅವಲ್ಲ ಎನ್ನೊಂದಿದ್ದ ಮನ ಕ್ಷೇತ್ರ ಒಂಜಿ ಆಯ್ಕಿತ್ತು ನಮ್ಮ ಒಡೆಲ್ಲ ಪನ್ನ ಅಂಚ ಎನ್ನು ಇರೆಗೆ ಒಂಜಿ ಕ್ಷೇತ್ರಕ್ಕೆ ಪೋನಾಗ ಅವಳು ದಾದ ನ್ಯೂನ್ಯತೆ ತೋಜಿ ಅತ್ತಂಡ ಕ್ಷೇತ್ರದ ಒಂಜಿ ಸೇವೆಗೆ ಅಡ್ಡಿ ಆಪುಂಡು ನೇಮ ಪೊರ್ಲುಡು ಮಲ್ಪೆರೆ ಆಪುಜಿ ಈ ಅಡ್ಡಿ ಆಪುನ ಸಂದರ್ಭಡು ಅಡ್ಡಿ ಆ ಒಂದಿ ಲೆಕ್ಕ ದಾದ ಮಲ್ಪೊಲಿ ಅవి ನಿಂಚ ತೋಜಿ ನಿಂಚ ಪಾಡೋಲಿಯಾ ತಿಂಗಳು ದರ್ಶನ ಅವಿತ್ತ ಶೀಟ್ ಪಂಡ ಅವೇನು ವ್ಯವಸ್ಥೆ ಮಲ್ತ ಅಕ್ಲೆಗೆ ಅನುಕೂಲ ಆದ ಅವಳು ದೈವದ ಸೇವೆಗೆ ತೊಂದರೆ ಆಯ್ದ ಲೆಕ್ಕ ಮಲ್ಪನಂಚ ಸೇವೆ ಮಲ್ತ ನಮಸ್ಕಾರ ಯತಿನ್ ರೇ ಪನ್ಲೆ ನಮಸ್ಕಾರ ಸರ್ ಮೋದಿ ಜನಕ್ಲ ಸೊಲ್ಮೇಲೆ ನಮಸ್ತೆ ಯಾವುದು ಸರ್ ಗೊತ್ತಲ್ಲೇ ದಂಬದ ನಮ್ಮ ದೈವದ ಜಾಗ ಎಡ್ತಾರ ಅಂಬಿ ಅಡಿಪುನಾಗ ಒಂದು ಪೊರ್ಲು ಇರ್ತೀನಿ ಒಂದು ಪರಿಮಳ ಇರ್ತೀನಿ ಖಂಡಿತ ಇಂಟರ್ಲಾಕ್ಲ ಸಿಮೆಂಟ್ ಲ ಬೈತೀನಿ ಸರಿಯಾ ಸರ್ ಕದಲ್ ಸರ್ ಅಂದೆ ದಂಬದ ಅಂಬಿ ಅಡಿಪುನ ಅಂಗನಾಗ ಇತ್ತಿನ ಪರಿಮಳ ಇತ್ತೈತಿ ದೈವ ದೇವರ ಬಕ್ಕ ಇಲ್ಲದ ಬಾಕಿಲ್ಲ ಹಂಗೇನೆ ಇಷ್ಟಪುರ ಇಂಟರ್ಲಾಕ್ ಒಂದು ಸಿಮೆಂಟ್ ನೆಲ ಬಕ್ಕ ರಡ್ಡನೆ ಹೋಗುತ್ತದೆ ಕಲ್ದತ್ತಾರ ಕಾಸು ಕಡುಪುರು ಬೊಂಬೈಡ ಇರುಪುಡ ಅಷ್ಟೆಲ್ಲ ಎಡಿಸ್ತಿನಕಲ್ ಒಂದು ದಿನ ಬರ್ತದ ಏರ್ಲ ದೈವದ ಕೆಲಸ ಮನ್ಪರೆ ಏರ್ಲ ತಯಾರಿಸ್ಯಾರ ಐಕಿಂಜಿನ ಮನ್ಪರ್ ಸರ್ ಬಾರಿ ಎಡ್ಡೆ ಪಾಯಿಂಟ್ ಒಂದು ಯಾರೊಂದೇನೆ ಕೇನರ್ ಇತ್ತಂಡ ಪಂಡ್ರೆ ಇತ್ತಂಡ ಅಂದ ದೈವಗೂ ಕಾಸೇ ಮುಖ್ಯ ಏತ್ ಕಾಸು ಕೊರ್ಪರ ಅತಿ ಯತಿನ್ರೆ ಏತ್ ಕಾಸು ಕೊರ್ಪರ ಆತ್ ಬತ್ತದ ದೈವದ ಚಾಕಿರ್ಲ ಮಲ್ಪೋಡು ಐಕ್ ಒಂಜಿ ಸಾಕ್ಷಿ ದಿನೇಶ್ ಶೆಟ್ರು ದಾಗೆಂಡ ಕಾಸೆಲ್ಲ ಕೊರ್ಪೇರು ಅವಳು ಬೋದು ಅಲ್ತ ಸ್ವಯಂ ಸೇವಕ ಲೆಕ್ಕ ಬೇಲೆಲ್ಲ ಮಲ್ಪೇರು ಒಂಜಿ ಎಲ್ಲ ನೇಮಾದಿನ ಮನ್ನ ಕೊಟ್ಟಾದಿನ ಮನ್ನ ದುಮ್ಮನಾನಿ ಆಯ್ತು ದುಮ್ಮನಾನಿ ಮಸ್ತ್ ತಾಕಿರಿ ಬಾಜನ ಕ್ಲೀನ್ ಮನ್ಪೋಡು ಮೆಲಾಡಿ ಪೋಡು ಪೂರ వచ్చోడు ಪೂರ ಮನ್ಪನ ಮಸ್ತ್ ನೇಮಂಜಿ ದಯಮಂತದಿ ಖಂಡಿತ ಎಡ್ಡೆ ಸಲಹೆ ಇರು ಕೊರಿಯರ್ ಅಂದ ಸೊಲ್ಮೇಲೆ ದಿನೇಶ್ ಅಣ್ಣ ನಮ್ಮ ಏತೇ ಕಾಸು ಕೊರುವ
ಕಾಸಿಡೇ ಒರಿಯನ ಮನಸ್ಸು ಜಿಂಚು ಬೇಜಾರು ಕಾಸಿಡೇ ಆಕೆ ಕ್ಷೇತ್ರ ಆಪುಜು ಅಪಗೌಲ್ ದಾದೆಪ್ಪುಂಡು ಆ ಕ್ಷೇತ್ರ ನೈರ್ಮಲ್ಯ ಆದಿಪ್ಪು ಅಲಂಕಾರ ಆದಿಪ್ಪು ತಪ್ಪು ಕಟ್ಟಿನ ಆದಿಪ್ಪು ತೋರಣ ಮಲ್ಪನ ಆದಿಪ್ಪು ಇತ್ತೆ ಬೊಂಬೈದಕ್ಕಲು ನಮ್ಮಕಲ್ನ ಪರಿಸ್ಥಿತಿ ತೂತ ಬಾರಿ ಮುಟ್ಟೋಡು ಕಾಂಡೆ 5 ಗಂಟೆ ಲಕ್ಕಿನಕಲು ರಾತ್ರಿ ಇಲ್ಲ ಬಣ್ಣಾಗ 2 ಗಂಟೆ 3 ಗಂಟೆ ನಿಜವಾದ್ಲ ಬಂದ್ಕೊಂಡು ಅಕ್ಕನ ಜೋಕುಲ್ನ ಮೋನಿನ ಅಕ್ಕಲು ಸರಿ ತೂತಿರೋದು ರಾತ್ರಿ ಪಗೆಲು ಒಣಸದ ಅಂತೆ ಕಷ್ಟ ಬರ್ತದ ಬೆನದೆ ಆ ಕಾಸಿನ ಊರ್ದ ದೈವಸ್ಥಾನಪ್ಪು ಊರ್ದ ದೇವಸ್ಥಾನಪ್ಪು ಅತ್ತ ನಾಗಾರಾಧನೆಪ್ಪ ಅತ್ತ ಯಕ್ಷಗಾನಪ್ಪ ಅತ್ತ ನಾಟಕಪ್ಪು ಒವೇ ಒಂಜಿ ಕಾರ್ಯಕ್ರಮ ಆವಡು ಇಜ್ಜಿಂದ ಇನಿ ಮುಟ್ಟೆರ್ಲ ಪಂತಿನಕುಲು ಇಜ್ಜಿ ಇಜ್ಜಿಂದ ಬಂದ್ಮೇಲೆ ಶಬ್ದನೇ ವೈಜ್ಜಿ ಕೇನು ನಾನು ಆವ್ ಯಂಗ್ ಕಡಪುರ ಮಲ್ಪುಲ ನಿಕುಲು ಮುಂದುವರ್ಸಲ ಇಂಕುಲು ಉಲ್ಲ ಪಂತ ಎತೋ ಕೋಟಿದ ದೈವಸ್ಥಾನ ಜೀರ್ಣೋದ್ಧಾರ ಜೊತೆನಲ್ಲ ಇಂಕುಲು ಉಲ್ಲ ನಿಕುಲು ಮಲ್ಪುಲೆಂದೇ ಪಂತಿನಕುಲು ಮಾತಿರ್ಲ ಬೊಂಬೈ ಇಪ್ಪ ದುಬೈ ಇಪ್ಪ ಅತ್ತ ಬೇತೆ ದೇಶೊಡ್ಲು ಒಪ್ಪರೆ ಯಾವ ಮಾತಿರ್ಲ ಅವೇ ಉತ್ತರ ಪಂತೇನೆ ಅಂಡ್ ಈ ಬೇಲದ ವಿಚಾರಕ್ಕೆ ಬಂದಾಗ ನಮ್ಮಲ ಅಕ್ಕಲ ನಿಂಚೂರು ಅರ್ಥ ಮಾಡ್ತಾನೋಡಪ್ಪ ದೇಗೆ ಪನ್ನಾಗ ಅಕ್ಕಲಿಗೆ ಉಂಡ್ರೆ ಪುಸೊತ್ತಿಜ್ಜಿ ಬೊಡಿ ಜೋಕುಲ ಮೋನೆ ತೂವರೆ ಪುಸೊತ್ತಿಜ್ಜಿ ಊರುಡು ಬತ್ತದ ಬೇಲೆ ಮಲ್ಪರಾಕಲೆ ಖಂಡಿತವಾದ್ಲ ಪುಸೊತ್ತುಪ್ಪ ಅಂದೆ ಐಟ್ ನಮ್ಮ ಏನ ಭಾಗಿತ್ವ ಅಕ್ಕುಲ್ ಕಾಸು ಕಡಪ್ರ ನಮ್ಮ ಬೆನೋಡು ಅವತ್ತು ಕಿಶೋರಣ್ಣ ಈರು ಬಣ್ಣಿದಾದ ಬಾಕಿ ಸಾನಘಟ್ನಾಗೆ ಬಂದ್ರೆ ಅಂದತ್ತೆ ವರ್ಷಗೊರ ಕುಟುಂಬದಡೆ ಬರ್ಪೇರು ಅಂದ ದೈವದಡೆ ಬರ್ಪೇರು ಬತ್ತದು ಕೆಲವುದಾದ ಅಲ್ಪುನ್ ಗೊತ್ತುಂಡೆ ಎತ್ತರದ ನೆಟ್ಟು ಕುಲುದು ಬಚ್ಚಿರಿಗೆ ಸುಣ್ಣ ಮುಟ್ಟ ಒಂದೆಪ್ಪುನು ಮೂಲವತ್ತಿನ ಪರಬೇರು ಕೋರ್ತೆಲ್ಲುನು ಬಾಕಿ ದಕ್ಕಲು ಮಲ್ಪುನು ದೈವದ ಕೊಡಿಯ ಊರುಗ ಅರಸುಂದಾಂಡ್ಲ ಅಪ್ಪೆಗೆ ಮಗೆಯಾವು ಇಲ್ಲಡ್ ಮಲ್ಪೊಡಿ ಯಾನ ಬಂದ್ಬನೆ ಆ ಬತ್ತಿನ ಅಂಚಿತ್ತಿನ ಆ ಇಲ್ಲಗು ಕುಟುಂಬದಲ್ಲಿ ಬತ್ತಿನ ಹಾಕಲು ಆ ಪುಣಜೋಕುಲಾದಿಪ್ಪು ಅಣುಜೋಕುಲಾದಿಪ್ಪು ದೈವದ ಕೊಡಿಡ ಪ್ರತಿಯೊಂದು ಬಾಲೆಲ್ಲ ತೊಡಗಿಸ ಕಲ್ಪವಡು ಅಪ್ಪಗ ಅಪ್ಪೆ ಮಲ್ತಂಡ ಮಗೆಲ ಒಟ್ಟಿಗೆ ಒಬ್ಬನು ಕೋರ್ತೊಲ್ಲೆರೆ ಅತ್ತೆ ಆತಂಡ ಅಂಬಿ ಅಡಿಪೇರೆ ಬಂತಿಗೆ ಬೊಂಬೈದಕ್ಕೂ ಏತ್ ಕಾಸು ಕಡಪುಂಡಲ್ಲ ಊರ್ದಕ್ಕಲ್ನ ಶ್ರಮ ಖಂಡಿತವಾದ್ಲ ಬೊಕ್ಕೊಂಜಿ ಯಾನ ಗುಡಂಜಿ ಕಿಶೋರಣ್ಣ ಯಾನ್ ತೂತಿನ ಮಟ್ಟಗೆ ಬೊಂಬೈದಕ್ಕಲು ಊರುಗು ಬತ್ತೇರಡ ದೈವದ ಗರಟು ಊರ್ದಕ್ಲೆ ಜಾಸ್ತಿ ಬೆನ್ಪುಂಡು ಬೊಂಬೈದಕ್ಕಲು ಕಾಸ್ತಾಸೆಲ್ಲ ಬೆನ್ಪುಲ್ಲ ಅಕಲಿಗೆ ಬೆಂದು ಗೊತ್ತುಂಡತೆ ಬೆಂದು ಗೊತ್ತುಂಡು ಬೊಕ್ಕ ಅಕಲಿಗೆ ಉಲ್ಲ ಉಮ್ಮ ಸೊಪ್ಪುಂಡು ದೈವ ಬೊಂಬೈ ಡೊನೇಷನ್ ಕೊರ್ನೆಗಳು ಊರ್ದೋಗ್ಲಿತ್ತು ಬೆನ್ನೆ ತೋದು ಅಲ್ಲಿ 1 ಲಕ್ಷ ಕೊಡ್ತಾರೆ ಬಂದ ಎನ್ನದಾಲ ಜಪ್ಪ ನಿಖಿಲ್ ಪುರ ಇಂಚ ಬಂತು ನಿಗುಲ್ ನಿಗಲ ಪುರ ಅಂಚ ಆಗಲ್ಲ ಕ್ರಮ ಈತ ಕೆಲವು ಕ್ಷೇತ್ರಗಳು ಇಡ್ಪುರ ಎತೋ ಲಕ್ಷ ಗಟ್ಲೆದ ಬಂಗಾರದ ಕರ್ಸಲೆ ಬಂಗಾರದ ಮುಗ್ಗ ಅವೊಂದು ಕೊಡ್ತೀನಿ ಹಾಕುಲೇರು ಇನಿ ಮುಟ್ಟ ಪುದಾರೈಚಿ ಇತಿಹಾಸಕ್ಕೆ ಎಂಕಲ್ಲ ನಡಿಬಿಟ್ಟು ದೈವಸ್ಥಾನೋಡು ಎಂಕಲ್ಲ ಶಿವಚಂದ್ರ ಶೆಟ್ಟರು ಬಂದು ದೆಪ್ಪಣಿ ಗೊತ್ತದ 6-7 ವರ್ಷದಿಂದ ಅನ್ನದಾನ ಕೊರೊಂದಲೇರು ನಿರಂತರವಾದ 3 ದಿನ ಅನ್ನ ನಡ್ಕೊಂಡು ವರ್ಷಗಾರಿಗೆ ಒಂದು 7 ಲಕ್ಷ ಮಿತ್ತ ಖರ್ಚುಂಟು ಬಂಗಾರದ ಮುಗ ಕೊರಿಯರಿ ಜುಮಾದಿಗೆ ಮರನ್ ಬಂಟನ ಬಂಗಾರದ ಮುಗಗೂ ಹೆಚ್ಚಿ ಒಂದು ಕೊಡ್ತೀನಿ ಇನಿ ಮುಟ್ಟಲಾರು ಒಲ್ಲ ಪುದರ್ ಪಾಡ್ರೆ ಬಿಡ್ತುಂಜ ಪಣ್ಣ ಬನ್ಪೇರು ಎನ್ನ ಪುದರ್ ಬಿಡ್ಚಿ ಪುದರ್ ಪಂಡ್ರೆ ಬಲ್ಲಿ ಒಣಸ್ಥಲ ಪಂಡ್ರೆ ಬಲ್ಲಿ ಇಂಕ್ ಕೊಡ್ತೀನಿ ಎನ್ನ ಅಪ್ಪೆ ಎಡ್ಡೆಂತಿನಾರು ಅಪ್ಪೆಗೆ ಜುಮಾದಿನ ಬಿತ್ತ ಅತೀವ ಬಾಯಿನ ನಂಬಿಕೆ ಎತ್ತನೆ ಏಪಲ ಪಣ ಇತ್ತಾರೆ ಮಗ ಈ ಜುಮಾದಿನ ನಮ್ಲ ಎಡ್ಡೆ ಅಪ್ಪ ಬಂದು ಯಾನ್ ಎಡ್ಡೆ ಅತ್ತೆ ಆ ಆತ್ಮಭಕ್ತಿ ಏನಡೊಂಡು 5 ಮಿತ್ತಿಂಕದ ಆಲ ಕುಂಜಿರ ಗಂಧ ಕೊರ್ನ ಯಾವ ಜುಮಾದಿ ಒಂದು ಕೊರ್ಪುನಾಯನ ಒಂಜಿ ಗುಣ ನಮಸ್ಕಾರ ನಮಸ್ಕಾರ ಯಾನ್ ಕಾರ್ಲಡ್ದು ಬೈಲಡ್ಕ ಕರೆಡ್ದು ಪೂಜಾರಿ ಪತ್ತೇರ್ನು ಪುದಾರಿ ಶರತ್ತನ್ನ ಪನ್ಲೆ ಯಾನ್ ವಿಚಾರ ಪನ್ನಗ ನಿಕ್ಲೆ ಕಡೆ ಒಂಜಿ ವರ್ತನೆ ವಿಷಯ ಪಾತೇರಿ ಇರತ್ತೆ ಇತ್ತೆ ದಾದ ಪನ್ನಗ ಕರಿಯಮಣಿ ದಾಯಗೋಸ್ಕರ ಕೊರುವೇರು ಪಂದೆ ಇರ್ನ ನಮ್ಮನ ಸೈಡ್ ಕಾರ್ಲದ ಬಾಗೋಡು ವರ್ತೆ ಉಂಡಾಪಿನ ಕೊಂಚ ಕತೆ ಉಂಡು ಪೊರಪುಂಡು ಎಂಚ ಬೈಲಡ್ಕ ಬೋಡು ರಾಮನಾಯಗೇರ್ನ ಬೆರಿ 19ನ ದೈವ ಮೇರೆ ರಾಮನಾಯಗೇರಿ ದುಂಬು ದಂಡಗ ಬೋಪುನ ಸಮಯಡು ಗಡಾಯ್ದ ಕಲ್ಲಿಗೆ ದಂಡು ಬೋಪೆ ಗಡಾಯ್ದ ಬಣ್ಣ ಬಂಗಾಡಿ ಅರಸುನಾಡೆ ಬಂಗಾಡದ ಬೈರವ ಅರಸುನ ಸೇನಡೆ ಮೇರೆ ఆయన ನಾಯಕ ಮುಂದು ದಂಡಿಡು ಬೋಪನು ಗಡಾಯ್ದ ಕಲ್ಲಿಗೆ ಪೋನಾಗ ಅಲ್ತ ಉಳ್ಳಾಲ್ದಿ ಅಲ್ಪ ಪೂರ ದಂಡು ಪೂರ ಸಾಧಿದ ಹಾಪುಂಡು ಮೊಕ್ಲಿಗೆ ದಂಡು ಜೈತದ ಲಾಪುಂಡು ದಂಡು ಜೈತಿನ ಅಂಚಿನ ಪೊರ್ತುಡು ಅಲ್ಪ ಉಳ್ಳಾಲ್ತಿ ಎದುರು ಬತ್ತದ ಬಂದ್ಪುರಂಜ ಪಾತ್ರ ಪನ್ನಾಗ ಎಂಕು ನಿನ್ನ ಕಾರ್ಲ ಸೀಮೆಗೆ ಬರೋಡು ಬಂದು ಆದಾಗ ಆಲ್ ಬನ್ಪೋಲು ಆದಾಗ ರಾಮನಾಯಗಿರಿ ಬನ್ಪೇರು ಎಂಕುಲು ಈ ದಂಡಿಗೆ ಬರ್ಪನ ಕಾಲೋಡು ಇಲ್ಲದ ಕೊಂಜೋಲು ಮುಕ್ಕುದ ಮೂತೇಸಿ ಕಾರದ ಕಾಲೊಂಗುಲ ಕಾಜಿ ಒಂದೇನು ಗೆತ್ತು ದೀದು ಬರ್ಪನ ಕ್ರಮ ಒಂಜುಂಡು ಈ ಒಂದಿನ ಪೂರ ಒರ್ತು ಬತ್ತದು ವರ್ತಾದ ಬರ್ಪಡ ಎಂಕಲ ಕಾರ್ಲದ ಸೀಮೆಗೆ ಬಲ್ಲ ಪಂದು ಅವ್ರ ಭಾಷೆಗೆ ತಿನ್ನ ಅಂಚ ಆರ್ನ ಬೆರಿ ಬತ್ತೊಂದು ಕಾರ್ಲದ ಬೈಲಟ್ಕ ಬೂಡುಗು ವರ್ತೆ ಬರ್ಪಿನಿ
ಒಂದು ಎಂಕಲ್ನ ಇಲ್ಲದ ಕತೆ ವರ್ತೇನ ಐಕ್ ಪ್ರತ್ಯೇಕವಾದ ಪ್ರಾರ್ಥನೆ ಉಂಡು ಬೈಲಡ್ಕದ ವರ್ತೆ ಬಂಜೂರ್ಲಿ ಎಂದು ಅಂದಂದಂದ ಅವು ಸಂಧಿ ಇವನ್ ಬೇರೆ ಕಲ್ಲುಟ್ಟಿನ ಮೂಲ ಪಾರ್ಧನ ಬೇತೆ ಮೂಲ ಪಾರ್ಧನ ಆ ಕ್ಷೇತ್ರಕ್ಕೆ ಬತ್ತನ ಸಂಧಿ ಆರು ಅರಿಕೆ ಮಲ್ತಿಂದಾದ ದಂಡದ ಕಲಕು ಬೋನಾಗ ಐತರ್ಥ ಎಂಕ್ಲೆನ ಒರಿಪುಲ ಎಂಕಲೆನ ಒರ್ತಾಡೆ ಎಂಕಲ ಒಡಿದಿನ ಕರೆಮನಿ ಒರಿದ ಆ ಒಡಿದಿನ ಕರೆಮನಿ ಅಲೆಗೆ ಮಾಡ್ಲಂದಿಜ್ಜತ್ತೆ ಒರ್ತೊಲ್ಡನೆ ವರ್ತೇಶ್ವರಿ ಬನ್ಪಿನ ಪುದಾರ ಅಂದ್ರೆ ಕಲ್ಲುಟ್ಟಿ ಬಂಡ ಆತ ಕಾರ್ಮಿಕದ ಶಕ್ತಿ ಆಲೆ ಖಂಡಿತ ಖಂಡಿತ ಆಲೆ ಜೀವ ಒರ್ತಡ ಇನ ಪನ್ಪಿನ ಪನ್ನಾಗ ಪಾರ್ದ ನೋಡ ಅಲೆಗೆ ಕರಿಯಮನಿ ಪನ್ಪಿನ ಬೈಜ್ಜಿ ಉಂಡೆ ಉಂಡೆ ಅಂಚೆಜ್ಜತ್ತೆ ಇತ್ತೆ ಮದ್ಮೆ ಅದನ್ನ ನಾನಲ್ಲ ಕಣ ನೀರಿಂದ ಅವಡು ಸಂದಿಡು ಪನ್ನಗ ಈ ಒಂದಿನ ಪೂರ ಈ ನೆತ್ತ ಒಂದು ಬರ್ಪಣತೆ ಉಲ್ಲೇಖ ಬರ್ಪಣತೆ ಪರಕ್ಕೆ ಅದು ಕೊರ್ದಿ ಪರ್ಯಾವತ್ತೆ ಅಂದಂದ ಅವೇ ಪನ್ಪುನೆ ಐಟಿ ಎಂಚ ಬರ್ಪುಂಡುಕೆ ಅನ್ನಗ ಎಂಕಲ್ನ ಕೆಕ್ಕಿದ ಕರಿಮನೆ ಮೂಂಕುದ ಮುತ್ತೇಶನ ಕೈತ ಕೊಂದೆ ಕಾಜಿ ಕಾರ್ದ ಕಾರುಂಗಿಲ ಮುಡ್ತಿನಂಚಿತ್ತನ ಬಾಡಂದಿ ಲೆಕ್ಕ ಕಾಪುಲ ಪಂಡ ಆತ ಜಂತ ದಂಡುಗು ಮೇಲೆ ಜೀವರಿಪುಲ ಅಂತ ಬರ್ಪುನ ಕತೆ ಹೊರತಾದ ಪರಕೆ ಕೊರ್ಪುನಕುಲು ಕರಿಮನಿ ಪರಕೆ ಕೊರ್ಪುನತ್ತೆ ಇರ ಅಲಜನಲ್ ಪರಕೊರ್ಪುನಕುಲು ಅಕಲ ಬಾಪು ಭಕ್ತಿ ಆಲ್ಡ ಆತ ಶಕ್ತಿ ತಿನಕಲು ಪ್ರಾರ್ಥನೆ ಮಾಡ್ಪುನು ಕಲ್ಲುರ್ಟಿಗೆ ಸಂದೈತೆ ಇಂಚಿನ ಅವು ವಿಷಯ ಕೋರೇಣ ಪಂಡ ದಾಯಗೋಸ್ಕರ ಕೊರ್ಪರ ಪಂದನಿಕಲು ಪಾರ್ದನಡು ಒಂದು ಉಲ್ಲೇಖ ಇಜ್ಜಿ ಪಂಡ ಪಂಡರತ ಅಂದ ಪಾರ್ದನಡು ಐಟ್ ಎಂಚ ಗೊತ್ತುಂಡ ಈತು ವರ್ತೆ ಅಂದ ಪಾರ್ದನಡು ಉಲ್ಲೇಖ ಎಂಚ ಬರಡು ಗೊತ್ತುಂಡೆ ಯತ್ನ ಶರತೆರೆ ಅವಳು ಎಂಚ ಬರಡುಗೆಂಡ ನಿನ್ನ ಆಯ ಎಂಚ ಪನ್ಪೆ ಎಂಕಲ ಒರ್ತು ಕೊರಿ ಅಂದಂಡ ಒರ್ತು ಕೊರಡು ಬನ್ನಾಗ ಇಕ್ಕಿ ಈ ಎಂಕುಲು ಕರಿಯನಿ ಎಂಕು ಕೊರ್ಪಾಡು ನೀನು ಒರ್ತು ಕೊರ್ಪೆ ಅಂದ ಬತ್ತಂಡ ಪಾರ್ದನಡು ಉಲ್ಲೇಖ ಉಂಡು ಬನಲಿ ಈ ಎಂಕ್ ಕರಿಯನಿ ಕೊರಿಯಡ ಎಂಕ್ ಕರಿಯನಿ ಕೊರಿಯಡ ಒರ್ಪೆ ಬಂಡ ಉಲ್ಲೇಖ ಉಂಡು ಬನಲಿ ಕುಡಂಜಿ ಸಂಗತಿ ದಾದ ಗೊತ್ತುಂಡೆ ಶರತ ನೀರಿನ ಪಾತೆರ ಬಾರಿ ಎಡ್ಡೆ ಕತೆವು ಹೆಂಗೆ ಬಾರಿ ಸಂತೋಷ ನೀರಿನ ಅನುಭವ ಆ ಕತೆ ಕೇಣತ್ ಮೂಲು ದಾದಗೆಂಡ ಅವಳು ಮೂಲತವಾದ ದೈವಗು ಒರ್ತೆಗೆ ಪರಕೆ ದಾದ ಅಗೆಲತೆ ಆಗ ಒರ್ತೆ ಐತ ಅರ್ಥದಾದ ಗೊತ್ತನೆ ತೆಂಗಲ ಪೆರ್ರಡ್ ಬಾರಿ ಮಲ್ಲ ಕ್ಷೇತ್ರತೆ ಬಾರಿ ಮಲ್ಲ ಕ್ಷೇತ್ರ ವಾಗ್ದೋಷ ನಿವಾರಣದ ಕ್ಷೇತ್ರ ಅಂಡ ಎಂಗಲ ಪೆರ್ರದ ಪರಕೆದಾದ ಗೊತ್ತುಂಡೆ ಬೆಮ್ಮೆರೆಗೆ ಕಾರ್ತಿ ಪೂಜೆ ಮೂವರೆಗೆ ಮುಚ್ಚೆಂಡು ಪೂ ಬೆಮ್ಮೆರೆಗೆ ಕಾರ್ತಿ ಪೂಜೆ ಮೂವರೆಗೆ ಮುಚ್ಚೆಂಡು ಪೂ ಇದು ಶರತೆರೆ ಸರಳವಾದ ಅಗೆಲ್ ಇರೆಗಿತ್ತೆ ಹೂ ಇಷ್ಟುಂಡು ಅವೇನು ಕೊರ್ನ ನೀರೇ ಖುಷಿ ಆಪಿನತೆ ಇತ್ತೆ ವರ್ತೆಗೆ ಕಲ್ಲುಟ್ಟಿಗೆ ಅಗೆಲು ಮುಖ್ಯ ನಮ್ಮ ಅಗೆಲ್ದ ಬಗ್ಗೆ ಕರೆ ಮನೆ ಕೊರ್ಪಂಡಾಲೆಗೆ ಹೂಲ್ ಇಷ್ಟ ಅವೇ ನಾವು ಹೇರಿಕೆ ಮಲ್ತಿರೆ ಕಾಪುಂಡಾಲೆಗ ನಮ್ಮ ಅಲೆಗೆ ಏರೆಗೆ ಮೊಲೆಗೆಂಚ ಕೊರ್ಪುನಲೆಗೆ ಆ ಪಾಪ ಎಂಗ್ ಅಂಚತ್ ಎನ್ನ ಕಾತಿನ ಅಂಚಿತ್ತನ ಶಕ್ತಿ ಎನ್ನ ಕರಿಯಾನಿ ಬರ್ತಲ್ಲ ಅಲ್ಲ ಪಂಡ ಬಾಕಿ ಬರ್ತು ಆನಿದ ದಂಡದತ್ತೆ ಪ್ರಸ್ತುತ ಒಂಜಿ ಕಂಡನ ಜೀವಬೋನಗನ ಸಂಕಷ್ಟ ಸಂದರ್ಭ ಆತನ ಜೋಕ್ಲೆಗಾನ ಕರಿಯಾನಿ ಬರ್ತಲ್ಲ ಎನ್ನ ಅಪ್ಪೆಗೆ ಕರಿಯಾನಿ ಸಂದ ಪನುವಲ್ಲ ಪಣ್ಣನ್ನಲ್ಲ ಭೂಷಣನ ಪಣ ಅಂಚನೆ ಪನ್ನಗ ಇನ್ನೇನ್ ಗೊತ್ತಿಲ್ಲ ದಂಡಿಗೆ ಒಂಜಿ ಒತ್ತಿರ ಬತ್ತೆಡ ಅನ್ನ ಯಾನ ಆ ವರ್ತೆಗೆ ಅಂಚೆ ಕೊರುವಂದ್ರೆ ಎನ್ನದು ಪರ್ಯಾವ ಅವೇ ಪಣಪುನೆ ಆ ರೀತಿದ ಪ್ರಾರ್ಥನೆ ಉಂಡತ್ತೆ ಅವು ಒಂಚೂರು ಅರಿಕೆ ಮಲ್ಪುನ ಜಾಗೃತೆ ಮಲ್ಪುಡು ಆ ಕ್ಷೇತ್ರಗೂ ಭೂಷಣ ಆಪಿನ ಒಂಜಿ ವಿಚಾರ ಒಂಜಿ ಉದಾಹರಣೆ ಬಂತೆ ಇತ್ತೆ ನಮಕ್ ಬಬ್ಬರಿಯ ದೈವಗೂ ಕರ್ಸಲೆ ಬತ್ತುನ ಕ್ರಮ ಬಬ್ಬರಿಯ ದೈವಗೂ ಕರ್ಸಲೆ ಬತ್ತನ ಕ್ರಮ ಕೊದಂಟಿ ಬತ್ತು ಅವೇ ಬಬ್ಬರಿಯ ದೈವಗೆಲ್ಲ ಕರ್ಸಲೆ ಬರಕೆ ಕೊರ್ಪೆ ಜನನ ಉರ್ತೆ ಜೀವ ಉರ್ತೆ ಬಬ್ಬರಿಯ ದೈವ ಜೀವ ಉರ್ತೆ ಅನ್ನಕ್ಕೆ ಕರ್ಸಲೆ ಕೊರ್ಪೆ ಅಂಡ ಬಬ್ಬರಿಯ ದೈವ ಕರ್ಸಲೆ ದಾದ ಮಲ್ಪ ಒಂಜಿ ಕುಡಂಜಿದಲ್ಲಿ ಉದಾಹರಣೆ ಅನ್ಪೆ ಕೆಲವೊಂಜಿ ದೈವಡು ಇತ್ತ ಉದಾಹರಣೆಗೆ ಎಂಕಲ್ಲ ಮೂಲು ಓಲು ಕಂಡೆವಡು ಉಳ್ಳಾಯಿಗೆ ಮಾತ್ರ ತರೆಗೆ ತರೆ ಬಟ್ಟಿ ಬುರ ಅವಳು ಬಾಕಿ ದೈವಳಿಗೆ ತರೆ ಕಲಿದಿನೇ ಅಮ್ಮ ಎಲ್ಲ ದಿನ ಬೊಕ್ಕರೆ ಆ ದೈವಗೂ ಎಂಕ ಕೊಳಮಂದ ಎಂಕ್ಲ ಅಲ್ತ ಕಾತಿ ಹಾಗೆ ಅವನು ತಲೆಪಟ್ಟ ತಲೆಮನೆ ಕೊರಪೆ ನಾವಿಂದ ಆದ ಮಲ್ಪ ಈ ವಿಚಾರ ಆ ದೈವಗ ಪೂರಕಾಪುನ ಎಂಚಿನ ಕಟ್ಟುಗ ಕ್ರಮಕ್ಕೆ ಬೋಡಾಪಿನ ಇಂಚಿತ್ತಿನ ಅರಿಕೆ ಮಲ್ಪುನ ಗುಣ ಜನಕುಲ್ಡ ಬತ್ತಂಡ ಅವಳು ಎಂಚಾಪುಣ ಕಟ್ಟುಗಿಲ ಆ ದೈವದ ಆಚಾರಗಳ ವ್ಯತ್ಯಾಸ ಬರಂದಿಲಕ ಆ ಹೊಂದಾಣಿಕೆ ಒಂದು ಪೋವು ಹೊರತಾದ ಇಜ್ಜಿಂಡದಾದ ಅಲ್ಪುಂಡು ದೆತೊಂಡು ಬಂಡಾರಗು ಬರುಂಡು ಅವೇನು ಕಂಟೆಲ್ಗೆ ಪಾಡ್ನಂಚಿತ್ತನ ಕ್ರಮ ಇತ ಉದಾಹರಣೆ ಬಂದ್ಬನೆ ಒಂಜಿ ದೈವದ ಮೂರ್ತಿಗೆ ಪಾಡುಣ್ಣಲ್ಲ ಏರ್ ಪಾಡೋಡು ಅತೆ ಈ ಕ್ರಮಕ್ಕಲೇನ ಅವೇನು ದೆತ್ತೊಂದು ಕರಿಯನಿ ಬಂಡಾರಗೆ ಬರು ಬೊಳ್ಳಿ ಬಂಗಾರ ಏತ್ಲ ಬರು ಇದೆ ಕರಿಯಮ್ಮನಿನೇ ಏರ್ ಪಾಡೋಡು ಆ ಇಲ್ಲದ ಮುಕ್ಕಾಲ್ದಿನೇ ಪಾಡೋಡು ಆಯ ಪಾಂಡ ಒಂಜಿ ದೋಷತ್ತ ಒಂಜಿ ಬಣ್ಣ ಆಯ ಭಕ್ತಿ ಎಂಕಲ್ನ ಅಪ್ಪೆಗೆ ಮಗೆ ಕರಿಯನಿ ಬರ್ರೆಂಡ ಅತೆ ಈ ಕ್ರಮಕ್ಕಲು ಬಂದಾಗ ಯಾನ್ ಬಂದ್ಬಿಂದ ಆಯ್ಕೆಂಡ
ಒಂಜಿ ಕರಿಮನಿ ಇತ್ತಿನದೇ ಹೋಗಿತ್ತೆ ಪಾಡಿ ಬೆಟ್ಟಿಗೆ ಕರಿಮನಿ ಕಟ್ಟಿನಿತ್ತೆ ಕಲ್ಯಾಣೋತ್ಸವ ಆಪುಂಡು ಅಯ್ನ ಮಲ್ಪೆರೆ ಶಾಸ್ತ್ರಗೈಕಿ ವಿಧಿ ಇಪ್ಪು ಅವೇ ನಮ್ಮ ಅಡ್ಡಿ ಬನ್ಪುನತ್ತೆ ಒಂಜಿ ಪಾಡುಲಿ ಆಂಡ ಚರಿತ್ರೆಗೆ ಇತ್ತೆ ಕೇನಾಗ ಕತೆ ಓದುನ ಜೋಕ್ಲಿಗೆಲ್ಲ ದಿನ ಕಲ್ಲುಟ್ಟಿಗೆ ಮದ್ಮೆ ಆತಿಜಿ ಅಥವಾ ಎತೋ ಜನ ಎನ್ನಡ ಕೇಂದಿರು ಅತ್ ಎಂಡ ಕೇನ್ನೇನೆ ಕೇಂದಿರು ಮಸ್ತ್ ಅರ ಕಣ್ಣನೆ ಇருந்து ಕೇಂದಿರು ಈ ರೀತಿ ಎಂಡ ಕೇನ್ಯತೆ ಎಂಡ ಕೆಲವು ಜನ ಸೀದ ಬಂತೇರು ಬೇತೆ ಓಲ್ಲತ್ತು ಎಂಕಲ್ ನಾವಳು ತೂದೆ ಬಂತೇರು ಕಣ್ಣನೆ ಈರ್ ಬಾಕಿದಕ್ಲೆ ಬಣ್ಣ ಬರುತ್ತೆ ಕತ್ತಲ್ ಸರ್ ಈರ್ ಇಂಚ ಉಂಡತಿ ಈರ್ ದಾದ ಬಣ್ಣ ಬರಂದು ಕೇಂದೇರು ಅಪ್ಪಗ ನಮಕ್ ದಾದ ಅಲ್ಪೇರಿ ನಾವು ಕೈ ಮರಂಕನೆ ಬತ್ತುನ ಸ್ಥಿತಿ ಆಪುನ ಅಂಚಂದು ಕುಟುಂಬದಕ್ಲೆ ಬನ್ಪುನ ಇವೇ ಇಂಚ ಯಾನ ಐಕ್ಯ ಬಣ್ಣ ಬಿಂದಾದಗೆಂಡ ಅವಳು ಕ್ಷೇತ್ರಗೂ ಪೂರಕಾಪಿನ ಪರಕ್ಕೆ ಕಾಸಿತ್ತಿನಗಳು ಕೊರಡು ಆಲೋಚನೆ ಮಲ್ತದ ನಮ್ಮ ಕೊರಡು ಆಲೋಚನೆ ಮಲ್ತದ ಪರಕ್ಕೆ ಕೊರ್ನಾಗ ಆಲೋಚನೆ ಮಲ್ತದ ನಿಗಲು ಕೊರಡು ಯಾನ್ ದಿನೇಶ್ ಅನ್ನಡ ಒಂಜಿ ವಿನಂತಿ ಮಲ್ಪನು ದಾದಕೆಂಡ ಪ್ರಸ್ತುತ ದೈವಾರಾಧನೆಗೆ ಮಸ್ತ್ ಜನ ಯಾಮನ್ಪನೆ ದಂಡದ ಐತೆ ದಂಡದ ರಾಜ್ಯನ ಅಕಲ್ ಮುಗಲು ಮಸ್ತ್ ಜನ ನಿಗಲು ಪರಕ್ಕೆ ಕೊರ್ಪಾರ ಆಂಡ ನಿಕ್ಕುಲು ಖರ್ಚಿ ಮಲ್ತದು ಮಲಮಲ್ಲ ಚಾವಡಿಲೇನು ಕಟ್ಟವರ್ ಚಾವಡಿಲೇನು ಕಟ್ಟವರ್ ಆಂಡ ಚಾವಡಿಡು ತುಡರದಿಯರೆ ವ್ಯವಸ್ಥೆ ದಾಂತಿನಂಚಿತ್ತಿನ ಸ್ಥಿತಿಕುಲು ನಿರ್ಮಾಣ ಆವೊಂದುಂಡು ಚಾವಡಿಡು ಒಂಜಿ ಗುತ್ತುದಕಲು ಮಲ್ಲ ಧರ್ಮ ಚಾವಡಿ ಅವಳು ನಿಜವಾದ ಒಂಜಿ ಚಾವಡಿಂದ ಆಗುವಾಗ ತುಡರಬಹುದು ಸಾನಂದಂಡ ಆ ಕ್ರಮ ಚಾವಡಿಂದ ನಿತ್ಯ ತುಡರಿ ದೀಪನ ಕ್ರಮ ಉಂಡು ಒಕ್ಕೆಲು ಬೋಡು ಈ ಒಕ್ಕೆಲು ಬೋಡು ಈ ಒಕ್ಕೆಲು ದಾಂತಿನ ಪರಿಸ್ಥಿತಿ ಏತೋ ಚಾವಡಿ ಅಗುಲು ಬಂಗ್ಲೆ ಫ್ಲಾಟ್ ಅವು ಕಟ್ಟಗಡೆಗೆ ಅವು ಓಡೆ ಮುಟ್ಟಕೆಂಡ ಸಂಕ್ರಾಂತಾನಿ ಬತ್ತದ ಕರಿಪುನಾಗಿ ಧೂಳು ಗಜವ ಅಡಿಪುನೇ ಒಂಜಿ ಬೇಲೆ ಅವೇ ಒಂಜಿ ಇಲ್ಲಲ್ಲಿ ಒಕ್ಕೆಲು ನಿತ್ಯ ನಂದಾದೀಪದ ಅಂತಿನ ಉಗ್ಯದ ನೀರ್ದಿ ಬಂದಿನ ಅಂಚಿತ್ತಿನ ಪರಿಸ್ಥಿತಿ ಇಲ್ಲ ತುಳಸಿ ಕಟ್ಟೆ ದೈವದ ಚಾಕಿರಿ ಮಲ್ಪರೆ ಬೇತಕಲಿನ ಕನ್ನತ ಮಲ್ಪನ ಸ್ಥಿತಿ ನಿರ್ಮಾಣ ಕುಡಂಜಿ ತುಲೆ ಯಾನ್ ಬನ್ಬನೆ ಅವತ್ತು ದೈವ ಸಾನ್ನಿಧ್ಯ ತುಳಸಿ ಕಟ್ಟೆ ಬಾಡುವೆ ಪಂಡ ಚಾವಡಿಂದ ತುಳಸಿ ಕಟ್ಟೆ ಅವಡೆ ಆ ತುಳಸಿಗೆ ನೀರು ಮೈಪು ನೀರು ಪ್ರತಿದಿನ ಉಲೆ ದೇವರಿಗೆ ಒಂಜಿ ಕೋನೆ ದೀಪಿನ ಆ ದೇವರಿಗೆ ಬಲ್ಪಿಪ್ಪಿ ನೀರು ಪ್ರತಿದಿನ ಈ ವ್ಯವಸ್ಥೆ ನಮ್ಮ ಮಲ್ಪುನ ಮುಖ್ಯತ್ತೆ ಅವನು ಎಂಚ ಕೊನವಲಿ ದಿನೇಶಣ್ಣ ಎಂಚ ಕೊನಲಿ ಒಂಜಿ ನಮಸ್ಕಾರ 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 ನಾನು ಕಾಶಿಪಟ್ನ ಗ್ರಾಮ ಬೆಳ್ತಗಡೆ ತಾಲೂಕು ದಾಮೋದರ ಪೂಜಾರಿ ಬರ್ತೇವೆ ಪನ್ಲೆ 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 ಒಂದು ಗೊತ್ತುಂಡೆ ಒಂಜಿ ನಮ್ಮ ಪಡ್ಡೆರೊಡ್ಡು ಕಟ್ಟ ಸುರೇಶ್ವರಕ್ಕ ಅರೇನವರ ನಮ್ಮ ಕಾರ್ಯಕ್ರಮ ಲೆಪ್ಪೋಡು ಏರು ಪಡ್ಡೆರೊಟ್ಟುದ ಕೊಡಮಲ್ಲೆ ಕಟ್ನ ಪುದರ್ ಸುರೇಶ್ ಪರವಿರತೆ ಇದೇ ಈರೊಂಜಿ ಸಂಗತಿ ಮಲ್ಪಲೆ ಸುರೇಶರಿಗೆ ಕರೆ ಮಲ್ಪಲೆ ಆರು ಬರ್ಪೆಂದು ಒತ್ತೊಂಡೆರಡ ಒತ್ತೊನಿ ಬೊಕ್ಕ ಎಂಕ ಕರೆ ಮಲ್ಪಲೆ ಖಂಡಿತ ಲೆಪ್ಪ ಎಂಕ್ಲೆ ಕೊಂಚ ಮಲ್ಲ ಸಮಸ್ಯೆ ದಾದಾತನಿಗೆ ಎಂಡ ಕೆಲವು ಜನಕ್ಕೆ ಬರ್ಪರಂದು ಫೋನ್ ಅಲ್ಪನು ಹೂವ ದಯಾನಂದಣ್ಣ ಒಂದು ಪಣದಾಕಲು ಎಂಕ್ಲ ಇತ್ತಿನ ಸಮಯ ಎಂಕ್ಲೆಗೆ ಹಾಳಾಪನು ಈರು ಕೆಲ ಮಸ್ತ್ ಜನ ಸೂಚನೆ ಅಕ್ಲೇನ್ ಲೆಪ್ಪಲೆ ಮಕ್ಕಳು ಯಾನ್ ಅಕ್ಲೇನ್ ಬರಲ್ಲ 5 ದಿನ ಅಕ್ಲೆ ಅಕ್ಲು ಬರ್ರೆ ಒತ್ತುನ ಚೇರ್ ಎಂಗ್ಲ ಸಮಯ ಹಾಳು ಮಕ್ಕಳು ಪಂಡೇರಿಂದ ಕುಡಗೆಂಡ ಸಮಯ ಹಾಳು ಗೊತ್ತಾಂಡೆ ಅಂಚಾದ ಈರೊಂಜಿ ಆಕಲು ಒತ್ತೊಂಡೆರಡ ಖಂಡಿತವಾದ ಪಡ್ಯಾರೊಟ್ಟುಡು ಕಟ್ಟನ ಸುರೇಶರು ಭಾರಿ ನಿಷ್ಠದ ಒಂಜಿ ನೇಮಕ ಆರ್ ಬತ್ತೇರಿಂದಂಡ ಭಾರಿ ಖುಷಿ ಆರ್ಡ ಪಾತೆರ್ನಂಚಿತನ ವಿಚಾರಲು ಮಸ್ತುಳ್ಳ ಈರು ಒಪ್ಪಿಯಾದು ಕಡಪುಡ್ಲೆ ಖಂಡಿತ ಎಂಕ್ ಕರೆ ಮಲ್ಪಲೆ ಯಾನರಿನ ಈ ವೇದಿಕೆಗೆ ಲೆಪ್ಪುವ ದಾದ ಪಂಪರೆ ದಿನೇಶ್ ನಾಯ್ಕ ಸ್ವರುಕಾದ ಕಿಶೋರಣ್ಣ ದಯಾನಂದ ಈ ಮಹಾಮಾರಿ ಕೊರೋನಾ ಉಂಡತಿ ಒಂದುತ್ತೆ ಕ್ಲಿಯರ್ ಔಟ್ ದೇವರನ್ನ ಜನಕ್ಕಳ ಅಂಚಿನ ಪರಿಸ್ಥಿತಿ ಬೊಂಬೆದಗಳೆಲ್ಲ ಬಂದ್ಬಿಡಿ ನಾನು ಪೂರ ಸೇಡ್ನೋ ನಮ್ಮ ದೋಸ್ತಿನಗಳು ಪರಿಸ್ಥಿತಿ ಅಂಚಾತಂದ್ರೆ ಮೊರಣಿತ 1 ವರ್ಷ ಅದು 1 ತಿಂಗಳು ಹೋಟೆಲ್ ಚಾಲಾಯಿನ್ 1-2 ತಿಂಗಳು ಕೂಡ ಅಂಚನೆ ಬಂದತನು ನನ್ನ ಬ್ರಹ್ಮಕಲಶದ ಪುರ ಬೊಕ್ಕ ಕೋಲದ ಪುರ ನನ್ನ ಬರ್ಪುರ ಶೀನಾಪುಣವು ದೇವಿ ಹೆಚ್ಚೆ ಒಂದುತ್ತೆ ದೇವಿದೇರಡ ನಮ್ಮ ನಟ್ಟು ಸುರುಟು ಇದು ಏತ ಜನ ಮೊರ ನಿಂಚು ಕೋಲಗಟ್ನ ನಮ್ಮ ಯಾನು ಇಲ್ಲಿ ಮೇನ ಸುಧಾಕರ್ ಸುದೆ ಬಬ್ಬ ನಾನು ಬುಡ್ಡಿದ್ದೀನಿ ನಾನು ಅಡ್ಮಿಟ್ ಮಲ್ದಿನಿ ಆದರ್ಶ ಮಲ್ತದ್ದು 15-20 ದಿನ ತೀರ್ಪೋಯ್ರು ಬುಡ್ಡಿನಿ ಮತ್ತೆ ನನ್ನ ದೋಸ್ತಿನಗುಲ ತೀರ್ಪೋಯ್ರು ಉಡುಪಿ ಖರ್ಚಿಲ್ಲ ಮಸ್ತ್ ಐಕ್ ಕಟ್ರೆ ಬತ್ತೀನಿ 5 ಮಾತ್ರ ಪೂರ ಒಂದು ಮಲ್ತ ಗೌರ್ಮೆಂಟ್ ಆಸ್ಪತ್ರೆ ದುಡ್ಡು ಕಮ್ಮಿ ಅಲ್ಪ ಪೂರ ಹೆಂಗಲ್ಲ
ಅಂಚಿನ ನಮ್ಮ ದೋಸ್ತಿ ತಿರುಬೇ ರಂಗನಾಥ್ ವಿಶೆಟ್ಟಿ ಬಂದ ಅಂಚ ನೆಕ್ಕಿತ್ತ ಈನಂದೆ ದೈವಡ ಹೊಡ್ದು ಮತ್ತೆ ದೇವನ್ನಾಗ ಒಂದು ಈನಂದೆ ಅರ್ಥ ಹೊಂದಿಚ್ಚಿ ಬಾಂಬೆದ ಕೆಲವರು ಬರ್ರೆ ಪರಿಸ್ಥಿತಿ ಆಲತ್ರತೆ ಎನ್ನ ಇಲ್ಲ ತಗುಲಿರು ಬಾಂಬೆ ಪಲ್ದಿನಗುಲು ಅಗಲೆಲ್ಲ ಬರ್ರೆನೆ ಆವೊಂದಿಚ್ಚಿ ಇದೇ ಬತ್ತನ ಅಲ್ಪ ಅಂಚ ಪ್ರಾಬ್ಲಮ್ ಉಂಡು ಇತ್ತಕ್ಕಲಿಗೆ ಊರಿಗೆ ಬರ್ರೆ ಆಪುಜಿ ಕೊರೋನಾ ಮಹಾಮಾರಿದ ಸಂಕಷ್ಟ ಸರಕಾರ ಮಾತ್ರ ತಂದೆ ವಿಶ್ವದ ಮಾತ ಸರಕಾರಲ್ಲ ನೆಕ್ ಐತ ಕೆಲಸ ಮಲ್ತೊಂದು ಇತ್ತೆ ಬೊಂಬೆ ಪೋರ್ತು ಏನು ಯಾಪ ಉಂದಾಪೆ ಅಂದು ನಮ್ಮದ ಅದಕ್ಕೆ ತುಂಡೆ ಅಣ್ಣರೆ ನೆಕ್ ದಿನೇಶ್ ಅಣ್ಣ ನಮ್ಮ ಸತ್ಯೊಳ್ಳ ನಮ್ಮ ಪ್ರಾರ್ಥನೆ ಮಲ್ಪೊಲಿ ಆತೆ ಐಕ್ ದೇವೇರು ಕೊರಪೇರು ಬಣ್ಣದ ನಮ್ಮ ಮರಗಣ ಎತ್ತಂಡ ನಮ್ಮ ಜಾಗ್ರತೆ ಸರಕಾರ ಬೆನೊಂದುಂಡು ಈರು ಬಣ್ಣಕ್ಕೆ ಪೂರಕ ಆದ ಬಣ್ಣ ಬಂದಂಡ ಪ್ರತಿ ಒಂಜಿ ಜನಮಂದೆಲ ಎಂಕರಣ ಒಂದೇ ತೊಂಡ ಒಂತೆ ಬರ್ತು ಜೆಪ್ಪೊಡು ಪಣದ ಪೋಡ್ಯಡೆ ನಿಕ್ಕುಲು ವ್ಯಾಕ್ಸಿನೇಷನ್ ದೆತೊನ್ಲೆ ಇತ್ತೆ 45 ವರ್ಷದ ಮಿತ್ತು ದಕ್ಕಲೆಗೆ ವ್ಯಾಕ್ಸಿನೇಷನ್ ಉಂಡು ವಾ ಕಾರಣಗಳ ದೆತೊನಂದೆ ಕುಲ್ಲಡೆ ಅವು ದೆತೊನ್ಲೆ ಕೆಲವು ಜನ ಕುಲು ಐಕ ಸುಳ್ಳು ಅಪಪ್ರಚಾರ ಬಣಪ ನಾವು ಅಂಚ ಹಾಪುಂಡು ಇಂಚ ಹಾಪುಂಡು ಒಂದು ಸುಳ್ಳು ಶುದ್ಧ ಅವೆಲ್ಲ ಒಂಜಿ ಕೋವ್ಯಾಕ್ಸಿನ್ ದೆತೊನಂದನೆ ಕೆಲವು ಜನ ಏನ್ ಪನ್ಪಿನ ಗೆಡ್ಡೆ ಎನ್ನ ದೈವ ಕಾಪುಂಡಿಯ ಬಂತ ಅಂಚ ಬಂದು ದೈವದ ಅನುಗ್ರಹ ಉಪ್ಪುಂಡು ಅನುಗ್ರಹ ಕೊಡ್ತೀನಿ ನಮ್ಮ ದೈವಲು ಅವಿನ ಎನ್ನೋಡು ಹೊರತು ಒಂದು ಯಾನ್ ಏಳು ಬಾಲಿಗೆ ಅದ ಫ್ಲೋರ್ ಉಪ್ಪುದು ತಿರ್ತಲಾಗಿವೆ ನನ್ನ ದೈವ ಕಾಪುಂಡು ಮಾಡಿದ ದೈವ ಕಾಪರ ಅವು ಅಹಂಕಾರದ ಸರ್ಕಾರದ ನೀತಿ ನಿಬಂಧನೆ ಸೂಚನೆಲೇನು ನಮ್ಮ ಪಾಲನೆ ಅಹಂಕಾರದ ಪಾತ್ರನು ದೈವ ಕಾಪುಂಡು ದೈವ ಖಂಡಿತ ಕಾಪುಂಡು ನಮಸ್ಕಾರ ನಮಸ್ಕಾರ ಓ ಏನು ಪುದರ್ ರಾಧಾಕೃಷ್ಣ ರೈ ಪುತ್ತೂರು ಪಲ್ಲೆ ರಾಧಾಕೃಷ್ಣಣ್ಣ ರಡ್ಡ ಕ್ವಶನ್ ಉಂಟು ಹಾ ರಡ್ಡೆಗಳ ಉತ್ತರ ಕೊರಡಿ ಪಲ್ಲೆ ಒಂದಿನದಾದ ಈ ಕೊಡಿ ಅಡಿಕ ಆಯ ಉಂಡ ಕೊಡಿ ಅಡಿಕ ಆಯ ಉಂಡ ರಡ್ಡದಾದ ನಮ್ಮ ಈ ಪುತ್ತೂರು ಸುಳ್ಯ ಮರ್ಗಿಲ್ಡೆ ದೈವ ಮೂಜಿ ಪೀಠದ ಕಾರಡು ಕುಳ್ಳಂಜಿ ಒಂದು ಕ್ರಮ ಅವು ಕೆಲವು ತಿಗಿಡ್ಡು ಈ ಪ್ಲಾಸ್ಟಿಕ್ ಇದ ಚೇರ್ ಪೂರ ಕುಳ್ಳಬೇಕು ಈ ನೀಲ್ಕಮಲ ಚೇರ್ ಪೂರ ಬರ್ಕೊಂಡ ಪ್ಲಾಸ್ಟಿಕ್ ಚೇರ್ ಕೈಯಾರ ಹಾಕೊಂಡ ಸ್ಟೂಲ್ ಇದಿನಲ್ಲ ಪ್ಲಾಸ್ಟಿಕ್ ಇದ ಐಟು ಕುಳ್ಳಬೇಕು ಅವು ಏತು ಸರಿ ಏನ ಬಗ್ಗೆ ಏತು ಸರಿ ಎಡ್ಡೆ ಪ್ರಶ್ನೆ ಬೆತ್ತದಾಲ ಉಂಡೆನ್ನರೆ ಈ ರಡ್ಡೆಕ್ಲಯಾನ ಸ್ಪಷ್ಟವಾದ ಉತ್ತರ ಕೊರ್ಪೆ ಸುರುತ್ತ ಪ್ರಶ್ನೆ ಕುಡಿಯಡಿಕ ಆಯ ಉಂಡ ಆಯ ಉಂಡು ಕೆಲವೊಂಜಿ ದೈವೊಳ್ಳೆಡೆ ವ್ಯತ್ಯಾಸ ಉಂಡು ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ರಾಜನ್ ದೈವದ ಕೊಡಿಯಡಿತ ಲೆಕ್ಕಾಚಾರ ಬೇತೆ ಅಂಚನೆ ಇಲ್ಲೆಚ್ಚಿದ ದೈವಳ್ನ ಕೊಡಿಯಡಿತ ಲೆಕ್ಕಾಚಾರ ಬೇತೆ ಧರ್ಮನೇಮದ ಕೊಡಿಯಡಿತ ಲೆಕ್ಕಾಚಾರ ಬೇತೆ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಮೂಲು 7 ಕೋಲುದ ಅಂತರದುಂಪ ಧರ್ಮನೇಮವು 7 ಕೋಲುದ 4 ಕಂಬ 5 ಕೋಲುದ 4 ಕಂಬ ಅಂತರದುಂಪ ಬಾರದು ಧರ್ಮನೇಮ ಅವೇ ಚಪ್ಪರದುಂಪ ಏರವು 5 ಕೋಲದ ಕಂಬ ಪಿರವು 7 ಕೋಲದ ಕಂಬ ಎದುರು ಇಂಚ ಆಯಕಟ್ಟದ ಲೆಕ್ಕ ಅಂಚೆನೆ ಬಾಕಿ ಕೊಡಿಯಿಟ್ಟು ಆ ಪ್ರಾದೇಶಿಕವಾದ ಆಯದ ಭಿನ್ನತೆ ಉಂಡು ಆಯ ಉಂಡೆ ಆಯದಾಂತಿನಂಚೆತ್ತಿನ ಮಾಯ ಇಜ್ಜಿ ಐಕ್ ಪೂರ ಲೆಕ್ಕಾಚಾರ ಉಂಡು ಆಯ್ತಾ ಮತ್ತರ್ಮೆಗೆ ಎತ್ತು ಜಾಗೆ ಉಂಡು ಬಲಿಕ ಕಟ್ಟುನ ದೀಪಿನಿ ಒಲ್ಪ ಬಾಲಲಿ ಕಟ್ಟುನಿ ಎಂಚ ಐಕ ಪ್ರತಿಯೊಂದಿಕ್ಕಲ ಲೆಕ್ಕಾಚಾರ ಕೊಡಿಯಾಡುವ ಲೆಕ್ಕಾಚಾರ ಮೂಜಿನೆದಾತ ಆರು ಜಿಡ್ಡದ ವಿಚಾರ ಬಂಡರು ಒಂದು ವಾಸ್ತವವಾದ ಸತ್ಯ ದೈವಳಿಗೆ ಮೂಜಿಕಾರದ ಜಿಡ್ಡೆ ನರಮಾನ್ಯಾಗ 4 ಕಾರದ ಜಿಡ್ಡೆ ಅವು ಬಂಡ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುರುಷಾರ್ಥದ ಅರ್ಥ ಈ ಮೂಜಿಕಾರದ ಜಿಡ್ಡೆದ ಅರ್ಥನೇ ಎದುರ್ದವು ಸಾನ್ನಿಧ್ಯದ ಶಕ್ತಿ ರಡ್ಡನದವು ಕುಟುಂಬದ ಭಕ್ತಿ ಮೂಜನತವು ಕಟ್ಟಿ ಇಸಮಕ್ಕಳೇನು ನಿಯಮನಿಷ್ಠೆ ಅವು ದರಿಪುನ ಪಾತ್ರೆಯ ಕಟ್ಟಣ ಇಸಮಕ್ಕಲೇನು ನಿಯಮನಿಷ್ಠೆ ಸಾನ್ನಿಧ್ಯದ ಶಕ್ತಿ ಬಂಡವವು ಎಕಡು ಬಂಡೆನಲ್ಕನೆ ಕಾಂಕ್ರೀಟ್ ಪಾಡಂದಿನ ಇಂಟರ್ಲಾಕ್ ಪಾಡಂದಿನ ಕಲ್ಲು ಆಸೆಂದಿನ ಅಂಚೆತ್ತಿನ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಮನ್ನದ ನೆಲ ಅವು ಸಾನ್ನಿಧ್ಯದ ಶಕ್ತಿ ಕುಟುಂಬದ ಭಕ್ತಿ ಎಂಕ್ ಎಂಡ ಯಾನು ಮಲ್ಲ ಉದ್ಯಮಿ ಅತ್ತಂಡ ಯಾನು ಮಲ್ಲ ಇಂಜಿನಿಯರ್ ಯಾನು ಮಲ್ಲ ಡಾಕ್ಟರ್ ಯಾನು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ಬಣ್ಣದು ದೈವದ ಎದುರು ತಿಗಲೆ ಮರಪುನಂಚೆತ್ತನ ಅಪ್ಪೆ ಏ ಪಣಪುನಂಚೆತ್ತನ ಶರಣಾಗತಿದ ಭಕ್ತಿ ಸಾನ್ನಿಧ್ಯ ಕುಟುಂಬದ ಭಕ್ತಿ ಕುಟುಂಬ ಬಂಡ ಒಂಜಿ ಕುಟುಂಬಲಾದಿಪ್ಪು ಊರ್ದಡೆ ಊರ್ದಕಲ್ನ ಭಕ್ತಿ ಮೂಜನೆ ತಾವು ಕಟ್ಟುನ ಇಸಮಕ್ಕಲ ನಿಯಮನಿಷ್ಠೆ
ನಿಯಮ ಇಷ್ಟ ಬಂಡ ಖಾಲಿ ಕಲಿಗಂಗಸರ ಪರಂದಿಪ್ಪು ನಾವು ಮಾತ್ರ ಅತ್ತೆ ಒಂಜಿ ಮಧು ಬಂಡ್ರೆ ಆದಿಪ್ಪು ಅತ್ತಂಡ ದೈವದ ಕಟ್ರೆ ಆದಿಪ್ಪ ಪೊರ್ತುಗು ಸರಿಯಾದ ಬರ್ಪಿ ನಾವು ಅವಳು ಕಾಪೆರ ಬೆಲ್ಲಿ ಏರೆ ಕಟ್ಟು ನಗ್ಲೇನು ಎಂಚೆಗೆಂಡ ಮೂಲು ಊಲ್ಲಿ ಎಣ್ಣೆಗೊರ್ರೆ ಬರ್ತಾನೆ ಕಟ್ಟುನ ಇಜ್ಜೆ ಅವಳು ಆ ರೆಗ್ಯುಲೇಟ್ಗೆ ಮುಳು ಪೊರ್ತುಗೆ ಅಂಚತ್ತು ಪೂಜಾನ ದರ್ಶನಕ್ಕೆ ಬರ್ತಾ ಆತನ ಅವಿಜ್ಜೆ ಆಯಾಯ ಚಾಕಿರಿನ ಆಯಾಯ ಪೊರ್ತುಡು ಆಯಾಯ ಚಾಕಿರ್ದಾಯ ಮಲ್ಪುನವೇ ಶಿಸ್ತು ಅವು ಮಾತಿರಿಗಳ ಬತ್ತಂಡು ಅಂಚ ಆ ಪೊರ್ತುಗೂ ಸರಿಯಾದ ಅಕಲ್ನಕಲ ಚಾಕಿರಿ ಮಲ್ಪುನವು ನಿಯಮ ಒಕ್ಕ ನಿಷ್ಠೆ ಕುಡಂಜಿದಾದ ಕೆಂಡ ದುಶ್ಚಟ ಮುಕ್ತದ ಆ ಕಾಲಘಟ್ಟೋಡು ಇತ್ತಿನ ಪ್ರಶ್ನೆ ಬೇತೆ ನಮಕ್ ಸಮಾಜಗೂ ತೊಡಕಾಪಿನ ನಮ್ಮ ಒಂಜಿ ಬುದ್ಧಿರ್ದಾವರ ಸಮಾಜಗೂ ಹಾಳಾಯಿರಬೆಲ್ಲ ಅತೆ ಆ ನೆಡ್ದು ನಮ್ಮ ವಿಮುಖರಾದ ನಿಷ್ಠೆಡು ಸರಿಯಾದ ಮಲ್ಪುನವು ಒಂಜಿ ನಿಯಮ ನಿಷ್ಠೆ ಮೂಜಿಕಾರದ ಅರ್ಥ ಈ ಮೂಜಿ ಸೇರಿಂಡ ಮಾತ್ರ ಅವಳು ಪಂಡಿನ ಫಲಿಪುನು ನೆನತಿನ ಕೋಡಿಯತ್ತುನು ಜತ್ತಿಕಾರಿ ಜಯಾಪನೆ ಒಂದು ಮೂಜಿಕಾರದ ಐಕ ಆರು ಪಂಡೆ ಪ್ಲಾಸ್ಟಿಕ್ ಚೇರ್ ದೀಪ ನಾವು ಏತ್ತು ಸರಿಯತ್ತು ಆಂಡ ಆಂಡ ಈರು ನೇಮ ಮಲ್ಪವನಾರು ಅವಳು ಐಕ ಬೋಡಾಪಿನ ಸೊತ್ತುನು ತಯಾರು ಮಲ್ಪೊಡು ಕುಲ್ಲಾರ ನಮ್ಮ ಜವಾಬ್ದಾರಿ ನೇಮ ಕಟ್ಟುನ ಇವನ್ನ ಬತವನ್ ರೇಪಚ್ ದಾಲೆಜ್ಜಿಂಡ ಆತುದುನ್ನದ ಅನಿಗಡದ ಕುಲ್ಲೆರೆ ಬೋಡತ್ತ ದಾಲೆಜ್ಜಿಂಡ ಕಟ್ಟಗಡೆಕಾಯಿ ಉಂತುದೇ ಕೆಲಸ ಬೇರೆ ಆಪುಜತ್ತ ಕಟ್ಟಗಡೆಕ ಅವಳು ದಾದೊಂಡು ಕುಲ್ಲೆರೆ ಕುರ್ಸೇಪು ನಾನು ಅಟ್ಟಿಬಾರ್ದು ದೀಪನಂಚಿತ್ತನ ಪರಿಸ್ಥಿತಿ ಹಾಕೊಂಡು ಒಂಜಿ ವೇಳೆ ಒಂದು ಇತ್ತದ ಆಯೆ ಪಗಪೆರೆ ಬಲ್ಲಿ ಓವು ಜಿಡ್ಡ ಇತ್ತದ ಪಗಪೆರೆ ಬಲ್ಲಿ ಒಂದು ಕ್ರಮ ಆರ್ನ ಭಾರಿ ಸ್ಪಷ್ಟ ಉಂಡು ಆರ್ನ ಪ್ರಶ್ನೆಡು ರಾಧಾಕೃಷ್ಣ ಐಕಲ್ ಬನ್ನ ಪ್ರಶ್ನೆ ಸ್ಪಷ್ಟ ಉಂಡು ಉಂದುಲ ಅಂಚನೆ ವಾಕಾರಣಗಳು ದೈವದ ಕೊಡಿಯರಿಟ್ಟು ಮೂಜಿಕಾರದ ಮುಕ್ಕಲಿಂಗಿ ಅತ್ತನ ಜಿಡ್ಡೆ ದಾಂತೆ ನಮ್ಮ ಮಲ್ಪೆರೆ ಬಲ್ಲಿ ಕೆಲವು ಕಡೆ 4 ಕಾರ್ಲ ಉಂಡು ಕೆಲವು ಕಡೆ ಸರ್ತ ಜಿಡ್ಡೆ ಉಂಟು ಇಡೀ ಮರತ ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಈ ಕ್ರಮಕ್ಕೂ ಕೊಡಿಯರಿಟ್ಟು ಬರ್ಪುಂಡು ಒಂದು ದೈವದ ಕಟ್ಟಾರ್ನ ಪ್ರಶ್ನೆಗೆ ದಿನೇಶಣ್ಣ ತೀರ ಕಡೆ ಪಂಡರು ಮುಂಚಿನ ಗಂಡ ಕೊರೋನಾ ಸಂಕಷ್ಟ ಅತೆ ಬೊಂಬೈ ದಕ್ಲೆಗೆ ಆದಿಪ್ಪು ಮಾತೆಲ್ಲ ಸೋತುದೆಲ್ಲ ಬರಿಯರೇ ಕಷ್ಟ ಬೊಕ ದೈವ ದೇವರದೆಲ್ಲ ವರ್ಷದೊಂಜಿ ನೇಮ ಆಪಿನ ಪೊರ್ಲುಡು ಆವೊಂದಿತ್ತಂಡ ಊರುಗಳು ಒಂಜಿ ಎಡ್ಡೆಂದು ಅಜ್ಜ ದೇವನೆತ್ತ ಒಂದೆಟ ಸದ ಆಪುಜಿ ಅದಕ್ಕೊಂಜಿ ಊರು ಒಂಜಿ ಖುಷಿಟ್ಟು ಪೂರಗುಲು ಒಂಜಿ ಒಂದು ಮುಖದ ದುಪ್ಪಿರತ್ತೆ ತಿಲ್ಲ ಪಿದೆ ಬರ್ರೆಜ್ಜಿ ಪೋರ್ರೆಜ್ಜಿ ಬರ್ರೆಜ್ಜಿ ಸಿಕ್ಕರೆಜ್ಜಿ ಇಂಚೆ ನಡ್ತಂದಿತ್ತನ ಬಂಗತೆ ಸದ್ಯಾನಂದನ ಆಕೆ ಒಂದು ಪೂರಗಲೆ ಹೋಯ್ತು ನಮ್ಮ ಸರ್ಕಾರದ ಪ್ರತಿನಿಧಿ ಆದ ಪಣಪನ ಕರಿಣ ಸರ್ತಿ ಸರ್ಕಾರ ನಂಗೆ ವಿನಾಯಿತಿ ಕೊರತು ನೇಮ ಮಲ್ಪರೆ ಕೊರೋನಾದ ಪುಂಡು ಈ ಸರ್ಕಾರದ ನಿಯಮಾವಳಿಲೇನು 5 ಕನವನ್ನು ಬುರ್ದೆ ಬುಡಿಯೋ ಒಂತ ಸಮಯ ಮೊರಣಿ 2ನೇ ಅಲೆ ಬನ್ನಾಗ ನಡುಟ್ಟು ಆಯಿನ ನೇಮೊಡಾವಡು ಕೋಲೊಡಾವಡು ಉತ್ಸವಡಾವಡು ಜಾತ್ರೆ ತುಲೆ ವಿಡಿಯೋ ತುಲೆ ಮಾಸ್ಕ್ ಬಾರ್ದಿನ ವಿಜ್ಜಿ ದೈವದ ಕಲತ್ತೆ ಪಿದೈಲ ಜಾತ್ರೆ ಮಾಸ್ಕ್ ಬಾರ್ದಿನ ವಿಜ್ಜಿ ಸಾಮಾಜಿಕ ಅಂತರ ದಿಡ್ಡೊಂದಿನ ಒತ್ತಿ ನೀತಿ ನಿರ್ಮಾಣದ ಬಗ್ಗೆ ಇಜ್ಜಿ ಕೋವ್ಯಾಕ್ಸಿನ್ದ ಬಗ್ಗೆ ಸರ್ಕಾರ ಕೊರನ ಸೂಚನೆ ನಗಣ್ಯ ಮಲ್ತು ಬಿಡಿಯ ನಮ್ಮ ನಗಣ್ಯ ಮಲ್ತು ಬಿಡಿಯ ಸರ್ಕಾರ ಬೊಬ್ಬೆ ದೀತು ಪಂಡು ಪಾಡ್ಲೆ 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 ಅಂದು ಅವಿ ನಮ್ಮ ಇಂಚಿನ ಪೋಡಿದು ಕುಲ್ಯ ಅತ್ತಂಡ ಕೆಲವು ಜನ ಸುಳ್ಳು ಗಾಳಿ ಸುದ್ದಿಗೆ ಕೆಬಿಕೊರಿಯ ಮಹಾರಾಷ್ಟ್ರ ಕಮ್ಮಿ ಉಂಡಿತ್ತು ಉರುಡು ಜಾಸ್ತಿ ಬೊಕ್ಕ ಎಂಚಕೆಂಡ ಅಲ್ಲಿ ಕಾರಣ ಒಂದುವೆ ಓಕೆಂಡ ಒರಿಯಾಗ ನೆತ್ತಿಗಂಡೆ ಪನ್ಪುನ ಪ್ರಶ್ನೆ ಅತ್ತು ಆಗ ನೆತ್ತಿಗಂಡೆ ಇಂಬೆ ಸುರು ಸಮ ಕೋರಿ ಸುಕ್ಕ ತಿನ್ಪಿನ ಕಮ್ಮಿ ಅನ್ಕೊಟ್ಟು ಎಂಚ ಮುಂಚಿ ಬಾರ್ದಿನ ಆಗ ಸಮ ಪುಲಿ ಮುಂಚಿದಾನೆ ಯಾವಡು 5 ಕಣ್ಪುನ ಹಿಂಗೆ ನೆತ್ತಿಗಂಡೆ ಅಂತ ಮರ್ತು ಅಪ್ಪ ಹೆಂಕ ಬಿಡ್ಚಿ ಅಪ್ಪ ಕೋರಿ ವಾಸನೆವನ್ನ ತಿನ್ಕಂದಾಪಿನಿ ಇಂಬೆ ಕೋರಿ ತಿನ್ನರೆ ಬೋಡು ಅತೆ ಒಂದು ನೆತ್ತಿಗಂಡೆ ಯಾರ ಬಲ್ಲಿ ಮಂಡ ಅವ ಆಪುಂಡೆ ಇಂಬೆ ಸಮ ಪುಲಿ ಮುಂಚಿದ ತಿಂದೆಡ ನೆತ್ತಿಗಂಡ ಒಂದೆ ಕುಳ್ಳುಂಡ 5 ಒಕ್ಕ ಮರ್ದ ಬಲಿಪುಂಡ ಅಂತ ಕರಿತಿ ಒಕ್ಕ ಮರ್ದ ಬಲಿಪುಂಡ ಐಕ್ಯ ಬೋಡಾದು ಸರ್ಕಾರ ಬಾರಿ ಜಾಗೃತೆ ಮಲ್ತಂದು ಒಂಜಿ ಪೊರ್ತುಡು ಪೋಲಿಯೋದ ಅವೇನು ಏತ್ತು ಮಲ್ಲ ಕ್ರಾಂತಿ ಮಲ್ತಂಡು ಸರ್ಕಾರ ಇತ್ತೆ ಜೋಕುಲೆಗ ಒಂಜಿ ವಾಡಿಕೆದ ಬಾಯ್ಪಾಟ ಆಪಿ ಲೆಕ್ಕ ಆತನು 2 ಹಣ್ಣಿ ಬಾಣ್ಬಣಂಚಿತ್ತಿನ ಡ್ರಾಪ್ಸ್ ಬಗ್ಗೆ ಆತ ಕಟ್ಟು ಸರ್ಕಾರ ಮಲ್ಪುನಾಗ ನಮ್ಮ ಸರ್ಕಾರದ ಕಟ್ಟು ನಮ್ಮ ದಾಯಿ ಪೊಲಿಪೋಡು ನಮ್ಮ ದಾಯಕ್ಕೆ ಗೌರವ ಗೊರಲ್ಲಿ ತೂಪುನಿ ಮುರಣಂಜಿ ಪದಂಗಡದಲ್ಲಿ ಒಂಜಿ ಆಕ್ಸಿಡೆಂಟ್ ಅಂಟ ರಸ್ತೆ ನಿಯಮ ಪಾಲನೆ ಮಲ್ಪುನ ಬನ್ನಾಗ ಒಂಜಿ ಉಲಾಯಿಡ್ದೋರಿ ಬರೋಂದುಲ್ಲೆ ಆ ಸೈಡ್ ಗಾಡಿ ಬರೋಂದುಂಡು ಇಂಬೆ ಆ ನಡು ರಸ್ತೆ ಮೆಲ್ಲ ಬಪ್ಪುನ ಆಗ ಎಂಚ ಒಂಜಿ ನಿಯಮ ಗೊತ್ತುಜ್ಜ ಐತಿರ ಆಯ್ ಬರ್ಪುನಾಯ್ ಹೆಲ್ಮೆಟ್ನು ಸರಿಬಾರ್ದತ್ತ ಈಗ ಕುತ್ತದೀತೆ ಒಂದು ಬಿಡ್ಪದು ಕುತ್ತದೀತೆ ಪತ್ತೆ ದಂಡೆ ಸರ್ಕಾರದ ನಿಯಮಾವಳಿನಿ ಮೀರ್ದು ಅಂಗರ್ದ ಮುಟ್ಟು ಮಾರ್ಗೋಡುಂಡು ತುಲೆ ಏರುಪುರ ಮಾತೆಲ್ಲ ತತ್ತಿನ ಕೊಲೆ ಬೊಕ್ಕ ನಮ್ಮ ಸರ್ಕಾರ ತುಣೆ ಆಕ್ಸಿಡೆಂಟ್ ಇನ್ಶೂರೆನ್ಸ್ ಕೊರ್ರೆ ಇಮೇನು ಮಂಡ್ಯದರಿಂಡವ್ರು ಮಂಡ್ಯದರಿ ನಿಮೆ ಸೈದ ಪೋಯಿನೇರಿಗೆ ಅಪ್ಪೆಮ್ಮಗೆ ಬೋಂಡು
ಇಮೆ ಮಲ್ತಿನ ತಪ್ಪು ಕಣ ನೀರು ದೆಪ್ಪನ ಅಪ್ಪೆಮ್ಮೆ ಆಯೋಲು ಬೈಕುತಿ ಪೋಯಿನ ಆಯ್ ಸರ್ತ ಪೋಯಿ ವಿಷಯದ ಅದಕ್ಕೆಂಡ ನಮ್ಮ ಸರ್ಕಾರ ಕಾನೂನು ಕಟ್ಲೆ ಮಲ್ಪುನುದಾಯೆ ಅತ್ತಂಡ ಈ ಒಂಜಿ ನಮಕ್ ಮರ್ದಮಾಯದ ಬಗೆಟ್ ಗೇನ ಕೊರ್ಪಿನ ದೈವದ ಕೊಡಿಯಡಿಟ್ಟು ನೆಕ್ ಉತ್ತರುಂಡು ಭಾರಿ ಬೊರ್ಲದ ಉತ್ತರನ್ನು ಪನ್ಪೆದಿಲ್ಲ ನುಡಿ ಕಟ್ಟಡೆ ಐಕೆ ತಕ್ಕ ಉತ್ತರುಂಡು ದೈವದ ಕೊಡಿಯಟ್ಟು ಐಕ್ಲ ನುಡಿ ಕಟ್ಟುಂಡು ಅವೇ ನಮ್ಮ ದಾದ ಗಣನೆಗೆ ದೆತ್ತೊಣಂದೆ ಪೋತಿನಿ ಹೊರತಾದ ನಮ್ಮ ತಪ್ಪತ್ತಂದೆ ದೈವ ದೇವಿಯರ ಕಾಪುಜೇರ ಬಣಪನ ತಪ್ಪತ್ತು ನಮ್ಮನೆ ತಪ್ಪು. ನಮಸ್ಕಾರ. ಹಲೋ ನಮಸ್ಕಾರ. ಸೊಲ್ಮೇಲೋ ದಯಾನಂದ ನಮಸ್ಕಾರ. ಮತ್ತೆ ಒಕ್ಕ 2 ಜನ ಬಿನ್ನೆರೆಗ್ಲ ನಮಸ್ಕಾರವೇ. ನಮಸ್ಕಾರ ನಮಸ್ಕಾರ. ಯಾನು ಮೂಲು ಬಸ್ ಪೇರ್ದು ಪಾತ್ಯರ್ನು ಪಂಡ ಇಲ್ಲಿ ಬೆಳುವ ಇಲ್ಲಿ ಪನ್ಲೆ ಈರೇಗರ್ ಪಂಡತೆ ಕಲ್ಲೂಟಿನ ಬಗ್ಗೆ ಅವು ಎನ್ನಲೆ ಕೊಡು ಸರಿ ತೋಜಿಂದು ಪನ್ಲೆಗೆ ಯಾನೊಂಜಿ ಪಂಡೆ ಎಂಕ್ಲೊಂಜಿ 150 ವರ್ಷ ದುಂಬುದ ಇಲ್ಲಿ ಬಂಡ ಪುರಾತನ ಆರಾಧನಾ ಮಾಡ್ತಿನ ದೈವವು ಸರಿ ಎನ್ನ ಅನ್ನ ಗೊತ್ತಿಪ್ಪು ಇದೆ ಗಣೇಶನ್ನೇ ಒಂದು ಪಲ್ಲೆ ಪಲ್ಲೆ ಒಂದು ಆಂಡ ಇಪ್ಪತ್ತು ಎಂಕ್ಲ ದೈವಗ್ ಒಂದು ಕರಿಯಣ್ ಮಲ್ಪುನ ಯೋಗ ಎಂಕ್ಲೆ ಬೈಜಿ ಆಂಡ ಎಂಗ ಅಪ್ಪ ಕಾಳಿಕಾಂಬ ಮಲ್ದ ಅವೊಂಜಿ ವಿಶ್ವಕರ್ಮೇರು ಬಳ್ಳಿ ಬಂಗಾರ ಮಲ್ಪನಾಕಲು ಅವಳ ಯಾನೆ ಮಲ್ಪನ ಬಾಕಿದಾಗ್ಲಿ ಬಿಳೆ ಬಾಕಿದಾಗ್ಲಿ ಎಂಕ್ಲ ಬಂಪೇರು ಎಂಗ್ಲೆ ಎಷ್ಟೋ ಜನಕ್ಕೆ ಮಲ್ತು ಕೊಟ್ಟ ಎಂಕ್ಲೆ ವಿಷಯ ಗೊತ್ತು ನಾನು ಎಂಕ್ಲೆ ಮಲ್ಪಟ್ಟು ಬಂದವಲ್ಲಿ ಅದ ಎಂಕ್ಲೆ ಅಂದ ಆಂಡ ಮಲ್ಪೋಚಿಂದ ಯಾನೊಂಜಿ ಬನ್ನೋಡ ಅನ್ನರೆ ಗಣೇಶಣ್ಣ ತೀರ್ನ ಬುದಾರೆ ಅತ್ ಗಣೇಶನ ವೆಜ್ಜೆ ಏನು ಬುದಾರೆ ಸುಂದರ ಸುಂದರಣ್ಣ ನೀರಿಡ ಪನ್ಪೆ ಕೆಲವೊಂದು ವಿಷಯಗಳಿವೆ ಅಲ್ಲ ದಯಾನಣ್ಣ ಅಣ್ಣನ ಗೊತ್ತದೀರ ಈಗ ಎಡ್ಡೆ ಗೊತ್ತಾಗ್ಬೋದು ಗೊತ್ತಾಂಡು ಇತ್ತೆ ಗೊತ್ತಾಂಡು ಎಂಕಿ ಇರು ವಿಶ್ವಕರ್ಮೇರು ಬಂಡಿ ಒಟ್ಟಿಗೆ ಟಪ್ಪ ಗೊತ್ತಾಂಡು ಅಂದೆ ಅಂದ ಬನ್ಲೆ అవే ఎన్నలే కూడా ఇదల్లే కానీ ಗೊತ್ತು ಅಕಲ್ ಅಕಲ್ ಮಧ್ಯಾಹ್ನ ತೀರ್ ನಟ್ಟತೆ ಉಂದಾತನತೆ ಅಂದ್ ಈರ್ನ ಕುಲ ಜನ್ಮ ಕುಲ ಜನ್ಮದಕ್ಲೆ ಪಂಡೊಂಜಿ ಮದ್ಮ್ಯಾದ ಉಂದಾಡ್ನಾಕ್ಲೆಗ್ ಅಕಲ್ ಕಾಯಬಹುದು ಮಾಯ ಸೇರಿಯಡ ಅಕ್ಲೆ ಪದ್ದ ತಿಂದು ಒಂದು ಕುಮಾರಿ ಅದೆಲ್ಲೇರು ಅಕಲ್ ಕುಮಾರಿನಿ ಸುಂದರಣ್ಣ ಅಕ್ಲ ಬಂಡ ಹಿರೆಗೆ ಅನೊಂಜಿ ಪಂಡ್ಪನಿ ಈರೊಂಜಿ ಒಂಜಿ ವೃತ್ತಿ ಧರ್ಮ ಅಂದುಂಡು ಎಂಚ ವೃತ್ತಿ ಧರ್ಮ ಅಂದಂಡ ಈರ್ನ ಗುರುಕುಲು ಈರ್ನ ವಿದ್ಯೆ ಕಲ್ಪನಗ ಕಡೇ ಕೊಂಜಿ ಪಂಡ್ಪೇರು ಎಂಚಗೆಂಡ ಸತ್ಯನು ಪನ್ಲ ಮಗ ಕೇಂಡೆರಡ ಕೇವರಿ ಕೇಂಡಿ ಜರಡ ಅಕ್ಲೇ ಬಿಡ್ತೀನ ಕೆಲವೊಂಜಿ ಕಟ್ಟು ಕ್ರಮಕ್ಕಲೇನ ಇತ್ತೆ ವಿಚಾರ ಒಂಜಿ ತುಳಸಿ ಮಾಲೆ ಎರಡ ಮಲ್ಪ ಇವರಿ ಮಲ್ಪದ ಪಾಡ್ರ ಏರೆಗಂದು ಇರ್ಕೇನವರ ಎಂಕ್ ಈ ಮೀನು ಮಾಸ ತಿಂಪನ ಮಗ ಅಂದಕೇನೋಡು ಮೆಲ್ಲ ಪಂಪಿನ ಪಾತೆರುಂಡು ಸತ್ಯಂ ಬ್ರೂಯಾತ್ ಪ್ರಿಯಂ ಬ್ರೂಯಾತ್ ನ ಬ್ರೂಯಾತ್ ಸತ್ಯಂ ಅಪ್ರಿಯಮತ್ ಅಪ್ರಿಯ ಸತ್ಯನ ಪ್ರಿಯಾಬಲ ಈ ಮೀನು ಮಾಸ ತಿನ್ಪನ ಮಗ ಅಂದ್ ಅಂದ್ ಅಂದುಂಡ ಮೀನು ಮಾಸ ತಿನ್ಪನಕ್ಲು ಒಂದು ಪಾಡ್ನ ಕ್ರಮ ಇಜ್ಜಿ ಮಗ ಅಂದ್ ಪನೋಡು ಈ ಪಾಡು ಎಂಕ್ಲು ಬಂದ ಎಂಕ್ಲು ಮಾಸ ಮಾತಾಡಿದ ಪಂತ ಇಂಚಿನ ಪಾಡು ಆತ್ ವ್ರತ ಯಾನು ಏರು ಬೇಲೆ ಆಲ್ತು ಕೊಡಿ ಹೂ ಗೊತ್ತಲೆ ಈ ತುಳಸಿ ಮನಿ ಬೊಕ್ಕ ರುದ್ರಾಕ್ಷ ಪಾಡ್ನಕ್ಲೆಗೆ ಫಸ್ಟ್ ಬಂತು ಒಂದು ಈರು ಮಾಲೆ ಪಾಡ್ನಕ್ ಪಾಡ್ನ ಪಾಡ್ನ ಅಂಡ ನಿಕ್ಲುಂಡಾಗ ಆತು ವ್ರತೊಟ್ಟು ಮಲ್ತಿನ ಮಾತ್ರ ಪಾಡೋಡು ಎಂಕ್ಲ ಪಾಡ್ದ ಎಂಕ್ಲ ಬಂಡ ಎಂಕ್ಲ ಅದು ನಿಶ್ಚರಿಪ್ಪ ಸುಂದರಣ್ಣ ಐದೊಂಜಿ ಸಂಗತಿ ಉಂಡು ರುದ್ರಾಕ್ಷಿಡೊಂಜಿ ಸಂಗತಿ ಉಂಡು ಚಂಡಾಲಿಂದ ಅಲ್ಲವಿನ ಜಟೆಟ್ ಕಟ್ಟೋಲಿ ಇಂದು ಶಾಸ್ತ್ರ ರುದ್ರಾಕ್ಷಿಗೆ ತುಳಸಿಗೆ ಬಾಡ್ರೆ ಬಲ್ಲಿಂದುಂಡು ಅರ್ಥ ಅಂಡೆ ಅಂಚೆನೆ ಈರು ದಾದ ಮಲ್ಪಡು ಗೊತ್ತುಂಡೆ ಸುಂದರಣ್ಣ ಈರ್ನಡೆ ಕರಿಮಲೆ ಮಲ್ಪೆರೆ ಬನ್ನಾಗ ತೂಲಮ್ಮ ಒಂದು ಸಂಗತಿ ಇಂಚ ಅವು ಕರಿಮ ಕಲ್ಲುಟ್ಟಿಗೆ ಎಂಕಲ್ನ ಕುಲ ಜನ್ಮದ ಅಪ್ಪೆ ಐಕ್ ಮದಿಮೆ ಪುರ ಆತಿನ ಕ್ರಮ ಜೈಕ್ ಐಕ್ ಕರಿಯನಿ ಪಾಡ್ನ ಒಂಜಿ ಆತ ಸರಿಯತ್ತು ಎಂದು ಬನ್ನೋಡು ಅವಾಗ ಅತ್ತೆ ಆ ಪಂಡ ದಾದ ಮಲ್ಪಡ ಐತ ಬದಲು ಬೇತೆ ಸೊತ್ತು ಕೊರ್ಲೈ ಬೇತೆ ಸೊತ್ತು ಕೊರ್ಲ ಅಂದ ಬನ್ಲೆ ಒಂಜಿ ವೇಳೆ ಕೇಂಡಿಜೆ ಅಜ್ಜಿ ಅಂಕವು ಎಂಗಲ್ ಪಂಡದಾದ ಮಲ್ತು ಕೊರ್ಲೆ 5 ಕಲಕ್ಕೆ ಬೇತೆ ಪಣ್ಪುನ ನಮ್ಮ ಕರ್ತವ್ಯ ಪಣ್ಪುನ ನಮ್ಮ ಕರ್ತವ್ಯ ಪಂಡದು ಪಣ್ಣಂದು ಇತ್ತಡ ಅವು ದೋಷ ನಂಗೆ ಪಂಡದು ಮಲ್ತೆಡ ಆ ದೋಷ ಹೆಂಗೆ ಈ ಕ್ರಮ ಉಂಡು ಅಂಚಾದು ಪನ್ನೋಡು ಒಂದು ಗಣೇಶನ್ ಇದುಲ್ಲ ಯಾರು ವಿಶ್ವಕರ್ಮ ಸಮುದಾಯದ ಆರಾಧಿಸ್ತಾನೆ ಆಯ್ತು ಕುಲ ಜನ್ಮದಪ್ಪ ಅರೆಗಿತ್ತೆ ವಾಸ್ತವತೆ ಅರ್ಥ ಅಂಡ ಅಂಚಂದ ಕಾಳಿಕಾಂಬ ಮಲ್ತೇವೆ ಕಾಳಿಕಾಂಬನ ವಾಕಾರಣ ಪ್ರಾಕೃತಿಕ ಶಕ್ತಿ ಐಕ ನಮ್ಮ ಏತ್ತು ಪಾಂಡಲ ಅಲಂಕಾರ ಮಲ್ತಲ್ಲ ಅವು ಭೂಷಣ ಪ್ರಾಯ ಹತ್ತನ್ನಂಗೆ ಪಂಡ್ರಜ್ಜಿ ವ್ಯಕ್ತಿಬೋಧ ಶಕ್ತಿ ಆಯ್ನ ಪಂಡ 775 ವರ್ಷದ ಇತಿಹಾಸನಕ್ಕೆ ಕಾಲದರಸು ಭೈರವ ಸೋಡನ ಕಾಲದ ವಿಚಾರಗಳು ಇಂಚಪುರ ಸಂಗತಿಲು ಬರ್ಪುಂಡು ಇತ್ತೆ ಈ ರೀತಿಯ ಪಂಡರು ಇಂಚನ ಕೆಂಡ
ನಮಕ್ ಕೊರೋನಾದ ದೇವನ್ನಾಗ ಒಂದು ಬಾಂಬೆ ಅರ್ಧ ಭಾಷೆ ಒಂದು ಲೇರು ಅಗಲ್ಲ ಗೊತ್ತೋಡೊಂದು ಪನ್ನಿ ದೇವನ್ ಎನ್ನ ಪ್ರೋಗ್ರಾಮ್ ಪನ್ನಾಗ ಸಾಧಾರಣ ನಾನು 1000 ಗ್ರೂಪ್ ಉಂಡು ಪೂರಗುಲ ತೂಂದುಲೆ ರೈಕ್ಯ ನೀರಿನ ಕೇನೋಡಂದು ದೈವ ದೇವರ ನಮ್ಮದು ಕೈ ಮುಗ್ಗೆಂದುಲ್ಲೇರು ಐಕ್ ವ್ಯಾಕ್ಸಿನ್ ದಾರಿ ಪಂಡಾಡ್ದೆ ಅವೇನೇ ಆಗಲಿ ಕೇನೋಡಂದು ನಾನು ಪ್ರತಿ ಊರಿಲ್ಲ ಆ ವ್ಯಾಕ್ಸಿನೇಷನ್ ದೆತ್ತು ನೋಡಿ ಸರ್ಕಾರ ಕೊರ್ಪುನಂಚಿತ್ ನೀತಿ ನಿಬಂಧನೆ ಪಾಲನೆ ಮಾಡ್ತು ನೋಡಿ ಇದೇ ವ್ಯಾಕ್ಸಿನ್ ತಿಕ್ಕರೆಲ್ಲ ನಮ್ಮ ದೈವ ದೇವರೇ ಕಾರಣ ಕೆಲವು ಅವನೇ ದೈವ ದೇವರ ಈ ದೆತ್ತೊಲ್ಲ ಬಂದು ಕೊಡ್ತೀನೇನೆ ಒಂದು ಯಾನ್ ದೆತ್ತೊನು ಜನ ನೀ ಕಾಪುಲ ಬಂಡ ಇತ್ತೆ ಈನಾಡು ಇತ್ತೆ ಗೆತ್ತೊಂಡ್ರೆ ಬಂದು ಅವ್ಳು ವ್ಯಾಕ್ಸಿನ್ ಇಚ್ಚಿ ಇತ್ತೆ ಅಂದ್ ಈ ಜಿನಿಡ್ದ ಒಕ್ಕ ಕೂಡ ಆರಂಭ ಆತಂಡು ಕೊಡೆ ಬೈದಂಡು ಮಾತೆರೆಗಲ ವ್ಯಾಕ್ಸಿನ್ ತಿಕ್ಕೊಂಡು ಅಂಡ ದಾದಾ ತಂಡಿಗೆ ಎಂಡ ಆನಿ ಒಂತೆ ವ್ಯಾಕ್ಸಿನ್ ದೆತ್ತೋನಂದೆ ಅವು ಹಾಳಾಪನ ಸ್ಥಿತಿ ಆಪನು ಅರ್ಥಂಡು ದೆತ್ತೋನಂದೆ ಪ್ರಸ್ತುತ ಮಾತೆರೆಗಲ ಸರ್ಕಾರ ಈ ಬಗೆಟ್ ಗೌರವಾನ್ವಿತ ಸಂಸದರನ್ನ ಕಚೇರಿಡು ಶಾಸಕರನ್ನ ಯಾನು ಕೋಡೆ ಖುದ್ದು ಪೋತೆ ನಳಿನ್ ಕುಮಾರ್ ಕಟೀಲ್ನ ಚೇಂಬರ್ ಪೋಯೆ ಒಂಜಾತು ಜವನರು ನಿಸ್ಪೃಹಾದ ಸೇವೆ ಮಲ್ತೊಂದುಲ್ಲೆ ನಿಸ್ಪೃಹಾದ ಅಕ್ಕುಲು ಕರೆ ಮಲ್ತದೆ ವ್ಯಾಕ್ಸಿನ್ ವೈದ್ಯನ ಬೈದಿನ ಬತ್ತಿನ ಸಂದೇಶ ಕೊರಪು ನಾವು ಮಸ್ತ್ ಜನ ಕೆಲಸ ಮಲ್ತೊಂದುಲ್ಲೇರು ಆರ್ನ ಕಚೇರಿಡಾದಿಪ್ಪು ಬೊಕ್ಕ ನಮ್ಮ MLA ನಕಲ್ನ ಕಚೇರಿಡಾದಿಪ್ಪು ವಾರಮುಡು ಅವೇನು ಭಾರಿ ಪೊರ್ಡು ಕೆಲಸ ಆ ಒಂದುಂಡು ನಮ್ಮ ಅವೇನು ದೆತೊನ್ನಂಚಿತ್ತಿನ ಕೆಲಸ ಏಪಲ ಮಲ್ಪೊಡು ಅಪಗ ಮಾತ್ರ ಈ ಕೊರೋನಾ ಪಣಪುನಂಚಿತ್ತಿನ ಸಂಕಷ್ಟ ಹೊಡೆದು ದೂರ ಆಯರೆ ಅಪ್ಪೆ ಮಹಾಮಾರಿ ನಮ್ಮನ್ನು ಕಾಪುವಲ್ ದೂರ ಮಲ್ತ ನಮ್ಮನ್ನ ಅಪ್ಪೆ ಮಹಾಮಾರಿ ನಮ್ಮನ್ನು ಕಾಪುವಲ್ ಅತೆ ಅಣ್ಣರೆ ಇತ್ತೆ ಪಣಪುನೆ ಈ ಒಂಜಿ ವಿಚಾರಡು ಓವು ನಮ ಇತ್ತೆ ಕೊರೋನಾದ ಬಗೆಟ್ ಸಂಕಷ್ಟದ ಬಗೆಟ್ ನಮ್ಮ ದೈವಡ ಪ್ರಾರ್ಥನೆ ಈ ರೀತಿ ದಂಡದ ರಾಜ್ಯದ ಕಲಿತೆ ಮಸ್ತು ಜನ ಊರ್ದ ದೈವ ದೇವರಿಗೆ ಬರಂದೆ ಉತ್ಸವಕ್ಕೆ ಬರಂದೆ ಅಕ್ಕಲ ಮನಸ್ಸುಡೊಂಜಿ ಭಾವನಾತ್ಮಕವಾದ ಬೇಜಾರು ಶೈ 2 ವರ್ಷ ಅಂಡು ಎಂಕಲ ಊರ್ದ ದೈವ ಜುಮಾದಿನ ಚಾಕರಿ ಎಂಕಲ ಊರ್ದ ಎಂಕಲ ಕುಟುಂಬದ ಪಂಜುರಿನ ಚಾಕರಿ ಈ ಪ್ರಸ್ತುತ ಈ ಸಂಕಷ್ಟ ರೀತಿಯಂಚಿತ್ತಿನ ದಂಡದ ರಾಜ್ಯದಲ್ಲಿ ಇರ್ದಾದ ಬಂತಾರೆ ದಂಡದ ರಾಜ್ಯದಲ್ಲಿ ಬೇಜಾರು ಬಂದೈತೆ ನಾಗದೇವರನ ವರ್ಷದ ಕೆಲಸ ಉಂಡು 5 ಜನ ಮಾತ್ರ ಕೂಡಿ ಎನ್ನ ಪಲ್ದಿನಗಳೆಲ್ಲ ಬರ್ರೆ ಹತ್ತಿಸಿ ಅವು ಪೂರಗಲೆಲ್ಲ ಬೇಜಾರಿತ್ತು ಎನ್ನ ಇಲ್ಲಿ ಇಡೀ ಊರ್ದಗಲಿಗೆ ಬೊಂಬೆ ಇಡಿತ್ತಿನ ಊರ್ದಗಲಿಗೆ ವರ್ಷದೊಂಜಿನೇ ಒಯ್ಕಲ ಅವಳು 5 ಜನನೇ ಬನ್ಪಿನ್ ಅವಳು 5 ಜನನೇ ಕೂಡ್ರೆ ಅಗಳು ಕೂಡ ಬಂದಾಗ ಸಮಸ್ಯೆ ಬತ್ತಿನಾನಿ ಕೂಡ ಮಗಳು ಅಂತ ಇಲ್ಲ ಬರಿತವಳು ಬೊಂಬೆದವಳು ಬೈದಾರೆ ನಗಲಿ ಒಂಚೂರು ಇತ್ತದ ಪೊಸಿಷನ್ ಹಂಚೋಂಡು ಪೂರ ಕೊಡ್ಲಿಲ್ಲ ಅಗಳು ಬೊಂಬೆ ಬೈದಾರಿಗೆ ಮಗಳು ಬೆಂಗಳೂರು ಬೈದಾರಿಗೆ ಒಂತೆ ದುಮ್ಮೆಂಚ ಇಲ್ಲ ಬತ್ತು ಇತ್ತೆ ಕಂಡಿಡ್ ನಿಲ್ಕೊಂಡು ಬೊಂಬೆದವಳು ಬೈದಾರಿಗೆ ಇಲ್ಲ ಅಂಚಿನ ಪರಿಸ್ಥಿತಿ ಬಂದಾಗಲಿ ಬರ್ರೆ ಬೇಜಾರತನ್ ಬೊಂಬೆದವಳು ಇತ್ತೆ ಕುಲ್ದಿನ ಐಕಿ ಊರು ಬರಂದೆ ಪೋಂಡಲ ಪೊಕ್ಕಡೆ ಬೊಂಬೆಡ್ ಬೈದಿನ ಮರಗಳು ಒಂಚೂರು ದೂರ ಹೊತ್ತು ಜೋಕ್ಲೆ ಕಡೆ ಪುಡಿಜಿರಿ ಇಲ್ಲ ఒక ఈ విచార కొంచెం స్పష్టీకరణ పనిపొందండ ఇత్తే ఉందే పరిస్థితి సరే ఉల్టా అండ ಊರುಡು ಒಂಜಿ ಬೇರೆ ಒಂದು ಜಾಸ್ತಿ ಇತ್ತದು ಮುಲ್ತಾಕಲು ಬೊಂಬೈಗೆ ಬಂದಾಗ ಅಲ್ತ ನಿಯಮಾವಳಿಲೆ ಅಂಚೆ ಇತ್ತಂಡ ಓವು ಇತ್ತಂಡ ಬೊಂಬೈದಕ್ಕುಲ್ಲ ಜಾಗ್ರತೆ ಮನ್ಪುಜಾರ ಇತ್ತೆ ಪಣ್ಪನೆ ಜಾಗ್ರತೆ ಮಲ್ಪೋಡೆ ಹಾಕೊಂಡು ಎಂಚಕೆಂಡ ಈತು ದಿನ ಆಕಲೊಂಜಿ 10 ದಿನ ನಮಕ್ ಒಂಜಿ ಪ್ರತ್ಯೇಕ ಇಪ್ಪುನವು ಆಕಲ್ನ ಕೋವಿಡ್ ಟೆಸ್ಟ್ ಮಲ್ಪುನವು ಉದೇನ ಪೂರ ನಮ್ಮ ಮಲ್ತದ ಪೋಪನವು ಇತ್ತೆ ಮುಲ್ತುರ್ದು ಕೇರಳಗೂ ಪೋಟ ನಮಗ ಮಲ್ತದೇ ಪೋಡು ಜಾಗ್ರತೆ ಮಲ್ಪನ ಸತ್ಯ ಅಂಡ ಎದುರು ದಕ್ಕಲಿಗೆ ಬೇಜಾರಾಪಿನಲ್ಕ ಮಲ್ಪರೆ ಬೊಂಬೈ ದಕ್ಕಲು ಬತ್ತಿರಡ ಜಾಗ್ರತೆ ಮಲ್ಪ ಹೆಚ್ಚಿ ಯಾನೊಂಜಿ ಪನ್ಪೆ ಬೊಂಬೈ ದಕ್ಕಲಿಗೆ ಖಂಡಿತವಾದ ಅನುಭವ ಉಂಡು ನೆತ್ತ ಬಗ್ಗೆ ಅಕ್ಕಲು ಅಕ್ಕಲಿನ ಅಕ್ಕಲು ಜಾಗ್ರತೆ ಮಲ್ತೋನು ಎಂಕಲ ಹತ್ರ ಬೇತಕಲೆ ತೊಂದರೆ ಆರೆ ಬಲ್ಲಿ ಬಂಟ ಉದ್ದೇಶ ಅಕ್ಕಲು ಉಂಡು ಅನುಭವದ ಅಂತ ನಕ್ಕಲು ಬೊಂಬೈ ಡೇರ್ಲ ಇಜ್ಜೆ ಕಲ್ದಿನ ಅಕ್ಕಲು ಇನ್ನು ಬೊಂಬೈ ಉಪ್ಪುನು ಅದಂದ್ರೆ ಮಸ್ತ್ ಲೋಕಜ್ಞಾನ ಎತ್ತಿನ ಅಕ್ಕಲು ಉಪ್ಪುನು ಅಂಡ್ ಅಕ್ಕಲು ಬರ್ಪಿನ ಪೊರ್ತುಡು ನಮ್ಮ ಜಾಗೃತ ನಮ್ಮ ಮಲ್ಪುಗ ಅಂಡ್ ಅಕ್ಕಲಿಗೆ ಬೇಜಾರಾಪಿಂಚಿತ್ತಿನ ಸ್ಥಿತಿನಿ ನಮ್ಮ ನಿರ್ಮಾಣ ಮಲ್ಪುನ್ ಬೊಡ್ಚಿ ನಮ್ಮ ಎದುರು ಬಾಕಿಲ್ ಬಾರ್ದ ಕಂಡಿಡೆ ನಿಲ್ಕಾತು ಅವೇನ್ ಪೂರ ಮಲ್ಪುನ ತಪ್ಪು ಅಕ್ಕಲಿಗೆ ಬೇಜಾರ ಟೆಸ್ಟ್ ಮಲ್ತೆ ಬರ್ಪಿನ ಅಗಲೆಲ್ಲ ಜೋಕುಲು ಪನ್ಯಾನ ಖಂಡಿತ ಅವೇನ್ ಮಲ್ಪುನ್ ನಮ್ಮ ಬೊಡ್ಚಿ ನಮ್ಮ ಅಕ್ಕಲು ಬೊಕ್ಕ ದೈವ ದೇವರನ ವಿಚಾರಡು ಪಾತಿರನಾಂಡ ಇತ್ತೆಂಕುಲು 2 ವರ್ಷ ಕೊರ್ತುಜ ಬೈಜ್ಜ ಪನ್ಪಿನ ವಿಚಾರ ಅಕ್ಕಲಿಗೆ ಇತ್ತಿನಾಂಡ ಬೇಜಾರನೆ ಆ ಬೇಜಾರನ ಅಕ್ಕಲು ಬಿಡೋಡು ದೇಗ ಪನ್ನಾಗ ಇಡೀ ಬೊಂಬೈ ಇತ್ತಿನ ಅಕ್ಕಲು ಪ್ರತಿ ಒಂಜಿ ಇಲ್ಲದ ಅಕ್ಕುಲ್ಲ ಅಕ್ಕಲ್ನ ದೈವ ದೇವರಿಗೆ ಬೋಡ್ತಿನಾಥ ಕೊಡ್ತೀರ ಅಕ್ಕಲ್ದ ಉಪ್ಪುನಾಗ ದೈವ ಪರೆ ದೇವರಾದ ಪರೆ ದೈವ ಆದಪ್ಪು ನಾಗ ಆರಾಧನೆ ಪತ್ತು ಪಿತೃ ಆರಾಧನೆ ನೆಕ್ ಬೋಡ್ತಿನಾಥ ಕಾಸಿನ ಅಕ್ಕಲು ಕೊಡ್ತೇರೆ ಶಕ್ತಿ ಮೀಡ್ದು ಕೊಡ್ತೇರೆ ಅಕ್ಕಲು ಅಂಚದಿತ್ತೆ ಕೊರನಿನ ಪರಿಸ್ಥಿತಿ ಬಂದಾಗ ಐಟಿ ಬೇಜಾರ್ ಮಲ್ಪುಂಚಿತ್ತಿನ ವಿಚಾರದಾಲ ಹೆಚ್ಚಿ ಉಪ್ಪುನಾಗ ಕೊಡ್ತೇರೆ ದೈವ ಗೊತ್ತು ನಕಲು ಎತ್ತು ಕೊಡ್ತೇರೆ ಬಂದು ಏರ್ಲವೇನು ಪನೋಡು ಬಂದಾಲಜಿ ದೈವಗೂ ಪರಿಪೂರ್ಣವಾಯಿನ ಮಾಹಿತಿಯನ್ನು ಪರಿಪೂರ್ಣವಾದ ಗೊತ್ತುಂಡು ಶಕ್ತಿಗೆ ಏತು ಕೊಡ್ತೀರಿ ಏನೇನು ಏತು ಭಕ್ತಿ ಮಲ್ದಿರ ಪನ್ಪಿನ ವಿಚಾರ ದೈವ ಗೊತ್ತುಂಡು ಅಕ್ಕಲಿಗೆ ದೈವದ್ದು ಖಂಡಿತವಾದ್ಲ ಅಥವಾ ದೇವೇರದತ್ತೋ ನಾಗಾರ್ದತ್ತೋ ಈ ಪಿತೃ ಆರಾಧನೆ ಖಂಡಿತವಾದ್ಲ ಅಂಚಿನ ಅಕ್ಕಲೆ ತೊಂದರೆ ಆಪಜಿ ಸ್ಪಷ್ಟ
ಐಕ್ಯಪೋಡ್ನ ಅಗತ್ಯ ಇಜ್ಜಾಕು ಅದೇ ಇತ್ತೆ ನಮಕ್ 2 ವರ್ಷ ದೈವದ ಕೆಲವೊಂಜಿ ಉತ್ಸವಲ ಬಾಕಿ ಅಣ್ಣ ದಿನೇಶ್ ಅಣ್ಣ ದೈವಳಿಗೆ ಮೂಜಿ ಬಾದಿ ಪುಣ ನಾನು ಪ್ರತಿ ಸಾರಿ ಪನ್ಪೆ ಓ ಒಂಜಿನೆ ಆಟಿ ತಿಂಗಳು ದೈವಳಿಗೆ ಆರಾಧನೆ ಮಲ್ಪೆರೆಚ್ಚಿ ದೈವ ಅಂದ್ ನಮ್ಮ ದಿತೋನ್ವನ ಮಲ್ಪೆರೆ ಬಲ್ಲಿ ಮಲ್ತೆರಡು ಸರಿಯತ್ ಮಲ್ತೆರಡ ಕೆಲವು ಕಡೆ ಮಲ್ತೊಂದ್ರೆ ಮಲ್ತೆರಡು ಸರಿ ಹತ್ತೆ ಹತ್ತದ ಯಾಕೆಂಡ ಪ್ರಾಕಟ್ಟಡೆ ಆಟಿ ತಿಂಗಳು ಇಚ್ ರಡ್ಡನೇದಾದ ಗ್ರಹಣದಾನಿ ಎಂಚಿತ್ತಿನವಲ ಬಾಕಿ ಗ್ರಹಣದಾನಿ ಮಲ್ಪೆರೆಚ್ಚಿ ಮೂಜನತವು ಅಮೆಸೂತಕ ಈ ಅಮೆಸೂತಕದ ಬಗೆಟ್ ದೈವಗ ಬಾಧಿಪುಂಡು ಇತ್ತೆ ಕೊರೋನಾ ಬಂಡದಾದ ಒಂದೊಂದು ರೀತಿಯ ವಿಶಿಷ್ಟವಾಯಿನ ಗ್ರಹಣ ಸಮೂಹ ಸನ್ನೆಂದು ಇಡೀ ಸಮೂಹದ ಬತ್ತನಂಚಿತ್ತಿನ ಒಂದೊಂದು ಸಿಕ್ ಅಪ್ಪಗ ಈ ಗ್ರಹಣದ ಬತ್ತಿ ನಡೆದವರ ನರಮಾನಿ ಮಲ್ತನವ 10 ಆಯಿ ನಡೆದವರ ನಮನೆಕ್ ಭಯ ಕಟ್ಟು ನಂಚಿತ್ತಿನ ಅಗತ್ಯಚ್ಚಿ ದೈವದೇವರನ ಅನುಗ್ರಹ ನಮ್ಮಡೊಂದು ನುಡಿಕಟ್ಟೆ ಉಂಡತೆ ನಮ್ಮ ಪನ್ಪು ಜನ ಇಂಚೆಕೆಂಡ ಉಲ್ಲಾಯನ್ಲ ಬುಡ್ತುಜೆ ಏರಿನ ಈಶ್ವರನ್ಲ ಬುಡ್ತುಜೆ ಬ್ರಹ್ಮನ್ಲ ಬುಡ್ತುಜೆ ಬ್ರಹ್ಮನ ಮಂಡೇನ ಬೀಂಟಾಯಿನಂಚಿತ್ತ ನಟರಾಜನ್ಲ ಬುಡ್ತುಜೆ ಈಶ್ವರನ್ ನಟರಾಜ ನಟ ತಿರ್ಗುನಲ್ಲಿ ಕಾತಂಡು ವಿಷ್ಣುನು ಭತ್ತ ಅವತಾರದೆತ್ತನಲ್ಲಿ ಕಾತಂಡು ಅತೆ ಪ್ರತಿ ವರಿಯಲ್ಲ ಬುಡ್ತುಜೆ ಅಂದಾನಗ ದೈವ ದೇವರೆಗ್ಲ ಗ್ರಹಣ ಕಪ್ಪಿಜ ಅಪ್ಪಗ ಒಂದೊಂದು ರೀತಿಯ ಗ್ರಹಣ ಒಂಜಿನ ಗ್ರಹಣ ರಡ್ಡನೇದಾದ ನಮಕ್ ನಮ್ಮ ಆತ್ಮ ವಿಮರ್ಶೆ ಮಲ್ಪೆರೆ ಪಂಡ ಮನನ ಮಲ್ಪೆರೆ ನಂಗೆ ಒಂಜಿ ಪೊರ್ತು ನಮ್ಮ ಈತನೇಟ ಪೋತೆ ನಾವು ಸರಿಯೋ ನಮ್ಮ ನಡತೆ ನಾವು ಸರಿಯೋ ನಮ್ಮ ನಡಕೆ ಸರಿ ಉಂಡ ಒಂಜಿ ನೇರ ಕಡಕ್ಕೆ ಒಂಜಿ ವಿಷಯಕ್ಕೆ ದಿನೇಶಣ್ಣ ಸೇದಕೇನ ಇತ್ತೆ ಬೊಂಬೆ ಇರಿದು ಬತ್ತನಂಚಿತ್ತಿನ ತುಟ್ಟುಡು ಶಿಲಾಮಯವಾಯಿನ ದೇವಸ್ಥಾನ ಮಲ್ಪಲೆ ಬಂಗಾರೇ ಮುಚ್ಚಿಲೆ ಮೂರ್ತಿನ ಎಂಚಿನೇ ಮಲ್ಪಲೆ ಅನವತ್ತು ಬಣಪಲೆ ಒಂಜಾತು ಬನೊಕ್ಕಲಿನ ಗರ್ತದು ದೆತ್ತದು ತೋಡು ಪುನಿ ಸರಿಕೆ ಮಲ್ತದು ನಮ್ಮ ನಾಗಬನಕ್ಲಿನ ಕರ್ತದು ಅವಲಂಚು ಕಾಂಕ್ರೀಟೀಕರಣ ಮಲ್ಪನಂಚಿತ್ತಿನ ನಾಗಬನಟ್ಲ ಈ ಕಾಂಕ್ರೀಟೀಕರಣ ಮಲ್ಪನ ಒಂದು ಸರಿಯ ತೆತ್ತುಲು ಏತೋ ಕಡೆ ಮಲಮಲ್ಲ ಕಾಸು ಒಂಜಿ ಕಡೆ ಗರ್ತು ದೆತ್ತಂಡು ಇಡೀ ಗರ್ತು ದೆತ್ತಂಡು ನಾಗನ ಬನತ ಪ್ರದೇಶಡು ದುಂಬುದ ಕಾಲಡು ಬನ ಪಂಡದಾತಿ ಕಾಡು ನಾಗ ಬನನ ಇಜ್ಜಿಂದ ಹಿಡ್ಬೇಕು ನಾಗೆ ಹೋಲ್ಕುಲು ಅತ್ತ ತವೇ ಪನ್ಪುನೆ ಒಂದೇನು ಮಲ್ತದ ಅಕ್ಕ ಕಾರಣ ಇಂಚಿನ ದುಂಬಿಂಚ ವಿನಿಯೋಗಾದಿಪ್ಪುನಗ ಜೀರ್ಣೋದ್ಧಾರ ಪನ್ಪನಂಚಿತ್ತನ ಪುದರ ತುಲೆ ಐಟ್ಲ ನಮ್ಮ ಮಕ್ಕಳು ದೋಷಗೆ ಬುರ್ನಿ ನಾಗಬನ ಜೀರ್ಣೋದ್ಧಾರ ಉಂಡು ಪಂದ ಕುಟುಂಬ ಜಪ್ಪುಂಡು ಬೊಂಬೈದಕ್ಕೂ ಬೆಂದ ಕಾಸು ಕಡಪೇರು ನಾಗೆ ಪಂಡ ನಿಧಿ ಪಂಡ ಸಂಪತ್ತು ಸಂಪತ್ತಿಗೆ ಪೆಟ್ಟು ಇಟ್ಟೆ ಬೋರ್ನು ಐಕ್ಲು ಒಂಜ ಕಾರಣ ಆ ಸಂಪತ್ತಿಗೆ ಪೆಟ್ಟು ಕಾರಣ ಈ ನಾಗೆ ಒಂದು ದಾಯಿ ಬನ್ಬೇಕೇಂಡ ದಿನೇಶಣ್ಣ ಈತ ಯಾರು ಬನ್ಲೆಕ್ಕನೆ ತುಳುನಾಡು ನಾಗನ ಬನ ನಾಶ ಒಂದುಂಡು ಕಾಂಕ್ರೀಟ್ ನಾಗಾರಾಧನೆ ಹೆಚ್ಚಾವೊಂದುಂಡು ಕಾಂಕ್ರೀಟ್ ನಾಗಾರಾಧನೆ ಹೆಚ್ಚಾವೊಂದುಂಡು ಖಾಲಿ ನಾಗಾರಾಧನೆ ದೈವಳ್ನ ಬನಕುಲ್ಲ ನಾಶ ಆತನು ಪೂರ ನಾಶ ಆಯಿ ನಡೆದವರ ದೇವೇರು ಬನ್ಪೇರೆ ಮಗ್ಗ ಆಕ್ಸಿಜನ್ ಬನ್ಪೆ ದಮ್ಮು ಗಟ್ಟಲ ಇನ್ನು ಆಕ್ಸಿಜನ್ದ ಕೊರತೆ ಬನ್ಪ ಕಾರಣ ತುಲೆ ನಂಗೆ ಆಕ್ಸಿಜನ್ಗೆ ಮೂಲನೇ ಪ್ರಕೃತಿ ನನಗೆ ನುಡಿಕಟ್ಟು ಬಂಡತ್ತೆ ಅವೇ ಅಡ್ಡಂದಗೆಲ್ಲ ನುರಿನಗ ಗುಂಡು ಕಲ್ಲು ಪೊಡಿಯಾನಗ ಪೆತ್ತ ಕಂಜು ಸಯ್ಯುಂಗುಳೆ ಅನಗ ಗರ್ಭವತಿ ಪೊಣ್ಣನ ಗರ್ಭ ಉಡೇರ್ನಗ ಸತ್ಯತ್ತಿನ ಒತ್ತುದ ಬಾಯಿತ್ತಿನ ಬೆಳಗನಗ ಅಡ್ಡಂದಗೆಲ್ಲ ನುರಿನವನ ಪ್ರಕೃತಿ ನಾಶ ಅನಗ ಅಂದರ್ಥ ಮರಣಂಜನ ನಮಗೆ ಶ್ಲೋಕ ಬರೆದು ಕಡಪುಂಡು ತೀರ್ಥದ ಬಗೆಟ್ಟು ಬರೆದು ತೀರ್ಥೋಗಿತ್ತು ಶ್ಲೋಕ ಉಂಡು ತೀರ್ಥ ಗೊರ್ಪನಕ್ಕೂ ಶ್ಲೋಕ ಉಂಡೆ ಅಂಚಿನ ಸಾರ ಶ್ಲೋಕ ಉಂಡು ಆಂಡ ತೀರ್ಥ ಓಲು ಏಪ ಎಂಚಂದಿಚ್ಚ ಓಲು ಏಪ ಎಂಚ ವಾ ಪೊರ್ತುಂದಿಚ್ಚ ಆ ಪೊರ್ತುಡು ಕೊರ್ನ ಮಾತ್ರ ತೀರ್ಥ ಅಂದಾಪನು ಇಜ್ಜಿಂಡ ಅನರ್ಥ ಅಂದಾಪನು ಐತ ಬಗ್ಗೆ ತೆರಿಯಂದ ನಮ್ಮ ಮೂಲ ಬಾತ್ಯರುಗುಲುನತ್ ಐತ ಬಗ್ಗೆ ತೆರಿದೇ ಬಾತ್ಯನು ಶ್ಲೋಕ ನೂದುಂಡು ಐತ ಬಗ್ಗೆ ವಾನಮನಲ್ಲಿ ಶ್ಲೋಕ ಬರೆಯರ್ಲ ಸಾಧ್ಯತೆ ಉಂಡು ಶ್ಲೋಕ ಕಟ್ಟೆರ್ಲ ಸಾಧ್ಯತೆ ಉಂಡು ಮೂಲತಃ ಇತ್ತಿನ ಶ್ಲೋಕನು ಗಲಸೆರ್ಲ ಸಾಧ್ಯತೆ ಉಂಡು ಇತ್ತೆ ಸಂಸ್ಕೃತೊಡಂಜಿ ಶ್ಲೋಕ ಅಂದ ಬಣ್ಪನೆ ಇತ್ತೆ ಕೌರವೆ ಬಣ್ಪೆ ಜಾನಾಮಿ ಧರ್ಮಂ ನಚಮೇ ಪ್ರವೃತ್ತಿ ಜಾನಾಮಿ ಅಧರ್ಮಂ ನಚಮೇ ನಿವೃತ್ತಿ ಪಂಡ ಧರ್ಮವೂ ಒಂದನ್ನು ಗೊತ್ತುಂಡೆಂಕ್ ಅಯ್ಯನ ಪ್ರವೃತ್ತಿ ಮಲ್ಪೇರೆ ಆಪುಜಿ ಅಧರ್ಮಂದು ಗೊತ್ತುಂಡು ನಿವೃತ್ತಿ ಪಂಡ ಅಪಂಡ ಆಯ ಮಲ್ತಿನ ಅಧರ್ಮಗೂ ದೇವೇರೇ ಕಾರಣದ ಬನ್ಲೆಕ್ಕ ಆಪುಜ ಎನ್ನೊಂಜಿ ಅಭಿಪ್ರಾಯನ ಪನ್ನಾಗ ದೇವತಾರಾಧನಪ್ಪು ದೈವಾರಾಧನಪ್ಪು ನಾಗಾರಾಧನಪ್ಪು ಪಿತ್ರಾರಾಧನಪ್ಪು
ಎಟ್ಟಿಯನ್ನ ಸರ್ವಣ್ಣ ತೆರಿದೆ ಬಂದು ಏರ್ಲ ಪಂಡ್ರ ಸಾಧ್ಯ ಮೂರ್ಕೆ ಕೆಲವರ ಕಿಂಜ ಬಾಲೆಡಲ ನಮಕ ತೆರಿವು నుంಚಿತ್ತಿನ ವಿಚಾರಲು ಉಂಡು ಮಸ್ತುಂಡು ಮಸ್ತ್ ಹೂ ತಪ್ಪುಂಡು ಅವಿನ ತಪ್ಪುಂದು ಪನ್ಯ ಸತ್ಯ ಕೆಲವರಿಗೆ ಆಪುಚಿ ತಪ್ಪುನು ಸತ್ಯಂದೇ ಒತ್ತೊಂದು ಸರಿಂದೇ ಒತ್ತೊಂದು ಇಂಕುಲು ನಮ್ಮ ಇತ್ತೆ ಪಾತಿರ್ನು ನಾಗಾರಾಧನೆ ವಾರೀತಿಲ ಮಲ್ಪಡೆ ಪೂಜೆ ಮಲ್ಪಡೆ ಪುರಸ್ಕಾರ ಮಲ್ಪಡೆ ಇಂಚಿನಲ ಮಲ್ಪಡೆ ಅವಿನ ಕಾಂಕ್ರೀಟೀಕರಣ ಮಲ್ಪೊಚ್ಚಿ ಇತ್ತಿನ ಪುರಸ್ಕಾರ ಮಲ್ಪಡೆ ಇಂಚಿನಲ ಮಲ್ಪಲೆ ಅವು ಮಲ್ಲೆಜ್ಜಿ ನಮ್ಮ ವೃದ್ಧಿಗೆ ಬೋಡಾದ ನಮಕ್ ಅಭಿವೃದ್ಧಿಗೆ ಬೋಡಾದ ಅತ್ತ ನಮಕ್ ಎಡ್ಡೆ ತನಕ ಬೋಡಾದ ಮಲ್ಪುವೆರೆ ಆ ಕಾಡಿನ ಕರ್ತದೆ ಅವೇನೆ ಪೊರ್ಲುದ ಗುಡಿ ಕಟ್ಟದೆ ಕಾಂಕ್ರೀಟ್ ಮಲ್ತದೆ ಮಿತ್ ಶೀಟ್ ಪಾಡ್ದೆ ಅವೇನೆ ಪ್ರಕೃತಿ ವಿಕೋಪ ಆಪಿನಲ್ಕ ಮಲ್ಪಡೆ ಐಟು ಪ್ರಕೃತಿ ಲಾಲಾಂಡೆ ದೇವಿರು ದೈವಲು ನಾಗಲು ನಮಕ್ ಮೂನ್ನಿಂಚಿತ್ತಿನ ಸ್ಥಿತಿ ನಿರ್ಮಾಣ ಆಂಡೆ ಒಂಜಂಚ ಕುಡಂಜಿ ನಾಗಗ ಮೈತಿನಂಚಿತ್ತಿನ ತನು ಅವು ಬೇಷ್ಯದ ಬೆಂಕಿಗೆ ಪನಿಬರ್ಸ ಬೂರಡೆ ಬಣದ ಇವಳ ಪ್ರಾರ್ಥನೆ ಆತ ಮೈತಿನಂಚಿತ್ತಿನ ಒಂಜಿಕೊಂಡೆ ತನು ಬನೊಡ್ದು ತೋಡುಡ್ದು ಪಲ್ಲರ್ದು ಕಿರೆಡ್ದು ತುದೇರ್ದು ಕಡಲಿಗೆ ಅವಿಟ್ಟು ನಾಗರ ಪಂಚಮಿ ಅವೇ ಸಮಯ ಹಿಡಿದು ಆಗಿದೆಯೇರೆ ಏಪ್ರಿಲ್ ಬೇಷ ಸಂಕ್ರಾಂತಿಗೆ ನಮ್ಮ ಮೈತೊಂತೀನಿ ತಾನು ಆ ಬರ್ಸ ಬರ್ಪಿನ ಪುಡ್ತದೆ ನಾಗರ ಪಂಚಮಿ ಬರ್ತಂಡೆ ಅವು ದೇಗ ಬರ್ತನ ಬಂದಾಗ ಪೋಡ್ ಐತೊಟ್ಟು ಕಡಲಿಗೆ ಪೋಡು ನಮ್ಮ ಏನಿ ಬಂದ್ಪ ನಾವು ಆ ಮೈತಿನಂಚಿತ್ತಿನವೇನು ಅವೇನು ಪರಿಯರೆ ಬಲ್ಲಿ ತೀರ್ಥಂದು ಕೊರ್ನಾಗ ಅಕುಲು ಶುರು ಅವೇನು ಬರಡು ತೀರ್ಥ ಕೊರ್ಪೇನೆ ಯಾನಿರೆಗೆ ತೀರ್ಥ ಕೊರ್ಪೇಣ ಸುರಿಯಾನ ಬರೋಡು ಅರ್ಥ ಆಯ್ತು ಅವೇನು ಮೈತಿನಂಚಿತ್ತನ ನೀರು ಒಂದು ನಾಗ ಬನಟ್ಟು ಬೇತೆ ತೀರ್ಥ ಅಂದ ಮಕ್ಕಳು ತಯಾರು ಮಲ್ತು ಕೋರಾಟ ಪೋಯಿನ ಗಂಧ ಕೊರ್ಪಿನ ತೀರ್ಥ ಕೊರ್ಪಿನ ಸಂಪ್ರದಾಯ ಅವಿನ ಕೊರಾಟ ಅಂಡ ನಾಗನ ಕಲ್ಲಿಗೆ ಮೈತಂಚಿತ್ತನ ಒಂದಕ್ಕೆ ತೀರ್ಥ ಮಲ್ಲ ಕಡಾಯ್ದಿದೆ ಅವೇನು ತೀರ್ಥ ಅವೇನು ಕೊನದು ಇನಿಗೂ ಬಯ್ಯತ್ತು ಎಲ್ಲ ಏತ್ತು ಮಲ್ಲ ಒಂಜಿ ಮುಗ್ಧತೆ ಉಂಟು ಪಣ್ಣಗ ನಮ್ಮ ಸಂಪ್ರದಾಯ ಕೆಲವಿರ ಡಬ್ಬೆ ದೀಪಿ ಡಬ್ಬೆ ಹಿಡಿದಿದ್ದು ಈ ಬಾಲೆಗೆ ಹುಷಾರಿಜ್ಜಿಡ 4 ತಿಂಗಳು ಬೊಕ್ಕವೇನು ಪರ್ಪೌಂಡ್ ಬಾಲೆಗೆ ಈನ ಆದುಪ್ಪು ಈ ಒಂಜಿ ಅಕಲ್ನ ಮೌಢ್ಯನ ಅಕಲೆಗೆ ಏತು ಮುಗ್ಧತೆ ಅವೇನು ಕೊಡ್ತೀರಿ ನಾಗ ನಕ್ಷತ್ರ ಅವೇನು ಕೊಂಡು ದೀದ್ ಒಂಜಿ 4 ತಿಂಗಳು ಬೊಕ್ಕ ಹುಷಾರಿಜ್ಜಿಡ ಅವೇನು ಪರ್ಪವನು ಒಂದೇನು ಪೂರ ನಮ್ಮ ಆಲೋಚನೆ ಮಲ್ಪಡಿ ಏಪ ನಮ್ಮ ತಪ್ಪು ಅಪ್ಪ ಅಂತ ಐಕೆ ನಮ್ಮ ಕಾರಣ ಕರ್ತಿರಾಯ ಐಟಿತ್ತ ಬಾಲಿಗದಲ್ಲಿ ಜೋಗದಲ್ಲ ತೊಂದರೆ ಅಂಡ ಐಕೆ ನಮಲ ಒಂಜಿ ಕಾರಣ ಕರ್ತೀರ ನಮಲ ದಿನೇಶ್ ಅಣ್ಣ ಕಾರ್ಯಕ್ರಮದ ಕಡೇತ ಮರ್ಗಿಲ್ ನಮ್ಮ ಬರಂದಿಲ್ಲ ದಾಯಕೆಂಡ ಪ್ರಸ್ತುತ ನಮ್ಮ ಭಾರಿ ಭಕ್ತಿ ಶ್ರದ್ಧೆಡು ದೈವಗೂ ಸಮರ್ಪಣೆ ಮಲ್ಪನಂಚಿತ್ತೇನೆ ಪನವು ದಾಯಕೆಂಡ ಉಂಡು ತಿಂದಿನ ಎಂಕಲ್ನ ಹೆಚ್ಚೆತ್ತಿನ ನಿನ್ನ ನಮ್ಮ ಅನ್ಪುರಂಚ ನಮ್ಮ ಹೆಂಚಿನ ತಿನ್ಪ ಐಟು ಒರ್ತುದು ದೈವ ದೇವರೇ ಕೊರ್ಪನೆ ದಾಯಕೆಂಡ ದೈವನೇ ಕೊರ್ನವೇನು ದೈವವೂ ಕೊರ್ಪನೆ ದೇವರೇ ಕೊರ್ನವೇನು ದೇವರೇ ಕೊರ್ಪನೆ ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವರವ ಪಡೆದವರಂತೆ ಕಾಣಿರೋ ಈತ ಈರ್ನ ಜೀವನಡು ನಡತಿನಂಚಿತ್ತಿನ ಒಂಜಿ ಅಮೂಲ್ಯವಾಯಿನಂಚಿತ್ತನ ದೈವಾರಾಧನೆಗೊಂಜಾತ್ ಕೊಡುಗೆ ಮಲ್ತದ ತಿಕ್ಕಿನಂಚಿತ್ತಿನ ಒಂಜಿ ಸುಖ ಸಂದೇಶ ಬೊಕ್ಕೊಂಜಿ ಕಷ್ಟ ಸಂದೇಶ ರಡ್ಡೆನ್ ತೆರಿಪವಳೆ ಈರ್ ಮಲ್ತನಂಚಿತ್ತನ ಕೊರ್ದು ಪಡೆಯಿನಂಚಿತ್ತನ ಅನುಗ್ರಹದ ಇರೆಗ್ ದೈವದ ಅನುಗ್ರಹ ಪಡೆಯಿನ ಒಂಜಿ ಈರ್ ತೆರಿಪವಳು ಕಷ್ಟದ ಟೈಮ್ ದೇವರೇ ನೆನಪು ಕಷ್ಟ ನಾಗ ದೇವರ ನೆನೆತ್ತಿ ಬೆಟ್ಟಿಗೆ ಪೋಕಂದ ಬಿಂದೇವಲ್ಲ ಐತೆ ಕ್ಷೇತ್ರ ಯಾನೊಂದು 2-3 ಕ್ಷೇತ್ರ ಪೋಪೆ పోయినటల్ పెంకి ఎడ్డే అతను అవిడొక ప్రతి ವರ್ಷ ಅಲ್ಪ ಏನೊಂಡೋ ಕೊರೊಂದುಲ್ಲೆ ಪುದರ್ ಬುಡ್ಚಿ ಕ್ಷೇತ್ರದ ದೇವನ್ನ ಕಿಶೋರಣ್ಣ ಗೊತ್ತುಂಡು ಇತ್ತೆ ತೂಪಿನಳೆಲ್ಲ ಗೊತ್ತುಂಡು ಬಹುಸ್ ರೂಢ ನಮ್ಮ ಗ್ರಾಮ ದೇವೇರು ಜನಾರ್ದನ ದೇವೇರು ಎಂಕಲ ಬರೀಟ್ ಬಬ್ಬುಲ್ಲಿ ಎಂಕಲನೆ ಜಾಗ ಬಬ್ಬುನ ಸ್ಥಾನ ಎಂಕಲ ಆ ಜಾಗನ ಬಬ್ಬು ಬುಡು ಕೊಡ್ತಾ ಬಬ್ಬು ಜೀತ ಎಲ್ಲ ಜೀರ್ಣೋದ್ಧಾರ ಪುರಾತನ ಗಿಡ್ತ ಪುರಾತನ ಒಂದು ಒಂಜಿ ವಿಶೇಷ ಇನಿಕೋಡೆ 1 ಇಂಚಿ ಭೂಮಿ ಬಣದಂಡ ನರಮಾನಿ ಬಾರಿ ಅಂಗಲಪ್ ಮಲ್ಪೇರು ಲಡೆ ಮಲ್ತೋನೆ ಓಡೆ ಮುಟ್ಟಂಡ ದೈವದ ಕೊಡಿಯೇ ಭೂಮಿಗೆ ನ್ಯಾಯ ಆಪಿನುಂಡು ಅಂಚಿನಡ ಆತ ಭೂಮಿನ ಬಬ್ಬುಗೆ ಬುಡುಕೊರುಂದಂಡ ಬಬ್ಬುನ ಮಿತ್ತು ನಿಕ್ಲಿಗೆ ಏತ್ ಭಕ್ತಿ ರಡ್ಡನೆತ್ತ ಬಬ್ಬುನ ಕಾರ್ಣಿಕ ಆಯನ ಆತ ಕಾರ್ಣಿಕ ಇತ್ತಿನೆಡ್ದಾವರ ಆರ್ನ ಅನುಗ್ರಹ ಇತ್ತೆ ಬಬ್ಬು ಸ್ವಾಮಿನ ಆತ ಅನುಗ್ರಹ ಇತ್ತಿನೆಡ್ದಾವರ ನಿಕುಲು ಆತ ಭೂಮಿನ ಬುಡುಕೊರಿಯದು ನಿಕುಲು ಬುಡುಕೊರ್ಪಿನ ನಿಸ್ಪೃಹ ಗುಣ ಇತ್ತಿನೆಟ್ಟಾದ್ರೆ ಬಬ್ಬು ಸ್ವಾಮಿನ ಅನುಗ್ರಹ ನಿಕ್ಲೆ ಅತೆ ಅವಮಾನ ಗಿಡ್ತದ ಪ್ರಶ್ನೆ ಬರಬಾರ್ದು ಗಿಡ್ತದಾನ ಡಿಸೆಂಬರ್ ಬ್ರಹ್ಮಕಲಶ ಅಂತ ಇತ್ತನೆಂಗಲ್ಲ ಹೆಂಗಲ್ಲ ಬಜೆಟ್ಲ ಆತಂದ್ರೆ ಒಂದು ದುಡ್ಲ ಇದನ್ನು ಸರ್ಕಾರ ಬೊಕ್ಕಿತ್ತ ಡೊನೇಷನ್ದಲ್ಲಿ ಏನದ ಹೆಂಗಲು ಅವಿತ್ತೆ ಅವ್ ನನ್ನ ಪಕ್ಕ ಆಪಿನಕ್ಕ ಇಜ್ಜಿ ಒಂದಾನ ಮುಟ್ಟ ಪಕ್ಕ ಅಂಚನೆ ಹೆಂಗಲೆ ಮೂಲನಾಗ ದೇವರಿಂಗಲ್ಲ ಪಳ್ಳಿ ಅಡೆಗೆ ಹೆಂಗಲು ಏನಾಯ್ತ ಭಯಂಕರ
ಅಡೆ ಪೋಪೆ ವರ್ಷ ಸೈನ ಉಂಡು ಕೊರ್ಪ ಅವಳು ಜೀರ್ಣೋದ್ಧಾರ ಮಲ್ತದ ನಾಗಮಂಡಲ ಮಲ್ಪ ಎಂಕುಲು ಒಂಜೇ ವರ್ಷ ಆತೀನಿ ಅವಡೊಕ್ಕ ಮಲ್ಲಿಜ್ ಬಂತಿರ ಪೊನ್ನ ಒಂಜಿ ವರ್ಷ ಅಂಡೆಯೇ ಬಂತು ಜೀರ್ಣೋದ್ಧಾರ ಮಲ್ತಿನ್ಬೇಕು ಅಲ್ತವಕ್ಕ ನಮ್ಮ ದೇವದೇವಿಯರು ಏರ್ ಪಂಡಲ ಯಾ ನಮ್ಮಡ ಈನಾಪುಂಡ ಕೊರ್ಪ ದೊಡ್ಡ ಆಜಿಡ ಪೂ ಆಜಿಡ ಅನ್ನದಾನೋಗು ಏನಾಡಲ್ಲ ಕೇನ್ನಾಗ ನಮ್ಮ ಒಂದು ಕಷ್ಟದ ಬಾರಿ ಯಾನ ಮಿಡ್ಲು ಬಾರಿ ಬಂಗೋಡುತ್ತೆ ಬಂಗೋಡು ಪುರ ಟೈಮ್ ದೇವ್ರ ನೆನೆ ಕ್ಷೇತ್ರ ಪುರ ಕೈ ನಮ್ಮ ಕೊರ್ಪೆ ಬನ್ನಿವಕ್ಕ ನಮ್ಮ ಒಂಚೂರು ಮಿತ್ ಬತ್ತ ಈರ ಪಂಡ ಈರ್ನ ಸುಖದ ಘಟನೆಲ್ಲ ಕಷ್ಟದ ಘಟನೆಲ್ಲ ಅವು ಈರು ಪಿದೆ ಪಣ್ಪುಜಾರೆ ಅವು ಈರ್ನ ಜೀವನಗ ಅನುಭವ ಉಂಟು ಮಾತಿರಲ್ಲ ಅವೇನೀರ ಅಂಚ ಆಯಿನೆಡ್ದ ಆವರಣ ಇನಿಕ್ಕಲ ದೈವದೇವರು ಕೇಂಡೆ ದೈವದೇವರನ್ನ ಕೊಡಿಯಡಿಟ್ಟು ಕೇಂಡಿನಪ್ಪಕ್ಕೆ ಈರ್ನ ಸಹಕಾರ ಮಲ್ತೊಂದುಳ್ಳಾರ ಬೊಕ್ಕ ಈ ಕಲಾವಿದರ್ನ ಬಗೆಟ್ ಕಲಾವಿದರು ದೈವದ ಕಲಾವಿದರ್ನ ಬಗೆಟ್ ಈರೆಗ್ ಈರು ಎಂಚಿನ ಹಾಕ್ಲೆ ಪನ್ನರ ಇಚ್ಛ ಪಡೆಪಾರ ಕಲಾವಿದರು ಪನ್ನ ಕಲಾವಿದರಿಗೆ ಬೇತೆ ಉದ್ಯೋಗ ಇಜ್ಜತೆ ಅತ್ತ ದೈವದ ಕಲಾವಿದರ್ನ ಇರ್ ನಿಕುಲ್ ಮಸ್ತ್ ಖರ್ಚು ಮಲ್ಪಾರ ದೈವದ ಕೊಡಿಯಡಿತ ಚಾಕಿರ್ದಕ್ಲೆ ಈರು ಕೊರು ಪನುಡಾಯಿನಂಚಿತ್ತಿನ ಒಂಜಿ ದಾದ ಪಾಠ ದಾದ ಎಂಚ ಇಪ್ಪೊಡೊಂದಿರ ಪನ್ಪ ಅತ್ತ ಅಕುಲು ಎಂಚ ಇಪ್ಪೊಡೊಂದಿರ ಮನಸ್ಸು ಇಪ್ಪುಂಡು ಅವು ನಮ್ಮ ಪಂಡಾಗಲಿ ಎಡ್ಡೆಲ ಒಂದು ಹಿಂಗೆ ಸಮಾಪಿಸಿ ಬಂತದೆ ಅವು ದೇಪನ್ನಗ ಪೂರಗುಲ್ಲ ಎನ್ನ ದೋಸ್ತಿನಗುಲು ನಾಲ್ಕೇದಗುಲಾಡು ಮದಿಪ್ದಗುಲಾಡು ಮೇರೆನ್ನ ಎನ್ನ ಇತ್ತೆ ಇಡೇ ಬರ್ರೆ ಕಿಶೋರಣ್ಣ ಎತ್ತ ವರ್ಷ ದೋಸ್ತಿ ಆರು ಹೆಚ್ಚುವಲ್ಲಿ ಯಾನು ಮದಿಪ್ ಹೋಲ್ ಪನ್ಪೆ ಹೆಂಗೆ ದುಡ್ಡೇ ಪನ್ಪೆ ಮನ್ಪಂದೆ ಕುಲ್ಲೆ ಯಾನು ಕಲೆ ಮದಿಪ್ ಬಂದು ಹೋಪೆನ್ ಅಂಚ ಪುರ ಉಂಡು ಕೆಲವರು ನಲ್ಕಿದಗುಲ್ ನೋಡು ಕ್ಲೋಸ್ ಉಳ್ಳೇರು ಅಗುಲ್ಲ ಬಂದ್ಬಿಡಿ ದಿನೇಶ ನೀರು ಕೊರನೇ ಬಸ್ ಹೋಪೆ ಮಾರೆ ಇದ ಪನ ಹತ್ತು ಬೊಂಬೆ ಬನ್ನ ಪುರ ಅವು ಬಾಂಧವ್ಯ ಎಂಚ ಬನ್ನಾಗ ಮೇರೆ ಬೊಂಬೆ ಪನ್ನಾಗ ಮೇರ್ನ ಇಲ್ಲ ಪೋಪಿನ ಕಮ್ಮಿ ಅಕ್ಕಳಿಗೆ ಓಳು ಮೇರೆ ವ್ಯವಸ್ಥೆ ಮಲ್ತುಕೊರ್ ಅವಳು ಜೆಪ್ಪುನೆ ಅಕ್ಕಲನೊಟ್ಟಿಗೆ ಜೆಪ್ಪುನು ಅಕ್ಕಲ ಏನೇ ತಿರ್ಗವನು ಅಕ್ಕಲು 10 ದಿನ ಪಡು 15 ದಿನ ಪಡು ಬಕ್ಕ ಅಕ್ಕಲೇನೆ ರೈಲ್ವೆ ಕಂಡ ಟ್ರೈನ್ಗೆ ಬಸ್ ಕಂಡ ಬಸ್ ಮಿಸಸ್ ಕೇನು ಯಾಪ ಇಲ್ಲ ಬರ್ರೆ ಐದು ಬೊಕ್ಕ ಅಂಡೆ ಇಲ್ಲ ಪಾರೆ ಅವು ಅಕ್ಕಲೊಟ್ಟಿಗೆ ಅಂಚಿತ್ತಿನ ಒಂಜಿ ಬಾಂಧವ್ಯ ಇನಿ ಒಲಿದ ಇತ ಒವೇ ಜಾತಿದ ಅಕ್ಕಲು ದೈವಾರಾಧನೆ ಬುಡ್ಲೆ ಸಿನಿಮಾ ರಂಗದ ಕುಲು ಪರ ನಾಟಕ ಕಲಾವಿದರ ನಕಲು ಮಾತ ಅವೇ ಇರೇ ಪಣಪನ ದಿನೇಶಣ್ಣ ಈರು ದಂಡದ ರಾಜ್ಯಕ್ಕೆ ಬತ್ತಿನ ಅಕ್ಕಲಿಗೆ ಅಕ್ಕಲನೊಟ್ಟಿಗೆ ಒಂಜಿ ಪಲಯ ಲೆಕ್ಕ ನೆಗ್ಯ ಲೆಕ್ಕ ತಮ್ಮ ಲೆಕ್ಕ ಕುಂತೊಂದು ಈರು ಅಕ್ಕಲನೊಟ್ಟಿಗೆ ಉಲ್ಲ ಈರು ಊರುಗು ಬನ್ನಾಗ ಕಲಾವಿದರು ಇಂಚೆತ್ತಂಡು ಎಡ್ಡೆತ್ತಂಡು ಒಂಜಿ ತಪ್ಪುಲು ಸಹಜತೆ ಈ ಮುಖೇನ ಇರೋಗೊಂಜಿ ಅವಕಾಶ ಸಾವಿರ ಜನ ತೂಪೇರು ಈರ್ನ ಒಂಜಿ ದಾದ ಪಣ್ಪರ ಓಲ ಒಂಜಿ ನೇಮ ಗೊರ್ಪೇರು ಪೂರಗುಲ ಶ್ರೀಮಂತ ಪೂಜೇರು ಒಂತೆ ಪಾಪ ತಗಲಿಗೆ ಒಂತೆ ದುಡ್ಡು ಇಜ್ಜಿಡ ಈ ಕೋಲಗಡ್ನಗಲಿ ಬಂದ್ಬಿನಿ ಅಗಲಿತೆ ಒಂತೆ ಕಮ್ಮಿ ಬಂದೋಡು ದೇವನ್ನ ಅಗಳ ನೇಮ ಕೊರ್ರೆ ಉಂಡು ವರ್ಷಲ ದುಡ್ಡು ಪೂಜಿ ಮುಗುಲು ಆತ ಈತ ರೇಟ್ ಒಂಚೂರು ಇತ್ತದ ಕೊರೋನಾದ ಇತ್ತದ ಪೊಸಿಷನ್ ಆತ ಪೂರ ಕೊರ್ರೆ ಪೂಜಿ ಏನಾಗ ಕೋಲಕಟ್ನಕುಲಂದತ್ತ ಇಡೀ ಕಸಬು ತಗೋಲ್ಲ ಐಟ್ ಮಾತಿಲ್ಲ ಪೂರಗೊಲ್ಲ ದೇವನಂತ ಕಮ್ಮಿ ಬಂದ ಎಂಗಳ ಇದು ಕೊರ್ರೆ ಸಾಧ್ಯ ಮಲ್ಪ ಅದಕ್ಕಾಗಲು ಒತ್ತು ನೋಡು ಎಂಕೋ ಅದಕ್ಕೆ ಪೂರಕ್ಕೆ ಬೊಂಬೆದಾಡ ಕೊರ್ರೆ ನೋಡ್ದಾಗಲಿ ಇತ್ತಿತ್ತ ಪೊಸಿಷನ್ ಹಂಚೋಂಡತೆ ನಾನು ಏರ್ತಿಗಳ ಪನ್ಪು ಎದುರೇ ಬನ್ಪಾಗಲಿ ಇರೇ ಗೊತ್ತು ನಮ್ಮ ಪಿರೋಡ್ ಬನ್ಪಿ ಎದುರೇ ಬನ್ಪಿನಿ ಇತ್ತ ಬಾಂಬೆ ಇತ್ತ ಮುಲ್ತು ದೋಷಕ್ಕೆ ಪರ ಬೊಂಬೆ ಬರೋಂದಿತ್ತೇರು ನಾಲ್ಕು ಮಗು ನಾಲ್ಕು ಆಗಲೇ ನಾನೇ ಉಂತೊಂದಿತ್ತೀನಿ ಪ್ರತಿ ಒಂಜಿ ಕೊಡ್ಲ ಇತ್ತ ತೂಂದು ಪಿರೋಗು ಆಗಲೇ ಗೊತ್ತು ನನ್ನ ದಿನಚರಣೆ ಉಂತಾದಿ ನಂದು ಪುದರ್ ಬಿಡಿ ಮಸ್ತ್ ಜನ ನಮ್ಮ ಹೆಂಗೆ ಬಂದ್ಪೇರು ದಿನಚರಣೆ ಈ ಕೊರನಾಗಿತ್ತು ನಂದು ಅಂಚ ಪೂರಗಲೇ ಬಂಡ ಆಪುಜಿ ಜೊತೆ ಅಂಚ ಪೂರ ಒಂಜಿ ಪೂರಗಳ ವಿನಂತಿ ಬಲ್ಪುನು ವಿನಂತಿ ಬಣ್ಪನೆ ನಿಕುಲು ಇತ್ತಿನ ಅಕುಲು ಕೊರೋನಾವಿನ ದೆತ್ತೊಂದು ನನ್ನ ದಾಂತಿನ ಅಕಲೆಗೆ ನಿಕುಲು ಆಯಿನಾಥ ಸಹಕಾರ ಮಾಡ್ಬಿಡು ದೇವೇರ್ಲ ಮೆಚ್ಚಿರು ದೇವೇರ್ ಮೆಚ್ಚುಲಕ್ಕೆ ಕೆಲಸ ಮಾಡ್ಕೊಳ್ಳಿ ಯಾನೊಂಜಿ ಕಡೆ ಪಂತಿನುಂಡು ಅವಲೊಂಜಿ ಸರ್ತಿ ನಮ್ಮ ಮೇರೆ ಗೊತ್ತುಂಡು ನಮ್ಮ ಸುರತ್ಕಲ್ದ ಒಂಜಿ ಧರ್ಮನೇಮದ ಯಾನ್ ಪುದರ್ ಬಣ್ಪುಜಿ ಒಂಜಿ ಕಡೆ ಪಂಡ್ರೆಂಡು ಎಂಚೆಕೆಂಡ ಮೇರಡ ಪೋರ್ತಿನಾತುಂಡು ನಿಕ್ಲು ದೆತ್ತೊನ್ಲೆ ಆಂಡ ದೆತ್ತೊನ್ನಂಚಿತ್ತಿನ ಪನವು ನಿಕ್ಲೆ ಜೀರ್ಣೆ ಅವು ಅರ್ಥ ನಮ್ಮ ದೆತ್ತೊನ್ನಂಚಿತ್ತಿನ ಪನವು ಜೀರ್ಣೆ ಅವು ಕೊರ್ಪೇರೆ ಪಂಡದ ಒಟ್ಟು ನೇಮನಗ ನಮ್ಮ ದೈವದ ಪಟ್ಟಿ ಕೊರ್ಪ ಸಾಮಾನ್ದಪ್ಪ ಅಥವಾ ಬೋಡ್ತಿನ ವ್ಯವಸ್ಥೆ ಐಟ್ಲ ಸೂಕ್ಷ್ಮತೆ ಕಂತ ದೈವನ ಹಾಲ್ ಮಲ್ಪುನು ದಕ್ಕುನು ಅವಿನ ಮನದಾನೆ ಕೆಲವು ಕಡೆ ನಮ್ಮ ತೂಪ ಆ ಸೀಸನ್ ಪೊಡ್ತು ಮಲ್ಲಿಗೆಗೆ ಒಂಜಿ 6,000 ರೂಪಾಯಿ ರೇಟ್ ಇತ್ತಿನ ಉಂಟು ನಾನು ತೂತಿ ಅಂತ ಕಣ್ಣಾರೆ ತೂತಿನ ಅನುಭವನ ಬಂದ್ಬಿನಿ ಪಟ್ಟಿ ಬೇರೆನ ಬರೀಪೇರೆ 30 ಮಲ್ಲಿಗೆ 40 ಮಲ್ಲಿಗೆ 50 ಮಲ್ಲಿಗೆ ಮಲ್ಲಿಗೆ ಪಿಂಗಾರ 200 ಪಾಲೆ 300 ಪಾಲೆ ಪಿಂಗಾರ ಬೋಡಾಯಿನೇ ಉಪಯೋಗಿಸ್ತಾರ ಅವೇನು ನಮ್ಮ ಬೊಡ್ಚಿಂದ ಬನ್ಪಜ ಅಂಡ ಮನದಾನಿ ನೇಮ ಕೈದಾದ ತೂನಗ ಆ ಸಾನದ ಉಲ ಇರ್ದೆ ಆ ಕೊಡಿಯಡಿತ ಅಡಿಟ್ಟು
ಪತ್ತಿರುವಾಟಿ ಮಲ್ಲಿಗೆ ಕಪ್ಪಾದ ಆಲಾದ ಪೋತು ಅಂಚಾರ ಸರಿಯಾದ ವಿನಿಯೋಗಿಸವಡೆ ದೈವಗ ಪಾಡೆ ಏರ್ಲ ಪಾಡೆ ಅವು ಆಲಾದ ಪೋತಿನ ತೂನಾಗ ನಮಕ್ ಬೇಜಾರಾಪುಣು ಉಂಜಟ್ಟಿಗೆ 1,000 ರೂಪಾಯಿ 1,200 ರೂಪಾಯಿ ಕೊಡ್ತು ಕನ್ನಿನ ಮಲ್ಲಿಗೆ ಅವರಿ ಭಕ್ತೆ ಕಂತ ಚಾಕಿರ್ದ ಕುಲ್ಲ ಅಂಚೆನ ಓಲ್ಲ ಅಡಿಟ್ ದೀಪ ನೆನಪು ಪೂಜೆ ಬರಿತಿನ ಪಟ್ಟೆ ಕಂತು ಜಿಡ ಕೊಡಿಯಡಿಟ್ಟು ಕೊರ್ಪೇರು ಏರ್ಲ ಕಂತಿನ ಸತ ಕೊಡಿಯಡಿಟ್ಟು ಕೊರ್ಪೇರು ಕೊಡಿಯಡಿಟ್ಟು ಕೊರ್ನೆ ಮಲ್ಲಿಗೆ ಇಲ್ಲದ ಲೆಕ್ಕೊಡು ಬತ್ತಿನ ಮಲ್ಲಿಗೆ ಅಂಚೆ ನೆಪ್ಪುಂಡು ಕುಡೋರು ಏರ್ಲ ಬರ್ಪೆ ಭಕ್ತಿ ಐನಟ್ಟಿ ಮಲ್ಲಿಗೆ ಕಂತು ಕೊರ್ಪೆ ಅವೇನು ಕೊಡೋದು ಬೇತೆಕ್ಕು ವಿನಿಯೋಗಿಸ್ತಾರೆ ಈ ಇಲ್ಲದ ಕಂದಿನ 40-50 ಮಲ್ಲಿಗೆ ಇಟ್ಟೇನಿ ನೆನಪೇ ಇಂಚಾದು ಹಾಳು ಮಲ್ಪೆ ಪಟ್ಟಿಡ್ ಬರೀತಿನ ಕಂತ ಜಿಡ್ಲದ ಎಂಕಲೆ ದೋಷ ಅರ್ಪಣ ಅಂಚೆ ಪೋಡಿ ಅವಲ ಪಟ್ಟಿಡ್ ಬರೀತಿನ ಕಂತ ಜರ ಬಂದೆ ಕಿಶೋರನ ದಾದ ಬನ್ಪಾರ ನಮ್ಮ ಈ ಯಾನ್ ಈತೆ ಬಂದ್ಪಿನಿ ಈ ಬೊಂಬೈದ ಕುಲಪ್ಪರೆ ಊರ್ದ ಕುಲಪ್ಪರೆ ಮಸ್ತ್ ಕಷ್ಟಕರವಾದ ಪರಿಸ್ಥಿತಿ ನಮ್ಮ ಇನ್ನಿತ್ತು ಉಲ್ಲ ಈ ಬೊಂಬೈಡೆ ಈ ಎನ್ನ ಅನುಭವ ಒಂಜಿ ಕೆಲವು ಹೋಟೆಲ್ ಮಲ್ದೇರು ಪಾಪ ಒಯ್ತ ಮಿತ್ತು ಮಲ್ದೇರು ಬನ್ನಾಗ ದೈವದ ಒಂಜಿ ನುಡಿತ ಮಿತ್ತು ಯಾನ್ ಇಂಚಿನ ಹೋಟೆಲ್ ಮಲ್ತೊಂದುಲ್ಲೆ ದಾದ ಮಲ್ಪುವ ದೈವ ಪಂಡ ಇರು ಮಲ್ಪುಲೆ ಪಂಡ ಈಗ ಕೋಟಿಗಟ್ಲೆ ಪಾರ್ದು ಮಲ್ದಿನ ಕುಲ್ಲೇರು ಖಾಲಿ ಆ ದೈವದ ಮಿತ್ತಿತ್ತಿನ ಒಂಜಿ ನಂಬಿಕೆಡು ಬೇತೆ ಹೂ ವಿಚಾರಲೇಜಿ ಎಂಕಲ್ನ ದೈವ ಪಂಡ ಯಾನ್ ಮಲ್ಪುನೆ ಕೋಟಿಗಟ್ಲೆ ಪಾರ್ದು ಖರ್ಚು ಮಲ್ತದ ಹೋಟೆಲ್ ಮಲ್ದಿನ ಕುಲ್ಲೇರು ಆ ಹೋಟೆಲ್ ಬಂದಾತ ಬೇತೆ ಬೇತೆ ವ್ಯವಹಾರ ಮಲ್ದಿನ ಕುಲ್ಲೇರು ಪೂರ ಬಂದಾತನು ಅಕುಲು ನಂಬಿನ ಆ ನಂಬಿಕೆ ಹಾಲಾವದಿನಲ್ಕ ನಮ್ಮ ದೈವ ದೇವೇರೆ ಅಥವಾ ಒಂದು ನಾಗಾರಾಧನಪ ಪಿತ್ರ ಆರಾಧನಪ ಒಂದು ಪೂರ ಸರ್ವಶಕ್ತಿಲು ಈ ಕೊರೋನಾ ಪನ್ಪಿಚ್ಚಿತ್ತ ಒಂಜಿ ಸೀಕಿನ ಸಂಪೂರ್ಣವಾದ ಗುಣಮಲ್ಪಾದೆ ಆ ವ್ಯವಹಾರ ಪುನರಪಿ ಚಾಲಾದೆ ನಮ್ಮ ಈ ಊರ್ದ ನಂದಾಲ ದೈವೋಲಿತ್ತಿನ ನಂದಾದೀಪ ಪೊತ್ತು ನಲ್ಕ ಅನುಗ್ರಹ ಆವೋಡು ಆ ದೈವ ದೇವರ ಅನುಗ್ರಹ ನಮ್ಮ ಊರ್ದ ಕಲೆಗ್ಲ ಬೊಂಬೈದ ಕಲೆಗ್ಲ ಪರ ಊರ್ದ ಏಲಕಡಲ ಅಪ್ಪೆ ತಿಕ್ಕಿತ್ತಿನ ಕಲೆಗ್ಲ ಅನುಗ್ರಹ ಪರಿಪೂರ್ಣ ತಿಕ್ಕದು ಅಂಚಿನ ಬಾಧಗನನ ಬರಂದೆ ಸಂಪೂರ್ಣವಾದ ಅನುಗ್ರಹ ದೈವ ದೇವರನ್ನ ತಿಕ್ಕೋಡು ಬಂದು ನಮ್ಮ ಪ್ರಾರ್ಥನೆ ಮಾಡ್ತಾರೆ ದಿನೇಶಣ್ಣ ఒక కిషోరಣ್ಣ కొంచెం అద్భుతమైన చెత్తన విచారం నమ్మలే ತುಳಿಪತ್ತನ ದಂಡದ ರಾಜ್ಯಡು ಇನಿ ಬೆಂದದು ಸಮಾಜಗೂ ಸಂದೈತ ಮಲ್ಪನಂಚಿತ್ತಿನ ಕೊಡುಗೈ ದಾನಿಲೆಗೆ ನಮ್ಮೊಂಜಿ ದೈವದ ಚಾಕಿರಿ ಮಲ್ಪನಕಲಾದ ನಮ್ಮ ಸತ್ಯುಳ್ಳ ನಟ್ಟು ನೀತೆ ನಿಖಲೆ ಗುಂಡದ ಪೆಟ್ಟು ನಾಟಂದಿನಕ ನಿಖಲೆಗೆ ಆ ಸೀಕ ಸಂಕಟಲು ಕಬ್ಬಿಯಂದಿನಕ ಒವೇ ರೀತಿದ ಪೂರ ದೂರ ಬೋದು ನಿಖಲ್ನ ವ್ಯವಹಾರ ಪರಿಪೂರ್ಣವಾದ ಸಂಪನ್ನವಾದ ಬಂಜಿದ ಪಡಿಕ ಕೊರತೆಜ್ಜಂದಕ ನನ ಕುಡಲಾತ್ ದೈವ ದೇವರನ್ನ ಕೋಡಿಯಡಿಟ್ಟು ನ್ಯಾಯೋಚಿತವಾಯಿನಂಚೆತ್ತನ ಸೇವೆ ನ್ಯಾಯೋಚಿತವಾಯಿನಂಚೆತ್ತನ ಸೇವೆಗೆ ನಿಖಲ್ನ ಆ ಪಣವು ಸದ್ವಿನಿಯೋಗ ಆಪಲಕ ದೈವಾನುಗ್ರಹ ಇಪ್ಪಡೆ ಪಣಪನಂಚಿತ್ತನ ಪ್ರಾರ್ಥನೆ ನಿಖಲ್ ಮಲ್ತೊಂದುಳ್ಳರೆ ದಿನೇಶನ್ನ ಯಾನ್ ಇರಡ ವಿನಂತಿ ಮಲ್ಪನೈತೆ ದಂಡದ ರಾಜ್ಯೋಡಾದಿಪ್ಪು ವಿದಯುದ ಕ್ರೀಡಾದಿಪ್ಪು ಮಸ್ತ್ ಜನಟ ಈರಿನಂಜಿ ಸಂಪರ್ಕೊಂಡು ದಯಕೆಂಡ ಈರು ಕೊರ್ತುನೇ ಉಂಡು ಒಂಜಾತಿ ಸಂಕಷ್ಟದ ಸಂದರ್ಭಡು ಮಾತೆರೆಗಲ ಒಂಜಿ ಅನುಕೂಲ ಆಪನಂಚಿತ್ತಿನ ಒಂಜಿ ಯೋಜನೆಗಿರು ಕೈಪಾಡಿ ಎರಡ ಖಂಡಿತವಾದ ಲಾಕಲ್ನ ಬೆರಿತಾಂಗಿರಾಗಿ ಇಪ್ಪುಂಡು ಯಾನಿರಡ ವಿನಂತಿ ಮಲ್ಪನೈತೆ ತುಳುನಾಡದ ಮಾತ ದೈವಾರಾಧಕರನ್ನು ಒಂಜೇ ಕುಬಲಡಿ ಕನಪನಂಚಿತ್ತನ ಕೆಲಸ ಅವರು ನಮ ಉದೇನು ಸರಕಾರಗೂ ತುಳುನಾಡದ ದೈವಾರಾಧನೆದ ಬಗ್ಗೆ ಮನವರಿಕೆ ಮಲ್ಪನಂಚಿತ್ತನ ಕೆಲಸ ಅವಡು ಇನ್ನು ಸರ್ಕಾರದ ಪ್ರತಿನಿಧಿ ಆದ್ಲ ಯಾನೊಂಜಿ ಪಣಪನೆ ದೈವದ ಕಲಾವಿದೆ ಆದ ಪಣಪನೆ ಕೆಲಸ ಅವಡ್ನ ಮಾಡ ಐತ ಒಟ್ಟಿಗೆ ಈ ಒಂಜಿ ದೈವಾರಾಧನ ಕ್ಷೇತ್ರಗೂ ನ್ಯಾಯ ಒದಗಿಸವನ ಕೆಲಸ ಬಂಡ ಇನ್ನು ತುಳು ನೆಕ್ಕೊಂಜಿ ಸರಿಯಾಯಿನ ಅಕಾಡೆಮಿ ಇಚ್ಚಿ ನೆಕ್ಕ ಸರಿಯಾಯಿನ ನೀತಿ ನಿಬಂಧನೆ ಇಚ್ಚಿ ನೆಕ್ಕೊಂಜಿ ಅಕಾಡೆಮಿ ಮಾಡಿ ಒಕ್ಕ ಕಲಾವಿದರಿಗೆ ಭದ್ರತೆ ಇಚ್ಚಿ ಈ ಒಂಜಿ ಕೆಲಸಗೂ ನಿಖಲು ಇತ್ತೆ ಇರು ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ಆದುಲ್ಲ ಕುಂಜ ಪೀಟೋಡು ಆ ಕಷ್ಟ ಸುಖ ಅನುಭವ ಇತ್ತಿನ ಕುಲಿಯಡ ಅವು ಬಾರಿ ಸುಲಭ ಆಪುಂಡು ಈರ್ನ ಕಾಲೋಡೆ ಒಂದು ಆನಂದ ಅಂಡ ಈರ್ನ ಅಧ್ಯಕ್ಷ ಅವಧಿಡ ಆನಂದ ಅಂಡ ಒಂದು ಖಂಡಿತವಾದ್ಲ ಕೋಡಿ ಮುಟ್ಟುಂಡು ಮಿತ್ತಿಗೆ ಏರು ಬರ್ಪೇರೆ ಏರು ಕುಲ್ವೇರು ಬಂದು ಖಂಡಿತವಾದ್ಲ ಗೊತ್ತೊಂಚಿ ಅಂಚಿತ್ತನೇ ಕಷ್ಟ ಸುಖೋಟ ಅನುಭವ ಇತ್ತಿನ ಕುಲಿ ಅಂದಾಂಡ ಐ ಮಲ್ಪರೆ ಪ್ರಯತ್ನ ಬರ್ವೆ ಅನುಭವದ ಅಂತಿನ ಕುಲಿ ಎರಡ ಆಯ್ತಾ ಕಷ್ಟನದಾದಜ್ಜಿ ಸುಖದಾದಂದು ಗೊತ್ತೇ ಇಜ್ಜಿಡ ಅನುಭವದ ಅಂತಿನ ಕುಲ ಆ ಪೀಟೋಡು ಕುಲಿಯರನ್ನಾಂಡ ಖಂಡಿತವಾದ್ಲ ಒಂದು ಕೋಡಿ ಮುಟ್ಟರ ಸಾಧ್ಯತೆ ಇಜ್ಜಿ ಈರ್ನ ಈ ಅವಧಿಡೆ ಒಂದೇನು ಒಟ್ಟು ಮಲ್ತದೆ ನೆಕ್ಕೊಂಜಿ ರಾಜ್ಯ ಸರ್ಕಾರಗೂ ಮನವಿ ಮಲ್ತದೆ ಒಂದಿತ ಕೆಲಸ ಮುಂದುವರಿನಾಂಡ ಬಾರಿ ಪುರ್ಲಿತ್ತದೆ ಐಕ್ಲಾ ದೈವ ದೇವರ ಅನುಗ್ರಹ ಈ ಬಗ್ಗೆ ನಮ್ಮ ಒಂಜಾವಡು ಸತ್ಯ ರಡ್ಡನದಾದ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಅವಳು ಅವು ಎನ್ಮನೆ ಪರಿಚ್ಛೇದಗೂ ಸೇರಡು ಸತ್ಯ ನೆಕ್ ನಿಖಲ್ನಂಜಿನ ದಂಡದ ರಾಜ್ಯದ ಕುಲ್ಲ ವಿದಯೂರ್ದ ಕುಲ್ಲ ಇಡೀ ನಮ್ಮ ತುಳುವೆ ಮಾತ ಒಟ್ಟಾದ ಸರಕಾರಕ್ಕೆ ಮನವರಿಕೆ ಮಲ್ಪನಂಚಿತ್ತನೆ ಕೆಲಸ ನಮ್ಮರ್ದಾವಡು ಮಾತ ವೀಕ್ಷಕ ಬಂಧುಳ್ನ ಪರವಾದ ಇನಿ ದೆಪ್ಪುನಿಗುತ್ತು ಕಿಶೋರ ಶೆಟ್ಟರಿಗೆ ಅಂಜನೆ ದಿನೇಶ್ ಶೆಟ್ಟಿ ಕಾಪು ಕಲ್ಯಾಣಿಕ್ಲೆಗೆ ಮಲ್ಲ ಕೃತಜ್ಞತೆದ ಸೋಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳ
ಅಸಂಖ್ಯ ವೀಕ್ಷಕ ಬಂಧುಗಳು ನಮ್ಮ ನೆಟ್ಟು ತೋಂದುಳಿರ ಐತ ಬಗೆಟ್ ನಮ್ಮ ತೋಂದುಳ್ಳ ಉಮೇಶ್ ಚಿಕ್ಕಮಗಳೂರು, ನಿಖಿಲ್ ಸಾಲ್ಯಾನ್, ಸಂಧ್ಯಾ ಶಾಲಿನಿ, ವಿಶಾಂತ್ ಪೂಜಾರಿ, ನಿಖಿಲ್ ಸಾಲ್ಯಾನ್, ಅಂಜನೆ ಸಂತೋಷ್ ಕುಮಾರ್, ಬೊಕ್ಕ ನಿತೇಶ್ ದೇವಾಡಿಗ, ಶಾಂತರಾಮ್ ತೋಂದುಳ್ಳೆರೆ, ಉಮೇಶ್ ವಿ ಶೆಟ್ಟಿ ತೋಂದುಳ್ಳೆರೆ, ಅಂಚನೆ ನಂಗೆ ಸಂದೀಪ್ ಸದಾಶಿವ ತೋಂದುಳ್ಳೆರೆ, ಸುರೇಶ್ ಶೆಟ್ಟಿ ತೋಂದುಳ್ಳೆರೆ, ಆರ್ ದುಬೈರ್ದು ತೋಂದುಳ್ಳೆರೆ, ನಿಖಿಲ್ ಪೂಜಾರಿ ತೋಂದುಳ್ಳೆರೆ, ಚಿತ್ತರಂಜನ್ ಶೆಟ್ಟಿ, ಸುಕೇಶ್ ಮುಂಬಾಯಿ, ನಂದರಿಕೆ ನಾರಾಯಣ್ ಶೆಟ್ಟಿ ತೋಂದುಳ್ಳೆರೆ, ಮೋಹನ್ ಕೊಪ್ಪಲ ತೋಂದುಳ್ಳೆರೆ, ದಿನಕರ ಪಚ್ಚನಾಡಿ ತೋಂದುಳ್ಳೆರೆ, ಸಂದೀಪ್ ದೀಪು ತೋಂದುಳ್ಳೆರೆ, ಅಭಿಲಾಷ್ ಚೌಟ ಕೊಡಿಪಾಡಿ ಬಾಳಿಕೆ ತೋಂದುಳ್ಳೆರೆ, ಶಶಾಂಕ್ ಪೂಜಾರಿ ತೋಂದುಳ್ಳೆರೆ, ಶರತ್ ಶೆಟ್ಟಿ ತೋಂದುಳ್ಳೆರೆ, ನಿತಿನ್ ಬಿ ಸಾಲ್ಯಾನ್ ತೋಂದುಳ್ಳೆರೆ, ವಿನಯ್ ನೇತ್ರ ದಡ್ಡಲ್ಕಾರ್ ತೋಂದುಳ್ಳೆರೆ, ಹರೀಶ್ ಪೂಜಾರಿ ತೋಂದುಳ್ಳೆರೆ, ಸಂಧ್ಯಾ ಅಂಚನ್ ತೋಂದುಳ್ಳೆರೆ, ಕೆ ಪೇಜಾವ್ರು ತೋಂದುಳ್ಳೆರೆ, ವಿಜಯ್ ಗಣೇಶ್ ತೋಂದುಳ್ಳೆರೆ, ಪ್ರಶಾಂತ್ ಪೈ ತೋಂದುಳ್ಳೆರೆ, ವಿಶ್ವನಾಥ್ ಬಂಗೇರ ತೋಂದುಳ್ಳೆರೆ. ಮಾತ ವೀಕ್ಷಕ ಬಂದುಳ್ಳೊಂಜಿ ವಿನಂತಿ, ಮಾತಿರ್ಲ ವ್ಯಾಕ್ಸಿನೇಷನ್ ದೇತೊನ್ಲೆ ಸರಕಾರದ ನೀತಿ ನಿಯಮಾವಳಿನ ಪಾಲನೆ ಮಲ್ತೊನ್ಲೆ ಐತು ಒಟ್ಟಿಗೆ ನಿಕುಲು ಮಾತೆರಲ ಒಂಜಿ ವಿನಂತಿದಾದ ಕೆಂಡ ಕಲಾವಿದರು ನಿಕುಲು ಒಟ್ಟಾದ ನಿಖಿಲ್ನ ಪ್ರಸ್ತುತ ಸೇವಾ ಸಿಂಧು ಆ್ಯಪ್ದ ಮುಖೇನ ಸರಕಾರದ 3000 ಮೊತ್ತ ತಿಕ್ಕು ನಂಚಿತ್ತಿನ ಒಂಜಿ ವ್ಯವಸ್ಥೆಗೆ ನಿಕುಲು ಅರ್ಜಿ ಪಾಡ್ಲೆ ನಿಖಿಲಿಗೆ ಕಷ್ಟಾಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಸಂಪರ್ಕ ಮಲ್ಪಲೆ ಎಂಕ್ಲಿರ್ದು ಏತು ಸಾಧ್ಯ ಆತ ಎಂಕುಲು ಸಹಕಾರ ಮಲ್ಪ ಎಂಕಲ್ನ ಅಕಾಡೆಮಿಡ್ ಗೌರವಾನ್ವಿತ ಅಕಾಡೆಮಿದ ಸದಸ್ಯರಾನಂಚಿತ್ತನ ನರೇಂದ್ರ ಕೆರೆಕಾಡು ಅಂಚನೆ ಎಂಕಲ್ನ ಗೌರವಾನ್ವಿತ ನಮಕ್ ಚೇತಕ್ ಪೂಜಾರಿ ಅಂಚನೆ ನಿಟ್ಟೆ ಶಶಿಧರ್ ಶೆಟ್ರ್ ಅಂಚನೆ ನಾಗೇಶ್ ಕುಲಾಲ್ ಬೊಕ್ಕ ಎಂಕಲ್ನ ಅವಳು ಅರ್ಜಿ ಪಾಡ್ರೆ ಸಹಕಾರ ಮಲ್ಪನಂಚಿತ್ತನ ಎಂಕಲ್ನ ಮಾತಾ ಸಿಬ್ಬಂದಿಲು ಅಂಚನೆ ಕಾರ್ತಿಕ್ ಗಂಧಕಾಡು ಮೊಕಲ್ಪುರ ಉಚಿತವಾದ ಕರೆ ಮಲ್ತದ ಅರ್ಜಿ ದೆತ್ತೊಂದು ಅರ್ಜಿ ಪಾಡ್ನಂಚಿತ್ತಿನ ಸಹಕಾರ ಮಲ್ತೊಂದುಳ್ಳೆರೆ ಪ್ರಸ್ತುತ ಜಿಲ್ಲಾಡಳಿತಗೆ ಅನ್ನು ಕರೆ ಮಾಡ್ತದೆ ಅಂಚನೆ ಸರ್ಕಾರಕ್ಕೂ ಕರೆ ಮಲ್ತದೆ ಮಾತ CSC ಸೆಂಟರ್ ಓಪನ್ ದಿವಡು ಆಧಾರ್ ಕಾರ್ಡ್ ವ್ಯತ್ಯಾಸತ್ತನ್ನು ತಿದ್ದುಪಡಿ ಮಲ್ಪರೆ ಸಹಕಾರ ಮಲ್ಪೊಡೊಂದು ಪಂತೆ ಎಲ್ಲೆಡ್ದು ఒక ಹೆಚ್ಚಿನ CSC ಸೆಂಟರ್ಲು ಓಪನ್ ಆಪುಂಡು ನಿಖಿಲ್ನ ಆಧಾರ್ನ ತಿದ್ದುಪಡಿ ಮಲ್ಪೊಡು ಎಂಕಲು ವಿನಂತಿ ಮಲ್ತಿನಕ್ಕೆ ಗೌರವಾನ್ವಿತ ನಮ್ಮ ಸಂಸ್ಕೃತಿ ಸಚಿವರಾದಿಪ್ಪು ಅತ್ತಂಡ ಎಂಕಲ ನಿರ್ದೇಶಕರು ಸೂಚನೆ ಕೊಡ್ತೇರಿ ಈ ಅರ್ಜಿನ ನನ್ಲಾತ್ ದಿನ ಒಂಜ ಆಜಿ ದಿನ ಎಕ್ಸ್ಟೆನ್ಷನ್ ಮಲ್ಪೇರು ಅವಕಾಶ ಉಂಡು ಮಾತ ಕಲಾವಿದರ ಅರ್ಜಿ ಪಾಡ್ಲೆ ಖಾಲಿ 3000 ನಿಕುಲು ಅವೇನು ನಗಣ್ಯ ಮಲ್ಪೊಡ್ಚಿ ಇನಿ ಪಾಡ್ನಂಚಿತ್ತನ ಅರ್ಜಿ ನಿಖಿಲ್ನ ಜೀವಮಾನದ ಕಡೆಬರೆ ಮುಟ್ಟಗ ಪ್ರತ್ಯೇಕ ಅರ್ಜಿ ಪಾಡ್ರಜ್ಜಿ ಸರಕಾರದ ಸವಲತ್ತು ಎಂಚಿನ ತಿಕ್ಕೆರುಂಡ ಕಲಾವಿದರಿಗೆ ಅವು ಖಂಡಿತವಾದ್ಲ ಈ ಮುಖೇನ ನಿಖಿಲಿಗೆ ಎಚ್ಚರಿಕೆದ ಮುಖೇನ ತಿಕ್ಕೊಂಡು ಆತ ಮಾತ್ರ ತಂದೆ ಕುಡೊಂಜಿ ನೆನಪುದಿಲೆ ಮಾಶಾಸನದ ಸಂದರ್ಭಡು ನಿಖಲು ಪ್ರತ್ಯೇಕ ಅರ್ಜಿ ಪಾಡ್ರದ್ದು ಈ ಒಂಜಿ ನೋಂದಾವಣೆನೇ ಅವು ಲೆಕ್ಕಾಚಾರಗೂ ತಿಕ್ಕೊಂಡು ಪಣಪನ ಪಾತ್ರದೊಟ್ಟಿಗೆ ನಿಖಲು ಮಾತಿರ್ಲ ಅರ್ಜಿ ಪಾಡ್ಲೆ ಆತ ಮಾತ್ರ ತಂದೆ ಪ್ರಸ್ತುತ ಕೊರೋನಾ ಸಂಕಷ್ಟದ ಸಂದರ್ಭಗಳು ನಿಖಲು ಪೇರ್ಲ ಎವ್ವೆಪ್ಪು ದೆಪ್ಪುನ ಬಡ್ಚಿ ಖಂಡಿತವಾದ್ಲ ಈ ಕೊರೋನಾ ಮಹಾಮಾರಿ ತುಳುನಾಡದ ಧರ್ಮದೈವಳನ ಅನುಗ್ರಹರ್ದು ಸರಕಾರದ ರಾತ್ರಿ ಪಗೇಳಿಂದೆನ್ಯಂದೆ ಬೆನ್ಪುನಂಚುತ್ತಿನ ಪರಿಶ್ರಮರ್ದು ಒಂದು ಖಂಡಿತ ದೂರ ಹಾಕೊಂಡು ನಮ್ಮ ಮಾತೆಲ್ಲ ಸರಕಾರದೊಟ್ಟಿಗೆ ಕೈ ಜೋಡಿಸಗ ಪಣಪನ ಪಾತ್ರದೊಟ್ಟಿಗೆ ಏರುಪುರ ಸಾಮಾಜಿಕ ಜಾಲತಾಣಡು ತುಯ್ಯರ ಅಂಚನೆ ನೇರ ಪ್ರಸಾರಡು ತುಯ್ಯರ ನಿಖಳಿಗೆ ಮಾತೆರೆಗಲ ದೈವದ ಕಲ ಕಾರ್ಯಕ್ರಮದ ಬಗೆಟೆ ನನೂರ ಬೊಕ್ಕೊರ ಸೊಲ್ಮೆ ಸಂದೈತ ಮಲ್ತೊಂದು ಎಲ್ಲದ ದಿನತ ದೈವದ ಕಲ ಕಾರ್ಯಕ್ರಮದ ಬಗ್ಗೆ ನಿರೀಕ್ಷೆಡುಪ್ಪುಲೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೀವಿ ಒಂದುಳ್ಳೆ ಮಾತೆರೆಗಲ ಸೊಲ್ಮೇಲು ಕೊರೋನಾದ ಸಂಕಷ್ಟದ ಕಾಲಡು ಸಂತೃಪ್ತಿರಾಯಿನಂಚಿತ್ತನ ಕಲಾವಿದರಿಗೆ ದಾದಾನ್ಲ ಸಹಕಾರ ಮಲ್ಪೊಡು ಪಣಪುನಂಚಿತ್ತನ ಮನಸ್ಸಿತ್ತಂದಂಡ ಟಿವಿದ ಸ್ಕ್ರೀನ್ಡ್ ಅಕೌಂಟ್ ನಂಬರ್ ಉಂಡು ಐಕ್ ನಿಕುಲು ಪಣವನ್ನು ಕಡಪುಡ್ದು ಕೊರ್ದು ಆ ಸಂತ್ರಸ್ತ ಕಲಾವಿದರಿಗೆ ಸಹಕಾರ ಮಲ್ಪರೆ ಒಂಜಿ ಅವಕಾಶ ಸರಿಯಾಯಿನಂಚಿತ್ತಿನ ಸಂತ್ರಸ್ತ ಕಲಾವಿದರಿಗೆ ಎತ್ತವನಂಚಿತ್ತನ ಕಜ್ಜೋ ಅವಿಯಂಕುಲು ಮಲ್ಪ ಸೊಲ್ಮೇಲು.